ಗೋಷ್ಠಿಗೆ ಪೋಯ ಸುರೂಕು ಪಾತಿರ್ನ್ಯಾರು ಮಾನ್ಯ ಯರ್ಮಾಳು ನಾರಾಯಣ ಶೆಟ್ರು ಅವ್ರನ್ನ ವ್ಯಕ್ತಿತ್ವನೇ ನಂಗೆ ಮಾತ ಗೌರವ ಮೂಡಿಸವನತ್ತು ನಮ್ಮ ಮೂಲ ಇಪ್ಪುನಂಚಿತ್ ನಾವು ಕಾಡಿಡು ಭಯ ಬೊಕ್ಕ ಭಕ್ತಿರ್ದ ಹತ್ರ ಈ ಪೂರ ವಿಷಯ ನೆಕ್ ಮೂಲ ಸುರೂಕು ಜಗತ್ತು ಸೃಷ್ಟಿ ಮಲ್ಪೋಡು ದುಂಬು ನುಪ್ಪು ದೇವರ ಸೃಷ್ಟಿ ಮಲ್ತೇರು ನುಪ್ಪು ತಿಂದುದು ಸೀಕ ಬತ್ತಂಡು ಸೀಕಿಗೋಸ್ಕರ ಮರ್ದು ನಾಡು ಪೋಯ ಇಂಚನೆ ಎಂಚ ಒಂಜಿ ಕಾಡದ ಮೂಲ ಬತ್ತನ ಪನ್ಪುನಂಚಿತ್ತ ವಿಷಯನು ಆರು ಪನ್ನೊಂದು ದೈವಲು ಪೂರ ಇಪ್ಪುನ ಬೆರ್ಮೆರ್ನ ಸುತ್ತ ಅಂಚನೆ ನಾಗೆಲ ಬೆರ್ಮೆರ್ನ ಒಟ್ಟಿಗೆ ಇಪ್ಪುನಂಚಿತ್ ನಾವು ಇನ್ನು ನಮ್ಮ ಮನ್ಯ ನಾರಾಯಣ ಶೆಟ್ರು ಕೋಡೆ ನಂಗೆ ತೆರಿಪಾದ ಕೊರಿಯರು ಅಂಚನೆ ಎಂಕಲ್ ಪೂರ ಬಾಲ್ಯೋಡೆ ಲೆಕ್ಕೇಸರಿನ ಕೋಲ ತೂತ ಒಂಜಿ ಭಾವುಕ ಭಕ್ತರಾದ ನಮ್ಮ ಆರಾಧಿಸ ಒಂದು ಬೈದ ವಿನಃ ಏತೋ ವಿಷಯಲೆಗ್ಲೆ ಗೊತ್ತಿಜಾಂಡ್ ಕೋಡೆ ಆರು ಪನ್ನೊಂಚಿತ್ನೊಂಜಿ ವಿಷಯ ಲೆಕ್ಕೇಸರಿಗೆ ಮೊದಲೇ ವಾಹನ ದಯಪಂಡ ಅವು ಕೃಷಿ ಮೂಲದ ದೈವ ಸುದೆ ಮೂಲದ ದೈವ ಪನ್ಪುನಂಚಿತ್ನೊಂಜಿ ಹೊಸ ವಿಷಯ ಎಂಕ್ಲೆಗೆ ಆರು ತೆರಿಪಾದ ಕೊರಿಯರು ಅಂಜನೆ ಬೊಕ್ಕ ವಿಚಾರ ಮಂಡನೆ ಮಲ್ತಿನಂಚಿತ್ನಾರು ಡಾಕ್ಟರ್ ಕಿಶೋರ್ ಕುಮಾರ್ ಶೇಣಿದಾರು ತುಳುನಾಡು ಬ್ರಹ್ಮೆರ್ನ ಸೃಷ್ಟಿ ಪನ್ಪಿ ಮೂಲಕ ಅದು ಉಡುಪಿದ ಬ್ರಹ್ಮಗುಂಡದ ವಿಷಯ ಪಂಡೆರು ಅಂಜನೆ ಲೆಕ್ಕೇಸರಿನ ಬಗ್ಗೆ ಪನ್ನಗ ತಾರಿದಾತ್ ಎತ್ತರ ಗೋಳಿದಾತ್ ಬಂಬಲ ಪನ್ಪನ ವಿಷಯನ ಪನೊಂದು ನಮ್ಮ ದೈವನ ಆರಾಧನೆಗೆ ದಾಲ ಮಲ್ಲ ವಿಷಯలను ಕೊರಡುಂದಿಜ್ಜಿ ನಮ್ಮ ಎಂಚಿನ ತಿನ್ಪ ಐನೇ ಕೊರ್ಪುನ ಭೂಮಿಗೆ ಅರ್ಪಿಸದೆ ಬೊಕ್ಕ ಪೂರ ಸ್ವೀಕಾರ ಮನ್ಪುನಂಚಿತ್ನ ವಿಷಯನು ಪನೊಂದುಲ್ಲೆರು ಪಂಡೆರು ಡಾಕ್ಟರ್ ಕಿಶೋರ್ ಕುಮಾರ್ ಶೇಣಿದಾರು ಅಂಚನೆ ಪ್ರತಿ ದೈವಲ್ಲ ಅಪ್ಪೆ ರೂಪಡು ತೂಪುನಂಚಿತ್ನ ವಿಷಯನು ಪಂಡದು ಆರು ವಿಚಾರ ಮಂಡನೆ ಮಲ್ತೆರು ಐಡ್ದೊಕ್ಕ ಜನಾರ್ದನ ಭಟ್ರನ ಒಂಜಿ ಪ್ರಬಂಧನ್ಲ ಮೂಲ ಓದಿಯರು ಪ್ರಾಚೀನ ದೇವರಿಗೆ ಹೆಸರು ಕೊಡದೆ ಧರ್ಮರು ಎಂಬ ಹೆಸರಿನಿಂದ ಆರಾಧಿಸುವ ಕ್ರಮ ಇದೆ ಪನ್ಪನಂಚಿತ್ನ ವಿಚಾರನು ಜನಾರ್ದನ ಭಟ್ರು ಪಂಡೆರು ಬೆರ್ಮೇರು ಪನ್ಪನವು ಅವು ಒಂಜಿ ರೂಢನಾಮ ಅಂಕಿತ ನಾಮತ್ ಪನ್ಪಿನಂಚಿನ ವಿಷಯ ಅರ್ನ ಪ್ರಬಂಧಡು ಬತ್ತಂಡು ಅಂಚನೆ ನಮ್ಮ ಲಕ್ಷ್ಮಿ ಅಕ್ಕ ಕೋಟಿ ಚೆನ್ನೈಯರ್ನ ಬಗ್ಗೆ ಬ್ರಹ್ಮಮುಗೇರ್ರನ ಬಗ್ಗೆ ಆಲಡೆ ಬೊಕ್ಕ ಪೂರಕ್ಲೆಗಳ ಇಪ್ಪುನಂಚಿನ ಬ್ರಹ್ಮಾರಾಧನೆದ ಬಗ್ಗೆ ಬೊಕ್ಕ ಅನೇಕ ವೈದಿಕ ತಾಂತ್ರಿಕ ವಿಷಯನ ಪಂಡದು ಕೊಡದ ಒಂಜಿ ಇಡೀ ಗೋಷ್ಠಿ ಭಾರಿ ಅರ್ಥಪೂರ್ಣವಾದ ವಿಚಾರ ಪ್ರಚೋದಕವಾದ ನಂಗೆ ಮಾತ ಒಂಜಿ ಸಾರ್ಥಕತೆದ ಭಾವನು ಇಡೀ ದಿನ ಕೊರ್ದು ನಮ್ಮ ಇಡೀ ರಡ್ಡನೆ ದಿನಕ್ಕೂ ಭಾರಿ ಒಂಜಿ ತೆರೀನ ಮನಸ್ಸು ಬೈದ ನಮ್ಮ ರಾಜಿ ಸರ್ ಅಂದಂದು ಅವು ಏನು ಪನೋಡಾಯಿನ ವಿಷಯ ಭಾರಿ ಪೊರ್ಲುಡು ನಮ್ಮ ಮಂಜುಳಕ್ಕ ಪಾತಿರಿಯರು ಸತ್ಯ ಪನ್ಪುಂಡ ಎಂಕ್ಲೆಗೆ ಮಲಯಾಳ ಬರ್ಪುಡಣಿಜ್ಜಿ ಆಂಡ ಆರು ಪಂತನ ಸ್ವಲ್ಪ ಪರ್ಸೆಂಟ್ ನಂಗೆ ಅರ್ಥ ಆಗ್ತದೆ ಆರ್ನೊಂಜಿ ಆತ್ಮವಿಶ್ವಾಸ ಕಾನ್ಫಿಡೆನ್ಸ್ ಆಯ್ರದೊಕ್ಕ ಭಾವನೆ ದಯಬಂದ ಸಾಹಿತ್ಯಗೂ ಭಾಷೆ ಬೋಡುಂದಿಜ್ಜಿ ಭಾವನೆ ಇತ್ತಿನಿಂದ ಇತ್ತಿಂದ ಯಾವು ಅವು ಅನೇಕ ವಿಷಯನು ಕಮ್ಯುನಿಕೇಟ್ ಮನ್ಪುಡು ಪಕ್ಕ ಐರ್ದು ಹೆಚ್ಚಿಗೆ ಆರು ಪನ್ಯ ಪೂರ ಎಂಕಲು ಕಲ್ತೊಂದಿಪ್ಪುನಂಚಿತ್ನ ವಿಷಯ ಐನಿಯರ್ದ ಹತ್ರ ಭಾರಿ ಪೊರ್ಲುದ ಪಾತೆರನು ಮಂಜುಳಕ್ಕ ಪಂತೆರು ಅಂಚ ಒಂಜಿ ಇಡೀ ದಿನ ಎಂಕ್ಲೆಗೆ ಸಾರ್ಥಕವಾದ ಆತ್ ದೂರವ್ರದ್ದು ಬತ್ತಿನೇಕ್ ಒಂಜಿ ಎಡ್ಡ ದಿನ ಪನ್ಪುನಂಚಿತ್ನ ಭಾವನೆ ಕೋಡೆ ಉಂಡಾತಂಡು ಆಯ್ತ ಮೂಲಕ ನಮ್ಮ ಇನಿ ನನಾತ್ ಇಪ್ಪುನಾತ್ ಪೊರ್ತು ಎಡ್ಡೆ ವಿಷಯನು ದೆತ್ತೊಂದು ಒಂಜಿ ಪೊರ್ಲುದ ಅವಲೋಕನದ ಮೂಲಕ ಒಂಜಿ ತಿಳುವಳಿಕೆದ ಮೂಲಕ ನಮ್ಮ ಊರಿಗೂ ಹೋಯಿ ಇನಿ ಸುರುಕು ಪ್ರಬಂಧನ ಮಂಡನೆ ಮಲ್ಪದ ಇಪ್ಪುನಂಚಿತ್ನಾರು ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಮೇರು ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯದ ತುಳು ಎಮ್ಮೆದ ಕಡೀರ್ದ ಒಂಜಿ ಬ್ಯಾಚಿದ ವಿದ್ಯಾರ್ಥಿನಿ ಆರು ಎನ್ನ ವಿದ್ಯಾರ್ಥಿನಿ ಇಲ್ಲ ಅಂದು ಪಣಿಯರಂಕ್ ಹೆಮ್ಮೆ ಹಾಪುಂಡು ಇನಿ ಆರ ತುಳು ಎಮ್ಮೆಗೆ ಉಪನ್ಯಾಸಕರಾದ ಕೆಲಸ ಮಲ್ತೊಂದುಲ್ಲೆರು ಬೊಕ್ಕ ಒಂಜಿ ಎಡ್ಡೆ ಸಂಘಟಕಿಲ ಅಂದಾರು ಆರು ಒಂಜಿ ಕೆಲಸನು ಬೆರಿ ಪತ್ತದ ಪೋಯರ್ಂದ ಐನು ಮಲ್ಪಂದೆ ಬುಡ್ಪುನಾರತ್ತು ಅಂಚಿನ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಆರ್ ಆರ್ನ ವಿಚಾರನು ಮಂಡನೆ ಮನ್ಪೋಡು ಪಂದು ಯಾನು ಕೇನೊಂದುಲ್ಲೆ
ತುಳುನಾಡು ಫೌಂಡೇಶನ್ ತುಳು ಮಹಾಸಭೆ ಬೆಂಗಳೂರು ಬೊಕ್ಕ ಅಲಯನ್ಸ್ ಯೂನಿವರ್ಸಿಟಿ ಮೊದಲಿನ ಒಟ್ಟು ಸೇರಿಗೆಡು ನಡತೊಂದಿಪ್ಪುನಂಚಿತ್ತಿನ ತುಳುನಾಡ ಆದಿಮೂಲ ದೈವಲು ಬೆರ್ಮೆರು ಬೊಕ್ಕ ಲೆಕ್ಕೆಸಿರಿ ಪಂಪಿನ ಭಾರಿ ಎಡ್ಡೆ ವಿಷಯದ ಒಂದು ವಿಚಾರ ಸಂಕಿರಣಗೆ ನಮ್ಮ ಮಾತ ಮೂಲು ಸೇರ್ತ ನೆತ್ತ ಶಕ್ತಿ ದಾದಂದು ಪಂಡಂಡ ನಮ್ಮನ್ನು ಆ ಊರದ್ದು ಬೇತೆ ಬೇತೆ ಊರದ್ದು ಈ ಒಂಜಿ ಅಲಯನ್ಸ್ ಯೂನಿವರ್ಸಿಟಿದ ನಡುಟು ಕನತದು ಐತ ವಿಷಯಲಿನ ಕೇನಾವುನ ಒಂಜಿ ಶಕ್ತಿಯೇ ನಮ್ಮ ದೈವಲಿನ ಶಕ್ತಿಯಿಂದ ನಮ್ಮ ಪನೊಲಿ ನಮ್ಮ ತುಳುನಾಡದ ಆರಾಧನೆ ಆಚರಣೆ ಗೊಬ್ಬುಲು ಒವ್ವೇನು ತುಂಡಲ ಐಟ್ ಏತ್ ಒಕ್ಕಿನಾತ್ ತಿಕ್ಕೊಂದೇ ಇಪ್ಪು ಅಂದು ಪಂಪಿನ ಸತ್ಯ ಪಂಡ ನಮಲ ಇತ್ತೆ ಬಾರಿ ಪಿರಾಕೃದ್ ನಂಬೊಂದು ಬೈದಿನಂಚಿತ್ತನ ನಮ್ಮ ಆದಿಮೂಲ ದೈವ ಬೆರ್ಮೇರೇನು ಇತ್ತೆಲ ಆ ಮೂಲನು ನಾಡೊಂದು ಐನು ಒಕ್ಕೊಂದೇ ಉಲ್ಲ ಅಂದು ಪಂಪಿನವು ಬೆರ್ಮೇರ್ನ ಬಗ್ಗೆ ಕೊಡಿ ಇಡೀ ದಿನ ಮಲ್ಲಮಲ್ಲ ಗೇನದ ಮಾನಿಲು ಐನು ತುಲ್ತಿರು ಆ ತುಲಿಪುಡು ಬೊಡಾಯ್ನಾತ್ ವಿಷಯನೆಲ್ಲ ಪಂಡೆರು ಅವೇ ವಿಷಯಲು ನಮ್ಮ ಸುತ್ತ ದಾನೆ ಪಂಡ ಬೆರ್ಮೇರ್ನ ಬಗ್ಗೆ ಮಸ್ತ್ ಅಧ್ಯಯನಲು ಆತಿಜೀಂದು ಯಾನು ದಾನೆ ಪಂಡ ಆ ವಿಷಯಡೆ ನಮ್ಮ ಇನಿಕಲ ನಾಡೊಂದುಲ್ಲ ಅಂತ ಪಂಪಿನವು ಆ ಬಗ್ಗೆ ಅಧ್ಯಯನ ಆವುಡುಂದು ಬೆರ್ಮೇರ್ನ ಬಗ್ಗೆ ಪಂಡ ನಾಗ ಬೆರ್ಮೇರು ಇಕ್ಷ ಬೆರ್ಮೇರು ಬೊಕ್ಕ ಬೆರ್ಮೇರು ಪಂಡ ನಾಗ ಬೆರ್ಮೇರು ಪಂಪಿನವು ಬೆರ್ಮೇರ್ನೊಟ್ಟಿಗೆ ನಾಗನ ಸಮೀಕರಣ ಮಲ್ದಿನ ಅಂದು ಬೊಕ್ಕ ಜನಪದರನ್ನ ಕಲ್ಪನೆಡು ಎಂಚ ಪಂಡ ಜನಪದರು ಮೂಲಡು ಎಂಚ ನಂಬೊಂದು ಬೈದಿನ ಶಕ್ತಿಲು ಪಂಡಣ್ಣ ಕಲ್ಲುದ ಹೊರಟು ಪದ್ಮಕಲ್ಲುಡು ನಂಬುದಿನ ಅಂಡ ಅವೇ ಹೊರಟು ಇತ್ತೆಲ್ಲ ನಂಬೊಂದುಲ್ಲೇರು ಅವಳು ಮೂರ್ತಿ ಶಿಲ್ಪ ಬೈದಿಚ್ಚಿ ನಾಗನ ದಾಯ ಸಮೀಕರಣ ಮಲ್ಪೇರನ್ನು ಪಂಡಂಡ ಒಂದು ಯಾನು ಎನ್ನ ಅಭಿಪ್ರಾಯನು ಪಂಪಿನಿ ಪಂಡ ನಾಗೆ ಮೂಲ ಒವೇ ಒಂಜಿ ಆರಾಧನೆ ಆವಡು ಆಚರಣೆ ಆವನಗ ನಾಗಗೊಂಜಿ ಸುರೂತ ಒಂದು ಕೊರ್ಪೆರು ನಮ್ಮ ನಾಗ ವಂಶಸ್ಥಿರನ್ನು ಪನ್ಪ ನಾಗ ಮೂಲದ ಪನ್ಪ ನಮ್ಮ ಭೂಮಿಡು ನಾಗಗೆ ಒಂಜಿ ಸುರೂತ ಪೂಜೆಯನ್ನು ಪನ್ಪ ಆ ಲೆಕ್ಕುಡು ಬೆರ್ಮೇರ್ನೊಟ್ಟಿಗೂ ಆರಾಧನೆ ಬನೊಟ್ಟಿಪ್ಪುನಾರು ಬೆರ್ಮೇರು ತಾನೆ ಪಂಡ ಕಾಡಿಡಿತ್ತು ಬೆರ್ಮೇರೇನು ಊರಿಗೂ ಗಂತದು ಏಳದ್ದೆ ಯಮಗುಂಡ ಕಟ್ಟಾವೆ ಎಂದು ಪಂಪಿನ ಸಾಲದು ಬೆರ್ಮೇರು ಬನೊಟ್ಟಿತ್ತಿನಾರು ಎಂದು ಪಂಪಿನವು ಸ್ಪಷ್ಟವಾದ ತಿರಿಯುಂಡು ಬೊಕ್ಕ ಆಯಾ ಆಳ್ವಿಕೆ ಬದಲಾವೊಂದು ಪೋನಗ ಬೆರ್ಮೇರು ಬನ ಬಿಡ್ದು ಒಂಚೂರು ಚಾವಡಿಲೆಗ್ ಒಂದು ಮಾಡಲೆಗ್ ಗುಂಡಲೆಗ್ ಬತ್ತಿರು ಪಂಪಿನ ನಮ್ಮ ಅಧ್ಯಯನದ ಮೂಲಕ ತಿರಿಯೋನೊಲಿ ಅರ್ರ ಬರೀಟು ಒಂಜಿ ಬೆರ್ಮೇರನ ಕಲ್ಲುದ ಬರೀಟು ಒಂಜಿ ಕಲ್ಲು ರಡ್ಡು ಕಲ್ಲು ಇಂಚಿ ಎಲ್ಯ ಕಲ್ಲುಲು ಅವು ಒಂಜಿ ನಾಗನ ಒಂಜಿ ಲೆಕ್ಕೆ ಸಿರಿನ ಅಂದು ಇಟ್ಟು ಮೂಜೆನ್ನ ತೂನಗ ನಮ್ಮ ತುಳುವೇರು ಪ್ರಕೃತಿ ಆರಾಧಕರು ನಮಕ್ ದೇವರನ ಕಲ್ಪನೆ ಇತ್ತೀಚೆ ನಮ್ಮ ದಾದ ಇತ್ತಿನಲ್ಲ ಪ್ರಕೃತಿನೇ ದೇವರಿಂದ ನಂಬುದಿನದು ಆಲೆ ಕೊಡುತ್ತುಂಡ ನಮ್ಮ ಆಚರಣೆಯನ್ನು ಬಿಸುನು ತುಂಡ ಬಿಸುಟ್ಟು ಅವೇ ದೇವರಿಗೆ ಪೂಜೆ ಇಜ್ಜಿ ಅವಳು ಪೊರ್ತು ದೇವರಿಗೆ ಪೂಜೆ ಪೊರ್ತು ದೇವರು ಒಂಜಿ ಮರ್ಗಿಲಿರ್ದು ನನೊಂಜಿ ಮರ್ಗಿಲಿಗೆ ಬರ್ಪಿನ ಆ ಪೊರ್ತುನು ಐನು ಪೊರ್ತು ದೇವರಿಗೆ ಪೂಜೆಯಿಂದ ಅವಳು ದೇವರನ ಕಲ್ಪನೆ ಇಜ್ಜಿ ಇತ್ತೇ ನಮ್ಮ ದೇವರನ ಕಲ್ಪನೆಯನ್ನು ನಮ್ಮ ಕನವನ್ನೇ ನಿಂದು ಪಂಪಿನವು ಬೊಕ್ಕ ಕೆಡ್ಡಸನ ತುಂಡ ಕೆಡ್ಡ ಸಡ್ಲ ಅಂಚೆನಿ ಅವಲ್ಲ ಮಣ್ಣನ್ನು ಪೊಣ್ಣೊಂದು ತೆರಿದೇರು ದಯಗಂದು ಪಂಡ ಅವಳೊಂಜಿ ಫಲವಂತಿಕೆ ದೃಷ್ಟಿಡು ನಮ್ಮ ಆ ಪೊಣ್ಣುಲ್ಲ ಮಣ್ಣಲ್ಲ ಒಟ್ಟಿಗೂ ಸಮೀಕರಣ ಮಲ್ಪುನವು ದಾನೆ ಪಂಡ ಒಟ್ಟಾದ ತುಂಡ ಪ್ರಕೃತಿ ಒಂದು ಒರಿಪಾವನೇ ನಮ್ಮ ತುಳುವೆರ್ನವು ಮೂಲ ಉದ್ದೇಶ ಆಯ್ಕೋಸ್ಕರ ಆ ಇತ್ತೆ ಇಂಚಿನ ವೈಜ್ಞಾನಿಕ ರೀತಿಡು ನಮ್ಮ ಆಲೋಚನೆ ಮಲ್ತೊಂದುಲ್ಲೆರ ಅಥವಾ ವೈಜ್ಞಾನಿಕ ರೀತಿಡು ಆಧುನಿಕಡು ಇತ್ತೆ ಆಲೋಚನೆ ಮಲ್ತೊಂದುಲ್ಲೆರ ಐನು ಆನಿದ ಕಾಲೋಡು ಏನಿ ಕಾಲೋಡೆ ತುಳುವೆರಿ ಎಂಚ ಪಂಡಿಲ್ಲ ಅಕ್ಷರ ಜ್ಞಾನ ಇಜ್ಜಿಂದು ಪನೋಲಿ ಹೊರತು ಆ ಜ್ಞಾನದ ಸರಿಸಾಯಿತೆ ಐನ ಜ್ಞಾನನೇ ಇಜ್ಜಿಂದು ಯಾನು ತೆರೆಯೊಂದಿನಿ ಬೊಕ್ಕ ಯಕ್ಷ ಬ್ರಹ್ಮೆ ಪಂಡಂಡ ಯಕ್ಷಾರಾಧನೆ ಮೂಲ ತುಳುನಾಡು ಇತ್ತುಂಡು ಯಕ್ಷಾರಾಧನೆ ಇತ್ತುಂಡು ಅವು ಒಂಜಿ ಕಾಲುಡು ಮಸ್ತ್ ಮಿತ್ತಿತ್ತುಂಡು ಪನ್ಪಿನ ಬೊಕ್ಕ ನಮ್ಮನ ದೈವದೇವರ ಆವಡು ಒವೇ ಒಂಜಿ ಆವಡು ತೂಂಡ ಇರು ನಮ್ಮ ಇನಿ ಎಂಚ ಕೊನಪ ಅಂದು ಪನ್ಪಿನ ದೃಷ್ಟಿಡು ಹೊರತು ಐನು ಒಂಜಿ ಮಾತಾ ಶಕ್ತಿಲ್ಲ ಒಂಜಿ ನಮ್ಮ ನಂಬಿನ ಶಕ್ತಿಲು ನಮಗೆ ಇಂಬು ಕೊರ್ಪ ಪನ್ಪಿನವು ನಮ್ಮ ಮನಸ್ಸದ ಭಾವನೆ ನಮ್ಮ ಆ ದೈವನ ನಮ್ಮ ಮೂರ್ತಿ ವೆಂಕಲ್ನ ಆ ದೈವ ನನ್ನ ಕೈ ಬಿಡು ಪೂಜೆ ಪಂಡ ಅವು ಎನ್ನ ನಂಬಿಕೆ ಆ ನಂಬಿಕೆದ ಹೊರಟು ದೈವಸ್ಥಾನಲು ಮಿತ್ತು ಆ ದೈವ ಕಾರ್ಣಿಕದ ಈ ದೈವ ಕಾರ್ಣಿಕದ ಅಂದು ನಮ್ಮ ಇನ್ನು ಕೊನಪಿನ ಹೊರತು ಆ ಶಕ್ತಿನ ಅವರು ಒಂದೇ ರೂಪ ಈ ತುಳುನಾಡಿನ ಅತನ ತುಳುವೆರಿನ ರೂಪಿನ ಒಂದು ಪಂಪಿನ ದೃಷ್ಟಿ ಯಕ್ಷಾರಾಧನೆ ಜೈನರನ ಪ್ರಭಾವ ಯಕ್ಷಾರಾಧನೆದ ಮಿತ್ತಿತ್ತು ಜೈನ ಆಳ್ವಿಕೆ ಬಂದಾಗ ಯಕ್ಷಾರಾಧನೆದ ಒಟ್ಟಿಗೂ ನಾಗಾರಾಧನೆ ಅತನ ಈ ಬೆರ್ಮೇರ್ನ ಆರಾಧನೆನು ಒಂದು ಮಲ್ತಿರೋದಾನೆ ಪಂಡ ಯಕ್ಷಾರಾಧನೆ ಓಲು ಪಿರವರಿಯುವ ಅಂದು ಪಂಪಿನ ಒಂಜೆ ತೊಟ್ಟು ಒಂಜು ಸಮೀಕರಣ ಆನಾಗ ಅವು ಆರಾಧನೆಲು ದುಂಬೋರಿತ್ತೊಂದು ಕೋಪ ಅಂದು ಪಂಪಿನ ಕಲ್ಪನೆ ನನ್ನ ಬೆರ್ಮೇರ್ನ ಕಲ್ಪನೆಯನ್ನು ತುನಗ ನಮ್ಮಿನ ಇತ್ತೆ ಕೋಟಿ ಚೆನ್ನೈಯರ್ನ ಆಲಡದ ಬ್ರಹ್ಮೇರು ಅವಳು ಕೋಟಿ ಚೆನ್ನೈಯರು ನಂಬಿನಂಚಿತನ ಅವನು ನಮ್ಮ ತುಯಿನಂಚಿತನ
ಬೆರ್ಮೇರು ಓ ಕೇಮಿಕರ್ತುಲೆ ಮಲೆತ ನಡುಟು ತಾರದಾತ ತೋರ ಕಂಗದಾತ ಉದ್ದ ನೆಲಕಲ್ಲ ಅದು ಉದಯ ಬೆಂದರು ಬೆರ್ಮೇರು ಎಂದು ಪಂಪಿನ ಅವು ಕೇಮಿಕರ್ತುಲೆ ಮಲೆ ಕೆಮ್ಮಲೆ ಎಂದು ಪಂಪಿನ ಆ ನೆಟ್ಟು ಅವಳು ಮಾಯಂದಾಲ ಒಂಜಿ ಕೋಟಿ ಚೆನ್ನೆಲ್ಲ ಗರಡಿಡ ಬರ್ಕೊಂಡು ಅವಳು ಮಾಯಂದಾಲನ ಕತ್ತೆಟ್ಲ ಅಂಚೆನೆ ಅದು ಮಾಣಿಬಾಲೆ ಬಾಲೆ ಪೆದ್ದದು ಪುರುಬಾಲೆ ದೊಟ್ಟಿಗೆ ಜೊತೆ ತಿಪ್ಪುನಾಗ ತಮ್ಮಲೆ ದೈವಲ್ನ ಕೋಪಗ ಎಡೆಯಾಪೆಗೆ ಅಪ್ಪಗ ದೈವದಾದ ಮಲ್ಕೊಂಡು ಅಲೆನ್ನ ಬಾಲೆನ್ನ ಮಾಯ ಮಲ್ಕೊಂಡು ಆಕೋ ಕೂಡ ಮಾಯಂದಾಲ್ದಾದ ಮಲ್ಪೋಲು ಮಾಯಂದಾಲು ಬ್ರಹ್ಮದೇವರನ್ನು ಸುಗಿಪುವಲು ಬೆರ್ಮೇರೇನು ಆರಾಧನೆ ಮಲ್ತದು ಬೆರ್ಮೇರ್ನ ಮೂಲಕ ಅಲ್ಲಿ ದೈವತ್ವ ಪಡೆದು ಇನಿಕೆ ಗರುಡಿಲೇಡು ಮಾಯಂದಾಲು ಆರಾಧನೆ ದೊತ್ತನ್ವಾಲು ಪಂಪಿನವಲ್ಲ ಬೆರ್ಮೇರ್ನ ಉಲ್ಲೇಖನ ಮತ್ತು ಗೋಲಿ ಪಂಪಿನ ನನ್ನ ಸಿರಿ ಆರಾಧನೆ ಬರ್ಕೊಂಡು ಸಿರಿ ಆರಾಧನೆಡು ಬೆರ್ಮೇರೆ ಕುರ್ನಂಚಿತನ ಸಂತತಿ ಐನು ಬೆರ್ಮೇರೆ ಅಲಿಪು ನಂಚಿತನ ಬಣ್ಣ ಬೆರ್ಮೇರ್ನ ಶಕ್ತಿ ಏತಂದು ನಮ್ಮ ತಿರಿಯೋಲಿ ಎಂದು ಪಂಪಿನವು ಅಂಚೆನೆ ಕಾನದ ಕಟ್ಟೆದೆರ್ನೆಟ್ಟು ಕಂಬೆರ್ಲೆನಟ್ಟು ಮುಗೇರ್ಲ ಕಲಟ್ಟು ಅಂಚೆನೆ ನಮ್ಮ ನಲಿಕೆಲೇಡು ಪ್ರಧಾನವಾಯಿನಂಚಿತ್ತಿನ ಆಟಿಕಲಂಜೆ ದೈವದೇವರು ಘಟ್ಟಮಿತ್ತರನ್ನ ಕಾಲೋಡು ಆಟಿಕಲಂಜೆ ಈ ತುಳುನಾಡನು ಆ ಆಟಿಕಾಲೋಡು ಕಾತೊಂದಿತ್ತು ಎಂದು ಪಂಪಿನ ಕೊಟ್ಟು ಅಪ್ಪಗ ಆಟಿಕಲಂಜೆ ಮೂಲು ಪ್ರಾದೇಶಿಕವಾದ ಒಂಜೊಂಜಿ ಕೋಡಿಡು ಒಂಜೊಂಜಿ ನಮೂನೆ ಅಂಡು ಅಂಡ ಬೆಳ್ತಂಗಡಿ ತಲ್ಪದ ಆಟಿಕಲಂಜೆ ರಡ್ಡು ಕಲೆಂಜೆ ಐನು ಬಿರ್ಮೇರ್ನ ಮಾಣಿ ಎಂದು ಪಂಪೇರು ಅಂಚೆನೆ ಅವಳು ಬಿರ್ಮೇರು ಕಲೆಂಜನ ಅಮ್ಮೆರಾದು ತೋಜುವೇರು ಎಂದು ಪಂಪೇರು ಅಲೆಕ್ಕೂಡು ಬಿರ್ಮೇರು ತುಳುನಾಡು ಮಾತ್ರ ಆಚರಣೆಡು ಆರಾಧನೆಡು ನಲಿಕೆಲೆಡು ಪ್ರಧಾನ ದೈವವಾದ ಉತ್ತೇರು ಎಂದು ಪಂಪಿನೇನು ನಮ್ಮ ತೆರಿಯ ನನ್ನ ಒತ್ತುದ ತುತ್ತು ತಾನೆ ಪಂಡ ರಡ್ಡು ದಿನಟ್ಟು ನಮ್ಮ ಮಾತಿನ ತುಲ್ತೊಂದು ಕೊಪ್ಪಿನ ದೃಷ್ಟಿಡು ಪಂಡ ನನ್ನ ಬೆರ್ಮೇರ್ನ ವಿಷಯದ ಬಗ್ಗೆ ಸುಮಾರು ಅರಸೊತ್ತಿಗೆದ ಕಾಲೋಡು ಅಲುಪೆರ್ನ ಅರಸೊತ್ತಿಗೆದ ಕಾಲೋಡು ಪಂಡ 7-14 ಶತಮಾನ ಮುಟ್ಟಲ್ಲ ಚಪಂಡ ಅಲುಪೆರ್ನ ಅರಸೊತ್ತಿಗೆದ ಅಖೇರಿ ಮುಟ್ಟ ಮೂಲು ಬೆರ್ಮೇರು ಬ್ರಹ್ಮಾಂತ ಪಂಪಿನವು ನಮ್ಮ ಇತ್ತೆಂಚಿನ ಪಣೊಂದು ಅವು ಬೆರ್ಮೇರ್ ಆತಿನಂಚಿತನ ಪರಿವರ್ತನೆ ಇಜ್ಜಾಂಡು ಅಂದು ಪಂಪಿನವು ನಾಗೆ ಸುಬ್ರಹ್ಮಣ್ಯ ಆತಿನಂಚಿತನ ಸಮೀಕರಣ ಇಜ್ಜಾಂಡು ಅಂದು ಪಂಪಿನವು ಬೊಕ್ಕ ಜೈನರಸರನ ಕಾಲೋಡು ಪಂಡ ಅರಸೇಂದು ಪಂಪಿನ ಕಲ್ಪನೆಡ್ಲ ಬೆರ್ಮೇರೆಂದು ತೊಂದೇರು ಅಂದು ಪಂಪಿನವು ಬೆರ್ಮೇರೇನ ಅರಸೇಂದು ತೊಂದೆಡ್ದಾರ ಅರಸ ಗುಂಜಿ ವಾಹನ ಕೊರಡು ನಮ್ಮ ದೇವರಿಗೆ ಪೂರ ಒಂಜೊಂಜಿ ವಾಹನ ಉಂಡು ಗಣಪತಿ ಗೇಲಿ ನವಿಲು ಸುಬ್ರಹ್ಮಣ್ಯದು ಅಂಚ ಬರ್ಮಗಲ ಒಂಜಿ ಕುದುರೆ ಕೊಟ್ಟು ಅರಸನ ಕಲ್ಪನೆಡು ಕುದುರೆದ ಮಿತ್ತು ಕುಲ್ಲಾದು ಐಕೊಂಜಿ ಓರು ಕೊರಿಯರು ಗಣಪತಿಯರಿಗೆ ಪಲ್ಲ ಅಕಲ್ನ ಕಲ್ಪನೆಗೆ ತಿಕ್ಕಿನವು ಅಕಲ್ನ ಪ್ರಾಥಮಿಕ ಪಂಡ ದುಂಬೆಂಚಿ ಇತ್ತು ಅಂಚೆನೆ ಒಂದು ಮಲ್ತೊಂದಿದ್ದೇವೆ ನಾನು ಇದು ಪೂರ ಬೆರ್ಮೇರ್ನ ವಿಷಯ ಅಂಡ ಬೆರ್ಮೇರ್ನ ವಿಷಯ ಸುಮಾರು ಉಂಡು ನನ್ನ ಬೆರ್ಮೇರ್ನ ಒಂಜಿ ನುಡಿಗಟ್ಟು ಪನ್ನಡುಂದಾಂಡ ಬೆರ್ಮೇರಿಗೆ ಪೂಜೆನ ಕರೆತದು ಮರಕ್ಕೆ ಆಲಂಗಿ ಅಲಸ ಕಾಯ್ಪುನಾಗ ತೆರೆಪುಂಡು ಕಾಟರೇಸೋಗು ಕೊಡಿಪುಂಡು ಕೊಟ್ಟರೇಸೋಗು ಒಂದು ಪಂಪಿನ ಒಂಜಿ ನುಡಿಗಟ್ಟುಂಡು ಈ ಮೂಲಕ ಪುಂಜೆಂಚಿನ ತೊಚ್ಪಾವನ ಒಂದು ಪಂಡಂಡ ಈ ನಮ್ಮ ಪೂಕರೆ ಕಂಬುಲದ ಕರೆಟ್ ಪೂಕರೆ ಅಂತ ಪಂಪಿನ ಒಂಜಿ ಆರಾಧನೆ ನಮ್ಮ ಮಲ್ತೊಂದು ಬರ್ಪ ಪೂಕರೆ ಕಂಬುಲ ಆ ಕಂಬುಲಡು ಈ ಪೂಕರೆತ್ತ ನೆಕ್ ಬಲ್ಲು ಒಯ್ತದು ಸರ್ತ ಮಲ್ಪುನಾಗ ಪಂಡ ಪೂಕರೆ ಅಂತ ಪಂಪಿನವು ಬೆರ್ಮೇರ್ನ ಧ್ವಜಸ್ತಂಭ ಪಂಡ ಕೊಡಿಯಿಂದ ಪಂಪಿನ ನೆಲೆಟ್ಟು ಆ ಮೂಲಕ ಬೆರ್ಮೇರ್ನ ಕೀರ್ತಿ ಆದಿರ್ದು ಅಂತ್ಯ ಮುತ್ತೆ ಪ್ರಸರಂಡು ಒಂದು ಪಂಪಿನವು ನಮ್ಮ ಆದಿಮೂಲ ದೈವ ಬೆರ್ಮೇರಿಂದ ಪಂಪಿನಿ ನಾವು ಬೊಕ್ಕಲ ಹೊರ ಸಾಬೀತು ಮಲ್ಪನ ಅಂಚಿತನ ಕಟ್ಟೆಂದು ಪಂಡಿ ನಾನು ಲೆಕ್ಕೆ ಸಿರಿಯಿಂದ ಪಂಡಣ್ಣ ಯಾನ್ ಎಲ್ಲಿ ಪುನಗ ಎಂಕು ಲೆಕ್ಕ ದಾನೆ ಪಂಡಣ್ಣ ಎಂಕುಲು ದೈವಲನ ಬಗ್ಗೆ ಭಕ್ತಿ ಇತ್ತುಂಡು ಅಂಡ್ ಅಧ್ಯಯನದ ವಿಷಯ ದಾದಲ ಐನ್ ಪೈಸದ ಗೊತ್ತಿತ್ತು ಜಿ ಪಂಡ ತುಳುಕು ಬತ್ತಿನೆಡದು ಬೊಕ್ಕ ದೈವಲ್ನ ಬಗ್ಗೆ ಆಚರಣೆಯ ಬಗ್ಗೆ ಗುಬ್ಬುಲಿನ ಬಗ್ಗೆ ನಮ್ಮ ತುಳುತ ಮಣ್ಣುಡು ತುಂಡು ಒಂದು ಪಂಪಿನ ವಿಷಯದ ಬಗ್ಗೆ ತುಳು ಪಂಪಿನ ರಡ್ಡು ಶಬ್ದೋಡು ಸಾಗರಡ್ದು ಯಾನಿ ಎಂಕುಲು ಪಂಪಿನ ಇತ್ತೆ ಪಂಡಣ್ಣ ಸಾಗರಡ್ದು ಒಂಜಿ ಇದು ನೀರು ಪತ್ತೊಂದು ಲೆಕ್ಕ ಆಪುಂಡು ಪನ್ಲಿ ಆತ ಮಲ್ಲ ಸಾಗರ ಅಂಚ ಲೆಕ್ಕೆ ಸಿರಿಯಿಂದ ಪಂಡಣ್ಣ ಪುದರ್ ಪಂಡ್ರಲ್ಲ ಪೋಡಿಯೊಂದಿತ್ತೇರು ಆತ ಮಲ್ಲ ದೈವಗೆ ಲೆಕ್ಕೆ ಸಿರಿ ಅಂತ ಪಂಪಿನವು ಜೋರದ ಪೊಂಜೋಕುಲಿತ್ತನ್ನಲ್ಲ ನಾನೇ ಲೆಕ್ಕೆ ಸಿರಿ ತಿಕ್ಕ ಮಲ್ಪುವ ಅಂದ ಪಂಪೇರು ನಾನೇ ಪಂಡ ಆತ ಅಂಚ ಉಗ್ರಲ ಉಂಡು ಪಂಪಿನ ದೃಷ್ಟಿದ ಆದಿಪ್ಪು ಅಂಚ ಬೇರ್ಮೇರ್ ಬೊಕ್ಕ ಲೆಕ್ಕೆ ಸಿರಿ ರಡ್ಲ ತುಳುನಾಡನ ಆರಾಧನೆ ಮಲ್ತೊತ್ತಿನ ಆದಿಮೂಲದೆ ಪಡೆಯೊಂದಿತ್ತಿನ ಶಕ್ತಿ ಉಂಡು ಕಾಳದ ಬೊಕ್ಕ ನಾಡನ ಆಳ್ವಿಕೆ ಮಲ್ತೊಂದಿತ್ತಿನ ಕುಲುಂಗ್ಲ ಪಂಪೇರು ಬೆರ್ಮೇರ್ನ ಗುಡ್ಡ ಗದ್ದಿಗೆದ್ದ ಬರಿಟ್ಟು ಬಲಿನೇಮದ ತೊನ್ನ ಕುಲುಂಗ್ಲ ಅಂಚನೆ ಭೂಮಿ ಉಂಡಾನಗ ಬಾನ ಬಡತನ್ನಗ ನೀರಿಡ ನಿಗರು ಬಾನುಡು ತೆಡಿಲು
ಪುಂಚೊಡು ನಾಗೆ ನಾಗದ ತಂಗಡಿ ಬಾಲೆಮದಿಮಾಲು ಧನ್ಯಾವು ಲೆಕ್ಕೇಸಿರಿ ಪನ್ಪಿನವಲು ಬಾಲೆಮದಿಮಾಲು ಧನ್ಯಾವು ಲೆಕ್ಕೇಸಿರಿ ಪನ್ಪಿನ ಲೆಕ್ಕೇಸಿರಿನ ಹೊರಪುಲ ನಮಗೆ ಇಟ್ಕೊಂಡು ಅಂಚೆನೆ ಲೆಕ್ಕೇಸಿರಿನಿ ಪ್ರಕೃತಿನ ಕಾಪುನಾಲು ಪನ್ಪಿನೆಲ್ಲ ನಮ್ಮ ಮೂಲು ತಿರಿಯಲಿ ನಾನು ಈ ಕಡೆ ಪಣ್ಣಿಲೆಕ್ಕ ತುಳುವೇರು ಪ್ರಕೃತಿ ಆರಾಧಕರು ಲೆಕ್ಕೇಸಿರಿ ಪ್ರಕೃತಿನ ಕಾಪುನಾಲು ಬೊಕ್ಕ ನನೊಂದು ವಿಷಯ ಪನೋಲಿ ನಮ್ಮ ಕಂಡದು ಪೋಪುನಾವುಲು ಪೂಲ ದಾನೆ ಪಂಡ ಅವಾಗ ನಮ್ಮ ಸೆಕ್ಯೂರಿಟಿ ದೀಪಿನ ಸಿಸ್ಟಮ್ ಇತ್ತಿಜ್ಜಿ ಅಪ್ಪಾಗ ಲೆಕ್ಕೇಸಿರಿಗೊಂದು ಕಾಪು ಕಟ್ಟು ನಂದಿತ್ತಿನ ಕೊಡಿಗಟ್ಟುನು ನಾನು ಲೆಕ್ಕೇಸಿರಿಗೆ ಕಾಪು ಕಟ್ಟನೊಂದು ಪಂಡ ನಮ್ಮ ಎನ್ನೋಡು ಅಲ್ಲಿ ಏತು ಜೋರದ ದೈವ ಲೆಕ್ಕೇಸಿರಿನ ಕುದರ ಪಂಡ ಅಲ್ಪ ತಿರುಗದ ಇಂಚ ಎನ್ನು ತೂಪಿ ಲೆಕ್ಕಲ್ಲ ಇಚ್ಚಿ ಕೋಡಿಗೆ ಮಾತಾ ಉಪ್ಪುನವು ಕೋಡಿಗೆ ನಂಬಲಿಗೆ ನಮ್ಮ ಆ ದೈವದ ಮಿತ್ತಿನ ನಂಬಿಕೆಡು ನಮ್ಮ ಅಂಚಿತನ ತಪ್ಪು ಬೇಲೆ ಮಲ್ಪರೆ ಪೂಜಾ ಅಂದ ಪಂಡಿನ ದೃಷ್ಟಿಡು ನನ್ನ ಲೆಕ್ಕೇಸಿರಿ ಅಲ್ಲಿಗೆ 14 ವಸಯ 14 ಬತ್ತಾರ 14 ಪರಪ್ಪು 14 ಇಂಡಿ 14 ಬಾರದೆರೆಟ್ಟು ತಂಬಿಲದೆ ತೊನ್ನಾಲು 14 ಸರ್ತಿ ಬೂಲ್ಯದೆ ತೊನ್ನಾಲು ನಾನು ಎಲ್ಲಿ ಪುನಗ ಇತ್ತೆ ಅವು ಲೆಕ್ಕೇಸಿರಿಯಿಂದ ಪಂಪಿನ ವಿಷಯ ಇಂಚಿಪ್ಪ ಹುಳುಕು ಬತ್ತಿನರದ ಬೊಕ್ಕ ಗೊತ್ತಾಯಿನ ಅಂಚನೆ ಲೆಕ್ಕೇಸಿರಿಗೆ ಸುಮಾರು ಕುದುರುಲುಲ್ಲ ಪಂಡಂಡ ಎನ್ನ ದೃಷ್ಟಿಡು ಅವು ಪಡ್ಯೊಟ್ಟುನ್ನಾರು ಕಾಳ ಬೇರೆ ಎಂಚಿನಿ ರಾವಂದೆ ಕಾರಂದಾಯಿ ಮದ್ದಡ್ಕದಾಯಿ ಹಳ್ಳತ್ತಾಯಿ ಬನ್ನಡ್ಕದಾಯಿ ಮೂಜಿಲ್ನಾಯಿ ಅಂತ ಪನ್ಪಿನವು ಐನೊಂಚೂರು ತೂಂದು ಪೋನಾಗ ಎಂಚಾಪನೊಂದು ಪಂಡಂಡ ಅವು ಊರದ ಪುದರುಲ ಆದಿಪ್ಪ ಅಂದು ಪಂಡ ಇತ್ತೆ ಮೂಜಿಲ್ನಾಯಿ ಅಂತ ಪನ್ಪಿನವು ಯಾನು ಪುಟ್ಟಿ ಬುಲೆತನ ಊರುಡು ಮೂಜಿಲ್ನಾಯಿ ದೈವ ಲೆಕ್ಕೇಸಿರಿ ಇತ್ತೆ ತಿರಿ ನಾವು ಆಲೆ ಕೊಡು ತೂನಾಗ ಮೂಜಿ ಊರು ಐಕರು ಜಾಗೆಗೆ ಪುದರು ಮೂಜೂರು ಒಂದು ಅಂಚ ಮೂಜಿಲ್ನಾಯಿ ಆದಿಪ್ಪ ಅಂದು ಪಡ್ಯೊಟ್ಟುನ್ನಾರೊಂದು ಪನ್ಪಿನವು ಪಡ್ಯ ರೊಟ್ಟು ಪನ್ಪಿನವು ಜಾಗದ ಪುದರು ಮದ್ದಡ್ಕ ತಾಯಿ ಪನ್ಪಿನವಳು ಮದ್ದಡ್ಕಾನ್ ಪನ್ಪಿನ ಜಾಗ ಬನ್ನಡ್ಕ ತಾಯಿ ಪನ್ಪಿನವಳು ಬನ್ನಡ್ಕಾನ್ ಪನ್ಪಿನ ಜಾಗದ ಪುದರೊಂದು ಹಳ್ಳತ್ತಾಯನ್ ಪನ್ಪಿನ ವಿಷಯ ಆತ ಗೊತ್ತಿಜ್ಜಿ ಬಟ್ ಅವು ಒಂಜಿ ಜಾಗದ ಪುದರು ಆದಿಪ್ಪ ಅಂದ ಪನ್ಪಿನ ಸಂಶಯ ಎಲ್ಲ ಒಂದು ಊರದ ಪುದರು ಆ ಇಲ್ಲದ ಪುದರು ಅತ್ತನ್ನಾಂಡ ಜಾಗದ ಪುದರಲ್ಲಿ ಲೆಕ್ಕೇಸಿರಿ ಆರಾಧನೆ ತೊನ್ನಾದಿಪ್ಪು ಅದು ಪುದರು ತೊನ್ನಾದಿಪ್ಪು ನಾನೊಂಜಿ ಲೆಕ್ಕ ತೂನಾಗ 14 ವಸಯ 14 ಸರ್ತಿ ಅಂತರ್ಪಟ್ಟಡು ಲೆಕ್ಕೇಸಿರಿ ಅಬತಾರ ಕೊರ್ದು ಬೊಕ್ಕ 14ನೇ ವಸಯ ಆಯ್ನೆಡ್ದು ಬೊಕ್ಕ ಪಂಡ 14ನೇ ಅಬತಾರ ಆಯ್ನೆಡ್ದು ಬೊಕ್ಕ ಪಿದೈ ಬರ್ಪಿನವು ನೆಟ್ಲ ಒಂದು ವಿಷಯ ನಾನೇ ಪಂಡ ಎಲ್ಲಿ ಪುನಾಗ 14 ವಸಯ ಆನಾಗ ಎಂಕುಲಿ ಎಂಚಿನ ಅನ್ಪುನು ನೆಕ್ಕೋರ ಪಿದೈ ಬರಿಯಾರ ಅಬ್ಜೊಂದು ಈತದಾಯಿ ಅಬತಾರ ಕೊರ್ತೀನಿ ಪಂಡ ಎಂಕ್ಲಿಗೆ ಹೊರ ತೂವಡು ಆತೆ ಈತದಾಯಿಗೆ ಒಂದು ಕೊರ್ಕೊಂಡು ಇತ್ತೆ ತೆರಿಯುಂಡು ಐಕೆ 14 ವಸಯ ಅಂತ ಅನ್ಪಿನವು 14 ಪುರಪುಡು ಪಂಚಜುಮ್ಮಾದಿ ಲೆಕ್ಕೇಸಿರಿ ಇಲ್ಲ ಜಾಲಿಡಾನಗಾಲ ಲೆಕ್ಕೇಸಿರಿಂದು ಒಂದು ನಮ್ಮ ಒಡೆಪಂಡಿ ಲೆಕ್ಕನೆ ಸಂಶೋಧನೆ ಮಲ್ತಿನಾರೆ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇಡಮ್ ಅರ್ನ ಬೂಕುಡು ನೆತ್ತ ಬಗ್ಗೆ ಪುಲಬೊಂಡು 14 ಪರಪು 14 ಪರಪುಡು ರಕ್ತೇಶ್ವರಿಯಿಂದಲ ಕೊಡ್ತೇರು ಅಂಚಾಕು ಕೆಲವಾರು ವಿಷಯಗಳು ನನ್ನಲ್ಲ ತುಲಿಪರ ಇತ್ತಿನಂಚಿತ್ತು ನಾವು ಅದೇನ ದೃಷ್ಟಿ ನನ್ನಲ್ಲ ನಮ್ಮ ತೂಗೋಡಾಯಿನಂಚಿತ್ತು ನಾವು ಒಂದು ಪಂಚಜುಮ್ಮಾದಿ ಲೆಕ್ಕೇಸಿರಿ ರಕ್ತೇಶ್ವರಿ ಮುಡಿಪುರಾಯೆ ಪೊಸಲ್ಲದಾರು ಭೂಮಿ ತೂಕಂದ ದೈವ ಕೋಟರ್ದಿಂಚಿ ಎಂಕುಲು ತೆರಿ ನಾವು ಭೂಮಿ ಗಾಂತ್ರದ ದೈವ ಅಂದ ಎಂಕುಲು ಪನೋಡು ಒಂದು ಪಂಪಿ ನಾವು ಅವಳ ಒಂಚೂರು ತೆರಿಯೋಡಾಯಿನ ಸತ್ಯ ಅಂಚೆನೆ ಕನ್ಯಾವು ಲೆಕ್ಕೇಸಿರಿ ಕಾಳರಾಹು ಕಾಳರಾತ್ರಿ ಕನ್ಯಾಕುಮಾರಿ ಕುಮಾರಸ್ವಾಮಿ ಹೊಸಭೂತ ಸತ್ಯದೇವತೆ ಸತ್ಯದೈವ ಧರ್ಮರ ಸುಳ್ಳಾಕುಲು ಪಡಕ್ಕಿಲ್ಲತ್ತಾಲು ವರ್ಬಲ್ಲತ್ತಾಲು ಮುಲು ಕೆಲವು ವಿಷಯಲು ತೋಳಿ ಭೂತನ ಪುಣ್ಣಭೂತನ ಪಣ್ಣಣ್ಣ ಆಣತಾರೆ ಪೊಣ್ಣ ನೀರಿಂದ ಪನ್ಪನಮ್ಮ ಆ ಕೆಲವು ಭೂತಲೆಗು ಪಣ್ಣ ವರ್ಬಲ್ಲತ್ತಾಲು ಅಂಚಾಂದ್ ಪನ್ನಾಗ ಆಲಂದು ಪನ್ಪಿನವು ಕೆಲವು ಕೋಡಿಡು ಆರಂದು ಪನ್ಪಿನವು ಆರಂದು ಪನ್ಪಿನವು ನಮ್ಮ ಒಂಜಿ ಗೌರವ ಸೂಚಕ ಆದಿಪುಣಿದ್ದ ಬಿರ್ಮೇರನ ಬಿರ್ಮಾನ್ ಪನ್ಪುನೆಕ್ಲ ಬಿರ್ಮೇರನ್ ಪನ್ಪುನೆಕ್ಲ ದಾಯ ಪಣ್ಣನ ನಮ್ಮ ಬಹುವಚನ ಗಾನಾಗ ಅವು ಬಿರ್ಮೇರಿಂದ ಆಪುನ ಅಮ್ಮೇಂದು ಪನ್ಪುನೆಲ್ಲ ಅಮ್ಮೇರಿಂದ ಪನ್ಪುನೆಕ್ಲ ನಮ್ಮ ಗೌರವ ಕುರ್ನಾಗ ಅವು ಆರಂದು ಪನ್ಪಿನ ಕಲ್ಪನೆ ಬತ್ತಿಪ್ಪುಂದು ನನ್ನ 14 ಇಂಡಿ ಪಾರವನವಲು ಐರೋಲು ಮೈರೋಲು ನೆಕ್ಕರ ನೇರೋಲು ಅಂಚೆನೆ ಜಂಗಮೆ ಇರುಡಿ ನೆಕ್ಕಿ ಕುಂಟಲು ಪೆಲ ಪೆಜ ಬೊಕ್ಕ ರೇಂಜಿ ಅರ್ಥಿ ಬಿಲ್ವ ಅಶ್ವಥ ವಂಬೆ ಬೊಕ್ಕ ತರಕಿರಿ ಇದು ಪೂರ ನಮ್ಮ ತೂಂಡ ಪ್ರಕೃತಿನ ಒರಿಪಾವನಂಚಿತ ನಾವು 14 ಇಂಡಿಯಿಂದ ಪನ್ಪಿನವು ವಾಲು ವನದೇವತೆಯನ್ನು ಪನ್ಪಿನೆಲ್ಲ ಸಾಬೀತು ಮಲ್ಕೊಂಡು ಬೊಕ್ಕ ನಮ್ಮ ಪರಿಸರನ ಪ್ರಕೃತಿನ ಒರಿಪಾವಡು ಒಂದು ಪನ್ಪಿನ ಒಂಜಿ ಆರಾಧನೆಗೋಸ್ಕರ ಐತೆ ಇಲ್ಲದ ದೂರಡೊಂಜಿ ಬಾಕಿ ಮರಡು ಓಲಾಂಡಲ ಒಂಜಿ ಕುಕುದ ಮರ ಇತ್ತನಾಂಡ ಕೆಲವುದಕ್ಕಲು ಕಡುಪುನಾಗ ಪನ್ಪೇರು ಅವೇನೊಂಜಿ ದೀಲಮಯ ಮಗ ಯಾನು ಕೋನಗ ಎಂಕೊಂಜಿ ಬೋಡಾಪುನು ಪಂಡಂಡ ಆ ಒಂಜಿ ದೃಷ್ಟಿಡು ಒಂಜಿ ಮರನ ಒರಿಪಾವನಂಚಿತನ
ಪಾಲದ ಮರ ನಾಟಿ ಇಡು ಅಮಾವಾಸ್ಯ ದಾನಿ ಒಂಜಿ ದಿನ ದಾಯ ನಮ್ಮ ಪರ್ಪಂಡ ಪಂಡಂಡ ಐಕೊಂಜಿ ಕಟ್ಟು ವಿಧಿ ನಿಷೇಧನ ದಾಯ ಪಾಡ್ದೇ ಇರು ಪಂಡಂಡ ಇಜಿನ ನಮ್ಮ ಅಂಚ ಕೊರೋನಾದಪ್ಪಗ ಅಮೃತ ಬಲ್ಲಿನ ಕಷಾಯ ಮಲ್ತದು ಪರ್ಲೆಕ್ಕ ಅವು ಎಡ್ಡೆನ್ ಪಂಪಿನ ಕಲ್ಪನೆ ದಿನಾಲ ಇನ್ನು ಕೆತ್ತದು ಮರನೇ ಎತ್ತದು ಅನ್ ಒಂಜಿ ತೋರಣ ಕಟ್ಟೆ ಒಂಜಿ ಪತ್ತು ಕುಕ್ಕುದ ಇದು ಇರೆ ಯಾವುದು ಅಂಡ ನಮ್ಮದಾದ ಅನ್ಕೋ ಪಂಡ ಒಂಜಿ ಫುಲ್ ಗೆಲ್ಲನೆ ಕಟ್ಟೊಂದು ಬರ್ತದು ಪತ್ತು ಇರೆದೆತ್ತದು ಬಾಕಿದೇನಲ್ಪ ರಾಶಿ ಪಾಡುವ ಮೂಲ ಪೂರ ದೃಷ್ಟಿ ಒಂಜಿ ಓವು ಪ್ರಕೃತಿನ ಒರಿಪಾವನ ಅಂಚಿತನ ಐತ ಅವಶ್ಯಕತೆ ಏತುಂಡೊಂದು ನಮಕ್ ಇನಿ ತೆರಿಗಳು ಅಂಚ ಬಿರ್ಮೇರು ಬೊಕ್ಕ ಲೆಕ್ಕಿಸಿರಿ ಪಂಪಿನ ಆದಿಮೂಲ ದೈವಲು ನಮ್ಮ ತುಳುವೆರು ತುಳುನಾಡು ನಮ್ಮನ ಬದುಕು ನಮ್ಮ ಎಡ್ಡೆಗೆ ಮೂಲ ಉಂಡಾಯಿನ ಶಕ್ತಿಲು ಉದ್ಭವ ಶಕ್ತಿಲು ಅಂತ ಪಂಪಿನ ದೃಷ್ಟಿ ಬೊಕ್ಕ ಕೆಲವೊಂಜಿ ವಿಷಯಲು ನಮ್ಮ ಕೈಡ್ದು ಪೋರ ದುಂಬು ಇತ್ತೆ ಕೈಡ್ ಕೊಪ್ಪಿನ ಪಂಡನ ನಮ್ಮ ಗಣಪತಿ ಸುತ್ತೆ ದೀವೊಂದಿತ್ತೆ ಉಲ್ಲ ಅಂದು ಅವು ಬೆರ್ಮೆರ್ನ ಸುತ್ತೆ ಆದಿತ್ತು ಬೆರ್ಮೆರ್ನ ಸುತ್ತೆ ಪಂಡದಾದ ನಮ್ಮ ತುಳುವೆರ್ನ ಉರ್ಪೆಲಾರಿ ಐತ ಮಿತ್ತು ತಾರೆ ತಿರಿತೊಂಜಿ ಚಂದ್ರಿಕೆ ಐತ ಮಿತ್ತು ಮುಗಿಡದೊಂಜಿ ತಾರೈ ಐತ ಮಿತ್ತು ಪಿಂಗಾರದ ಒಂದು ಈತ ಪೂರಲ ಫಲವಂತಿಕೆದ ಸಂಕೇತಲ ಅಂದು ನಮ್ಮ ತುಳುವೆರ್ನ ಮುಲ್ಪದ ನಮ್ಮ ಆಯ್ನ ಅಂದು ಅವು ಕಾಲಕ್ರಮೇಣ ಗಣಪತಿ ಸುತ್ತಿಗೆ ಪೋಂಡು ಬೊಲಂತರಿಗೆ ಪೋಂಡು ಅಂತ ಪಂಡಿನ ಒಂದು ನಮ್ಮ ಕೈಟ ಕುಂಡಿಡಿಪ್ಪನು ಕುಂಡಿಡಿತ್ತು ನಾವು ನಮ್ಮ ಕುಂಡಿಡಿತ್ತಿನಿಂದ ನಮ್ಮ ಕೇತು ಬಲ ಬರ್ಕೊಂಡು ಆತ ಬಲಟ ನಮ್ಮಟ್ಟು ಪತ್ತೊನ್ನಾಗ ಏರೆರ್ದ ವೈಪರ ಸಾಧ್ಯ ಇಜ್ಜಿ ಅವು ನನರನ್ನ ಪುಂಡಿಗೆ ಪೋಯ್ನಿಡ್ದು ಬೊಕ್ಕ ಆಯನ ಪುಂಡಿಡ್ದು ನಮ್ಮ ವೈಪರ ಸಾಧ್ಯ ಇಜ್ಜಿ ಅಂತ ಪಂಪಿನ ನೆಲೆಟ್ಟು ನಮ್ಮ ಆಚರಣೆಲಾಡವು ಆರಾಧನೆಲಾಡವು ಅವು ಮೂಲ ಸ್ವರೂಪಡು ಒರಿಯೊಡುಂದಾಂಡ ಅವು ನಮ್ಮ ಮಲ್ಪುಡು ಆ ನೆಲೆಟ್ಟು ನಮ್ಮ ಪೂರ ನಮ್ಮ ಮೂಲ ಆರಾಧನೆಲೇನು ಮೂಲ ಕಟ್ಟಲೇನು ಒರಿಪಾಗ ಆದಿಮೂರ ಬೆರ್ಮೇರು ಬೊಕ್ಕ ಲೆಕ್ಕಿ ಸಿರಿನ ಬಗ್ಗೆ ನನಲಾತು ಅದೇನೆಲ್ಲ ಆವಡು ಬೊಕ್ಕ ನನೊಂದು ವಿಷಯ ಎಂಚಿನ ಪಂಡಂಡ ಪುಸ್ತಕಲಡಿಪ್ಪುವ ಅಂಡ ನಮ್ಮ ಇಲ್ಲಡು ಹಿರಿಯರಡ ಬೊಡೈನಾತ ವಿಷಯಲುಂಡು ಅಕ್ಲು ಎಂಕ್ಲಿಗೆ ದಾಲ ತೆರಿದಿಜ್ಜಿಂದು ಇತ್ತಂಡಲ್ಲ ಅಕ್ಲಿಡ್ದು ನಮ್ಮ ವಿಷಯಲೇನು ಆಯ್ನಾತ ದೆತೊನುಗ ಒಂಜಿ ತಲೆಮಾರು ಪೋಯ್ನಿಡ್ದು ಬೊಕ್ಕ ನಮಕ್ ತೆರಿಯರ ವಿಷಯಲಿಪ್ಪುಜಿ ಅಂಚರ್ ದಾರ ಐನು ಪೂರ ನಮ್ಮ ಮಲ್ಪುಗ ಅಂದು ಪಂಡದು ಬೊಕ್ಕ ಈ ಒಂಜಿ ಬಾರಿ ಪೊರ್ಲುದ ವಿಚಾರ ಸಂಕಿರಣ ಮಾತ ಸೇದಿನ ಅವಲ ಮಲ್ಲ ವಿದ್ವಾಂಸರನ್ನ ಎದುರು ಏನ ರಡ್ಡು ಪಾತೆರ ಪಟ್ಟೊನರೆ ನಿಖಿಲನೊಟ್ಟಿಗೆ ಪೂರ ಒಂಜಿ ಸೇರಿದ ಬಾರಿ ಪೊರ್ಲುದ ಒಂಜಿ ಜೀವನದ ರಡ್ಡು ದಿನ ಬಾರಿ ಪೊರ್ಲುದ ದಿನಕ್ಲೇನು ಪುರ್ನಂಚಿತ್ತನ ರಾಜೇಶ್ ಆಳ್ವೆರೆಗಾದಿಪ್ಪು ಇಡೀ ಒಂಜಿ ತಂಡೋಗು ಎನ್ನ ಸಾರಸಾರ ಸೊಲ್ಮೇಲೇನು ಸಂದಾದು ತಪ್ಪಿತ್ತಂದಾಂಡ ಐನು ಸರಿಮಲ್ಪರದಾಲ ಅವಕಾಶ ಕೊರ್ಲೆ ಐನು ಸರಿಮಲ್ತೊನುಗ ಅಂದು ಪಂಡದು ಎನ್ನ ರಡ್ಡು ಪಾತೆರನ ಉಂಟ ಕೋಡೆ ಪಾತೆರ್ನಿಕ್ಲು ಮಾತ ಹೆಚ್ಚಿನಕ್ಲು ಪೆರಿಯ ವಿದ್ವಾಂಸರು ಇನಿ ಒಂದೇ ಜವನಿಯರು ಮಧ್ಯ ವಯಸ್ಕರು ಪೂರಕ್ಕೆಲ್ಲ ಉಳ್ಳೇರು ಕಿರಿಯಕ್ಕೆಲ್ಲ ಉಳ್ಳೇರು ಪೊರ್ತುದ ತುರ್ತು ಇತ್ತನ ಇರದ ಹತ್ರ ನಮ್ಮ ಪೂರಕ್ಕೆಲ್ಲ ಸಮಯ ನಿಗದಿ ಮಲ್ದ ಪಂಡ ಪೂರಕಲ್ದಲ್ಲ ಮಸ್ತ್ ವಿಷಯಲು ಇಪ್ಪ ಅಣ್ಣ ನಮ್ಮಂಜಿ ಕಾಲ ಮಿತ್ತಿತ್ತು ಈ ಗೋಷ್ಠಿನ ತುಲಿಪುನು ಮುಗಿಪೊಡನೆ ಇದ್ದ ಹತ್ರ ಜಯಲಕ್ಷ್ಮಿ ಆರ್ ಶೆಟ್ರು 10 ನಿಮಿಷ ಪಾತೆರಿಯರು ನನ್ನ ವಿಶ್ವನಾಥ ಆಚಾರ್ಯರು ಉಂತಿ ಇರು 5 ನಿಮಿಷ ಪಾತೆರಲ್ಲರು ಅಂಚನೆ ನಮ್ಮ ದಾನ ಉಮ್ಮಣ್ಣರು 10 ನಿಮಿಷ ಪಾತೆರಿಬೇರು ಅಕೇರಿಗೆ ನಮ್ಮ ಭಾಗ್ಯಕ್ಕ ಒಂಜಿ 5 ನಿಮಿಷ ಅವ್ರನ್ನ ವಿಚಾರನು ಮಂಡನೆ ಮನ್ಪುವೇರು ಐದೊಕ್ಕ ಅರವಿಂದ ಬೆಲ್ಚಾಲ್ರು ಅವು ಅಕೇರಿ ಬರ್ಪಣ ಮಲ್ಲ ವೇಷ ಅಂಚದು ಆರು ಒಂಜಿ 20 ನಿಮಿಷ ಪಾತೆರ್ವೇರೆ ಒಂದು ಸಮಯ ಸುರುಕೆ ದಾಯ ಪಂಡೆ ಬಂಡ ನಿಖಲು ಪಾತೆರ್ನಾಗ ಬತ್ತದು ಉಪದ್ರವ ಅನ್ಪರೆ ಬಲ್ಲಿ ಬನ್ಪುನೊಂಜಿ ಭಾವನೆಡು ನಾನ ನಿಖಲ್ನ ದುಂಬು ವಿಚಾರನು ದಿವರಿಪ್ಪಿನಾರು ಶ್ರೀಯುತ ವಿಶ್ವನಾಥ ಆಚಾರ್ಯರು ಆರು ನಾಟಿ ವೈದ್ಯರು ಜನಪದದ ಬಗ್ಗೆ ಭಾರಿ ಒಂಜಿ ಒಲವನು ದಿವನ್ಯಾರು ಅಂಚನೆ ಪ್ರಧಾನ ಸಂಚಾಲಕಿಯರು ವರ್ತೆ ಬೊಕ್ಕ ಕಲ್ಕುಡ ದೇವಸ್ಥಾನ ಪೆರಡೂರು ಮೇರೆ ಆರ್ನ ವಿಚಾರನು ನಿಖಲ್ನ ದುಂಬ ಒಂಜಿ 5 ನಿಮಿಷ ದಿವೋಡು ಒಂದು ಕೇನೊನ್ಬೆ ಬಿಂದು ತ್ರಿಕೋನ ವಸುಕೋನ ದಶಾರ ಯುಗ್ಮ ಮನ್ವಸ್ತ್ರ ನಾಗದಳ ಷೋಡಶಪತ್ರಯುಕ್ತಂ ವೃತ್ರತ್ರಯಂಚ ಧರಣಿಂ ಸದನಂತ್ರಯಂ ಚ ಶ್ರೀಚಕ್ರರಾಜ ಉದಿತಃ ಬರದೇವತ ಸುರತಾದ
ಲೋಕದಪ್ಪೆ ಶ್ರೀಚಕ್ರ ತ್ರಿಪುರ ಸುಂದರಿಗೆ ನಮಸ್ಕಾರವನ್ನು ಮಲ್ತಂದು ಅವೇ ಪ್ರಕಾರವಾದ ಕುಟುಂಬದ ಆದಿಕ್ಷ ವ್ಯಕ್ತಿ ಹೊರತೆ ಪಂಜೂರಿನ ಕಡಸದ ಬಾಂಬಿಗೆ ತೆರಣ ತಗ್ಗ ಒಂದು ಅವಳದ ಬೊಕ್ಕ ಎನ್ನೊಡಲ ಪರಮಾತ್ಮೆ ದೈವರಾಜ ಕಲ್ಕುಡನ ಪಾದకు ತೆರೆದಗ್ಗ ಒಂದು ಸಾವಿರ ಸೀಮೆದ ಒಡತಿ ಎನ್ನೊಡಲ ಉಳ್ಳಾಳ್ತಿ ಎನ್ನಪ್ಪೆ ವರ್ತೇಶ್ವರಿನ ಪಾದಕ್ಕೆ ತೆರೆತಗ್ಗ ಒಂದು ಈ ಒಂಜಿ ತುಳುವಳ್ಳಿ ಫೌಂಡೇಶನ್ ತುಳುವ ಮಹಾಸಭಾ ಬೊಕ್ಕ ಅಲಯನ್ಸ್ ಯೂನಿವರ್ಸಿಟಿದ ಒಂಜಿ ಕಾರ್ಯಕ್ರಮಗೂ ಆಹ್ವಾನ ವೈದಿನ ವೇದಿಕೆಡ ಮಿತ್ತಿಪ್ಪುನ ಗಣ್ಯರಿಗೆ ನಮಸ್ಕಾರ ಮಲ್ತಂದು ಅಂಚನೆ ವೇದಿಕೆದ ಏಳು ಇಪ್ಪುನ ಹಿರಿಯರಿಗೆ ವಿದ್ವಾಂಸರಿಗೆ ಗುರುಕುಲಿಗೆ ನಮಸ್ಕಾರ ಮಲ್ತಂದು ಯಾನು ಒಂಜಿ ಎರಡು ಪಾತ್ರ ಹಿಡ್ಕೊಂಡಲ್ಲೇ ಬೆರ್ಮೇರ್ನ ಬಗ್ಗೆ ತೆರೀನಾತುಂಡು ಮಸ್ತ್ ಹಿರಿಯರು ಮಸ್ತ್ ಜನ ವಿಚಾರಗಳಿನ ಪಂತಿ ರೈಟ್ ಎಂಕ್ ಎನ್ನ ಅನುಭವಗೆ ಎನ್ನ ಹಿರಿಯರು ಕೆಲವೇರು ಪಂತಿನ ವಿಚಾರವನ್ನು ನಾನು ಸ್ಪಷ್ಟವಾದ ಪನ್ಪೆ ಎಂಕುಲು ವಿದ್ವಾಂಸರತ್ತು ಪಂಡ ದೈವಾರಾಧನೆಡು ಒಂಜಿ ಚೂರು ಇನಿಕಾನಗಿನ ಏನ ಪರಪ್ಪುನ ಜೋಕುಲು ಐತ ಬಗ್ಗೆ ಒಂಚೂರು ತೆರಿಯೋನೋಡು ಬಂದು ಆಸಕ್ತಿ ಈ ಇಡೆ ಉಂಟ ಬೈದ ಕುಲ್ದ ಎಂಕನ ಹಿರಿಯರು ಎಂಕ ಕೆಲವು ವಿಚಾರವನ್ನು ಪಂತಿಲಕ್ಕನೆ ಬೆರ್ಮೇರು ಪಂಡ ಒಂಜಿ ಅಗೋಚರ ಶಕ್ತಿ ಪಂತೇರು ಐಕ ಆಕಾರ ಇಜ್ಜಿ ನಿರ್ಗುಣಂ ನಿರಾಕಾರಂ ನಿಷ್ಕಳಾಂಚ ನಿರಾಮಯಂ ಪನ್ಪೇರು ಅಂಚ ಐಕ ಆಕಾರ ಇಜ್ಜಿ ಪನ್ಪೇರು ಅಂಚ ಅದು ಐತ ನಮ್ಮ ಮಸ್ತ್ ಜನ ಮಸ್ತ್ ವಿವರಣೆಯನ್ನು ಬೆರ್ಮೇರ್ನ ಕೊರಿಯರೆ ಅಂಡ ಎನ್ನ ಅನಿಸಿಕೆದಾದ ಪಂಡ ನಮ್ಮ ಐನ ಜನಕ್ಕೆ ಒಂಜಿ ಕಣ್ಣಿಗೆ ಕುಂಟು ಕಟ್ಟದು ನಮ್ಮಡ ದಾದಾಂದು ಪಣಂದೆ ಒಂಜಿ ಆನೆಯನ್ನು ದೀಂಡ ಆನೆಯನ್ನು ಉಂತಾಂಡ ಒರಿ ಬತ್ತದ ಐತ ಬೀಲ ಮುಟ್ಟುವೆ ಒರಿ ಬತ್ತದ ಐತ ಕಾರು ಮುಟ್ಟುವೆ ಒರಿ ಬೈತ ಐತ ಕೆಬಿ ಮುಟ್ಟುವೆ ಒರಿ ಬೈತ ಐತ ಸೊಂಡಿಲು ಮುಟ್ಟುವೆ ಅಂಡ ಒರಿಯೋರೇನ ಅವರವರ ಭಾವಕ್ಕೂ ಅವರವರ ಭಕ್ತಿಗೂ ಬಂದ್ಬಿರು ಅಗಲಗನ್ನ ಅನುಭವಲು ಬೆತೆ ಬೇತೆ ಇಪ್ಪುವ ಅಂಡ ಎನ್ನ ಅನುಭವ ಪಂಡ ಯಾನು ಕೆಮ್ಮಲತ ಬ್ರಹ್ಮೇರೆಲ್ಲ ವಿಚಾರ ಮಲ್ತಂಡ ಕೋಟಿ ಚೆನ್ನೈರು ಕತ್ತಲೆ ಕೋಣೆಡು ಕುಲ್ದು ಅಗುಲು ಒವೇ ಒಂಜಿ ವಿಗ್ರಹದ ಎದುರುಡಾವಡು ಅತಡ ಒಲಾಳ ಒಂಜಿ ದೈವ ಸಾನ್ನಿಧ್ಯೋಡು ಅಗುಲು ಪ್ರಾರ್ಥನೆ ಮಲ್ದಿನತ್ತು ಕತ್ತಲದ ಕೋಣೆಡು ಪಾಡ್ನೆಪ್ಪಗ ಕತ್ತಲೆ ಕೋಣೆಡು ಕೆಮ್ಮಲತ ಬ್ರಹ್ಮೇರನ್ನು ಪ್ರಾರ್ಥನೆ ಮಲ್ತದ ಅಗುಲು ಐಟು ಬೆರ್ಮೇರ್ನ ಒಂಜಿ ಅನುಗ್ರಹೋಡು ಅಗುಲು ಪಿದೈ ಬತ್ತಿನಗುಲು ಅಂಚಾದು ಬೆರ್ಮೇರೇನು ಪನಂಪೊಂಡ ಇಂಚೆನೆ ಒರಿಯೋರೇನ ಅನುಭವಗೂ ಒರಿಯೋರೇನ ಭಕ್ತಿಗೂ ನಿಲುಕಂದಿನ ವಸ್ತು ಅಂಚಾದಿಪ್ಪನಾಗ ಆಗೋಚರ ಶಕ್ತಿಗೆ ಒಂಜಿ ನಮಸ್ಕಾರ ಮಾತ್ರ ಮಲ್ಪೋಲೆ ಅವಿಡ್ದು ಮಿತ್ತು ಎನ್ನ ಬದುಕಡೆಂಕದಲ್ಲ ಮನ್ಪರೆ ಅಪ್ಪುಜಿ ಆತೆ ಮನ್ಪ ಬೊಕ್ಕೊಂಜನ ಲೆಕ್ಕೆಸ್ರಿಗೆ ಬಂಡ ಲೆಕ್ಕೆಸ್ರಿನ ವಿಚಾರಡು ಆಣು ಪೊಣ್ಣು ಪನ್ಪುನ ವಿಚಾರ ಕೆಲವೊಂಜಿ ಎಂಕೆ ಕಾಂಪ್ಲಿಕೇಶನ್ ಇತ್ತಂದ್ರೆ ವಿಚಾರ ಬೊಕ್ಕತೂನಾಗ ಅವು ಕರೆಕ್ಟೇ ಆರು ಆಣು ಪೊಣ್ಣು ವಿಚಾರಡು ಒರಿಯೊರಿಯಾಗ ಆಣು ಒರಿಯೊರಿಯಾಗ ಪೊಣ್ಣು ಪನ್ಪುನ ವಿಚಾರಡು ಸರಿಯಾದಿಪ್ಪು ದೇ ಪಂಡ ನಮ್ಮ ಪಂಚುರ್ಲಿಗೆ ನಮ್ಮ ಕುಟುಂಬಡಿ ಏನ ಪನ್ಪಂಡ ತಾಂಕಂಡ ತಮ್ಮಲೆ ಪೆದಿಂಡ ಅಪ್ಪೆ ಪನ್ಪ ತಾಂಕಂಡ ತಮ್ಮಲೆ ಪೆದಿಂಡ ಅಪ್ಪೆ ಕೆಲವೇರು ಪಂಜೂರ್ಲಿನ ಅಪ್ಪೆ ಆದ ಆರಾಧನೆ ಮಲ್ಪೇರು ಅಪ್ಪೆ ಲಕ ಎನ್ನಪ್ಪೆ ಆಲು ಬಂದು ಅವೇ ಕೆಲವೇರು ಏನ ತಮ್ಮಲೆ ಅಂದು ತುಳುವ ಸಂಸ್ಕೃತಿಡು ತಮ್ಮಲೆ ಅಂದ ಆರಾಧನೆ ಏನ ಕಾಪುನಾಯಿ ಪಂತ ತಮ್ಮಲೆ ಅಂದ ಆರಾಧನೆ ಮಲ್ಪೇರು ಅವೇ ರೀತಿದ ಅಗೋಚರ ಶಕ್ತಿಗೆ ಆಣು ಪೊಣ್ಣದ ರೂಪನು ಓಸ್ಲಿ ಒರಿ ಕೊರ್ದಿಪ್ಪೇರು ಅಂಡ ಎನ್ನ ಹಿರಿಯರು ಪನ್ನಾಗ ಒಂದು ಪನ್ಲಕನೆ ಐಕೊಂಜಿ ಜಾನಪದ ಸಾಹಿತ್ಯಡೊಂಜಿ ಕರೆಕ್ಟ್ ಆದ ಪಂತೀರು ಭೂಮಿ ಉಂಡಾನಗ ಬಾನ ಬಡುಕೊನ್ನಗ ನೀರಿಡು ನೆಗಲು ಬಾನೊಡು ತೆಡಿಲು ಭೂಮಿಡು ಪುಂಚೊಡು ಮಾಶೇಷನ ತಂಗಡಿ ಭೂಮಿಗಾಂತರದ ದೈವ ಬಾಲೆ ಮದಿಮಾಲು ಕನ್ಯಾವು ಲೆಕ್ಕೇಶ್ರೀ ಬಂದು ಅಂಡ ಐಟು ಸ್ಪಷ್ಟವಾದ ಅಲ್ಲಿ ಕನ್ಯೆ ನಾಗ ಕನ್ಯೆಲ್ಲ ಆದಿಪ್ಪು ಬಟ್ ನೀರಿಡು ಜೌಗು ಪ್ರದೇಶಡು ಅಲ್ಲಿನ ವಾತಾವರಣ ಎಲ್ಲ ಅಂಚೇನೆ ಬೆರ್ಮೆರ ಸ್ಥಾನ ಇಪ್ಪುನು ಪುರ ನಮ್ಮ ತುದೆ ಬರಿಟು ಆ ಪುಂಚ ಇತ್ತಿನಲ್ಲಿ ಆಲೆ ಕೊಡ್ತು ಬರೆ ಪೋಂಡ ಯಾನು ಅಲ್ಲೊಂಜಿ ನಾಗನೇ ಒಂಜಿ ಅಂಶ ನಾಗನ ತಂಗಡಿಯಿಂದ ಇಟ್ಲ ಕ್ಲಾರಿಟಿ ಆದ ಪಂತೇರ ಒಂದೇಟು ಅಂಚಾದ ಅವೇನು ಯಾನ ನಾಗ ಶಕ್ತಿಯಿಂದ ಎನ್ನದೆ ಪಂಡ ಒಂಜಿ ನಾಗನ ಅಂಶ ಅಲ್ಲ ಅಂಚಾದು ಅಲ್ಲೇನು ನಮಗೆ ಅಲ್ಲೇನು ಕೆಲವರು ಒಂಜಿ ಯಾಂಕುಲು ಒಂಜಿ ಕಡೆಗೆ ಪೋದಿದ್ದ ಹೊಡೆಗೆ ನಮ್ಮನೆಲ್ಲ ದೇವಸ್ಥಾನಕ್ಕೆ ಒಂಜಿ ಒಂದೇ ನಿಮಿಷದ ದೈವಸ್ಥಾನಕ್ಕೆ ಒಂಜಿ ವಿಚಾರ ಬತ್ತಿದ್ದನು ಏನ ಪಂಡ ಇಲ್ಲಗ ಒಂಜಿ ಕುಟುಂಬದ ಗುಲು ಪಳ್ಳಿದಲ್ಪ ಪಳ್ಳಿದಲ್ಪ ಒಂಜಿ ಊರು ಅಲ್ಪ ಅಗಲೆಗ್ ಸಿಕ್ಕಾಪಟ್ಟೆ ಪೆತ್ತೊಲೆಗ್ ನುಂಗಾಪುನು ಬೊಕ್ಕ ಪೆತ್ತೊಲೆಗ್ ನೆತ್ತೆರು ಬರ್ಪಿನಿ ಕಿರಂದೇಳ್ಡು ಐಟೆ ಪುರ ಬೊಕ್ಕ ಅಗಲೆಗ್ಲ ಮಸ್ತ್ ಹೆಲ್ತ್ ಇಶ್ಯೂಸ್ ಬರ್ಪಿನಿ ಅಲರ್ಜಿಲ್ ಪುರ ಬರ್ಪಿನಿ ಅವು ಕಾರಣ ಕೇನಿ ಕೂಡಲೇ ಅಲ್ಪ ಲೆಕ್ಕೆಸ್ರಿ ಉಂಡು ಬನ್ಪುನ ಪ್ರಸಾದ ಕಲ್ಕುಡೆ ಕೊರ್ಪೆ ಕಲ್ಕುಡೆ ಕೊರಿ ಕೂಡಲೇ ಅಲ್ಲಿ ಓಲ್ಲ ಇಜ್ಜೆ ಲೆಕ್ಕೆಸ್ರಿ
ಅಲ್ಲೊಂಜಿ ತೋಡುಂಡು ಬಟ್ ಲೆಕ್ಕೆಸ್ರಿ ಪನ್ಪುನ ಅಲ್ಪ ಒಲ್ಪಲ ದೈವ ಇಜ್ಜಿ ಮುಲ್ಪ ಪ್ರಸಾದೋಡಾಯ ಉಂಡುಂದೆ ಪನೊಂದುಲ್ಲೆ ನಿಗುಲ್ ನಾಡ್ಲೆ ಉಂಡು ಬೊಕ್ಕ ಒಂಜಿ ದಿನ ಏನನ್ನು ಬೊಕ್ಕ ಪ್ರಭಕರಾಚಾರ ಬಂದುಲ್ಲೆರ್ ಆರೇನು ಎಂಕಲೆ ಹೊರಲೆ ತೊಂದೆ ಪೋಯಿರು ಎಂಕಲೆ ಫ್ರೀ ಎನ್ನ ಪ್ರೊಫೆಷನ್ ಬೇತೆ ಯಾನೊಂದು ಎಂಕನಿಲ್ಲ ದೈವ ಇಂಚ ಬಂಡ ಡಬ್ಬಿ ಇಜ್ಜಿ ಐಕೆ ದುಡ್ಡದ ವ್ಯವಹಾರಗಳು ಬರ್ರೆ ಇಜ್ಜಿ ಎಂಕಲ್ನ ಪ್ರೊಫೆಷನ್ ಎನ್ನ ಮೆಡಿಸಿನ್ದ ಮರ್ದು ತಯಾರು ಮಲ್ಪನ ಪ್ರೊಫೆಷನ್ ಅಂಚದು ಯಾನು ಬರ್ಪುಜಿ ಬಂದು ಒಂದು ತಿಂಗಳು ಬೊಕ್ಕ ಪೋನಾಗ ಅಲ್ಲಿ ಒಲುಲ ಇಜ್ಜಿ ಅಂಡ ತೋಟದ ಬರೀಟು ಒಂತ ಮಿತ್ತು ಪೋನಾಗ ಒಂದಿಟ್ಟ ಸೊರಗ್ಯದ ಮರಲ ಕರ್ಮಾರದ ಮರಲ ಇಂಚ ಜಾಯಿಂಟ್ ಪೋತನು ಪೋಯ್ತಿನಲ್ಲಿ ಇಂಚ ಯಾನು ಓಲ್ಲ ಇಜ್ಜತ ಮರ ಮೂಲು ಓದಿ ಅವದೇ ಪ್ರಸಾದಡು ಬತ್ತ ನಿಂಜಿ ಮಿಂತ ತೂಪೆ ಒಂಜಿ ಪಲಾಯಿ ನೇಲೊಂದು ಉಂಡಲ್ ಒಂಜಿ ದೇವದ ಚೌಕ ಪಲಾಯಿ ಒಂಜಿ ಏನಂದು ಗೊತ್ತಿಜಿ ಬೊಕ್ಕ ತೂನಾಗ ಅವೇ ಲೆಕ್ಕೆ ಶ್ರೀ ಇನ್ಪಿಲಕ ಪ್ರಸಾದಡು ಬತ್ತಂಡೆ ಬೊಕ್ಕ ಅಗುಲ್ ಅವೇನು ಆರಾಧನೆ ಮಲ್ತಿ ಕೂಡಲೇ ಒಂಜಿ ತಿಂಗೊಳ್ದಾಗ ಇಲ್ಲದ ಆ ಪ್ರಾಬ್ಲಮ್ಲು ಪೂರ ಸಾಲ್ವ್ ಆಗ್ತ ಅಲ್ಲರ್ಗೆ ಇಲ್ಪೋತ ಅಪ್ಪನ ಆ ಸತ್ಯ ಅವಲ ತೋಟದ ಬರೀಟ್ ಇತ್ತೀನಿ ಬೊಕ್ಕ ಯಾನು ಎಂಕುಲು ಥೈಲ್ಯಾಂಡ್ಗೆ ದೂರದ ಥೈಲ್ಯಾಂಡ್ಗೆ ಪೋದಿತ್ತ ಥೈಲ್ಯಾಂಡ್ ತುಳುವರ್ನ ಆರಾಧನೆ ಎಂಚೊಂಡು ಎಂಗೆ ಕೊಂಚೂರು ಪನೋಡಾಪು ದಯಮಾಡ ಎಂಕುಲು ದೂರದ ಥೈಲ್ಯಾಂಡ್ ಪೋದಿತ್ತ ಥೈಲ್ಯಾಂಡ್ ಏನಪ್ಪಂಡ ಅಲ್ಲೆಲ್ಲ ಬೆರ್ಮೆರ್ನ ಆರಾಧನೆ ಉಂಡು ವಿತ್ ಏನೋ ಮೊಬೈಲ್ ಕ್ಯಾಪ್ಚರ್ ಪುರ ಮಲ್ತಂಬ ಇದೆ ಅಂಡ್ ಅಲ್ಲಿ 4 ಮೋನೆ ಉಂಡು ಬೆರ್ಮೆರೆಗೆ ಅಮೃತ ಕಲಶ ಉಂಡು ಬಟ್ ಏನು ಕೇನಿ ಕುಳ್ಳೆ ಅಗಲ್ಡ ಇಂಗ್ಲೀಷ್ ಅಗಲ್ಡ ಒಂದು ಏನಂದು ಕೇನಿ ಕುಳ್ಳೆ ದಟ್ ಇಸ್ ಒರಿಜಿನಲ್ ಗಾಡ್ ಪಂಡ ಆ ಊರ್ದ ಒರಿಜಿನಲ್ ದುಂಬುರ್ದು ಇಂಚಿತ್ತಿನ ಒಂಜಿ ದೇವೇರು ಪನ್ಪೇರು ಅಲ್ಲಿ ನಾಗಾರಾಧನೆ ಎಲ್ಲ ಉಂಡು ನಾಗಾರಾಧನೆ ಇಂಚ ಪಂಡ ಚೈ ನೋಡಿಪುಂಡು ತಿಂಚ ಬರ್ತದೆ ಆ ಕೂಲಿ ಮಲ್ಲ ಕೂಲಿ ಸ್ನೇಕ್ದಲ್ಲ ಐಟು ಕೂಡ ತೆತ್ತಿ ಉಂಡು ಕೂಡ ಮುಂದೇನ ಕೇನಿಗುಳ್ಳೆ ಉಂತಿ ಎಂಕುಲ್ ಸಂತಾನಗೋಸ್ಕರ ಪ್ರೇಮಲ್ಪನ ಗಾಡ್ ಪನ್ಪೇರು ಬೊಕ್ಕ ಅಲ್ಲಿ ನಮ್ಮ ಕೊರಗ ತನಿಯೇ ಪೂರ ಉಂಡತೆ ಅಂಚೆನೆ ಅಲ್ಲಿ ಟೋಪಿ ಕೋಟ್ ಪೂರ ಪಾಡೊಂದು ಬ್ಲೇಸರ್ ಪಾಡೊಂದು ಇಂಚ ಕಾರಮಿಟ್ಟು ಕಾರ್ ಪಾಡೊಂದು ಕುಲ್ದಿನ ಸ್ಟ್ಯಾಚ್ಯೂಸ್ ಉಂಡು ಅಗಲ್ಡಲ್ಲ ಅಂಚೆನೆ ಅಗಲ್ಡ ತಾಂತ್ರಿಕ ಪ್ರಾಬ್ಲಮ್ ಆಂಡಗೆ ಏರಾಂಡ ಅಲ್ಪಲ ಮಾಟ ಮಂತ್ರ ಎಂಡ ಪ್ರಾಬ್ಲಮ್ ಆಂಡ ಅಲ್ಲಿ ಉರುಕು ಕಟ್ಟುವೆ ತಾಯಿತ ಕಟ್ಟುವೆರು ನೂಲು ಪಾಡುವೆರು ಅಲ್ಲಿ ಪೋದು ಕೇನಿ ಕೊಡ್ಲೆ ಎಂಕುಲು ಒಂದೇನ ಪನಿ ಕೊಡ್ಲೆ ಒಂದು ಎಂಕಲ್ನ ಹಿರಿಯರು ಹಿಡಿದು ಬತ್ತಿನ ಒಂಜಿ ಮನುಷ್ಯ ಆರು ದೈವತ್ತಕ್ಕೆ ಪೋಯಿನಾರು ನಮ್ಮ ಮೂಲ ಕಲಿದಿಂಡ ಅಗುಲಲ್ಲಿ ಸ್ಟಿಂಗ್ ದೀಪೇರು ಕೆಂಪು ಸ್ಟಿಂಗ್ ಉಂಡತೆ ಅವಿಗೆ ಸ್ಟ್ರಾ ಪಾಡ್ದು ದೀಪೇರು ಅಲ್ಲಿ ಬೊಕ್ಕ ಕೋರಿದ ಸ್ಟ್ಯಾಚ್ಯೂಸ್ ಎಂಡ ಫೋಟೋಸ್ ಪೂರ ಇಲ್ಲ ಇತ್ತೆಲ್ಲ ಮೊಬೈಲ್ ಇಲ್ಲ ಆ ಕೋರಿದ ಸ್ಟ್ಯಾಚ್ಯೂಸ್ ಪೂರ ಎದುರು ದೀಪೇರು ಎದುರು ದೀದ ಐಕ್ ಊದುಬತ್ತಿ ಪತ್ತದು ಡೊಗ್ಗಲು ಉರ್ದು ಪ್ರಾರ್ಥನೆ ಮಲ್ಪನಾಗ ಒಂಜಿ ಅಶ್ವತ್ಥ ಕಟ್ಟೆ ಸುತ್ತಡು ಒಂಜಿ ನಾಗನ ಒಂಜಿ ಸ್ಟ್ಯಾಚ್ಯೂಸ್ ಮಲ್ತ ಪ್ರಾರ್ಥನೆ ಮಲ್ತಂದುಲ್ಲೇರು ಅಲ್ಲ ಅರಿಗೆ ಪ್ರೇಮ್ ಮಲ್ಪನಾಗ ಒಂಜಿ ಮೂಜಿನಾಲ್ ಪೊಂಜನಗುಲು ಕಣ್ಣುಡು ನೀರು ಬರೋದುಂಡಗಲೆಗೆ ಅಪ್ಪನಾಗುಲು ಏತು ಬಿಲೀವ್ ಮಲ್ಪಿರಗಲಿ ಅವೇನು ಬಂದು ಅಲ್ಲೂ ಬುದ್ಧಿಸ್ಟ್ ಉಂಡು ಬೊಕ್ಕ ಮೂಲ ಧರ್ಮ ಒಂದು ಬುದ್ಧಿಸ್ಟ್ ಬೊಕ್ಕ ಬತ್ತಿನ ಮೂಲ ಧರ್ಮ ತುಳುವೇರ್ನ ಆರಾಧನೆ ಉಂಡು ಬೊಕ್ಕೊಂಜಲ್ಲಿ ಮಸ್ತ್ ವಿಶೇಷ ಎಂಕು ಗೊತ್ತಾಯಿನ ಪಂಡ ಸಂಪಿಗೆಜ್ಜಿ ಮಲ್ಲಿಗೆಜ್ಜಿ ಕೇಪ್ಲ ಉಂಡು ಅಬ್ಬಲಿಗೆ ಉಂಡು ಅಲ್ಲೇ ಕೇಪ್ಲ ಅಬ್ಬಲಿಗೆ ಆ ಗಾರ್ಡನ್ಸ್ ಊರ್ದನೆ ಕೇಪ್ಲ ಅಬ್ಬಲಿಗೇನು ಫುಲ್ ಮಸ್ತ್ ನಡ್ತೇರು ಅಲ್ಲಿ ಅಪ್ಪಂಡ ದೂರದ ಥೈಲ್ಯಾಂಡ್ ಎತ್ತೋ ದೂರ 1000 ಕಿಲೋಮೀಟರ್ದ ಥೈಲ್ಯಾಂಡ್ಗಳ ನಮ್ಮ ತುಳುನಾಡದ ಸಂಸ್ಕೃತಿಗಳ ಒಂಜಿ ಲಿಂಕ್ ಉಂಡು ಪನ್ಪುನ ಎಂಕ್ ಮಸ್ತ್ ಖುಷಿಯ ನಡೀಬೋದು ಯಾನ್ ವೀಡಿಯೋಸ್ ಪೂರ ಎಂಕಲ್ನ ಫ್ರೆಂಡ್ಸ್ನಾಗಲೇ ಪೂರ ಪಾಡೊಂದಿತ್ತೆ ವೀಡಿಯೋ ಪೂರ ಪಾಡೊಂದಿತ್ತೆ ಮಸ್ತ್ ಖುಷಿಯಾಡು ಅಂಚದೆ ಎಂಕ್ ಲೆಕ್ಕೆಸಿರಿನ ಬಗ್ಗೆ ಎಲ್ಲ ಆತೆ ಅಲ್ಲಿ ಪೊಣ್ಣು ಪಂದು ಎಂಕಲ್ನ ಯಾನ್ ಅಲ್ಲಿನ ಅಪ್ಪೆ ಪಂದೇನಿದೆ ಅಂದ ಕೆಲವೇರು ಒಂದೊಂದು ರೀತಿ ವಿಧಾನೋಡು ಮಾಮ ಅಂದ್ಲೆ ಎನ್ನೋಲಿ ಅಗಲ ಹಿರಿಯರು ಪಂದ್ಲೆ ಎನ್ನೋಲಿ ಪನ್ನೊಂದು ನಮ್ಮ ಮೂಲ ಸಂಸ್ಕೃತಿಗೆ ಅಗೋಚರ ಶಕ್ತಿಗೆ ಆರಾಧನೆ ಮಲ್ತಂದುಲ್ಲ ಐಟು ನಮಕ್ ಏತ ನಿಷ್ಠೆ ಉಂಡ ಆ ನಿಷ್ಠೆಗೆ ತಕ್ಕ ಫಲಕುಲು ತಿಕ್ಕುವ ನಮಕ್ ಅವಲ ಅತ್ತ ಒಂದೇ ನಮ್ಮಂಜಿ ಮಲ್ಲ ಸಮಸ್ಯೆ ಏನ ಬಂಡ ಇತ್ತೆ ಯಾನ್ಲ ಆರು ಉಲ್ಲಾಸ ಉಳ್ಳೇರು ಆರು ಉಲ್ಲಾಸ ಎಂಕು 100 ರೂಪಾಯಿ ಕೊಡ್ತೇರು 1000 ರೂಪಾಯಿ ಕೊಡ್ತೇರು ಎಂಕು ಪಿರ ಕೊರ್ರೆ ಮನಸ್ಸಿಜ್ಜಿ ಅರೆಗೆ ಇತ್ತ ಗೆತನುಡು ಬಂತೋಜಿ ಒಂದುಂಡು ಅಂಡ ಗೆತಂಡ್ರೆ ಒಂದಿಜ್ಜಿ ಒಂದು ಪರಿಸ್ಥಿತಿ ನಮ್ಮ ತುಳುವೇರ್ನುಂಡು ಒಂದೇ ನಮ್ಮ ಸರಿ ಮಲ್ಪೊಡು ಮೂಲ ಹಿನ್ನೆಲೆಗೆ ಮೂಲ ನೆಲೆಗೆ ಮೂಲ ಸಂಸ್ಕೃತಿನೂ ಕೂಡ ಪಿರಪತ್ತರಡು ಬಂದು ಎನ್ನರಡು ಪಾತ್ರ ಮುಗಿತಂದಲ್ಲೇ ಸೊಲ್ಮೇಲೆ ವಿಶ್ವನಾಥಣ್ಣ ನನ್ನ ದುಂಬಗೆ ವಿಚಾರ ಮಂಡನೆ ಮನ್ಪರೆ ಇಪ್ಪನಾರು ಭಾರಿ ಒಂಜಿ ಅನುಭವಿ ಪಂಡ ಅರ್ನ ಪಾತೆರ ನಮ್ಮ ಅನೇಕ ಕಾರಣಗೋಸ್ಕರ ಕೇನೋಡು ಎಂಕ್ಲು ಕೊರೋನಾದ ಕಾಲಡು
ಒವ್ವೇ ಒಂಜಿ ಕಾರ್ಯಕ್ರಮ ಮನ್ಪೆರೆ ಸಾಧ್ಯ ಇಜ್ಜಾಂಡ್ ಜನ ಸೇರ್ರೆಜ್ಜಿ ಒಟ್ಟುಗು ಲೇಸು ಮನ್ಪೆರೆಜ್ಜಿ ಇಂಚಿನ ಕಾಲೋಡೆಂಗ್ಲ ಈ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಮೂಲಕ ಒಂಜಿ ವೆಬಿನಾರ್ ಸರಣಿ ಪ್ರಾರಂಭ ಮಲ್ತ ಐಕೆ ದಾಲ ಖರ್ಚಿಲೆಜ್ಜಿ ಇಡೀ ವಿಶ್ವರ್ದು ಬೇತೆ ಬೇತೆ ಕಡೆ ಜನ ಸೇರೊಂದಿತ್ತೇರು ಇಲ್ಲಲ್ಲಿ ಕುಲ್ಲುದೇ ಐಟು ಪಾಲು ಪಡೆದಿದ್ದಾರೆ ಅಪ್ಪಗ ಎಂಗ್ಲೆಗ್ ಒಂದು ವಿದ್ವಾಂಸರು ತಿಕ್ಕಿನ್ಯಾರು ಆರ್ನ ರಡ್ಡು ಪೂಜಾರು ಉಂಡಾರೆಗೆ ಒಂಜಿ ಡಾಕ್ಟ್ರ್ ಉಮಾನಾಥ್ ಕೊಕ್ಕೆಪುಣಿ ಅತ್ತೆ ಸರ್ ಒಂದು ಎಂಕ್ ಪೂಜ್ಯ ವೀರೇಂದ್ರ ಹೆಗ್ಡೆರ್ ಪಂಡ್ಯರು ಇಂಚಿನಾರವ್ರು ಉಲ್ಲೆರು ಕಲ್ಲಡ್ಕಡು ಅರೆನೂರ ಸೇರ್ಸಲ್ಲೇ ಪಂಡ್ ಅಂಚ ಎಂಕ್ ಆರ್ನ ಒಂಜಿ ಪರಿಚಯ ಆಂಡ್ ಆರು ನಾಟ್ಯ ವೈದ್ಯರು ಆರ್ನ ವಿದ್ಯೆ ಮಸ್ತ್ ಉಂಡಾರಡ ನಾಟ್ಯ ವೈದ್ಯರು ಜ್ಯೋತಿಷ್ಯರು ಅತ್ತಂದೆ ಬೇತೆ ಬೇತೆ ಕಾಯಿಲೆಗೆ ಮರ್ದು ಕೊರ್ಪುನಾರು ಭಾರಿ ವಿಶೇಷ ಪಂಡ ಎತೋ ಜನಕ್ಕೆ ಜೋಕುಲವನ್ನಕ್ಲೆಗೆ ಅಕಲ್ನ ಒಂಜಿ ಸಮಸ್ಯೆಗೆ ಪರಿಹಾರ ಕೊರ್ದು ಭಾರಿ ಸಾರ ಕಟ್ಲೆ ಜನಕ್ಕೆ ಒಂಜಿ ಸಂತಾನ ಪ್ರಾಪ್ತಿ ಆಪನ ಅಲ್ಪ ಒಂಜಿ ಔಷಧಿನ ಕೊರ್ತು ನಂಚಿತ್ನಾರು ಒಕ್ಕ ಒಂಜಿ ವಿಶೇಷತೆ ದಾದ ಪಂಡ ಅರ್ನೊಂಜಿ ಶುದ್ಧ ತುಳು ನಮ್ಮ ಲೆಕ್ಕ ದಾಲ ಈಗ ಸೇರ್ಪಡೆ ಮಲ್ಪಂದೆ ಮಿಕ್ಸ್ ಮನ್ಪಂದೆ ಪಾತೆರಂದೆ ಶುದ್ಧ ತುಳುಟು ಪಾತೆರ್ ನಂಚಿತ್ನ ದಾನ ಉಮ್ಮನ್ನ ಬಂದು ಕೂಡಾರೇನು ಲೆಪ್ಪರು ಆರು ಪಾತೆರಡೊಂದು ಏನೊಂದುಲ್ಲೆ पणपणात उद्योग पोपज्यान अंचा मित्त चावडिड्ला तीर्थ चावडिड्ला ओलेगायिन सर्व गण्यರು ಬಿಣ್ಣೆರು ಅಂಚನೆ ಪೊರ್ಲುಡು ನುಡಿನು ಪೊರ್ನಂಚಿನ ಸರ್ವ ಜನಕುಲೆಗ್ಲ ದೈವ ಉಂಡು ದೇವರು ಉಂಡು ಪನ್ಪುನ ತೂತುಡರನು ಪೊತ್ತದು ಈತನೇಟ ಭಕ್ತಿ ನಂಬನಂಚಿನ ಸರ್ವ ಸದಸ್ಯರೆಗ್ಲ ಸೊಲ್ಲಿತುದು ಸೊಲ್ಮೇನು ಪಂಡೊಂದು ಎನ್ನ ರಡ್ಡು ಪಾತೆರೊಂದು ಪಂಪ ಎಂಚಿನ ಪಂಡ ಬೆಮ್ಮೇರಿಂದ ನಮ್ಮ ಪಂಪ ಇಂದು ಮಾತೆರೆಗ್ಲ ಇತ್ತೆ ತೀರಿ ನಾವು ಬೆಮ್ಮೇರಿಂದ ಪಂಡ ಮಾತಲ ಅಂದು ಐಟ್ ಬೇತೆ ಇಜ್ಜಿಂದು ಮುಲ್ಪ ಎಂಚ ಪಾಂಡ್ ಪಂಡ ಬೆಮ್ಮೇರೇನು ಸುರುಕು ಐಕ್ ಸ್ಥಾನಮಾನ ಕೊರ್ಪುನಗೆ ದುಂಬು ನಮ್ಮ ತುಳುತಗಲು ದಾದ ಮಲ್ತಿರು ಪಂಡ ಐಕ್ ಅಷ್ಟಬಂಧ ಬ್ರಹ್ಮ ಕಲಶ ಮನ್ಪೆರೆ ಆಡು ಬಾಕಿದ ಒವೇ ರೀತಿದ ಕಲ್ಲಿಗೆ ಉಲಿಟ್ಟು ಕುಟ್ಟುದು ಐನು ಮೂರ್ತಿ ರೂಪಕ್ಕೆ ಮನ್ಪೆರೆ ಆಡು ಪೊಯ್ಜೇರು ಬದಲಾದ ಧೂಪನು ಪತ್ತಿರು ಧೂಪ ಪಂಡ ಒಂಜಿ ಧೂಪದ ಮರತ ಎಣ್ಣೆದ ತುಂಡು ಅಂಚನೆ ಐಕ್ ಗಂಧದ ತುಂಡುಲ ಕೆತ್ತೆಲ ಚಂದನದ ತುಂಡು ಕೆತ್ತೆಲ ಪಾಡ್ದು ಐನ ಪುಗೇನು ಪತ್ತೊಂದು ಸೀದ ಪೋದು ಪರಿತದ ಪೋಪುನ ಸುದೆಕ್ ಇಂದೇನು ಪತ್ತದು ಇಂಚ ಆಕಾಶನು ತೂದು ಭೂಮಿನು ತೂದು ಎಂಕ್ ಒಂಜಿ ದೈವ ಬೋಡು ಯಾನ ಆರಾಧನೆ ಮನ್ಪೆರೆ ಎಂದು ಪನ್ಪುನ ರೀತಿಡು ಈ ಧೂಪನು ಪತ್ತದು ಸೀದ ಮುರುಕು ಐಡ್ದು ಪೆಜ್ಜಿನ ಒಂಜಿ ಕಲ್ಲು ಈ ಕಲ್ಲಿಗೆ ಉಳಿತ ಪೆಟ್ಟಾದಿ ಪೆರಬಲ್ಲಿ ಕೊಂಕು ಕೊಡಕು ಆ ದಾಲ ಬಗೆರಬಲ್ಲಿ ಈ ಕಲ್ಲನ್ನು ಆಯ ದೆತೊಂದು ಬರ್ಪುನಾಯಿ ಏರು ನಂಬುನಾಯಿ ಐಕ್ ದುಂಬು ನಂಬುದ ನಾಯ ಏರುಂದು ಪಂಡ ಆಯನ ಒಟ್ಟಿಗೆ ಇಪ್ಪುನ ಐಕ್ ಮಾನ್ಯ ಮನ್ಪುನಾಯಿ ಈ ರಡ್ಡು ಜನಕ್ಕುಲು ಬತ್ತದು ಐನು ಇಲ್ಲದ ಕೈತಲದೀದು ಆರಾಧನೆ ಮನ್ಪುನಂಚಿನ ಪದ್ಧತಿನ ಸುರುಕು ಬೆಮ್ಮೇರುಂದು ಪಂಡಿ ಅಪಗ ನಾಗೇನು ನಾಗೆ ಪುಂಚೋಡು ಕುಲ್ಲುಂಡು ಏಪ ಅರೆಗ್ಗಲದ ಟೈಮು ಐಕ್ ಐನ ಒಟ್ಟೆರ್ದು ಗಾಳಿ ಬರ್ಪುಂಡು ನಮ್ಮ ವೇರ್ ಕಂಡೀಷನ್ ಪಂಡದು ಮನ್ಪುತಿ ಈ ಸಿಸ್ಟಮುಡು ಐನ ಉಲಾಯ್ಡು ಕುಲ್ಲುದು ಐಟಿತ್ತ ಉದಾಲ್ನ ತಿನ್ಪುಂಡು ಈ ನಾಗೆ ಪುಂಚೊಡಿಪ್ಪುಂಡು ಆ ಟೈಮು ಚಳಿಗಾಲೋಡು ಏರ್ಲ ಮುಟ್ಟಂದ ಕಲ್ಲುನು ಸುತ್ತು ಬತ್ತದ ಐನ ಐಡೆಟ್ಟು ಕುಲ್ಲು ಇಂದು ಪ್ರಕೃತಿದತ್ತ ಒಂಜಿ ನಿಯಮ ಐಕ್ಯದಾಯ ಪಂಡ ಬೆಚ್ಚನು ಅವಕಾಶ ಮಂತದು ಕುಲ್ಲು ನಂಚಿನ ವಿಚಾರ ಅಲ್ಪ ನಮ್ಮ ತೂನಾಗ ಒಂಜಿ ಮೇಟ ಬೆಮ್ಮೇರು ತೋಜಿ ಬೇರೆ ನಂಗೆ ದಯ ಪಂಡ ನಮ್ಮ
ಇಂದು ಜಾರ ಸಂಧ್ಯತ್ತು ತಾರ ಸಂಧಿಯನ್ನು ಪಂಡೊಂತೀರು ಭೂತೊಲೆಗೆ ಬಣ್ಣ ಪಾಡ್ನಾಗ ಆ ಬಣ್ಣನು ಅಪಗ ದುಂಬು ಕ್ಯಾಸೆಟ್ ದೀಪುನವು ಪದ್ಯ ಪನ್ಪುನವು ರೆಕಾರ್ಡ್ ಮನ್ಪುನವು ದಾಳಜ್ಜಿ ತೆಂಬರೆ ಬೊಟ್ಟುದು ಆಯ ಸಂಧಿ ಪಣವು ಆ ಬಣ್ಣ ಪಾಡ್ನಾಗನೇ ಇಲ್ಲದಕ್ಕಲು ಪನ್ಲೆ ಸಂಧಿ ಪನ್ಲೆ ಪನ್ಪೇರು ಅಪಗ ಸಂಧಿ ಪಣವು ಈ ಸಂಧಿ ಪನ್ಪುಣಕ್ಕೆ ಬ್ರಹ್ಮಾಂಡ ಸ್ವರೂಪ ಎಂಚ ಉದ್ಭವನ ಆಂಡು ಈ ಬ್ರಹ್ಮಾಂಡ ಸ್ವರೂಪಡು ಎಂಚ ಆಂಡು ಪನ್ಪನ ರೀತಿಗೆ ಇಂದೇನು ಸ್ಥಾಪನೆ ಮಂತದ್ದು ಈ ಸಂಧಿನ ಪಂಡೊಂದಿತ್ತೀರು ಇಂದಕ್ಕೆ ಸಂಧಿ ಸೋಕಾಂಡ ತಾರ ಅಂದು ಪಂಡದು ಒಂಜಿ ಕೊರೊಂದಿತ್ತೀರು ತಾರ ಅಂದು ಪಂಡ ಇತ್ತೆ ಜನಕ್ಕೂಲಿಗೆ ಎಂಚ ಗೊತ್ತುಂಡ ಇಜ್ಜ ಗೊತ್ತಿದ್ದಂಗೆ ತಾರ ರುಯಿ ಬೊಕ್ಕ ದುಡ್ಡು ಬೊಕ್ಕ ಹೊಟ್ಟೆ ಮುಕ್ಕಾಲು ಗಟ್ಟಿ ಮುಕ್ಕಾಲು ಅಂದು ಪಂಡದು ದುಂಬುದ ಪದ್ಧತಿ ಈ ನಾಣ್ಯಗಳನ್ನು ಲೆಕ್ಕ ಮಾಡ್ತಾನೆ ಇಂದು ಕಡಿಮೆ ರೀತಿದ ಒಂಜಿ ತಾರ ಅಕಲೆಗೆ ಇನಾಮದ ಲೆಕ್ಕ ಕೊರಂತೀರ ಬಾರಿಸೋಕಾತನ ಬೇ ಅತನ ಬಾರಿಸೋಕಾತನ ಅಂದ್ರೆ ಈ ತಾರ ಕೊರಂದಿತ್ತು ಈ ತಾರಗು ಬೋಡದು ಈ ಸಂಧಿನ ತಾರ ಸಂಧಿನ ಪಂಡೇರು ಕೆಲವು ದಕ್ಕಲು ತೆರಿಯಂದೆ ಜಾರ ಸಂಧಿಂದಲ ಪಂಡೇರು ಇಂದು ಒಂಜಿ ಪಾಯಿಂಟ್ ಮುಲ್ಪ ಈ ಸಂಧಿಡಿ ಎಂಚ ಉಂಡು ಬಂಡ ಎಡಂಗೈ ತಟ್ಟೆರೆ ಈಶ್ವರೇ ಎಡತ್ತದು ಭೂಮಿನ ನೇಮಿತೇರು ಬಳಂಗಾಯಿ ತಟ್ಟೆದು ಆಕಾಶನ ಪಂಡೇರು ಇಂದು ಆಕಾಶನ ಪಂಪನೆಕ್ಲ ಭೂಮಿಯಿಂದ ಪಂಪನೆಕ್ಲ ರಡ್ಡು ಸಮೀಕರಣ ಎಂಚ ಬತ್ತನ ಪಂಡ ಇಡೀ ಬ್ರಹ್ಮಾಂಡ ಸ್ವರೂಪ ಒಂಜಿ ಇತ್ತಂದು ಈ ಸ್ವರೂಪದ ಉಂಡೆ ಚೂರು ಚೂರು ಬದಲಾದು ಪೋದಾನಾಗ ಆಕಾಶನು ಭೂಮಿನ ಕಾಪೆರೆ ಬೋಡದು ಸೂರ್ಯ ಚಂದ್ರರನ್ನು ನೇಮಕ ಮಂತಿರು ದೇವೇರನ್ನು ಪನ್ಪುನಾರು ಬೇತೇನೆ ಉಳ್ಳೇರು ಆಕಾಶನ ಪನ್ಪುನವು ನಮ್ಮ ನಿರ್ವಿಕಲ್ಪ ವಿಚಾರ ಅಲ್ಪ ಆಕಾಶದ ಮಿತ್ತು ಪೊನ್ನಂಕ ದಾಳತು ಒಜ್ಜಿ ನಮ್ಮ ಇತ್ತೆ ಗೊತ್ತುಂಡು ಮಾತೇರಿಗಲ ವೈಜ್ಞಾನಿಕವಾದಲ ಗೊತ್ತುಂಡು ಈ ಮಂಡು ಪೋಪುನಕಲು ನೆಲ್ಕದು ತುಪ್ಪೇರು ದಾಳತು ಒಜ್ಜಿಂದಲ ಪನ್ಪೇರು ಇಂದು ಅಪಗ ಎಂಚಿನ ಅಂಡ ಶೂನ್ಯ ನಮ್ಮ ಸೊನ್ನೆನ ಎಂಚ ಯೋಚನೆ ಮಂತನ ಈ ಸೊನ್ನೆಗೆ ಬೆಲೆ ಉಂಡುಂದಲ ನಮ್ಮ ಕಲ್ಪನೆ ಮಲ್ತ ಇಜ್ಜಿಂದಲ ನಮ್ಮ ಕಲ್ಪನೆ ಮಲ್ತ ಸೊನ್ನೆ ಅಂದು ಪಂಡ ದೇವೇರನ ಸ್ವರೂಪ ನಮ್ಮ ಕೊರಿಯ ಸೊನ್ನೆಗೆ ನಮ್ಮನ್ನು ಪಂಪುನ ಒಂಜಿ ಸೇರಂಡ ಅಲ್ಪ ನಮ್ಮ ಬೆಲೆ ದೇವೇರನ ಸ್ವರೂಪದ ಸಂಕಲ್ಪ ಸೇರಿದೆ ಸೊನ್ನೆ ಏತಾಂಡು ಸೊನ್ನೆಗೆ ಒಂಜಿ ಸೇರಿದಾನಾಗ ಆಯನ ಬೆಲೆ ಪತ್ತಾವು ಐದು ಬುಕ್ಕಲ್ನ ದೇವೇರನ ಕೃಪೆಯನ್ನು ಪಂಪುನ ಒಂಜಿ ಸೇರು ಅಪ್ಪಗ ಒಂಜಿ ಸೊನ್ನೆ ಹೆಚ್ಚಾನಾಗ ಆಯನ ಬೆಲೆ ನೂದು ಪೋವು ಸಾವಿರ ಪೋದು ಲಕ್ಷ ಪೋದು ಮಿಲಿಯನ್ ಮಿಕ್ಕದು ಪೋವು ಆಯನ ವಿಚಾರ ವಿದ್ವತ್ತು ಮಿತ್ತು ಪೋಯರೆ ಚಾನ್ಸ್ ಉಂಡು ಅನೇಕ ಜನಕ್ಕುಲು ಮೂಲಿತ್ಯಾರು ಕೋಡೆ ಪನ್ನಂಚಿನ ವಿಚಾರ ಜನಕ್ಕುಲು ಅಕಲು ದಾಲ ಇಜ್ಜಂದೆ ಗೊತ್ತೇ ಅಂಗಿಗುಂಟುನು ಪಾಡ್ದು ಯಾನು ಪೋಯ ಬೊಂಬಾಯಿಗಿಂದಾರು ಪಂಡೇರು ಐದು ಬೊಕ್ಕ ಯಾನು ತುಳು ಸಂಸ್ಕೃತಿನ ಬೊಲೆಪಯರ ಬೋಡದು ಎಡ್ಡಾಯ ಅಂತ ಪನ್ಪನ ವಿಚಾರವನ್ನು ಪಂಡೇರು ಅವು ನಿಜವಾದ ಸತ್ಯಾಂಶದ ವಿಚಾರಗಳು ಕೆಲವು ಅಂಚನೆ ಅವೇ ರೀತಿಡ್ ನಮ್ಮ ಎಂಚಿನ ಪಂಡ ಇಂದು ನಂಗೆ ತೋಜಂದನೇನಾದ್ರೂ ನಮ್ಮ ಬ್ರಹ್ಮ ಎಂದು ಪನ್ಪಾನ ಮುಲ್ಪ ಎಂಚ ಪೆರುವಂಡ ದೇವರಿಗೆ ಪೂಜೆ ಪೂಜೆಲ್ಲ ಮನ್ಪೋ ನಮ್ಮ ಪೂಜೆ ಮಂತದ ಅಕೇರಿಗಾನಾಗ ಸಮಾರೋಪಾನಾಗ ಎಂಚ ಪೇರು ಬಂಡ ವಿಶ್ವತಶ್ಚಕ್ಷುರುತ ವಿಶ್ವತೋ ಮುಖೋ ವಿಶ್ವತೋ ಅಸ್ತೌತ ವಿಶ್ವತತ್ಪಾತ್ ಸಂಭಾವ್ಯಂ ನಮತಿ ಸಂಪತತ್ರೈರ್ದ್ಯಾವ ಪೃಥ್ವಿ ಜನಯಂದ್ಯವ ಏಕ ಅಲ್ಪ ಎಂಚಾಂಡ್ ವಿಶ್ವದ ಕಣ್ಣುಲಯ್ಯೇ ವಿಶ್ವದ ಮೋನೆಲಯ್ಯೇ ವಿಶ್ವಡೆ ಉದಿಪ್ಪುವ ವಿಶ್ವಡೆ ಕಂತುವ ವಿಶ್ವಡೆ ಉದಿಪ್ಪುವ ವಿಶ್ವಡೆ ಕಂತುವ ವಿಶ್ವದ ಉಲೈಡೆ ಉಲ್ಲ ಏರು ಸೂರ್ಯ ಇಂದು ಪೂಜೆ ಮಂತದ ಆಕೆಯರಿಗೆ ವೈದಿಕ ಧರ್ಮೋಡು ಪನ್ಪುನ ವಿಚಾರ ಅಪಗಂಡ ದೇವರು ಏರೆ ಆದಿಪ್ಪಡು ಪರಬ್ರಹ್ಮ ಸ್ವರೂಪಿಯನ್ನು ಪನ್ಪುನವು ಸೂರ್ಯ ದೇವರೆಗಳ ಸಂದಂಡು ಆಕಾಶಗಳ ಸಂದಂಡು ಪನ್ಪುನ ವಿಚಾರನು ಮುಲ್ಪ ದಿರ್ತದು ಪತ್ತದು ವಿಶ್ವ ಸಂಘಟನೆ ಆಯ್ನ ಪ್ರಾಚುರ್ಯನ ಮನಸ್ಸುಡಿಪ್ಪುನ ಏಕೋದ್ಭವಾಯನ ಏಕಚಿತ್ತವಾಯಿನ ಸ್ವರೂಪನೇ ಬ್ರಹ್ಮ ಸ್ವರೂಪ ಆತ್ಮಾನಾಂ ಪರಮಾತ್ಮ ಸ್ವರೂಪೇಣ ಇದಂ ಶರೀರಂ ಅಲ್ಪಂಚಿನ ಆತ್ಮಾನ್ ಪನ್ಪುನವು ಒರಿಯನ ಕಳಕಳಿದ ವಿಚಾರಡು ಒರಿಯನ ಭಕ್ತಿಡ ಒರಿಯನ ಶಕ್ತಿಡ ಇಪ್ಪುನಗ ನಂಗೆ ಅನುಕಂಪ ಆಪುನವು
ಅನೇಕ ವೈಜ್ಞಾನಿಕ ವಿಚಾರಗಳನ್ನು ದೆತ್ತೊಂದು ಪತ್ತನಾಗ ಆ ಆತ್ಮ ನಂಗೆ ಕರಗುಂಡು ಒಂದು ಪಂಡ ಓಲುಂಡು ಒಂದು ಕಿವಿ ಓಲೈತಿ ಅಲ್ಪ ಹಾರ್ಟ್ ಉಂಡು ಲಂಗ್ಸ್ ಉಂಡು ಹಾರ್ಟ್ ಉಂಡು ಅವು ಉಂಡು ಓಳ ಆ ಅನುಕಂಪ ನಂಗೆ ಓಲು ಬರ್ಪುಂಡು ಪಂಡ ಇಡೀ ಶರೀರ ಹೊಡೆದು ಬರ್ಪುಂಡು ಈ ಇಡೀ ಶರೀರೊಡೆ ಬ್ರಹ್ಮಾಂಡ ಸ್ವರೂಪ ಉಂಡು ಬ್ರಹ್ಮೆ ಉಳ್ಳೇರು ಅವೇ ಅನುಕಂಪದ ದೃಷ್ಟಿಗೆ ನಮ್ಮ ಇದಂ ಶರೀರ ಅಂತ ಪಂಡ ಆ ಶರೀರದೇ ಬ್ರಹ್ಮ ಸ್ವರೂಪ ಅಪಗ ಆ ಬ್ರಹ್ಮ ಸ್ವರೂಪಲ ಈ ಬ್ರಹ್ಮ ಸ್ವರೂಪಗಳ ಐಕ್ಯ ಸಾಮ್ಯತೆ ಉಂಡು ಪಂಪನ ರೀತಿ ಪಂಪ ಇಂದು ಬ್ರಹ್ಮನ ವಿಚಾರದ ಒಂಜಾನ ಲೆಕ್ಕೆ ಸಿರಿ ಬೊಕ್ಕಲ ಲಕ್ಕದ ತಿರುಗುತ್ತು ಪಾಲ ಲೆಕ್ಕೆ ಸಿರಿಗೂ ಎಂಚ ಮಾನ್ಯತೆ ಕೊರಿಯರು ಪಂಡ ಆದ ಬಾನು ಬಾಂಡು ಜನ ಬೇರೆ ಪಂಪನ ಜನ ಒರಿಯುತ್ತೇರು ಗಂಗೆ ಮದಿಮಾಳು ಅರ್ನ ಬಡಿದು ರಡ್ಡು ಜನ ಜೋಕುಲೇನು ಅಮರ ಜೋಕುಲೇನು ತಿದ್ದೀರು ಒಂದು ಕೋಡದ ವಿಚಾರಗಳ ಒಂಜಿ ನೆನಪು ಈ ರಡ್ಡು ಜೋಕುಲೇನು ಆದವೇ ಮಾದವೇ ಅಂತ ಪಂಪನಾಕ ರಡ್ಡು ಜೋಕುಲೇನು ತಿದ್ದೀರು ಪೆದ್ದುದಾದ ಗಂಗೆ ಮದಿಮಾಳು ತೀರಿ ಸೈಕ್ಯ ಬಾನು ಜಾನ ಪೇರು ಈ ಜೋಕುಲೇನು ಸಾಂಕ್ಯ ಜೋಕುಲು 4 ವರ್ಷ ಕರಿದ 5 ವರ್ಷ ಆನಾಗ ಬೇರು ಒಂಜಿ ತಿಲೆ ಹೋಮ ಮನ್ಪೇರೆ ಪಂಡದು ಪೋಪು ಹಿಡ್ದು ದುಂಬು ಅಲ್ಪ ತೌತೆದ ಸಾಲು ಮಲ್ತು ತೌತೆ ದಯ್ಯಾದು ಐಟ್ ಎಲ್ಲಿಯಲ್ಲಿಯ ಚಿಗುರು ನಮ್ಮ ಬಾಲು ಮುಡಿಯಿಂದ ಪನ್ಪ ತುಳುಪು ಈ ಬಾಲು ಮುಡಿ ಎಲ್ಲಿ ಆದಿಪ್ಪುಂಡು ಐಟ್ ತೌತೆ ಬೇರು ಪನ್ಪೇರು ಬಾಣ್ ಜಾನ ಪೇರು ಜೋಕಲೆ ನಿಕ್ಕಲು ಒಡ್ಡೆಗಲ ಪೋಚು ಮೂಲೆ ಕುಲುಲೆ ತಾಯ್ತಿಕ್ಕೆ ಅಂಚಿ ಸಾಲ್ದಡಿಗೆ ಮತ ಪೋಚಿ ಬಂಡ ಇನ್ನು ಕಿನ್ಕದು ತಿನ್ವೇರು ಚಿರಿಕ್ಕಲೇನು ಐಕ್ ಬಾಡದು ಇಂದೆಕ್ಕು ಬರಿಕೆ ದೈವದ ಕೊಡಿ ಕಟ್ಟದು ನನಗೆ ಬರಿಕೆ ದೈವ ಅಂದು ಪನ್ಪುಣೈತ ವಿಚಾರ ಎಂಚಿನ ಹೊಂಡ ಬರಿಕೆ ಅಂದು ಪನ್ಪುನು ನಮ್ಮ ಸಂಸ್ಕೃತಿ ಇಡುತ್ತುನಾಗ ಎಂಚಿನ ಮಲ್ಪೇರಂಡ ಬರಿಕೆ ಅಂದು ಪನ್ಪುನ ಪೂಜಾರಿನಾಕಲ್ನ ಮೂಲ ಸ್ಥಾನ ಉದಾಹರಣೆಗೆ ಜೈನರ್ನಕಲ್ನ ಮೂಲ ಸ್ಥಾನಗೂ ಬೀಡು ಅನ್ಪುದಾರೆ ಶೆಟ್ರನಕಲ್ನ ಮೂಲ ಸ್ಥಾನಗೂ ಬುತ್ತು ಅನ್ಪುದಾರೆ ಪೂಜಾರಿ ನಕಲ್ನ ಮೂಲ ಸ್ಥಾನಗೂ ಬರಿಕೆ ಅನ್ಪುದಾರೆ ಅಂಚನೆ ಭಟ್ರನಕಲ್ನ ಮೂಲ ಸ್ಥಾನಗೂ ಅಗ್ರಹಾರ ಅಂದ್ಪುದಾರೆ ಐಟ್ನ ಅಗ್ರಲ ಅಂದಲಿಪ್ಪು ಅಂಚನೆ ಬುಕ್ಕಲ ಕೆಲವು ದಾಖಲೆಗೆ ಇಲ್ಲಂದು ನಲ್ಕೆ ದಾಖಲೆಗೆ ಎಂಕಲೆಗೆ ಬುಡಾರ ಅಂದಲಿಪ್ಪು ಎಂಕಲ್ನ ಇಲ್ಲಿಗೆ ಇಲ್ಲಂದು ಪನಿಯರೆ ಜಿ ಬುಡಾರ ಅಂದು ಪಂಡ ಎಂಚಿನ ಅರ್ಥ ಅಂದ್ ಪಂಡ ಆಯ 4 ದಿನ ಮೂಲು ಭೂತ ಕಟ್ಟಿಯರೆ ಇತ್ತನ ಮೂಲೆ ಬುಡಾರ ಮಲ್ಪಿ ಹಿಡ್ದು ಒಕ್ಕ ಒಂದೇ ದಿನ ಬೇತೆ ಕಿಡು ಭೂತ ಕಟ್ಟಿಯರೆ ಇತ್ತನ ಅಲ್ಪ ಬುಡಾರ ಮಲ್ಪಿ ಇಂದು ಬುಡಾರ ಅಂಚನೆ ಕೊಪ್ಪ ದಡಿಕೆ ಪಟ್ಟ ಇಂದು ಪೂರ ಆಯಾ ಜಾತಿ ವರ್ಗವು ಬತ್ತಂದು ಹೊರಗಜ್ಜನ ಸಂದಿಡು ಎಂಚ ಬಂಡ 7 ಗೊಪ್ಪದ ದೋಲು ಕೊರಂಡೇನು ಒಂಜಿ ಗೊಪ್ಪಗು ಪಾಡಿಯೇ ಇಲ್ಲಿಗೆ ಮುಳ್ಳು ಕಟ್ಟದಿ ಇಡಿಯಗೆ ಅಂಚನೆ ಇಲ್ಲಿಗೆ ಮುಳ್ಳ ಕಟ್ಟದಿ ಇಡ್ನ ಕೊರಗೆ ದಿಕ್ಕು ಬಿಡುದೆ ಸಂತಿರಿಪಿದಡಿಯೇ ನಿನ್ನಿ ಕಲ್ಲ ಪೊಯ್ಯೆ ಆನೆ ಕಲ್ಲ ಪೊರ್ದುಗು ಹೋದು ತಿರುಗದು ಉಂತಿಗೆ ಅಜನಿತೆ ಅದ್ಯದೆತ್ತೆ ಆಲೋಚನೆ ಮಲ್ತೆ ಅಜ್ಜನಿಪುಣೆ ಅಂದು ಪಂಡ ಜೋಕುಲು ಎಲ್ಲಿಯ ಜೋಕುಲು ಒಂಜಿ 5 ವರ್ಷ ಹೊಡೆದು 10-16 ವರ್ಷದ ಉಳ್ಳಾಯಿಡು ಜೋಕುಲು ಎಂಚ ಮಲ್ಪೋತೀರೆ ತೂಲೆ ಬೇಲೆ ಮಲ್ಪನಾಗ ತಾಯ್ತಾನ ಅಕ್ಕಲ್ನ ಗೊಬ್ಬೊಂದಿಪ್ಪನಾಗ ಇತ್ತದ ಜೋಕುಲು ಗೊಬ್ಬ ಮೊಬೈಲ್ ತಗೊಂದಿಪ್ಪ ಆಂಡ ಅಕ್ಕಲ್ನಾತಿಗೆ ಗೊಬ್ಬೊಂದಿಪ್ಪನ ನಮ್ಮ ಒಂಜಿ ಬೇಲೆ ಪಂಡ ಆ ಜೋಕುಲು ಕಾರ್ನ ತಿರ್ಗ ಬೆರಿಂಚ ಒಂಜಿ ಸುತ್ತು ರೌಂಡ್ ಬರ್ಪ ಬೇರೆ ಕಾರ್ನ ಇಂಚ ಗೆರೆ ಪಾಡು ನೆಲ ಐಕ ಅಜ್ಜನಿಪ್ಪುಣೆ ಅಂತ ಪಂಡ ಆಂಟೆ ಇಪ್ಪುಣೆ ಎಂದು ಪಂಡ ಇಂಚ ಮನ್ಪುಣೆ ಇಂಚ ತುಪ್ಪು ಇಂದು ಆಂಟೆ ಇಪ್ಪುಣ ಅಂಚನೆ ಕೊರಗೆ ಆಯಾಗ ಏರ್ಲಜ್ಜಿ ಅಂದಾನೆ ಮನ್ಪುಣೆ ಅಂದು ಪಂಡದು ದಿಕ್ಕು ಬಿಡ್ದು ದೇವಸ್ಥಾನ ಪೋನಾಗ ಅಲ್ಪ ದಾನೆ ಹೊಲ್ತೆ ಆ ಅಜ್ಜಂತ ಆಂಟೆ ನಿನ್ನಿಕಾಯೆಲ್ಲ ಪೊಯ್ಯಡು ಉಂತಿಗೆ ಆನೆಗಲ್ಲ ಪೊರ್ದು ಪೋಯಿ ಅಲ್ತ್ರದ್ದು ಬೊಕ್ಕ ಬೆರಿಪೋಯಿ ಬೆಂಗ ನಡೆ ತರೆಪೋಯಿ ಶಾಂತಿ ನಡೆ ಉಂತಿಗೆ
ಅಂದು ಪಂಡದುಂಡು ಅಲ್ತು ಬುಕ್ಕ ಅಕ್ಲನ ತಿಕ್ಕುನ ವಿಚಾರ ಉಂಡು ಪೂರ ಬುಕ್ ಅಂತೂ ಈ ವಿಚಾರವನ್ನು ಅಲ್ಪ ಕೊಪ್ಪ ಅಂದು ಪಣಪುನವು ಅಕ್ಲನ ಮೂಲ ಸ್ಥಾನ ಅಂಚನೆ ಈ ವಿಚಾರೋಡು ಪೋನಾಗ ಮುಲ್ಪ ಬರಿಕೆದ ದೈವದ ಕೊಡಿ ಕಟ್ಟದೆ ಅಂದು ಪಂಡು ಜಾಣ ಪೇರು ಪಂಪು ಅಪ್ಪಗ ಬರಿಕೆ ದೈವ ಅಂದು ಪಂಡ ಬೆಮ್ಮೇರು ಅಕ್ಕಲೆಗೆ ಕೋಟಿ ಚೆನ್ನರಿಗೆ ಸುರುಕು ತಿಕ್ಕನ ಬೆಮ್ಮೇರಿನ ಸ್ವರೂಪದ ಒಂಜಿ ರೀತಿ ಅಲ್ಪ ಬರಿಕೆದ ಕೋಟಿ ಕಟ್ಟಿ ಅಂದು ಪಂಡೇರು ಬೇರು ಪೋಯರು ಶಾಂತಿ ಹೋಮ ಕರ್ತದ ಬಣ್ಣಾಗ ಈ ಜೋಕುಲು ತಿರಿನಿ ದೆತ್ತು ತಿಂದ ಎಲ್ಲೆಲ್ಲ ಬಾಲು ಮುಡಿತ ತಿರಿನಿ ದೆತ್ತದು ಪೂರ ತಿಂದ ಮುಲ್ಪ 6 ಲೆಕ್ಕ ಮಂತದೇರು ಪಂಪೇರು ಏರು ಬಾಣು ಜಾನ ಪೇರು ಲೆಕ್ಕ ಮಲ್ತು ತಿಂದನ ಸಿರಿಯೇ ಲೆಕ್ಕೆ ಸಿರಿ ಲೆಕ್ಕ ಮಲ್ತು ತಿಂದನ ಈ ತಿರಿನು ಜೋಕುಲು ತಿಂದ ಇಂದು ಲೆಕ್ಕೆ ಸೀರಿ ದಾನೆ ಮಂತಾಳದ ಪಂಡ ಪಚ್ಚೆತ್ತಿ నేను ಓವುಲ ತಿನ್ನಲ ಅಂದು ಪಂಡದು ನಾಡೊಂದು ಪೋಪು ನಡೆ ಪೂರ ಪೋಯರು ಹೋದು ಅಲ್ಪ ದಾನೆ ಮಲ್ತೆ ಅಂಡ ಐರೋಲ್ದ ಕಾಯಿನ ಗುದ್ದುದು ನೀರಿಗೆ ಪಾಡ್ದು ಮೀನು ಸಯ್ಯರೆ ಕಡು ಪಾಡ್ನೆ ಅಂತ ಪಂಡದು ಐರೋಲ್ದ ಕಾಯಿನಿಗೆ ಗೊತ್ತಿತ್ತು ಈ ಐರೋಲ್ದ ಕಾಯಿನ ಒರಿ ತಿಂದೆ ಆಯ ತಿಂದು ಸೈತೆ ಆಯನು ಗಂಗೆನ ಆಡಲಿಕ್ಕೆ ಸಿರಿಯಿಂದ ಪುದರ್ ಮಾಡ್ತೀವಿ ಇಂಬೆ ಸೈತನೇನು ತೂದು ಬುಕ್ಕೋರಿ ಸೂಪೊತ್ತದು ಸೂಕುಲಾದ ಸ್ಲಾಯ್ತು ಸೈತೆ ಆಯನು ಗಂಗೆನ ಆಡಲಿಕ್ಕೆ ಸಿರಿಯಿಂದ ಮಂತೀವಿ ಅಪ್ಪಗ ಒಂಜಿ ಗಂಗೆನಾಡ್ಲಿಕ್ಕೆ ಸಿರ್ಲ ಬುಕ್ಕ ಅಗ್ಗಿನಾಡಲಿಕ್ಕೆ ಸಿರ್ಲ ರಡ್ಡಾಂಡು ಐಡ್ದು ಬುಕ್ಕ ರಕ್ತೇಶ್ವರಿ ಎಂದು ಪಣಪು ನಾವು ಮೆಕ್ಲೇನ್ ಕೆರ್ಂಡು ಪಣಪುನಕ್ಕೆ ರಕ್ತೇಶ್ವರಿ ಎಂದು ಪುದಾರ್ದಿದ್ಯರು ಅಕ್ಲೇನು ರಡ್ಡು ಜನವನ್ನು ಕೆರ್ದು ಅಕ್ಲೇನು ಮರಳು ಕಟ್ಟೋದು ಕೆರ್ನ ಈ ದೈವಗು ರಕ್ತೇಶ್ವರಿ ಎಂದು ಪುದಾರ್ದಿದ್ಯರು ಈ ರಕ್ತೇಶ್ವರಿ ರಕ್ತ ಬಿಂದು ಶೋಣಿತ ಮಾಂಸ ಭಕ್ಷಿಣಿ ಎಂದು ಪಂಡದು ಪಣಪೇರತ್ತ ಅವೇ ರಕ್ತೇಶ್ವರಿ ಐಕು ಕೋರಿ ಕಟ್ಟದೆ ಮಾಡ್ತೀವಿ ಈ ಲೆಕ್ಕೆ ಸಿರಿಗು ರಡ್ಡು ಜನಕ್ಕುಲೆಗು ಮೇಕಲೆಗು ಅಲ್ಪ ದಾಳಂದು ಅಕ್ಲೆಗು ಬೊಂಡಲ ಪೊರಿಲ ಕೊಡ್ತೇವೆ ಆರು ಬಟ್ಟನಕ್ಕನ ಜೋಕುಲು ಆ ಜೋಕುಲೆಗು ಬೊಂಡಲ ಪೊರಿಲ ಇಂದು ಪಾಡ್ದ ನೋಡಿತನ ವಿಚಾರ ಈ ಬೊಂಡಲ ಪೊರಿಲ ದಾಯ ಕೊರ್ಪೆರು ಬಂಡ ಇಂದು ಬೋರ್ತನಾತ್ ಮೆಯ್ಯೊಡ್ಡರ ಕಣ್ಣೊಡ್ಡರ ತಿಂದದ ಅಕ್ಕಲು ಸಂತೋಷ ಆವಡು ಇನ್ನು ಕೋಡೆ ಇವರಿ ಪಂಡೇರು ರಡ್ದಾಯ್ತಲ್ಲ ಕೊರ್ನ ಯಾವ್ಜ ಒಂಜಿ ವಿಚಾರ ಏನ್ ಪಂಪೆ ಈ ಜೋಕುಲು ಹೆಚ್ಚು ಅಬತ್ತರವತ್ತ ನಿಕ್ಕದಾನೆ ಮರ ವ್ಯಾಕೆ ವಲಸು ಜಗ್ಗೆ ನೀರು ಜೋಕುಲು ಹೆಚ್ಚು ಅಬತ್ತರ ಕಟ್ಟಂದ ಬಯಕೆ ಬಳಸು ಜಂದು ಪಂಡ ಅರ್ಥ ಇಂಚಿನ ರಡ್ಡು ತಿನಿಯರೆ ದಾಯ್ತಾನ್ಲ ಕೊರ್ದು ಬಯಕೆ ನುಂತ ಉಜೇರು ಬಯಕೆ ಕಡೀರು ಅಲೆಗೆ ಬಳಸನಾಗ ಬಂಜಿ ಇಂದಾನಾಗ ಇಡೀ ರಾಶಿನ ಪಾಡ್ದು ಅಲೆ ಕೊಡ್ತೇವೆ ಓಡ್ತನಾ ತಾಳು ತಿನ್ಪಾಲು ಆಳು ಒಂಜಿ ಈತೆ ತಿನ್ಪಾಲು ಕಣ್ಣೊಡ್ಡರ ತೂದು ಮನಸೊಡ್ಡರ ಐನ ಆಲೋಚನೆ ಮಂತದು ಒಂದು ಯಾರೊಪ್ಪ ಅಂದು ಪಂಡದು ಬೊಡಿಪುಂಡ ಆದಾನಾಗ ಆ ಹುಳ ಹಿಡುತ್ತನ ಬಾಲೆಗೆ ತೃಪ್ತಿ ಆಪುಂಡು ಐಡ್ದೊಕ್ಕ ಬಾಲೆ ತಿನಿಯರ ರಾವು ಕೂಟುಜೆ ಇವ್ ಕೌಲ ಬೋಡುಂದು ಪೂರ ದಪ್ಪನ ಉಪದ್ರ ಮನ್ಪುಜೆ ಎಂದು ನೆನಪುದಿಡ್ಲೆ ಮಾತಿರ್ಲ ಆ ಬಾಲೆಗೆ ಏರಂಚ ಜೋರು ಅಬತ್ತರ ಕಟ್ಟದಿಪ್ಪೆರ ಅಕ್ಲೆಗೆ ಸರಿ ಬಯಕೆ ಬಳಸು ಜಿಂದನೇ ಪಣುಯಿರು ಬಯಕೆ ಬಳಸು ನಂಚಿನ ವಿಚಾರಗಳು ಒಂದು ಪಣು ಇಂದು ಈ ವಿಚಾರಗಳು ಅಂಚನೆ ಈ ಬಾಲೆಲಿನ ಅಂಚನೆ ದೈವಗೂ ನಮ್ಮ ಕೊರ್ಪು ನಾವು ಅಕ್ಲೆಗೆ ಒಂಜಿ ಬೊಂಡನ ರಡ್ಡು ಬೊಂಡನ ಅಕ್ಲು ಪರ್ದು ಅಕ್ಲೆಗೆ ತೃಪ್ತಿ ಆವೇರ್ಂದತ್ತು ಅಲ್ಪ ಕೊರ್ದನಗ ಆತ್ಮ ತೃಪ್ತಿ ಬತ್ತಂದು ಇಂದು ಏತಿತ್ತ ಮಾತೆರ್ಲ ನಂಗೆ ಗೊತ್ತಿಪ್ಪು ನಾಡೆಗೆ ಹೊರಗಜ್ಜ ನಾಡು ಪಂಜುರ್ಲಿ ನಾಡು ಒವ್ವೇ ದೈವದ ಪಂಡಿ ಪೆಟ್ಟಿಗೆ ಆ ದೈವ ಪಂಡನ ನುಡಿಕ್ ಸತ್ಯ ಸಂಕಲ್ಪ ಅಲ್ಪ ಈಡೇರಿದು ಬರ್ಪುನು ಪಂಪೇರು ಇಂದು ಈಡೇರಿದು ಬರಿಯರೆ ಎಂಚಿನ ಕಾರಣ ಅಲ್ಪ ಆತ್ಮ ಆಯನ ಉಂಡು ಆಯ ದೈವ ಕಟ್ಟದಿತ್ತನಲ್ಲ ಆಯಾಗ ಸ್ವಾಮಿ ಚಿತ್ತ ಇತ್ತನಲ್ಲ ಭೂಮಿ ಚಿತ್ತ ಇತ್ತನಲ್ಲ ಅಲ್ಪ ಆತ್ಮ ಸಾಕ್ಷಿಯಾದ ಆಯನ ಚಿತ್ತ ಉಂಡು ಯಾನ್ ಪಣ್ಣ ಪಾತರ ಗೆಲ್ಕಾಯಾದ ಬರಡು ಸತ್ಯ ಅಲ್ಪ ತೂವಾಡು ಪನ್ಪನ ಯೋಚನೆ ಮನ್ಪಿ ಆ ಆತ್ಮ ಸಾಕ್ಷಿಯಾದ ಆಯ ಪಣ್ಣ ನೋಟ ಸತ್ಯ ಅದು ಬತ್ತದು ಇನ್ನಿ ಜೀವ ಕಲೆ ದೈವಲಿಗೂ ಅನೇಕ ಬತ್ತಿನ ಪಣ್ಣು ಅಂಚಾಯಿನ ಹಿಡ್ದು ಅದು ಉದಾಹರಣೆಗೆ ಹುಚ್ಚುನಿ ಕೆರ್ನ ದಾನೆ ಹಾಪುಂಡು ಪೆತ್ತನ ಕೆರ್ನ ದಾನೆ ಹಾಪುಂಡು ದಾಳಾಪುಜಿ ಏರೆಗೆ ಏರ್ಲ ತುಯ್ಜಿನ ಎಂಚಿನಲ ಕೆರೋಲಿ ಆಂಡ ಬುಕ್ಕೋರಿ ತುಯ್ನ ಎಂಚ ಪಂಪ ಅಯ್ಯೋ ಮರ ಕಿರಿಯೇನೋ ಆಗಂದು ತಿಕ್ಕಂದೆ ಪೋ ಅಂದು ಅಲ್ಪ ಆಗ ಸಾಪನಿ ಒರಿಯಾನ ಕಡ್ತದಿಗೆ ನಾನು ಎನ್ನಣಿತೆ ಕಡ್ತದ ಕೆರ್ಂಡ ಎನ್ನ ಪರವಾದ ಬುಲ್ಪುನಕ್ಲು ಏರ್ಲ ಇಜ್ಜಿಂಡ
ಅಲ್ಪ ದಾಲಾಪುಜಿ ಕೆರ್ನಾಯಕ ಇದು ನಮ್ಮ ಯೋಚನೆ ಉಂಟು. ಎನ್ನ ಪರವಾದ ಅಯ್ಯೋ ಕೆರಿಯನ ಎಂಕ್ ಗತಿಜಾಲೆಕ ಮಂತಿರತ್ತ ಅಂದ್ ಪಂಡ ಅವು ಅಕಲಿಗೆ ಶಾಪ, ಅವು ಅಕಲು ನರಕ ಬರಿಯರೆ ಕಷ್ಟ. ಫಾರಿಂಡ್ ಕರಿಸರ್ತಿ ಒಂಜಿ ಪೊಣ್ಣನ ಅತ್ಯಾಚಾರ ಮಂತಿರು, ಅತ್ಯಾಚಾರ ಮಂತನಾಗ 5 ಜನ ಕುಲಿನ ಮಾರ್ಗದ ಬೈಟ್ ಎದುರು ಕುಲ್ಲಾಯರು, ಕಣ್ಣು ಕುಂಟು ಕಟ್ಟಿರು, ಸಿಪಾಯಿ ಬತ್ತಿ ತಲ್ವಾರ್ ಜೊತೆ ಬತ್ತು 5 ಜನಲ್ಲ ಪಟ ಪಟ ಕಟ್ತೀವಿ. ಅಲ್ಲಾ ಅಕ್ಬಾರ್ ಪಂಡರು ಎಂಚ ಪಂಡರು ಗೊತ್ತು ಹೋಗ್ಕೊಂಡು ಶಬ್ದಕ್ಕಿನ್ನು ಅಕ್ಲ 5 ಜನಲ್ಲ ಸಾಯ್ತೀರಿ ನಿಕ್ಲೆ ಮಾತಿರ ಬತ್ತದಿಪ್ಪು ಗೊತ್ತು. ಇಂದು ಆಯ್ ಪೆಟ್ಟಿಗೆನೆ ಜನಕ್ಕುಲು ಅಕ್ಲೇನು ತುಯ್ಯರು ಕೈ ಚಪ್ಪಾಲೆ ಒಟ್ಟಿಯರು ಸೈತನಕ್ಲೆ ಅಂತ ಸಂತೋಷ ಪಡೆಯರು. ಕತ್ತಿನಾಯಿ ದಕ್ಕದು ಪೋಯೆ ಈ ಪುನಃಕುಲು ಎಂದೆ ತಂದು ಕೊರಿ ಕೊಣದು ಪೋಯಿ ಇಂದೆಟ್ಟು ಏರ್ಲ ದಾಳ ಅಭ್ಯಂತರ ಮುಲ್ಪ ಈ ವಾಸತ್ಯೆಲ್ಲ ನಡಪುಜಿ ಇಂದು ಆಯ್ನಿಡ್ದ ಅದು ಆ ದೇಶೊಳ್ಳೆಡು ಕಷ್ಟ ಸುಖ ದೈವ ದೇವರು ಇಜ್ಜಿರನ್ ಪಂಪುನಂಚಿನ ಪ್ರಸಂಗಗಳು ನಡತ್ತು. ನನ್ನ ಭಾರತೋಡು ಮಾತ್ರ ಪ್ರತಿಯೊಂದು ಗಳಿಗೆಗಳ ಪ್ರತಿಯೊಂದು ವಿಚಾರಗಳ ದೈವ ದೇವರು ಉಳ್ಳೇರು ಯಾನ್ ಎಕ್ಕಡೆ ಪಂಡೆ ತೂತುಡಾರು ಪತ್ತದು ಏರು ದೈವ ಉಂಡು ದೇವರು ಉಂಡು ಪಂಡು ಆತ್ಮಸ್ವರೂಪ ವಾಡು ನಂಬುವರ ಅಕ್ಕಳನ್ನ ಚಿತ್ತ ಸಾಕ್ಷಿ ಅದು ಪಂಪುಣೆ ಅಂತ ಪಂಪುಣ ರೀತಿ ಪಂಪುಣ ಬೇಕು ದಾಲ ಪನ್ಯರು ಅಂಚನೆ ಗಂಗೆನಾಡು ಎಂದು ರಡ್ಡು ಲೆಕ್ಕೆ ಸೇರಿ ಈ ವಿಚಾರಡು ಮಂತೆ ಬೊಕ್ಕೊಂಜಿ ಎಂಚಿನ ಪಂಡ ದೈವನು ದೇವರನ್ನು ನಂಬುನಕ್ಲು ನನಾಂಡಲ ಭೂತಗು ದೈವಗು ದಿನನಿತ್ಯಲ ಕೈ ಮುಗಿಪ ನಮ್ಮ ಎನ್ನ ದೈವ ಅಂತ ಪಂಡದ ಎನ್ನ ದೈವ ಅಂತ ಕೈ ಮುಗಿಪ್ಪ ನಿಖಲು ದಯ ಮಲ್ತದು ಪಾತ್ರಿನಿ ಇಂದು ಮಂತು ಲೆತ್ತೊಂದು ಮಧುಪಣಿಯರೆ ಅಂತ ಪಂಡದು ಲೆತ್ತೊಂದು ಬರ್ತದು ಆಡ ಮಧ್ಯಸ್ಥಡ ಪನ್ಪೋಜಿ ಮಧ್ಯಸ್ಥಿ ಅಂತ ಪನ್ಪುಣ ಉದರೆ ಶಬ್ದ ತಪ್ಪು. ಆಯ ದೈವದ ಮಾನ್ಯೆ ಚಾಕಿರಿದ ಮಾನ್ಯೆ ಇಂದು ಪಣೋಲಿ ಅತ್ತ ಅಂದೆ ಬೇತ ಶಬ್ದ ಇತ್ತು. ಮಧ್ಯಸ್ಥಿ ಅಂತ ಪಂಡ ಮೀಡಿಯೇಟರ್ ಅಂತ ಪಂಡ ಏರೆಗು ದೈವ ಕಟ್ಟಗು ದೈವ ಗೊತ್ತು ದೈವ ಜಗತ್ ಸ್ವರೂಪಿ ಆಯಿ ನಾವು ಆಯ್ಕೆ ಮಧ್ಯಸ್ಥಿ ಇಜ್ಜಿ ಇಂದು ನೆನಪುದಿಲ್ಲ ಅಂಚನೆ ಕಟ್ಟನಾಯಲ್ಲ ದಾನೆ ಮಧ್ಯಸ್ಥರೆ ಅಂತ ಕೇನಿರಿಜ್ಜಿ ಆಯ ದಿನನಿತ್ಯಲ ತೂತುಡೋರು ಪತ್ತದು ಎನ್ನ ದೈವ ಒಂದು ಕೈ ಮುಗ್ಗಿನಾಗ ಕಟ್ಟನ ಕೋಳೋಡು ಆದಾನಾಗ ಆಯ ಕಾರಾಡೋದು ತೂನಾಗ ಆಯ ಗುರ್ತದಿ ಕುಜ ಇಂದು ಯೋಚನೆ ಒಂದು ಪಡ ನಿಕ್ಲ ವಿಚಾರ ದಾಯ ಅಲ್ಪ ಮಧ್ಯಸ್ಥಿ ಬತ್ತನ ಬಂಡ ಈ ಜನಕ್ಕುಲಿಗೆ ತೆರಿಯನ್ನು ನಿರ್ದಾದ ಆಯನ ಕಷ್ಟ ದಾನೆ ರಡ್ಡು ಬಾಯ್ದ ಕತ್ತಿನ ಬೀಜ ಬಣ ಕೈತನ್ನೆ ಕಣ್ಣು ಮುಟ್ಟ ಬಣ ಅಂತ ಪಂಡ ಆಗ ದಾಯ್ ತಂದು ಇಲ್ಲದ ಆಗ ಗೊತ್ತಾಪುಜಿ ಐಕ್ ಮಧ್ಯಸ್ಥಾನ ಲೆಪ್ಪು ಆಯ ಬಾಯಿಗೆ ಬತ್ತೀನಿ ಪಂಡ ಇಂದು ತಪ್ಪು ವೆಚ್ಚ ದುಡ್ಡು ಅಕಲ್ಕೊಂಡು ಪೇರು ಭೂತ ಕಟ್ಟುನವಲ್ಲ ಭೂತ ಮಣ್ಪುನವಲ್ಲ ಭಾರಿ ಕಷ್ಟ ಅಂತ ಪಂಪುನ ವಿಚಾರ ನೀನು ನೆನಪು ಅಂತದ್ದು ಆಯ್ನಾತು ಕಡಿಮೆ ಅದು ವಿಚಾರೋಡು ಎಡ್ಡೆ ರೀತಿ ಇಂದು ಬೊಳೆಚಿಲ್ಲ ಅದು ದುಂಬು ಪರಂಪರೆಡು ಒರಿಯಾಡು ಸತ್ಯ ಧರ್ಮ ನಮ್ಮನ್ನು ಮಾತೇರನ್ನ ಕಾಪಾಡಂತ ಪಂಪುನ ವಿಚಾರವನ್ನು ಪಂಡದು ಸ್ವಲ್ಪ ಸಂದ ಮಾನ್ಯ ಉಮ್ಮಣ್ಣೇರು ಅರೊಂಜಿ ಜ್ಞಾನದ ಗಣಿ ಇತ್ತಿ ಲೆಕ್ಕ ಅರು ಇಂಚನೆ ಒಂಜೊಂಜಿ ವಿಷಯ ಪಾತಿರ ಸುರುಮಲ್ತಿರ್ನ ಬಯ್ಯ ಮುಟ್ಟಲ ಪಾತಿರ ಆತ್ ಸಂಗ್ರಹ ಉಂಡು ಅರ್ನ ಈ ಜ್ಞಾನ ಶಕ್ತಿಗೆ ಕೈ ಮುಗಿಯೊಂದು ನನ್ನ ಪ್ರಬಂಧ ಮಂಡನೆ ಮಲ್ಪರ ಉಳ್ಳೇರಿ ಅರು 3-4 ನಿಮಿಷೋಡು ಇಡೀ ಪ್ರಬಂಧದ ಸಾರೋನು ಪನ್ಪೇರು. ಡಾಕ್ಟರ್ ಭಾಗ್ಯವತಿ ಬಿ ಕನ್ನಡ ಪ್ರಾಧ್ಯಾಪಕಿ ಜಿಂದಾಲ್ ಕಾಲೇಜು ಮೇರು ಡಾಕ್ಟರ್ ಚಿನ್ನಪ್ಪ ಗೌಡ ಬೊಕ್ಕ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೇರ್ನ ಮಾರ್ಗದರ್ಶನಡು ಕೊಡವ ಜನಪದ ಲೋಕದೃಷ್ಟಿ ಪಂಪು ವಿಷಯಡು ಮಂಗಳೂರು ವಿಶ್ವವಿದ್ಯಾಲಯದ PhD ಪದವಿನ ಪಡೆತೇರು. ಇತ್ಯಾರು ತುಳುವ ಜನಪದ ನಂಬಿಕೆ ಬೊಕ್ಕ ವೈಜ್ಞಾನಿಕ ಆಲೋಚನೆದ ಮಿತ್ತು ಬರೆಯಿನ ಪ್ರಬಂಧದ ಒಂಜಿ ಸಾರೋನು 2-3 ನಿಮಿಷ ಪನ್ಪೇರು. ವೇದಿಕೆಡು ಕುಲ್ನ ಎದುರುಡು ಕುಲ್ನ ಮಾಮಲ್ಲ ವಿದ್ವಾಂಸರು ಕೈ ಮುಗಿದು ಸುಮ್ಮನೆ ಸಲ್ಸ ಒಂದು ಎನ್ನ ತುಳು ಅಂತೆ ಗಟ್ಟದ ತುಳು ಆಯ್ನೇಡ್ದಾದ್ರ ಎಂಕ್ಲು ಗಟ್ಟಡಿತ್ನಕ್ಲು ಆಯ್ನೇಡ್ದಾದ್ರ ಎನ್ನ ತುಳು ಅಂತೆ ನಿಕ್ಲೇಡ್ದು ಅಂತೆ ಭಿನ್ನ ಅದುಂಡು ಜಾಸ್ತಿ ಕನ್ನಡಲ ಇತ್ತು ಒಟ್ಟಿಗೆ ಸೇರಿದಿಪ್ಪು ಯಾನು ಈ ವಿಷಯಡು ದಾಲ ಸಂಶೋಧನೆ ದಾಲ ಮಲ್ತಿಜ್ಜಿ ಅಂಡ ಎನ್ನ ಸಂಶೋಧನೆದ ಸಮಯಡಿ ಏನು ತೌಲನಿಕವಾದ ತೂವರ ಪೋನಗ ಕೊಡವರ್ನ ಜನಪದಲ ಅಥವಾ ನಮ್ಮ ತುಳುವೆರನ ಜನಪದಲ ಒಟ್ಟು ತೂನಗ ಇಂಕ ಸುಮಾರು ವಿಷಯ ತೆರೆದು ಬತ್ನ ಇಂಚ ನಮ್ಮ ನಮ್ಮ ಈ ಇನಿತ ದಿನದ ವಿಷಯದಾದನ್ ಪಂಡ ನಮ್ಮ ಬೆರ್ಮೇರು ಅಥವಾ ಲೆಕ್ಕೆ ಸಿರಿ ಆದಿ ಮೂಲ ದೈವದ ಈ ಆದಿಮೂಲನ ನಾಡೋ ನಮ್ಮ ಇನಿತ ವಿಚಾರ ಸಂಕಿರಣ ವಿಷಯನ ಚರ್ಚೆ ಮಾಡ್ಕೊಂದಿಲ್ಲ ಇಂಚಿಪ್ನಾಗ ಈ ಬೆರ್ಮೇರು ಪಂಪ್ನ ವಿಷಯಡು ಮಾತ ಪಾಡ್ದ ನಡು ಇತ್ತೆ ಮಾತಿರ್ಲ ವಿದ್ವಾಂಸರಿ ಇತ್ತೆ ಕೋಡಿಡ್ದು ಇನಿಮುಟ್ಟ ಮಾತಿರ್ಲ ಈ ವಿಷಯನ ಇತ್ತೆ ಮೂಲ ಪ್ರಸ್ತುತ ಮಲ್ತದೇರು ಐಟ್ ಬರ್ಪನ ವಿಚಾರ ಬೇರ್ಮೇರು
ಇದು ಸಮುದ್ರದ 7 ಸಮುದ್ರ ಅಥವಾ 4 ಸಮುದ್ರದ ನೀರು ಉಂಡು ಮಲ್ತೆರು ಆತನಗ ಕುಂಕುಮದ ನೀರು ಕುಂಕುಮದ ಪನಿಬೂಂಡು ಆ 7 ಸಮುದ್ರ ಒಂಜಾಂಡು ಈ ಥರದ ವಿಚಾರ ಪೂರ ಬಂದಾಗ ಈ ಮೂಲ ನಮ್ಮ ಈ ತುಳುನಾಡದ ಮೂಲ ಜಲಮೂಲ ಸಂಸ್ಕೃತಿ ಉಂಡು ಪಂಪನ ಪಾತೆರ ವಿದ್ವಾಂಸರು ಇತ್ತ ಪಂತೇರು ಈ ಜಲಮೂಲ ಸಂಸ್ಕೃತಿ ಪಂಡದಾದ ನಮ್ಮ ಮಾತೃಮೂಲ ಸಂಸ್ಕೃತಿ ನಮ್ಮ ಮಾತೆಲ್ಲ ತುಳುನಾಡದಕ್ಲು ಅಪ್ಪೆನೇ ನಮ್ಮ ಪ್ರಥಮ ಒಂಜಿ ದೈವ ಅಂದು ಪನ್ಪ ಈ ಅಪ್ಪೆ ಏರು ಅಪ್ಪೆ ಲೆಕ್ಕೆ ಸೀರಿಂದ ನಮ್ಮ ಇತ್ತೆ ಕೋಡಿ ದಿಂಚಿ ಮಾತೆರ್ಲ ಚರ್ಚೆ ಮಲ್ತನ ಬಂಡ ಲೆಕ್ಕೆ ಸೀರಿ ಈ ಭೂಮಿಗಾಂಧ್ರದ ಲೆಕ್ಕೆ ಸೀರಿ ಪಂಡನೆ ಈ ಭೂಮಿಯಿಂದೇ ದಾಯ ನಮ್ಮ ಪಾತೆರ ಬಲ್ಲಿ ಭೂಮಿ ಈ ಭೂಮಿಯೇ ನಮ್ಮ ಅಪ್ಪೆ ನಮಕ್ ಪೆದ್ದಿನ ಅಪ್ಪೆ ಒಂಜಾಂಡ ನಮ್ಮನ್ನು ತಾಳ್ಮೆಡು ಸಹಿಸೊನ್ನ ಒಂಜಿ ಅಪ್ಪೆ ಈ ಭೂಮಿಯೇ ಲೆಕ್ಕೆ ಸಿರಿ ದಯಪಂಡ ಈ ಜಲಮೂಲ ಸಂಸ್ಕೃತಿದ ವಿಚಾರ ಪನ್ನಗ ಒಂದು ವಿಚಾರ ಕೆ.ವೈ. ನಾರಾಯಣ ಸ್ವಾಮಿ ಎಂಬೇರು ನೀರ ದೀವಿಗೆ ಪುಸ್ತಕಡು ನೀರದ ಬಗೆಗೆ ನೀರದ ಒಟ್ಟಿಗೂ ಮಾತ ಪುರಾಣಗಳು ಎಂಚ ಉಲ್ಲ ಮತ್ತು ಆಸ್ಟ್ರೇಲಿಯಾದಕ್ಲಿ ಎಂಚ ನೀರದ ಪುರಾಣಡು ಎಂಚ ಅಕ್ಲ ನಂಬಿಕೆ ಉಂಡು ಅಂಚನೆ ಬೈಬಲ್ಡ್ ಎಂಚ ನೀರದ ಮಿತ್ ನಂಬಿಕೆ ಉಂಡು ಆಚೆ ಕುರಾನದ ವಿಚಾರಗಳ ಎಂಚ ನೀರದ ನಂಬಿಕೆದ ಮಿತ್ ವಿಚಾರಲುಲ್ಲ ಅಂತ ಅನ್ಪೇರು ಅಂಚನೆ ನಮ್ಮಲ್ಲ ತೊಲೆ ತುಳುನಾಡದ ಈ ಪಾಡ್ದನೊಳಿಡು ನೀರದ ಒಂಜಿ ವಿಚಾರ ಮಾಮಲ್ಲ ವಿಚಾರ ನೀರು ಇತ್ತೆ ತೊಲೆ ಸೂರ್ಯನಾರಾಯಣ ದೇವರು ಮೂಜಿ ಕಣ್ಣದ ತಾರಾಯಿ ಒಂಜಿ ಕಣ್ಣದ ಬಜ್ಜೆಯಿ ಬಚ್ಚಿರೆ ಅರಿ ಇಂಚ ಪೂರ ಪತೊಂದು ಆರು ನೀರದೊಲೈ ಮುರ್ಕುದು ಅವೇನು ಭೂಮಿಗೆ ದೀತೇರು ಭೂಮಿ ಪಂಡ ಫಲವಂತಿಕೆ ಈ ಮಾತ ಫಲವಂತಿಕೆದ ವಸ್ತುನಾರು ಭೂಮಿದ ಉಲೈದೀರು ಅಂಚಾದ ಈ ಭೂಮಿದ ಮಿತ್ ಜೀವರಾಶಿಲು ಉಂಡಾಯ ಅನ್ಪುರ ಪನ್ಪೇರು ಈ ಥರದ ವಿಚಾರಲಿನು ಭೂಮಿ ಏರಿ ಬೆರ್ಮೇರಿ ಏರಿ ಪನ್ನಗ ಎಂಕ್ ನಾನೊಂದು ವಿಚಾರ ಮೂಲು ನಿಕ್ಲೊಟ್ಟಿಗೂ ಪಟ್ಟ ನೋಡೊಂದು ಒಂದುಂಡು ಈ ವಿಜ್ಞಾನದ ಬಿಗ್ ಬ್ಯಾಂಗ್ ಥಿಯರಿಂದು ಉಂಡು ನಿಕ್ಲೆ ಪೂರ ಗೊತ್ತಿಪ್ಪುನ ವಿಚಾರನೆ ಮುಕುಲು ಈ ವಿಜ್ಞಾನಿಲು ದಾನೆ ಮಲ್ತೇರು ಪಂಡ ಈ ಭೂಮಿ ಎಂಚ ಉಂಡಾಂಡು ಯೂನಿವರ್ಸ್ ಎಂಚ ಉಂಡಾಂಡು ಪಂಪನ ಒಂಜಿ ಸಂಶೋಧನೆಯನ್ನು ಮಲ್ತೊಂದು ಅಕ್ಲಿ ಈ ಎಲೆಕ್ಟ್ರಾನ್ ಪ್ರೋಟಾನ್ ನ್ಯೂಟ್ರಾನ್ ಪೂರ ಅವೇನೊಂಜಿ ಸ್ಫೋಟ ಮಲ್ಪನ ಪೂರ ಒಂಜಿ ಕಾರ್ಯಕ್ರಮ ಮಲ್ತೇರು ಅವು ಮಾತೆರೆಗ್ಲ ತೆರಿದ್ನ ವಿಚಾರ ಕೊನೆಕಕ್ಲು ಪಂಡನ ಒಂಜೆ ಗಾಡ್ ಪಾರ್ಟಿಕಲ್ಸ್ ಅವೇಕಕ್ಲು ಪುದರದೀನ ಗಾಡ್ ಪಾರ್ಟಿಕಲ್ಸ್ ಕೊನೆಕಕ್ಲಿಗ ಅಣುದ ಉಲಾಯೊಂಜಿ ಅಣು ಅವೆಕ್ಕೊಂಜಿ ಪುದರದೀನಾರು ಅಕ್ಲು ವಿಜ್ಞಾನಿನಕ್ಲು ಅವು ಗಾಡ್ ಪಾರ್ಟಿಕಲ್ಸ್ ಪಂಡ ಐಕ ಪುದರಿಜ್ಜಿ ಆ ಗಾಡ್ ಪಾರ್ಟಿಕಲ್ಸ್ಗೆ ಪುದರಿಜ್ಜಿ ಅವು ದೇವಕಣ ನಮ್ಮಲ್ಲ ಅಂಚೆನಿ ಬೆರ್ಮೇರು ಪಂಪನ ಒಂಜಿ ಪುದರಿಜ್ಜನ್ನ ಆಕಾರ ಇಜ್ಜನ್ನ ನಿರಾಕಾರ ಮೂರ್ತಿ ಪನ್ನಗನೆ ಅವೆಕ್ಕೊಂಜಿ ಆ ಒಂಜಿ ಶಕ್ತಿನ ನಮ್ಮ ಕೊತ್ತ ಅಂಚಾದ ಈ ಬೆರ್ಮೇರೆನ ನಮ್ಮ ನಾಡೊಂದು ಪೋನಗ ನಂಗೆ ತಿಕ್ಕುರನೆ ಈ ವಿಶ್ವನು ಉಂಡು ಮಲ್ತಿನ ಅಮ್ಮೆ ಕೋಡೆವಿನ ಪೂರ ಮಾತೆಲ್ಲ ಪಂಡೇರು ವಿಶ್ವನು ಉಂಡು ಮಲ್ತಿನ ಅಮ್ಮೆ ಪಂಡ ಬೆರ್ಮೆ ನಮ್ಮ ತುಳುನಾಡದ ಜನಕಲು ಬೆರ್ಮನಿ ಏತ್ ವಿಚಾರವಂತಿಕೆಡವೆನ ಒಂಜಿ ಕಟ್ಟದ ಕೊರ್ತಾವಂತ ನಾವು ಮಾತಾಡ್ದನಡ್ಲ ಉಂಡವು ಕೋಡೆ ಪಾತೆರ್ನ ಹಿರಿಯರ್ನ ಪಾತೆರಡ್ಲ ಅವು ಎಂಕ್ಲಿ ಹೆಚ್ಚು ತೆರೆಯೊಂದು ಬಟ್ 2 ನಿಮಿಷ ಪಾತೆರ ಏನು ಪಂಡ ಎಂಕ್ಲೆಗೆ ಈ ದೈವದ ವಿಚಾರದ ಬಗ್ಗೆ ಆತ ಹೆಚ್ಚು ಗೊತ್ತುಜಿದ ಪಂಡ ಎಂಕ್ಲ ಊರು ಘಟ್ಟದ ಸಕಲೇಶ್ಪುರದ ಅಂಚಿದ ಒಂಜಿ ಹಳ್ಳಿ ಎಂಕ್ಲೆಗೆ ದೈವ ಕೋಲ ಕೊರ್ಪನಪುರ ಅಂಚಿನ ದಾಲ ಇಜ್ಜಂಡು ದಯಪಂಡ ಎಂಕ್ಲ ಅಜ್ಜೇರು ಉಬಾರದಾರು ಘಟ್ಟಗ ಪೋತಿನಕ್ಲಿನ ಜೋಕ್ಲೇನು ಅಕ್ಲೇನು ಪೂರ ತೂವನ್ಲೆ ಅಪ್ಪೆ ಅಂತ ಪಂಡದಾರು ಐಕ ಬಿಡ್ತನ ಒಂದೆಟ್ಟು ಕೈ ಮುಗಿದು ಅವೆತ್ತ ಪಾಲು ಪದ ಕೊರೊಂದಿತ್ತೇರಂತ ಪಂತನೆ ಎನ್ನ ಅಪ್ಪೆ ಪಂತನೆ ಎಂಕ್ಲೆಗೆ ವಿಚಾರ ಎಂಕ್ಲಿನಿ ಮುಟ್ಟಲ್ಲ ಒಂಜಿ ದೈವದ ಕೋಲಗ್ಲೆ ಎಂಕ್ಲೆಗೆ ಅಕ್ಲೆತ್ತಿಜ್ಜೇರು ಆಂಡಲ ಎಂಕ್ಲ ಇತ್ತೆ ದಾನೆ ಆತನ ಪಂಡ ದೈವಗ್ಲು ನಿಕ್ಲು ನಡತ ನೋಡು ಪಂತನೆದಾದ್ರೆ ಎಂಕ್ಲು ಗಟ್ಟಗೂ ಪೋಯಿನಕ್ಲು ಪೂರ ಎಂಕ್ಲ ದೈವನ್ ನಾಡೊಂದು ಊರು ತಿರ್ಗೊಂದು ಇತ್ತೆ ಮುರಣಿ ತಿರ್ಗದು ಸುಬ್ರಹ್ಮಣ್ಯದಲ್ಲಿ ಪೊಂಜಿ ಊರುಡು ಎಂಕ್ಲ ಮೂಲ ದೈವ ಉಂಡು ಪಂಡದು ಐನು ಪತ್ತೊಂದು ಬೈದೇರು ಎಂಕ್ಲ ಗಟ್ಟಗವೇನು ಪತ್ತೊಂದು ಬರ್ತದೆ ಐಕೊಂಜಿ ಕೊರ್ಪುನ ಒಂಜಿ ಕ್ರಮನ ಶುರು ಮಾಡ್ತೇರು ಇಂಚ ಎಂಕ್ಲು ಗಟ್ಟಗೂ ಪೋಯಿನಕ್ಲೆಗೆ ದೈವದ ಆರಾಧನೆ ಎಂಕ್ಲು ಕೇನ್ನ ತೂಯಿನ ಎಂಕ್ಲೇನು ಲೆತ್ತೆರ್ನ ಮಾತ್ರ ಎಂಕ್ಲೆ ದೈವಾರಾಧನೆ ಆಯ್ತಾ ಭಾಗ ಅದು ಈ ಪಾಂಡಲ ನಮ್ಮ ಈ ಒಂಜಿ ಸೃಷ್ಟಿ ಮೂಲ ಎಂಚ ಉಂಡು ಈ ನಮ್ಮ ಜಲಮೂಲ ಸಂಸ್ಕೃತಿ
ನಮ್ಮ ತುಳುವೆರ ಮೂಲ ಸಂಸ್ಕೃತಿ ಜಲಮೂಲ ದಯಪಂಡ ಡಾರ್ವಿನನ ವಿಕಾಸವಾದಡ್ಲ ಒಂಜಿ ಏಕಾಣು ಜೀವಕೋಶ ಅಮೀಬಾದಂಚಿನವೇ ಒಂಜಿ ಜೀವ ಅದು ಮಲ್ಲ ಅಂಡು ಪಂಪ್ನವೆಕ್ಕೆ ನಮ್ಮ ತುಳುವೆರ ನಂಬಿಕೆಲ ಕೂಡ ಸೇರುಂಡು ಒಂದು ಎನ್ನ ವಿಚಾರ ಎಂದಾಲ ಸಂಶೋಧನೆದಾಲ ಈ ವಿಚಾರದ ಬಗ್ಗೆ ಮಲ್ತಜ್ಜಿ ಎನ್ನ ಅಭಿಪ್ರಾಯ ಆತೆ ಈ ಮೂಲ ಮಂಡಿಸೋನಿಲ್ಲ ಜಾಸ್ತಿ ಸಮಯದೆತೋನಂದೆ ಈತ್ ಪಾತೆರ ಪಂದ್ರ ಅವಕಾಶ ಕೊರ್ನ ಮಾತೆರೆಗಳನ್ನ ಸೊಲ್ಮೇಲೆ ಸಲ್ಲಿಸೋಂಡು ಮತ್ತೊರ್ಮೆಡೆ ಉಪಸ್ಥಿತರಿಪ್ಪರಂಚಿತ್ನ ಶ್ರೀಯುತ ಹರಿಪ್ರಸಾದ ರೈಕಲು ಕಾರ್ಯಂತೆರೆ ತುಳುವ ಮಹಾಸಭೆ ಅಂಜನೆ ಶ್ರೀಯುತ ಜಯಪ್ರಕಾಶ್ ಪೂಜಾರ್ಲು ತುಳುವ ಮಹಾಸಭೆ ಮುಂಬೈದ ಸಂಚಾಲಕರು ಮೊಕಲ್ನ ಉಪಸ್ಥಿತಿನ ಗೌರವಡು ನೆನೆತೊಂದು ಅಕಲು ದಾಲ ಪಾತಿರ್ಜರು ಒರಿದ್ನಕಲ್ನ ವಿಷಯಗ ಅಕಲ್ನ ಒಪ್ಪಿಗೆಗೊಂಡು ಬಂದು ಇತ್ತೆ ಈ ಗೋಷ್ಠಿದ ಅಕೇರಿದ ಪ್ರಬಂಧ ಅಯ್ಯನ ಶ್ರೀಯುತ ಅರವಿಂದ ಬೆಲ್ಚಾಲ್ರು ನಡಪದ ಕೊರ್ರವುಲ್ಲೆರು ತುಳುವ ಮಹಾಸಭೆ ಕುಡ್ಲದ ಸಂಚಾಲಕರು ಅಂಚನೆ ಸಮೂಹಿನಿ ಚಿಕಿತ್ಸಕರು ಅರ್ನೊಟ್ಟಿಗೆ ಇಪ್ಪುನೇ ಒಂಜಿ ಬಾರಿ ಸಂತೋಷದ ವಿಷಯ ಅರಡ ರಡ್ಡಲುಂಡು ಆಧುನಿಕತೆಯಲ್ಲ ಪಾರಂಪರಿಕತೆ ಆರು ಇಂಚೆ ಬತ್ತೇರಂಡ ಒಂಜಿ ಸಾಧಕಿರ್ಲೆಕ್ಕ ಸಂತೆರ್ಲೆಕ್ಕ ತೋಜಿಬೇರು ಅಂಚನೆ ಆಧುನಿಕ ಜಗತ್ತಿಗೆ ಬತ್ತಂಡ ಜೀನ್ಸ್ ಪ್ಯಾಂಟ್ ಪಾಡೊಂದು ಒಂಜಿ ಮೋಡರ್ನ್ ವ್ಯಕ್ತಿತ್ವಲ ಆರ್ಡ ಉಂಡು ಅರ್ನೊಟ್ಟಿಗೂ ಯಾನು ಒಂಜಿ ದಿನ ರೂಮುಡು ಒಟ್ಟಿಗಿತ್ನ ಇರ್ದಾತ್ರ ಅರ್ನ ಒಂಜಿ ಸಾಧನೆ ಸಿದ್ಧಿ ಪ್ರಯತ್ನ ಒಂದಿನ ಪೂರ ತೂಪುನ ಒಂಜಿ ಸದಾವಕಾಶ ಎಲ್ಲ ತಿಕ್ಕದಿಂಡು ಯಾನ್ಲ ಒರಿ ಮನಃಶಾಸ್ತ್ರದ ವಿದ್ಯಾರ್ಥಿ ಮನಃಶಾಸ್ತ್ರದ ಹಿನ್ನೆಲೆದ ಹಿಪ್ನೋಟಿಸಮ್ದ ಮಿತ್ ಪೊಡಿತ್ನಾತ್ ಕೆಲಸ ಮಲ್ನಾರು ಐ ತೊಟ್ಟುಗೊಂಜಿ ಆಧ್ಯಾತ್ಮದ ಟಚ್ಚಿನ್ಲ ಆಯ್ಕೆ ಕೊರ್ದು ಪೊಡಿತ್ನಾತ್ ವಿಷಯನು ತೆರೆಯನ್ನ ಮಾನ್ಯ ಅವರು ಅರವಿಂದ ಬೆಲ್ಚಾಟ್ರು ನಿಖಿಲೆದ್ರು ಪಾತೆರೊಲ್ಲೆರು ಸೊಲ್ಮೆಲು ಮಾಧವೇರು ದಾದಾಪುರ ಪಂಡೇರು ಆತು ಎತ್ತರ ಬುಲೈನ ಅತ್ತೆ ನಾನು ನಿಖಲ್ನ ಮಾತಾಡ್ನೆದುರು ಅದು ಎಲ್ಲಿ ಇಂಕ ದಾಲ ತೆರೆದಿಜಿ ಅಂಡ ಯೋಗದ ಭಾಷೆಡು ಸಾಧನ ಭಾಷೆಡು ಕಲ್ತೊಂದು ಪೋನಾಗ ತೆರೆಯೊಂದು ಪೋನಾಗ ಅನುಭವಿಸೊಂದು ಪೋನಾಗ ಅಂಚನೆಯನ್ನ ಈ ಸಮೂಹಿನಿ ಚಿಕಿತ್ಸೆಡು ಒಂದು ವ್ಯಕ್ತಿ ವಾವಾ ನಮೂನೆದ ಸಮಸ್ಯೆಯನ್ನು ಅನುಭವಿಸವೆ ಆ ಸಮಸ್ಯೆದ ಪಿರಡು ದಾದ ಕಾರಣ ಉಂಡು ಅಂಚನೆ ಈ ಶರೀರ ಎಂಚ ಬೇಲೆ ಮಲ್ಪುಂಡು ಖಾಲಿ ತೋಜುನಂಚಿನ ಪಿದೈದ ಮಾತ್ರ ಸತ್ಯನ ಅಥವಾ ಉಲಾಯ್ಡು ಬೇತೆದಾದನ್ಲ ಉಂಡ ಈ ಈಗ ಬಕ್ಕ ಪರ ಪಂಡ ದಾದ ಇನ್ನೇನು ತೆರೆಯೊಂದು ಪೋನಾಗ ಕಲ್ತೊಂದು ಪೋನಾಗ ನನಲ ಯಾನು ವಿದ್ಯಾರ್ಥಿ ಆದೆ ಉಲ್ಲೆ ಬಂದು ಪನೇರೆ ಯಾನು ಬಯಸೊಂದುಲ್ಲೆ ಅಂಚನೆ ಮಿತ್ತ ಚಾವಡಿ ಕುಲ್ದಿನಂಚಿನ ಮಾತ ಕನ್ಯರೆದು ವಂದನೆ ಮಲ್ತೊಂದು ಅಂಚನೆ ಎದುರುಡುಪ್ಪುನ ಅಂಚಿನ ಕುಲು ತೀರ್ಥ ಚಾವಡಿ ದಕ್ಕುಲತ್ತು ಮೂಲು ಸ್ಟೆಪ್ ಬೈ ಸ್ಟೆಪ್ ಮಿತ್ತು ಮಿತ್ತು ಪೋನುಂಡು ನಿಕ್ಕುಲು ಮಾತೆರ್ಲ ಮಿತ್ತ ಚಾವಡಿ ದಕ್ಕುಲೆ ಮೂಲು ಯಾನು ಒರಿ ಮಾತ್ರ ಇತ್ತೆ ತೀರ್ಥ ಚಾವಡಿ ಮಿತ್ತು ಕಡೆ ಪಾತೆರೊಂದುಲ್ಲೆ ಕೋಡೆರ್ದು ಇನಿ ಮುಟ್ಟ ಎಂಕುಲು ಬೆಮ್ಮೇರು ಬಕ್ಕ ಲೆಕ್ಕೆ ಸಿರಿ ಬಂಪುನಂಚಿನ ವಿಷಯಡು ಸುಮಾರು ತುಲಿಪುಲೆನ್ನು ಮಲ್ತದಾಂಡು ಸುಮಾರು ನಮ್ಮನೆಡವೆನ್ನು ತೆರಿದಾಂಡು ತುಳು ವರ್ಲ್ಡ್ ಫೌಂಡೇಶನ್ ತುಳುವ ಮಹಾಸಭೆ ಅಂಚೆನ ಇಂದೆಕ್ಕು ಚುಕ್ಕಾನಿನ್ನು 10 ದಿನಂಚಿನ 7 ಕಡಲ್ದ ಆಮೇಟು ಉಂತುದು ಎಂಚ ಬೆಮ್ಮೆರು ಗುಂಡ ಕಟ್ಟಿಯರ ಅಂಚೆನೆ ಇಂದೆಕ್ಕೊಂಜಿ ಸಾರಥ್ಯಾದ ಉಂತಿನಂಚಿನ ಸರ್ವೋತ್ತಮ ಶೆಟ್ರು ಅಂಚನೆ ರಾಜೇಶ್ ಆಳ್ವೇರು ಒಂದು 15 ವರ್ಷದಿಂಚಿ 6 ದಿನ ಬಂಗ ಐತ ಪಿರವುದ ಸಾಧನೆ ಅಂಚಿನ ಅರನೊಟ್ಟಿಗೆ ಸೇರೊಂದು ಪೋನಾಗ ಎಂಕ್ ಪೊಸತ್ತಾದ ತಿಕ್ಕಿನಂಚಿನ ವಿಷಯಲು ಇಂದು ಪೂರಾ ವಿಷಯಲು ಒಯ್ತ ಪಿರವುಡು ಉಂಡು ಬನ್ನಾಗ ಇಂದು ಪೂರ ಒಂಜಿ ತುಳು ಪನ್ಪುನಂಚಿನ ಒಂಜಿ ಶಬ್ದದ ವಿಷಯಡು ಒಂಜಿ ಶಬ್ದ ಆ ತತ್ವನು ಎಂಚ ಸೃಷ್ಟಿ ಮಲ್ಪುಂಡು ಆ ಒಂಜಿ ತುಳು ಪನ್ಪುನಂಚಿನ ವಿಷಯ ಈ ಬೆಮ್ಮೆರು ಲೆಕ್ಕೆ ಸಿರಿ ಅಥವಾ ಈತ್ ದೈವಲು ಓವೇನೋ ಎಂಚ ಉಂಡು ಮಲ್ತುಂಡು ಇಂದಿತ ಬಗ್ಗೆ ಒಂತೆ ಪಾತೆರ್ ನಾನು ನಿಖಲ್ನೆದುರು ಉಂತೊಂದೆ
ತುಳು ಪಂಡ ಅವು ತುಡಾರೆ ಎಂಚೆ ಎಂಕುಲು ತುಡಾರನ್ನು ಪೊತ್ತವನ ಆ ಪೊತ್ತಾಯಿನ ತುಡಾರು ತಿರ್ತಿರ್ದು ಮಿತ್ತದು ತನ್ನ ನಾಲೈನು ಪರಪ ಉಂಡು ಅಂಚನೆ ತೂ ಪಂಡ ಅವು ತೂವೆ ಅಂಚನೆ ಆ ತುಳು ಪನ್ನಗ ಆ ತೂ ಎಂಚ ತಿರ್ತಿರ್ದು ಮಿತ್ತು ಪೋಪುಂಡು ಮುಲ್ ಯಥಾ ಬ್ರಹ್ಮಾಂಡೆ ತಥಾ ಪಿಂಡಾಂಡೆ ಯಥಾ ಪಿಂಡಾಂಡೆ ತಥಾ ಅಂಡಾಂಡೆ ಒಂದು ಜೀವಕೋಶೋಡು ದಾದ ಉಂಡು ಅವು ಎಂಕಲ್ನ ಈ ಶರೀರೋಡುಂಡು ಈ ಶರೀರೋಡು ದಾದ ಉಂಡು ಅವು ಇಡೀ ಬ್ರಹ್ಮಾಂಡೋಡು ಇಂದು ವಿಜ್ಞಾನ ಒಪ್ಪುದಿನಂಚಿನ ಸತ್ಯ ಇದು ನಮಗೆ ಅಂಚಿನ ತುಳು ಎಂಚ ಪರಪುಂಡು ಎಂಕಲ್ನ ಉಲಾಯಿಡ್ದು ಎಂಕಲ್ನ ಶರೀರ ಇಂದು ಏತು ತೋಜುಂಡು ಈತು ಮಾತ್ರ ಸತ್ಯ ಅತ್ತು ಹಿಂದೆ ತಪ್ಪಿದೊಂಜಿ ಲಿಂಗ ಶರೀರ ಅಂದು ಇನ್ನೇನು ಭೌತ ಶರೀರ ಅಂತ ಬಂತು ಇಂದು ಕಾಲ 5% ಮಾತ್ರ ಹಿಂದೆ ಪಿದೆಡುಪ್ಪುನಂಚಿನ ಲಿಂಗ ಶರೀರ ಅವು 25% ಮಲ್ಲ ಉಂಡು ಅವು ಅರ್ಧ ಲಿಂಗ ಭೂಮಿದ ಉಲಾಯ್ಡುಂಡು ಅರ್ಧ ಲಿಂಗ ಭೂಮಿದ ಮಿತ್ತುಂಡು ಎಂಚ ಭೂಮಿದ ಸುತ್ತ ಗುರುತ್ವಾಕರ್ಷಣ ಶಕ್ತಿಯಿಂದುಂಡ ಅವೇನೆಂಕುಲು ಆದಿಶೇಷ ಎಂದು ಪನ್ಪ ಅಂಚನೆ ಬ್ರಹ್ಮಾಂಡನು ವ್ಯಾಪಸಾಯನಂಚಿನ ಗುರುತ್ವಾಕರ್ಷಣ ಶಕ್ತಿಗೆ ಮಹಾಶೇಷ ಎಂದು ಪನ್ಪ ಅಂಚನೆ ಅನಂತ ಎಂದು ಪನ್ಪ ಅಂಚನೆ ಎಂಕಲ್ನ ಶರೀರದ ಒಟ್ಟಿಗೆ ಪಿದೈಡುಪ್ಪುನ ಮಹಾಶೇಷಲ ಉಲ್ಲೆ ಐತ ಉಲಾಯ್ಡು ಈ ಶರೀರದೊಟ್ಟಿಗೆ ವಾಸುಕಿಲ ಉಲ್ಲೆ ಆ ವಾಸುಕಿ ಓಲುಲ್ಲೆ ಕೆನ್ನಗ ವಾಸುಕಿನ ಮಂದಾರ ಪನ್ಪುನಂಚಿನ ಮಾಂ ಪನ್ನ ಯಾನ್ ಅವೇನು ಧರಿಸಾಯಿನಂಚಿನ ಈ ಶರೀರ ಈ ಮಂದಾರ ಪರ್ವತಗೂ ಸುತ್ತು ಪಾಡ್ದು ದೇವತೆಲ್ಲ ಅಸುರೆಲ್ಲ ಮುಲ್ ತುಲ್ತೊಂದುಲ್ಲೇರು ಅಂಚಿನ ತುಲಿಪುನ ಬೇಲೆನು ಕೋಡೆರ್ದು ಇನ್ನಿಮುಟ್ಟ ಮಾತ್ರ ಹತ್ತು ಇನ್ನೊಂದು ರಡ್ಡರ ಸಾರ ವರ್ಷದ್ದು ಇನ್ನಿಮುಟ್ಟ ಪ್ರತಿ ಒರಿಯಲ ಮಲ್ತೊಂದುಲ್ಲೇರು ಪ್ರತಿ ಒರಿಯಲ ಆಯನ ಜೀವನಡು ಇನ್ನೇನು ನಾಡೊಂದೇ ಉಲ್ಲೇರು ಬಟ್ ನಾಡೊಂದಿತ್ತಿಂದ ಎಂಕ್ಲಿಗೆ ಅವು ತಿಕ್ಕುವ ಬಟ್ ನಾನು ಇರ್ದಿನಿ ಮುಟ್ಟ ತಾಯೇ ಮಾತಿರ್ಲವೇನು ನಾಡೊಂದುಲ್ಲೇರು ತಿಕ್ಕೋಡಾಂಡ ದಾದ ಮಲ್ಪೋಡು ಅಪಂಡ ಮೂಲು ಸುರೇರು ಕಾಸುರೇರು ಬನ್ನಾಗ ಎಂಚ ದೈವ ಗೊಂಜಿ ಕಟ್ಟುನಾಯಾಗ ಅಸಾರು ಬಂದು ಕೊರ್ಪೆಂಕು ಅಸಾರು ಬಂದ ಕೊರ್ಪ ಮಧ್ಯಾಹ್ನ ಕೊರ್ಪುನಿ ಬಣ್ಣ ಅಸಾರ್ನ ಪರ್ನಾಗ ಆ ಎಂಚ ಸುರ್ಯಾಯೆ ಮೂಲು ಸುರೇರು ಬನ್ನಾಗ ಪರ್ನಾಕುಲು ಅಸುರೇರು ಬನ್ನಾಗ ಪರಂದಿನಕುಲು ಎಚ್ಚರಡು ಉಪ್ಪು ನಕುಲು ಆ ಎಚ್ಚರಡು ಉಪ್ಪು ನಕುಲು ಪೂರ 14 ವರ್ಗದ ಚಾಕಿರಿ ದಕ್ಕುಲು ಪರ್ನಾಯೆ ಸುರ್ಯಾಯದ ಅಮಲ್ದ ಸ್ಥಿತಿಗೆ ಪೋಯೆ ಅಮಲ್ದ ಸ್ಥಿತಿಗೆ ಬನ್ನಾಗ 17ನೆತ್ತ ಒಂಜಿ ವಸ್ತು ಉಂಡ ಅವು ಆಡ ಉಂಡಾಂಡು ಅಂಚಾದ ಎಂಕುಲು ದೈವನು ಉಂಡು ಮಲ್ಪುನಿ ದೈವ ಎಂಕುಲು ಲೆತ್ತಿ ಬಕ್ಕ ಆಯಡ ಹೊಸಯ ಬರೋಡ ತಂದೆ ಐಡ್ದುಂಬು ಬತ್ತ ನೈಕ್ ಮರ್ಲಂದೆ ಬನ್ ಎಂಕುಲು 10 ಜನ ಸೇರ್ದು ಕೈ ಮುಗಿದು ಉಂಡು ಮಲ್ಪನಂಚಿನ ಶಕ್ತಿಯಿಂದ ಉಪಾಸಕಾನಾಂ ಕಾರ್ಯಾರ್ಥಂ ಬ್ರಹ್ಮಣೋ ರೂಪಕಲ್ಪನ ಮನ್ಪೇರು ಎಂಕಲ್ನ ಬೇಲೆಗ್ ಅನುಗುಣವಾದ ಆ ವೃತ್ತಿ ಎಂಕುಲು ಮಲ್ಪ ಆ ವೃತ್ತಿಗೆ ಸರಿಯಾದ ಎಂಕಲ್ನ ಶಕ್ತಿ ತಯಾರಾಪುನ ಎಂಕಲ್ನ ಅಂಚ ಈ ಲಿಂಗ ಶರೀರದ ಒಂದು ಪಂಡ್ಯಾನು ಐತ ಉತ್ತರದ ಧ್ರುವರ್ದು ದಕ್ಷಿಣದ ಧ್ರುವಕ್ಕೂ ದಾದನ ಪರತೊಂದುಂಡು ಎಲ್ಲ ಬಾಲೆಡ್ದಿಂಚೆ ಎಂಕುಲು ಪದ್ಯಕ್ಕೆ ಒಂದು ಉತ್ತರ ಧ್ರುವದಿಂದ ದಕ್ಷಿಣ ಧ್ರುವಕ್ಕೆ ಚುಂಬಕ ಗಾಳಿಯು ಬೀಸುತ್ತಿದೆ ಆ ಚುಂಬಕ ಗಾಳಿ ಪಡ ಮ್ಯಾಗ್ನೆಟಿಕ್ ವೇವ್ಸು ನಾರ್ತ್ ಪೋಲ್ದು ಸೌತ್ ಪೋಲ್ದು ಪರತೊಂದುಂಡು ಪರತದ ಓಡೆ ಪೋಂಡು ಅವು ಐತ ದಕ್ಷಿಣದ ಧ್ರುವಕ್ಕೆ ಪೋಂಡು ದಕ್ಷಿಣದ ಧ್ರುವಕ್ಕೆ ಪೋನಾಗ ಉಲಾಯಿದ ಮೇಯ್ಕ್ ತಿರುಗುದಿತ್ತೆ ನಡೂರ್ದು ಈತ ಮಾಸ್ ಮ್ಯಾಗ್ನೆಟಿಕ್ ವೇವ್ಸ್ ಒಂದು ಬಂಡೆನ ಅವಿತ ನಡೂರ್ದು ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಇದಕ್ಕೆ ಲಿಂಗದ ಊರ್ಧ್ವರೇತ ಸುಗನ್ ಈ ಲಿಂಗದ ಊರ್ಧ್ವರೇಶತ್ತು ದಕ್ಷಿಣೋರ್ದು ಉತ್ತರಗು ಪರಪ್ಪನಾಗ ಎನ್ನ ಮೂಲಾಧಾರ ಚಕ್ರ ಬೆರಿ ಮುಲ್ಲದ ತಿರ್ತು ಮರ್ಮಾಂಗದ ನಡುಟುಪ್ಪು ಮೂಲಾಧಾರ ಚಕ್ರ ಈ ಮೂಲಾಧಾರ ಚಕ್ರಗು ಬತ್ತದು ಇಂಚೆ ಎತ್ತಿ ಲೆಕ್ಕನೆ ಅಲ್ತಿರ್ದು ಈತ ಮುಟ್ಟ ಅವು ರೀಂಕಾರ ಅಂದ್ ಬರ್ತೀನಿ ಜೇಂಕಾರ ಅಂದ್ ಬರ್ತೀನಿ ಎಂಗಳು ಭ್ರಮರಾಂಬಿಕೆ ದುಂಬಿ ಪೂರ ಬನ್ಪ ಅಂಚಿನ ಜೇಂಕಾರ ಮೂಲಾಧಾರ ಮುಟ್ಟಿ ಲೆಕ್ಕನೆ ಅವು ಶರೀರದ ನಡುಡು ನಿರಂತರ ಪರತೊಂದುಪ್ಪುಂಡು ಈ ನಿರಂತರವಾದ ಪರತೊಂದುಪ್ಪುನಂಚಿನ ಆ ಶಬ್ದ ಇತ್ತೆ ಓಂಕಾರ ಅದು ಪ್ರಣವ ಅದು ಅಲ್ತದು ಇತ್ತು ಇಂಚ ಪೋಯಿನಂಚಿನ ಆ ಪ್ರಣವ ಪ್ರಾಪನಗ ವ್ಯಾಪಿಸಾವು ನಿಂದು ಇಂಚ ಪೋಯಿನಂಚಿನ ಆ ಪ್ರಣವ ಆಕಾರ ಊಕಾರ ಮಾಕಾರ ಬಕ್ ಮುಲ್ತಿರ್ದು ಮಿತ್ತು ಪೋನಾಗ ಜೇಂಕಾರ ಅಂದ ಕೂಡ ಅವು ಜೇಂಕಾರ ಅದು ಕೂಡ ಆಯ್ತು ಉತ್ತರ ಧ್ರುವ ಹೋಗ್ನು ಕಾರಂಜಿದ ಲೆಕ್ಕ ಮಿತ್ತು ಲಾಗದು ಕೂಡ ಚುಂಬಕ ಗಾಳಿ ಅದು ಕೂಡ ತಿರ್ತಿಜತ್ತು ಕೂಡ ಅವು ತಿರ್ತಿರ್ದು ಓಂಕಾರ ಅದು ಮಿತ್ತು ಪೋನಾಗ ದಾದ ಓಂಕಾರ ಪಂಡ ಪ್ರಣವ ಪಂಡ ದಾದ ಮುಲ್ಪ ಬರ್ಪೆ ಬೆಮ್ಮೇರು ಸೃಷ್ಟಿ ಅವಾಗ ಆ ಒಂಜಿ ಸ್ವರ ಆ ಓಂಕಾರ ಬಂದ ಒಂಜಿ ಮಂತ್ರ ಅವು ಮೂಜಿ ಆದ ಪರನ್ನಗ ಅವು ಮೂಜಿ ಮಾತ್ರ ಆಯ್ನ ಹತ್ತು ಅವು
ಆ ಈ ಊ ಏ ಐ ಓ ಔ ಅಂ ಪಂದು ಓಂ ಪಂದು 14 ಅಕ್ಷರಲಾಪು. ಈ 14 ಅಕ್ಷರಲು ಓಲುಂಡುಕೆನ್ನಾಗ ಅವು ಎಂಕ್ಲು ಇಡೀ ಶರೀರೋಡು ಉಂಡು. ಅಲ್ತದ್ದು ವಿಶುದ್ಧಿ ಚಕ್ರದಿಂದ ಆಕಾಶ ತತ್ವ. ಈ ಆಕಾಶ ತತ್ವಡು ಹಂ ಪಂದೊಂಜಿ ಬೀಜಾಕ್ಷರ ಉಂಡು. ಆಯ್ತ ಸುತ್ತ 14 ದಳಕುಳುಂಡು. ಈ 14 ದಳಕುಲೆಡು ಈ 14 ಅಕ್ಷರలుండు. ಅಪ್ಪಣ ಈ 14 ಅಕ್ಷರಗಳು ಈ 14 ದಳಕುಲೆಡು ಉಪ್ಪುನಂಚಿನ ಓ ಅಕ್ಷರ ಉಂಡ. ಈ ಅಕ್ಷರಗಳು ಎಂಕುಲಿತೆ 14 ವರ್ಗದಕ್ಕುಲು ಮನ್ಪ. ಈ 14 ವರ್ಗದಕ್ಕುಲು ಆ ದೈವನು ಉಂಡು ಮನ್ಪ. ಓ ಆಕಾಶ ತತ್ವಡು ಓ ಉಂಡು. ಅವು ಅಪ್ಪಣ ಆಕಾಶ ತತ್ವಡು ಓ ಉಂಡು. ಐಕ್ ಆಕಾಶಂ ಲಿಂಗ ಶರೀರಂ. ಆಕಾಶ ಲಿಂಗದ ಸ್ವರೂಪಡುಂಡು. ಬಟ್ ಆಕಾಶನೇ ಲಿಂಗನ ಆಕಾಶ ಬೇತೇನೆ ಲಿಂಗ ಬೇತೇನೆ. ಈಗ ಇಂಚಿನ ಲಿಂಗ ಶರೀರ ಅವು ಪರೋಟುಪ್ಪುನಿ ಇಹೋಟತ್ತು. ಅಪ್ಪಡ ಇಂಚಿ ಈ ಪರೋಟುಪ್ಪು ನಂಚಿನ ಆ ಲಿಂಗ ಶರೀರ ಇತ್ತೆಂಕುಲು ಎಂಚ ತೆರಿಯೋಡು ಬನ್ನಗ ಎಂಕುಲು ಸುರು ದೇಹ ಭಾವ ಬುಡೋಡು ಎಂಚ ಅಸರು ದೆತೊಂದು ದೈವನು ಉಂಡು ಮಲ್ತದು ಇದ ಶಕ್ತಿನ ಜಾಗ್ರತ ಮಲ್ಪುನ ಎಂಚ ಉಲಾಯಿ ಪೋಯೇನ ಅಂಚನೆ ಎಂಕುಲ್ಲ ಅಮಲ್ದ ಸ್ಥಿತಿಗೆ ಪೋಡು. ಆ ಅಮಲ್ದ ಸ್ಥಿತಿಗೆ ಪೋನಾಗ ದೇಹ ಭಾವನು ಬುಡ್ದು ಉಂತುನಾಗ ಮೂಲು ಪರೋಟು ಒಂಜಿ ವಸ್ತು ಉಂಡು ಬಂದು ಎಂಕ್ಲಿಗೆ ಗೊತ್ತಾಪುಂಡು. ಎಂಕ್ಲಿಗೆ ತೆರಿ ಉಂಡು. ಇಂದಕ್ಕೆ ಎಂಕುಲು ಪರಶುರಾಮೆ ಎಂದು ಬಂಡ. ಪರಶುರಾಮನ ಪರೋಟು ಅಸು ಉಪ್ಪುನಯೇ. ಅವನು ಈ ಪರಶುರಾಮೆದಾದ ಮಲ್ತೆ ಪರಶುರಾಮೆ ಕುಡರಿನ ದಕ್ಕಿಯೇ. ಓ ಅವು ಕುಡಾರಿ ಎಂಕ್ಲಿಗೆ ತೋಚ್ಪಾನಾಗ ಅವು ಕುಡಾರಿ ಬನ್ನಾಗ ಆಕ್ಸ್ ಕುಡಾರಿನೇ ತೋಚ್ಪ ಅಂಡ ಕುಡಾರಿ ಬನ್ನಾಗ ಅವು ಖಾಲಿ ಮರ ಕಡ್ಪುನ ಕೊಡಲಿ ಹತ್ತವು. ಅವು ಕನ್ನಡ ಬನ್ನಾಗ ಅವು ಕೂಡಲಿ ಬನ್ನಾಗ ಎಂಕ್ಲಿನ ಸೇರಿಸವನ ವಸ್ತು ಅವು ಕುಡಾರಿ ಬಂಡದಾದ. ಕುಡಾರಿ ಬನ್ನಾಗ ಅವು ಕುಡು ಬಕ್ಕ ಅರಿಯೆ. ಅಪ್ಪಣ ಈ ಬೆಮ್ಮೇರು ಪನಂಚಿನ ಈ ಶರೀರದ ಉಳ್ಳಡಪನಂಚಿನ ಈ ಚಕ್ರೋಲು ದಾದ ಮಲ್ತದು ಕುಡು ಬಕ್ಕ ಅರಿನು ಬಿತ್ತದು ಬೆಮ್ಮೇರು ಈ ಭೂಮಿಗೆ ಫಲವಂತಿಕೆ ಕೊರಿಯರಿಗೆ. ಅವಾಗ ಕುಡು ಐಡ್ದುಂಬು ಈ ಪರಶುರಾಮೆ ಕುಡಾರಿನ ದಕ್ಕು ನೆಡ್ದುಂಬ ದಾದಾತನು. ಕುಡಾರಿನ ದಕ್ಕು ನೆಡ್ದುಂಬು ಅಪ್ಪೆನ ಮಂಡ್ಯ ಕಡ್ಪುನಿ ಇಂಚಿನಪುರ ಸುಮಾರು ಕಥೆಗಳು ಎಂಕ್ಲೆ ಗೊತ್ತುಂಡು. ಅಪ್ಪೆನ ಮಂಡ್ಯ ಕಡ್ಪು ಅಪ್ಪೆನ ಮಂಡ್ಯ ಕಡ್ಪುನಕ್ಕೆ ದೇಹ ಭಾವ ಇಜ್ಜಂದಿನಂಚಿನ ಒಂಜಿ ಸ್ಥಿತಿನ ನಿರ್ಮಾಣ ಮಲ್ಪುನಿ. ಆ ದೇಹ ಭಾವ ಇಜ್ಜಂದಿನಂಚಿನ ಸ್ಥಿತಿಡು ನಿರ್ಮಾಣ ಮಲ್ತುಂಡ ಮಾತ್ರ ಎಂಕ್ಲೆಗೆ ಈ ದೈವನು ದೇವರನ್ನು ತುಯ್ಯರೆ ಅನುಭವಿಸರೆ ಬಕ್ಕ ಅವೇನು ನಂಬೇರೆ ಸಾಧ್ಯ ಉಂಟು. ಇಜ್ಜಿಂಡ ಅವು ಕಣ್ಣಿಗೆ ತೋಜ್ಜಿ ಅವೇನು ಬಕ್ಕದಾದ ಮಲ್ತೆಂಕ್ಲು ಅರ್ಚಕಸ್ಯ ಪ್ರಭಾವೇನ ಶಿಲಾ ಭವತಿ ಶಂಕರ ಅಂದ. ಅರ್ಚಕನ ಪ್ರಭಾವಡು ಶಿಲೆ ಒಂಜಿ ಶಂಕರ ಅಂಡು ಶಂಕರವನ್ನ ರಕ್ಷಣೆ ಮಲ್ಪುನಯ ಏನು ಅವ ಇಂಚಿನ ರಕ್ಷಣೆ ಮಲ್ಪುನಂಚಿನ ವಸ್ತು ಅವು ಶಂಕರೆ ಅವು ಶಿವೇನೆ. ಅವು ಶಂಕರವನ್ನ ಅವು ಲಿಂಗ ಶರೀರ ಕೂಡ. ನನ್ನ ಈ ಪೂರ ಸಾಧನದ ಪಿರೌಡು ಇದೇ ಪುರಾಣದ ಕಥೆನ ಎಂಕುಲು ಪತ್ತೊಂದು ಪೋನಾಗ ದಕ್ಷನ ಮಗಲು ದಾಕ್ಷಾಯಿನಿ ತೂಟುಲಾಗದು ದಹನಾಯಲು ಪನ್ನಗ ಅಲ್ಲಿ ದೇಹ ಭಾವ ಬುಡಿಯಲು ತೂಟು ಪೊತ್ತಿನೆತ್ತವು. ಹೂವೆ ಓಮದ ಕುಂಡಗು ಏರ ಒಂಜಿ ಪೊಣ್ಣು ಲಾಗಿ ನೆತ್ತವು. ದಾಯಪನಗ ಪೊಣ್ಣು ಪಂಡ ಈ ಶರೀರನೇ ಅವು ಆಣನ ಶರೀರಲ ಪೊಣ್ಣೆ ಪೊಣ್ಣನ ಶರೀರಲ ಪೊಣ್ಣೆ ಅಪಂಡ ಆಣನ ಶರೀರಲ ಪೊಣ್ಣನ ಶರೀರ ಉಪ್ಪುನ ಯಾನು ಏರಿಕೆನ ಪುರಸ್ಯ ಈಶ ಪುರುಷ. ಅಪ್ಪ ಎಕ್ಕಡು ಕೋಡೆಪುರ ಎಂಕ್ಲು ಪಾತ್ರನಾಗ ಲೆಕ್ಕೆಸಿರಿ ಪೊಣ್ಣ ಆನ ಅಥವಾ ಈ ದೈವಲು ಪೊಣ್ಣ ಆನ ಪಂಜುರ್ಲಿ ಪೊಣ್ಣ ಆನ ಪನ್ನಗ ಅವಳು ಪೊಣ್ಣು ಬಕ್ಕ ಆಣ ಬಂದ ಅಂಚ ಬರ್ಪಿ ಅವು ರಡ್ಡುಲ ಸೇರ್ದೆ ಉಪ್ಪು ನಂಚಿನ ವಸ್ತು ಶರೀರದ ಮುಖಾಂತರ ಎಂಕ್ಲು ಉಲಾಯ್ಡುಂಡ ಅವು ಇತ್ತೆಂಕ್ಲು ಬೆಮ್ಮೆರಂದು ಬನ್ಪ ಅಂಚನೆ ಈ ದೇಹ ಭಾವನು ಬುಡ್ದು ಎಂಕ್ಲು ಉಂತೆಂಡ ಅವನು ನಾಗ ಬೆಮ್ಮೆರಂದು ಬನ್ಪ. ದಾಯಬನ ಇಂದು ರಡ್ಡು ಬೇತೆ ಬೇತೆ ವಸ್ತು ಅತ್ತು ಒಂಜೇ ವಸ್ತುದ ಬೇತೆ ಬೇತೆ ಸ್ವರೂಪಲು ಅವಳು ಒಂಜಿ ಸ್ಥಿತಿಟ್ಟು ಒಂಜಿ ಶರೀರಡು ವಾವ ನಮೂನೆದ ಕ್ರಿಯೆಕುಲು ನಡಪುಂಡು. ಆ ಕ್ರಿಯೆನು ತೆರಿಯರೆ ಕಲ್ಪೆರೆ ಎಂಕಲ್ನ ಹಿರಿಯಕುಲು ಯಾನಿ ಓ ಕಥೆನು ಪನ್ಪೆನ ಈ ಕತೆ ಅಥವಾ ಎಂಕುಲು ಪೂರ ಕೋಡೆ ಪೂರ ಪಾತೆರ್ದಿನಂಚಿನ ಕತೆ ಉಂಡು. ಆ ಪೂರ ಕಥೆನು ಎಂಕಲ್ನ ಹಿರಿಯಕುಲು ಆನಿಯೇ ತೆರಿದೇರು ಆನಿಯೇ ಅಕ್ಲೆ ಗೊತ್ತಿತ್ತುಂಡು. ಅವಾಗ ಅಂಚ ಗೊತ್ತಿತ್ತಿನಂಚಿನ ಎಂಕುಲು ದಾಯ ಮರತ ಎಂಕ್ಲಿಗೆ ದಾಯಗವು ಇನಿ ಗೊತ್ತಾಯಿಜಿ ಇಂದಕ್ಕೆ ಯುಗ ಪ್ರವರ್ತನ ಅಂತ ಸೃಷ್ಟಿ ಸ್ಥಿತಿ ಲಯ ಪುರ ಪನ್ನಗ
4 ಯುಗಕ್ಕುಲು ಸತ್ಯಯುಗ, ತ್ರೇತಾಯುಗ, ದ್ವಾಪರ ಯುಗ, ಕಲಿಯುಗ ಪನ್ನಗ ಎಂಚ ಯುಗಕ್ಕುಲು ಬರ್ಪುಂಡ ಅಂಚನೆ ಎಂಕುಲ್ಲ ಒಂಜಿ ರಡ್ಡರ ಸಾರ ವರ್ಷದ್ದು ಇನಿ ಮುಟ್ಟ ಅಂಚನೆ ವೈದಿನಕು ಇನಿ ಎಂಕುಲು ದಾದ ಮಲ್ತೊಂದುಲ್ಲನ ಇಂದು ದಾಲ ಪೊಸತ್ತು ಮಲ್ಪುನತ್ತು ಸರಿಯಾಯಿನ ಸಾದಿಡೆ ಎಂಕುಲು ಉಲ್ಲ ಎಂಕುಲು ಇನಿಯೇ ಕಲ್ಪೆರ ಉಪ್ಪುನಿ ಕೋಡತ್ತು ದೇವನ ಇನಿ ಆಯ್ತು ಅಗತ್ಯ ಉಪ್ಪುನಿ ಎಂಕುಲು ಕೋಣೆ ಮುಟ್ಟ ಎಂಕ್ಲೆಡ ನಿಜ ಭಕ್ತಿ ಇತ್ತುನು, ನಿಜ ನಂಬಿಕೆ ಇತ್ತುನು, ನಿಜ ಭಾವನೆ ಇತ್ತುನು. ಕೋಣೆ ಮುಟ್ಟ ಎಂಕ್ಲೆಗೆ ಹುಷಾರಿಜ್ಜಿಂಡ ಅವೇ ದೈವಡಕ್ಕೆ ಉನ್ನಿ, ಕಾಸಿಜ್ಜಿಂಡ ಅವೇ ದೈವಡಕ್ಕೆ ಉನ್ನಿ, ಕೋಡಿಗ್ಯಾಂಡ ಅವೇ ದೈವಡಕ್ಕೆ ಉನ್ನಿ. ಇನಿ ಹುಷಾರಿಜ್ಜಿಂಡ ಡಾಕ್ಟ್ರು లేదు, ಕೋಡಿಗ್ಯಾಂಡ ಪೊಲೀಸ್ ಉಂಡು, ಕಾಸಿಜ್ಜಿಂಡ ಫೈನಾನ್ಸ್ ದೇ ಉಲ್ಲೆ, ನ್ಯಾಯ ತಿಕ್ಕಿಜ್ಜಿಂಡ ವಕೀಲೆ ಉಲ್ಲೆ, ಕೋರ್ಟ್ ಉಂಡು, ಮುಡ ದೇವರು ಉಂಡು. ನಂಬಿಕೆ ಬಂದ್ಪುನಿ ಅವೇನು ಆ ನಂಬಿಕೆ ಎಂಕುಲು ಕಳೆ ಒಂದ ದಯ ಕಳೆ ಒಂದ ಬನ್ನ ಎಂಕುಲು ಅವೇನು ತೆರಿಯೊಂದಿಜ ಅದಕ್ಕೋಸ್ಕರ ಕಳೆ ಒಂದ ಇಂದು ತಪ್ಪತ್ತು ಇಂದು ಸರಿಯೇ ದಯ ಬನ್ನ ಇನಿ ಎಂಕುಲು ಅವೇನು ಕಲ್ಪೆರೆ ಉಪ್ಪುನಿ ಇಂಚಿನ ವಸ್ತು ಮೂಲು ಮಾತ್ರ ಉಪ್ಪುನತ್ ಎಂಕ್ಲು ತೀನಿ ಬಸ್ರೂರು ತುಳುವೇಶ್ವರೆ ಅಂಚನೆ ಮುಳಾಲಾದೇವಿ ಪನ್ನಗ ಇಂದು ಪೂರ ಒಂಜಿ ಶ್ರೀಯಂತ್ರದ ಕತೆ. ಆ ಶ್ರೀಯಂತ್ರ ಓಲ್ಗೆನ ಎಂಕಲ್ನ ಉಲಾಯಿಡೆ ಉಂಡವು ಪೂರ ಮೂಲಾಧಾರಡು ಸಹಸ್ರಾರ ಮುಟ್ಟ 7 ಚಕ್ರ ಉಂಡು. ಈ 7 ಚಕ್ರಡು 7 ಜನ ಸಿರಿ ನಕ್ಲುಲ್ಲೇರು ಅಪ್ಪಣ ವಾವ ಪ್ರಾಯೋಡು ಒವ್ವು ಜಾಗ್ರತ ಆಪುಡು ಎಂಕ್ಲೇಡ. ಆ ಜಾಗ್ರತ ಆಯ್ನಂಚಿನ ವಸ್ತುದ ಕತೆ ಎಂಚ ಜಾಗ್ರತ ಅಂಡವು. ಒಂಜಿ ಬಾಲೆ ಪುಟ್ಟುದು 16 ವರ್ಷ ಮುಟ್ಟ ಒಂಜಿ ಬಾಲೆ ಇತ್ತು. ಬಾಬು ಚಿನ್ನು ಪುಟ್ಟಾನಿ ಬಂಗಾರು ಪೂರ ಎಂಕುಲ್ಲೈದ ಈ 16 ವರ್ಷ ಅನಗ ಆ ಬಾಲೆ ಓಡೆ ಪೋಂಡು 16 ವರ್ಷ ಮುಟ್ಟ ಅಪ್ಪಮ್ಮನ ಕೈ 21 ಇತ್ತಿನಂಚಿನ ಬಾಲೆ 16 ವರ್ಷ ಅನಗ ಮೆಲ್ಲ ಕೈ ಬಿಟ್ಟು ಹೌದಾಯ ಬಿಡ್ನಿ ಕೈ ಆತ ಮುಟ್ಟ ಇತ್ತಿನ ಬಾಲೆನು ಆ ಬಾಲೆದ ಮನಸ್ಸು ಪನ್ಪುನ ವಾಮನೆ ಪಾತಾಳಗು ತೊರ್ತೇನು ಬಲಿ ಮಲ್ತೆ ಇತ್ತೆ ಬತ್ತಿನೇ ಬ್ರಹ್ಮೆ ಏರ್ ಬ್ರಹ್ಮೆ ಎಂಕುಲು ಪುಟ್ಟುನಾಗ ಎಂಕ್ಲೇನು ಪುಟ್ಟಾಯಿನಿ ಅವು ಚತುರ್ಮುಖ ಬ್ರಹ್ಮೆ ವಂಶವಾಹಿನಿ ಪನ್ಪುನ ATGC ಎಂದು ಪನ್ಪುನ ಕ್ರೋಮೋಸೋಮ್ ಪುಟ್ಪುನ ಇನ್ಫಾರ್ಮೇಷನ್ ಪುಟ್ಟುದಿನ ಎಂಕಲ್ನ ಈ ಶರೀರ 16 ವರ್ಷ ಅನಗ ಬರ್ಪುನಂಚಿನ ಬ್ರಹ್ಮೆ ಅವು ಎಕಡದ ಚತುರ್ಮುಖ ಬ್ರಹ್ಮೆತ್ ಆಯೆ ಬೆಮ್ಮೆರು ಪನ್ಪುನಂಚಿನ ಬ್ರಹ್ಮೆ ಹಾಗೆ ಉಚ್ಚಿಷ್ಟ ಗಣಪತಿ ಎಂದು ಪನ್ಪುನ ಪುನಃ ಉಚ್ಚಿಷ್ಟ ಗಣಪತಿ ಪನ್ಪಂಜ ಬೆಮ್ಮೆರು ಬನ್ನಗನೆ ಆಯನ ಶಕ್ತಿ ಅಲ್ಪ ಉಂಡು ನೀಲ ಸರಸ್ವತಿ ಅಂಚನೆ ಆಡ ಜ್ಞಾನನು ಪುಟ್ಟವನ ಅಂಚಿನ ಒಂಜಿ ವಸ್ತು ಬರ್ಪುಂಡು ಅಲ್ಲಿಗೆ ಇಂದ್ರಾಕ್ಷಿ ಎಂದು ಬುದಾರ ಅಪಂಡ ಈ ಬೆಮ್ಮೆರು ಏರು ದೈವ ಅಂದ್ ಪನ್ಪ ದೈವ ಅಂದ್ ಪನ್ನಾಗ ಒಂಜಿ ದೈ ಉಂಡು ದಯಪಂಡ ಪಂಡ ಬಾರಿ ಉದ್ದ ಕತೆ ಆಪುಂಡು ಆಂಡ ಮೆಲ್ಲ ಮೆಲ್ಲ ಅಂತೇನೆ ಪನನ್ ಬೋಪೆ ಈ ದೈ ಉಂಡು. ಆ ದೈ ಓ ಉಂಡ ಅವು ತೋಜುನೆಕ್ಲೆಗ್ ಅಪಂಡ ಆ ದೈ ಒಂಜಿ ತೋಜುಣದ ನಾವು 5% ಮಾತ್ರ ತೋಜಿನಿ ಐತ ಸುತ್ತಲ ಒಂಜಿ ಲಿಂಗ ಶರೀರ ಉಂಡು. ಅಪ್ಪ ಈ ಪರಶುರಾಮೆ ಪನ್ಪುನಂಚಿನ ಆ ಕೊಡಲಿನ ಪತ್ತದ ಈ ದೈನ ಒಂಜಿ ವೇಳೆ ಕಡ್ತುಂಡು ನೆನ್ನಗ ದೈ ಮಾತ್ರ ಸೈತಿನಿ ಓ ಉಂಡ ಅವು ಇತ್ತೆಲ ಅಲ್ಪನೆ ಉಂಡು ಐಕ್ ವಾಂದ್ ವಾಪಂಡ ಓ ಉಂಡ ಅವು ಅವಾಗ ಎಚ್ಚರೋಡು ಎಂಕ್ಲಿಗೆ ಓ ತೋಜುಂಡು ಈ ತೋಜು ನಂಚಿನನ್ನು ಇಜ್ಜಂದ ಲೆಕ್ಕ ಮಲ್ಪುನಿ ತೋಜು ನಂಚಿನನ್ನು ಅನುಭವ ತಿಕ್ಕಂದ ಲೆಕ್ಕ ಎಂಕ್ಲು ಮಲ್ತಂದಾಂಡ ಅಪಗ ಎಂಕ್ಲಿಗೆ ಅವಳು ದೈವ ಪನ್ಪಂಜಿ ವಸ್ತು ತಿಕ್ಕು ಅಂಚನೆ ದೇವೇರು ಪನಗ ಅವು ಬೇರು ಅವು ಎಂಕ್ಲು ಧರಿಸಾದನ ಅವು ಎಂಕ್ಲನ ಬೇರು ಐಕ್ ಆ ಬೇರು ಓಲುಂಡು ಕೆನಗ ಬೇರು ಮೇರುದ ಕೊಡಿಟುಂಡು ಐಕ್ ಬೆರು ಮೇರು ಅಪ್ಪಣ ಆ ಬೇರು ಮೇರುದ ಕೊಟ್ಟಿಟ್ಟು ಆ ಮೇರು ಬಣ್ಣ ಶ್ರೀಯಂತ್ರದ ಒಂಜಿ ತ್ರಿಕೋಣ ಉಂಡು ಆ ತ್ರಿಕೋಣ ಆಜ್ಞಾ ಚಕ್ರದ ಜಾಗುಡುಪು ಐದುಲ ಒಂತ ಮಿತ್ತು ಪೋನಗ ಮೂಲೊಂಜಿ ಬಿಂದು ಉಂಡು ಸಹಸ್ರಾರ ಅಂದು ಈ ಸಹಸ್ರಾರ ಪಂಪಿನ ಬಿಂದುಡು ಶಿವಶಕ್ತಿ ಯುಕ್ತವಾಯಿನಂಚಿನ ಸ್ಥಿತಿಟ್ಟು ಆ ಬಿಂದುಡು ಉಪ್ಪು ನಂಚಿನ ಶಕ್ತಿ ಎರ್ಗಿನ ಅವು ಬೆಮ್ಮೇರು ಅವಾಗ ಆ ಬಿಂದುಡು ಅಂತದ್ದು ಇಡೀ ಬ್ರಹ್ಮಾಂಡನು ಇಡೀ ಶರೀರದ ಉಲೈ ಪಿದೈದ ಮಾತ ಕ್ರಿಯೆಕ್ಲೇನು ಮಲ್ಪವನಾಯೆ ಮಾತಾ ಅಕ್ಷರಗಳನ್ನು ಸೃಷ್ಟಿ ಮಲ್ತೀನಿ ದಯಪಂಡ ಮೂಲು ಆ ಮೂಲಾಧಾರಡು ಸಹಸ್ರಾರ ಗವು ಪರಪುನಾಗ ಅನಾಥ ಚಕ್ರೋಡು ದಶವಿಧದ ನಾದೋಲು ಒಂದುಂಡು ಐಕ್ ಬನ ವನ ಕದಂಬ ವನ ಪುರಪನಾಗ ತಿಗಲದ ನಡುತ್ತ ಜಾಗ
ದಾಯಪನ ಕದಂಬದ ಪೂ ಅರಳೊಡೊಂದಿತ್ತಿಂದ ತೆಡಿಲ್ದ ಶಬ್ದ ಬೋಡು ತೆಡಿಲ್ದ ಶಬ್ದಗೂ ಕದಂಬದ ಪೂ ಅರಳುಂಡು ಅಂಚನೆ ಎಂಕಲ್ನ ತಿಗಲದ ನಟು ಬನ್ನಿ ಈ ಅನಾಹತ ಚಕ್ರ ಅರಳೊಡೊಂದಿತ್ತಿಂದ ಐದು ಶಬ್ದ ಪುಟ್ಟುಡು ಆ ಶಬ್ದ ಹೂ ಬನ್ನಗ ಎಂಕುಲಿನಿ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತಡು ಹೂ ಪೂರ ಇನ್ಸ್ಟ್ರೂಮೆಂಟನ್ನು ಯೂಸ್ ಮಲ್ಪುವ ತಾಳ ಬೇರಿ ಮೃದಂಗ ಶಂಖ ಜಾಗಟ ಇಂಚಿನ ಪೂರ 10 ನಮೂನೆದ ಆ ಶಬ್ದೋಲೆನು ಆ ಅನಾಥ ಚಕ್ರ ಉಂಡು ಮಲ್ತೊಂದುಂಡು ಉತ್ಪತ್ತಿ ಮಲ್ತೊಂದುಂಡು ನಾನು ಎಂಕ್ಲಿಗೆ ಅವು ಕೇನೊಂದಿಜ್ಜಿ ದಾಯಪನ ಎಂಕ್ಲು ದೇಹ ಭಾವ ಬಿಡ್ತಿಜ ಅಂಚನೆ ಈ ದೇಹ ಭಾವ ಬುಡ್ನಾಗ ದಾದಪುರ ಆಪಡು ಬಂದಾಗ ಎಂಕುಲೇನಿತ್ತು ಎಂಕ್ಲು ಪರಶುರಾಮ ಸೃಷ್ಟಿ ಬನ್ಪ ಎಂಕುಲು ಅವಳು ಪಯ್ಯನ್ನೂರುಡ್ದು ಗೋಕರ್ಣ ಮುಟ್ಟದ ಕತೆ ಉಂಡು ಈ ಪಯ್ಯನ್ನೂರುಡ್ದು ಗೋಕರ್ಣ ಮುಟ್ಟದ ಕತೆ ಬಂದಾಗ ಕೇರಳನು ದೇವೇರ್ನ ನಾಡು ಬಂದು ಅವು ಎಂಕ್ಲಿಗೆ ಬೇರು ಮರ ಓಲುಂಡು ದೈ ಓಲುಂಡು ದೈ ಮೂಲುಂಡು ತುಳುನಾಡು ಈ ತುಳುನಾಡು ಪುರಂಚನ ಈ ದೈ ಓ ತೋಜುಂಡ ಅವತ್ತೆ ಇಜ್ಜಂದೆ ಲೆಕ್ಕ ಅವಡು ಆ ದೇಹ ಭಾವಯಾನು ಬುಡೋಡು ಬುಡ್ನಾಗ ಓ ಶಕ್ತಿ ಎಂಕಲ್ನ ಉಲಾಯ್ಡುಂಡು ಅವು ಇತ್ತೆಲ್ಲ ಜಾಗ್ರತವಾದೆ ಉಂಡು ಎಂಕ್ಲಿಗೆ ದೇಹ ಭಾವ ಬುಡಿಯರೆ ಮಾತ್ರ ಬಾಕಿ ಅಂಜನೆ ಪುರಾಣದ ಕತೆ ಬತ್ತಿಂದ ಈ ದಕ್ಷ ಯಜ್ಞದ ಮಂಡ್ಯಾನ ಕಡು ದಾಕ್ಷಾಯಿನಿ ಆಯಲು ಈ ದಾಕ್ಷಾಯಿನಿ ಆಯಿ ಬಕ್ಕದಾದಾಂಡು ಆಯಿ ಬಕ್ಕ ಶಿವೆ ಪೋದು ಹಿಮಾಲಯಡು ಕಣ್ಣು ಮುಚ್ಚಿದು ಗುಲ್ಲಿಯೇ ಮೂಲನ್ ತಾರಕಾಸುರ ಬಂದು ಬ್ರಹ್ಮಡ ವರದೆ ತೊಂಡೆ ಎಂಗ ಮರಣನೆ ಇಜ್ಜಂದಿನಂಚಿನ ವರ ಕೊರ್ಲಾಂದು ಅವು ಸಾಧ್ಯ ಇಜ್ಜಿಂದ ಬಣ್ಣೆಕ್ ಅಪಂಡ ಎಂಕ್ ಶಿವೆ ಬಕ್ಕ ಶಕ್ತಿದ ಮಗರ್ದು ಮಾತ್ರ ಮರಣ ಬರಡು ಬಂದು ಅಯ್ಯ ಕೇಂಡೆ ಆತನಗ ಇಂದ್ರಾಗಿಂದು ಬಾರಿ ಸಂಕಷ್ಟ ಅಂಡು ಇಂದ್ರೈತಿ ನೆನಕ್ಕೆ ಎಂಚ ಸರಿಮಲ್ಪುನೆ ಬಂದು ನಾಡೊಂದು ಪೋನಾಗ ಅಲ್ಪ ಮನ್ಮತೆ ತಿಕ್ಕುವೆ ಮನ್ಮತನ ಬಾರಿ ಮಿತ್ತು ದೀಪೆ ಈ ಅಂಚ ಇಂಚ ಪೂರ ಪಂಡ ಮಿತ್ತು ದೀಪ ಮನ್ಮತಕ್ಕೇನು ದಾದಾವಡು ನಿಕ್ಕು ಅಪ್ಪ ಎಂಕ್ ಪನ್ಪೆ ಇಂದ್ರೆ ಶಿವಾಗ ಮದ್ಮೆ ಆವಡು ಅವು ಯಾನ್ ಮಲ್ಪೆ ಬಂದು ಮನ್ಮತೆ ಬೋದು ಆಡ ಐನು ಬಾಣ ಉಂಡು ಅರವಿಂದ ಅಶೋಕ ಚೂತ ನವಮಲ್ಲಿಕ ನೀಲೋತ್ಪಲ ಬಂದು ಅವು ಎಂಕಲ್ ಐನು ಚಕ್ರದ ಕತೆ ವಿಶುದ್ಧ ಚಕ್ರದ ಅವೇನು ಜಾಗ್ರತ ಮಲ್ಪಿ ಬಾಣನು ಬುಡಿಯೆ ಬಾಣನು ಬುಡ್ಲೆಕ್ಕನೆ ಕಾಮ ವರನೆ ಪುಟ್ಟರೆ ರಡ್ನೆ ಸರ್ತಿ ಪುಟ್ಟರೆ ಬಲ್ಲಿ ಬಂದು ವರ ಪುಟ್ಟುದಿನ ಕಾಮನು ಭಸ್ಮ ಮಲ್ತು ಬುಡಿಯೆ ಶಿವೆ ಮನ್ಮತೆ ಇತ್ತೆ ಅನಂಗೆ ಎಂದಾಯ್ತು ಈತ ಬಾಣ ಬುಡ್ಲೆಕ್ಕನೆ ದಾದಾಂಡು ಬಾಣ ಬುಡ್ಲೆಕ್ಕನೆ ಶಿವನ ವೀರ್ಯಸ್ಕಾಲ ನಾಡು ಇಂದು ಲಿಂಗ ಶರೀರದ ಕತೆ ಆ ಲಿಂಗ ಶರೀರ ಬಂದ ಶಿವೆ ಇತ್ತೆ ఆయన ಊರ್ಧ್ವ ರೇತಸ್ಸು ಪಿದೈಬೂರಿನಂಚಿನ ಆಜಿ ವೀರ್ಯದ ಬಿಂದುಲೇನು ಎಂಕಲ್ನ ಉಲೈಡುಪ್ಪನಂಚಿನ 7 ಕೃತಿಕಾ ನಕ್ಷತ್ರ ಪನ್ಪುನ 7 ಚಕ್ರೋಲು ಅವೇನು ಸ್ವಾಧಿಷ್ಠಾನ ಚಕ್ರ ಅನ್ನುಂಡು ಆ ಸ್ವಾಧಿಷ್ಠಾನ ಚಕ್ರ ಜಲತತ್ವ ಐಕೆಂಕುಲು ಲೆಕ್ಕೆ ಸೀರಿ ಪುರಪರ್ನಾಗ ಆ ನೀರ್ದ ಮೂಲ ಅಂತ ಆ ಸ್ವಾಧಿಷ್ಠಾನ ಚಕ್ರದ ಆಜಿ ದಲೊಟ್ಟು ಆಜಿ ಬಿಂದುಲೇನು ದೀಪೇರು ಆಜಿ ಬಿಂದು ಆಜಿ ಬಾಲೆ ಹಾಪುಂಡು ಆಜಿ ಬಾಲೆ ಆಯ ಲೆಕ್ಕನೆ ಮೂಲು ಶಿವನಲ್ಲ ಪಾರ್ವತಿನಲ್ಲ ಮದ್ಮೆ ಲೆಕ್ಕನೆ ಪಾರ್ವತಿ ಓಲು ಪರ್ವತರಾಜನ ಮಗಲು ಪಿನಿಯಲ್ ಗ್ಲ್ಯಾಂಡ್ ಮನ್ಪೈ ಇಂಗ್ಲ ಇಡೀ ಶರೀರವನ್ನು ತೂಪನಂಚಿನ ವಸ್ತು ಅವು ಅಲ್ಪ ಮೆಲಟೋನಿನ್ ಬಂದೊಂದು ಹಾರ್ಮೋನ್ ಉಂಟು ಅವಾಗ ಆ ಪಾರ್ವತಿ ಈ ಆಜಿ ಬಾಲೆನ ಅರಾದು ಪತ್ತನಾಗ ಆಜಿ ಇತ್ತಿನ ಒಂಜಾಪುಂಡು ತರೆ ಆಜಾಪುಂಡು ಈತು ಮುಟ್ಟ ಸುಬ್ರಹ್ಮಣ್ಯೆ ಕಾರ್ತಿಕೇಯೆ ಪನ್ಪುನಂಚಿನ ಇವೆ ಇತ್ತೆ ಷಣ್ಮುಖೆ ಎಂದಾಯ್ತು ಅಪ್ಪ ಕಾರ್ತಿಕೇಯೆ ಸುಬ್ರಹ್ಮಣ್ಯ ಎಂದು ಬಂದಾಗ ಅವು ಕೃತಿಕಾ ನಕ್ಷತ್ರದ ಮಗೆ ಆ ಕೃತಿಕಾ ನಕ್ಷತ್ರ ಕೃತ್ಯ ಕ್ರಿಯೆಕ್ಲೇನು ಎಂಕಲ್ನ ಶರೀರ ಉಲಾಯ್ಡಿ ಏರು ಮಲ್ತೊಂದುಲೇರು ಬಂದಾಗ ಆ ಕೃತಿಕಾ ನಕ್ಷತ್ರನೇ ಮೂಲು ಲೆಕ್ಕೆ ಸೀರಿ ಅಲ್ ರಕ್ತೇಶ್ವರಿ ರಕ್ತೇಶ್ವರಿ ಬಂದಾಗ ಪ್ಯಾನ್ ಕ್ರಿಯೇಡ್ ಉಪ್ಪುನಂಚಿನ ಇನ್ಸುಲಿನ್ಗೆ ರಕ್ತೇಶ್ವರಿ ಎಂದು ಬುದರು ಅಂಡ ಇಂದು ಲೆಕ್ಕೆ ಸಿರಿ ಇಂದು ಎಂಕಲ್ನ ಆಜಿ ಚಕ್ರಡು ಸುಬ್ರಹ್ಮಣ್ಯನ ಪುಟ್ಟಾದು 7 ಚಕ್ರಾದು ಉಂತಿನಂಚಿನ ಶಕ್ತಿ ದಾಯಪನ ಇಂದು ಪೂರ ಪರೋಟುಪ್ಪನ ಭಾಷೆ ಈ ಭಾಷೆನ ಎಂಕ್ಲು ಮರತದಿಜ ಎಂಕ್ಲೆ ಗೊತ್ತುಂಡು ಅಂಡ ಯಾನಿತ್ತೆ ಆ ಭಾಷೆ ಬಂದು ಆ ಭಾಷೆಡು ಗೊತ್ತಿಜ್ಜಾನು ಅಂಚ ಗೊತ್ತಿಜ್ಜ ಪೂರಲ್ಲ ಗೊತ್ತುಂಡು ಎಂಜ ಗೊತ್ತುಂಡು ಯಮಗುಂಡ
ಯಮಗುಂಡ ಪನ್ನಗ ಈ ಶರೀರ ಒಯ್ಕ ಸಾವುಂಡು ಆ ಶರೀರ ಇಂದು ಯಮಗುಂಡ. ಈ ಯಮಗುಂಡಡು ಬೆರ್ಮಣ್ಣಾಳುವೆ ಬೆರ್ಮಾಳುವೆ ಬಂದೋರಿತ್ತೆ. ಇನ್ನು ಪ್ರತಿ ಒರಿಯನ ಉಲಾಡುಪ್ಪ ನಂಜ ಕತೆ ಇತ್ತೆ ಅನ್ನ ಪನ್ನಗನೆ ನಿಖಲ್ನ ಉಲಾಡವು ಜಾಗ್ರತ ಓಡು ನಿಕ್ಲು ಇತ್ತೇನೆ ಎತ್ತು ಓಡು ಎಲ್ಲೆತ್ತು ದಯಮಂಡವು ಇತ್ತೆ ಉಪ್ಪುನ ವಸ್ತು ಜೋಕುಲಜ್ಜಿ ಪನ್ಪನಂಚಿನ ದುಕ್ಕೋಡು ಧರ್ಮದ ಬಾಕಿಲ್ನ ಬಂದ್ ಮಲ್ತೆ ಕರ್ಮದ ಬಾಕಿಲ್ನ ಓಪನ್ ಮಲ್ತೆ ನೋಡು ಧರ್ಮದ ಬಾಕಿಲು ಇಂದು ಧರ್ಮ ಕ್ಷೇತ್ರ ಕುರುಕ್ಷೇತ್ರ ಎಂದು ಪನ್ಪದೆ ಮಹಾಭಾರತ ಸುರಾನಾಗ ಇಂದು ಎಚ್ಚರದ ಸ್ಥಿತಿ ಜಾಗ್ರತ ಅವಸ್ಥೆದ ಸ್ಥಿತಿ. ಈ ಸ್ಥಿತಿಯಿಂದ ಧರ್ಮದ ಬಾಕಿಲು ಎಂಕ್ಲಿಗೆ ಧರ್ಮ ಮಲ್ಪೆ ಉಪ್ಪು ನಂಚಿನ ವ್ಯವಸ್ಥೆ ಉಪ್ಪು ನಂಚಿನ ಈ ಜಾಗ್ರತ ಅವಸ್ಥೆ. ಈ ಬಾಕಿಲ್ನ ಬಂದು ಮಲ್ತೆ ಬಂದಾಗ ಬೆರ್ಮಣ್ಣಾಳುವೆ ಕಣ್ಣು ಮುಚ್ಚಿದ ಧ್ಯಾನವು ಕುಲ್ಲಿಯೇ ಮುಖದ ಮಲ್ತೆ ಕರ್ಮದ ಬಾಕಿಲ್ನ ಓಪನ್ ಮತ್ತೆ ಒಟ್ಟು ಕರ್ಮದ ಬಾಕಿಲು ಎಂಕಲ್ನ ಶರೀರಡು ನಿರಂತರವಾದ ಮಾತಾ ನಮನೆದ 33 ಕೋಟಿ ದೇವತೆಗಳು ಬೇಲೆ ಮಂಕನ ಈ ಶರೀರ ಐಟು ಮಾತ ಕ್ರಿಯೆ ಕುಲಾವನುಂಡು ಯಾನು ಕಣ್ಣು ಮುಚ್ಚಿದ ಕುಲ್ಲುಂಡಲ್ಲ ಆ ಕ್ರಿಯೆದಾಲ ಉಂಟು ಅವು ಕರ್ಮದ ಬಾಕಿಲ್ನ ಓಪನ್ ಮಾಡ್ತೀವಿ. 7ನೇ ಅದೆಟ್ಟು ಬೋದು ಜೆತ್ತೆ ಓಂಡವು 7ನೇ ಅದೇ ಪನ್ನಗ ಮೂಲಾಧಾರ ಸ್ವಾಧಿಷ್ಠಾನ ಮಣಿಪುರ ಅನಾಥ ವಿಶುದ್ಧಿ ಆಜ್ಞಾ ಇಂದು ಆಜಿ 7ನೇ ಕೂಡ ಸಹಸ್ರಾರಡು ಬೋದು ಕುಲ್ಲಿ ಆ ಬಿಂದುಡು ಕುಲ್ಲಿಯೇ ಬೇರು ಮೇರುಡು ಬೋದು ಕುಲ್ಲಿಯೇ ಬಕ್ಕದಾದಂಡು ಸಮಾಧಿ ಸ್ಥಿತಿ ಒರಿ ಯೋಗಿ ಕುಲ್ಲುಂಡಲ್ಲ ಆಯಗೊಂದು ದೇಹಲ ಉಂಡು ದೇಹದ ಒಳಡು ಪ್ರಕ್ರಿಯೆ ಪೂರಾ ನಾಡತೊಂದುಂಡು ಅಪ್ಪ ಆ ದೇಹ ಏರೀತೆ ಇತ್ತೆ ಆ ದೇಹ ಯಾನೆ ಕಡು ಪಂಡೆ ಅವು ಸೃಷ್ಟಿಕರ್ತೆ ಬ್ರಹ್ಮನ ಶರೀರ ದಾಂಡಲ 4 ಭೂತ ದಾಂಡಲ ಐತವುಲಡಿ ಕ್ರಿಯೆ ಮಲ್ಪುನೆ ಕರ್ತವ್ಯನ ಮಲ್ಪುನ ಯಾವು ಬೆರ್ಮೆರೆ ಅಪ್ಪ ಅಂಚಿನ ಬೆರ್ಮೆರು ಬ್ರಾಹ್ಮಣ ಮಾಣಿನ ರೂಪೊಡು ಬತ್ತೇರು ಅಪ್ಪ ಎಂಕುಲು ಇನಿ ಪೂರೆಲ್ಲ ಬ್ರಾಹ್ಮಣರೇ ಬ್ರಹ್ಮ ಜ್ಞಾನೇತಿ ಬ್ರಾಹ್ಮಣ ಈ ಶರೀರ ಬಂಡ ದಾದ ಬಂದು ಯಾನು ತೆರಿಯರೆ ಪಿದಾಡ್ದ ಅಂದಿತ್ತುಂಡ ಅಯೇ ಬ್ರಾಹ್ಮಣಿ ಅಂಚಿನ ಮಾಣಿನ ರೂಪೋಡು ಬತ್ತದು ದಕ್ಷಿಣಕ್ಕೇನುವೆ ಅಪ್ಪಗ ಅಲ್ಪ ದಾರು ಬಂದು ಬೇಲೆದಾಲು ಏರು ದಾರು ಬಂದಾಗ ಈ ಶರೀರ ಸುತ್ತ ಏನಂಜಿನ ಪರತ್ತೊಂದುಂಡು ಬಂಡದ ಮಿತ್ತಿರು ತಿರ್ತು ಅವು ದಾರಾಕಾರವಾದ ನಿರಂತರ ಪರತ್ತೊಂದುಂಡು ಆಲು ದಾರು ಈ ಶರೀರದ ಬೇಲೆದಾಲು ಅಂಚ ಆ ದಾರು ದಯಬಣ್ಣ ಎಂಕ ಈ ದೇವಡು ಎಂಕಿತ್ತ ದೇಹ ಭಾವ ಇಜ್ಜಿ ದಯಬಣ್ಣ ಯಾನು 7ನೇ ಅದೆಟ್ಟು ಬೋದು ಜೈದೆ ಅವಾಗ ಆ ದಾರು ಭಿಕ್ಷೆ ಕೊರ್ರೆ ಬನ್ನಾಗ ಬ್ರಾಹ್ಮಣ ಮಾಣಿ ಬನ್ಪೆ ಎಂಕ ಈ ಭಿಕ್ಷೆ ಕೊರ್ಪುನತ್ತು ಎಂಕ ಇಲ್ಲದ ಯಜಮಾನೆ ಕೊರೋಡು ನಿತ್ತಿಂದ ಆಯ ಎಂಕ ಆಯನ ಸುಖ ಕಷ್ಟ ಪಂಡದು ಕೊರೋಡು ದಾರು ಬೋದು ಉಲಾಯಿ ಬೋದು ಬೆರ್ಮಣ್ಣಾಳು ಒಂದು ಲಕ್ಕವಲು ಬೆರ್ಮಣ್ಣಾಳು ಬತ್ತದು ದಾನನು ಕೊರ್ಪು ನೆಡ್ದು ದುಂಬು ಸುಖ ಕಷ್ಟವನ್ನು ಮನ್ಪೆ ಬೆರ್ಮೇರ್ಕೇನುವೆರು ಬ್ರಾಹ್ಮಣ ಮಾಣಿಕೇನುವೆರು ದಾದ ನಿನ್ನ ಕಷ್ಟ ಅವ ಹಿಂಗೆ ಸಂತಾನ ಇಚ್ಚು ಅವನ ಸಂತಾನ ಆವಡು ದಾದ ಮಲ್ಪೋಡು ಸಂತಾನ ಆವಡು ಎತ್ತಿಂದ ನಿನ್ನ ಆಲಡೆ ಓಡು ಇಂದು ಪೂರ ಎಂಕ್ಲೆಗೆ ನೀ ಬೈದಿನ ನಿನ್ನ ಕಷ್ಟದಾಯಗ ಸಮಸ್ಯೆದಾಯಗ ಬಣ್ಣಗ ಎಂಕ್ಲ್ನ ಆಲಡೆ ಅಲ್ಪ ಉಂಡು ಮುಲ್ಪ ಉಂಡು ಕುಟುಂಬದ ಉಂಡು ಪೂರ ಗೊತ್ತುಂಡು ಎನ್ನ ಉಲೈಡೆ ಉಂಡು ಬಂದು ಎಂಕ್ಲು ಗೊತ್ತಿಜ್ಜವು ಪುನಃ ಮೂಲಾಧಾರನು ಮರತದ ಎಂಕ್ಲೆ ಗೊತ್ತಿಜ್ಜಿ ಅಂಚದ ಆ ಮೂಲಾಧಾರ ಚಕ್ರ ಒಂಜಿ ಉಂಡು ಅವು ಕನ್ನಗ ಲಂಕೆ ಲೋಕನಾಡು ಲಂಕೆ ಬಂಡದ ಲಂ ಪಂಡಗ ಮೂಲಾಧಾರ ಚಕ್ರದ ಬೀಜ ಮಂತ್ರ ಕಾ ಪನ್ನಗ ಕ ಶಿವಶಕ್ತಿ ಯುಕ್ತ ಬಲ್ಪುನಂಚಿನ ಓ ಲಂಕೆ ಲೋಕನಾಡುಂಡು ಅವೇನು ಈ ಮರತದ ಅಲ್ಪ ಆಲಡೆನು ಅವೇನು ಜೀರ್ಣೋದ್ಧಾರ ಮಲ್ಪಾಲ ಐದು ಪಕ್ಕ ನಿಕ್ಕು ಜೋಕುಲಾಪು ಅವಾಗ ಯಾಪ ಎಂಕುಲು ಮೂಲಾಧಾರ ಚಕ್ರನು ಜಾಗ್ರತ ಮಲ್ಪುವ ಎಂಚೆ ಎಂಕಲ್ನ ಮೂಲದ ಆಲಡೆನು ಸರಿ ಮಲ್ಪುವ ಐದು ಪಕ್ಕ ಅವೇನು ನಂಬುವ ಭಕ್ತಿಡು ಅಪಗ ಅಲ್ಪ ಗಂಧದ ಉಂಡೆಡು ಸಿರಿ ಬುಟ್ಟ್ಯಲು ಆ ಗಂಧದ ಉಂಡೆದ ಮೂಲಾಧಾರ ಚಕ್ರದ ಗುಣ ಗಂಧ ಮೂಲಾಧಾರ ಚಕ್ರ ಬನ್ನಗ ಆ ಗಂಧದ ಕದ ಎಂಕ್ಲಿ ದೇವಸ್ಥಾನ ನೋಡ್ಕೊಂಡ ಗಂಧ ಗೊರ್ಪರಿಂದ ಅವು ಎಂಕ್ಲ ಮೂಲಾಧಾರ ಚಕ್ರನು ಜಾಗ್ರತ ಮಲ್ಪೆ ಆಯ್ತಾ ಪರಿಮಳ ಎಂಕ್ಲ ಮೂಂಕು ತೊಲೆ ಪೋಯಿಸತ್ತಿಗೆ ಎಂಕ್ಲ ಮೂಲಾಧಾರ ಚಕ್ರ ಜಾಗ್ರತ ಅವಡು ಮೂಲಾಧಾರ ಉಪ್ಪನಿಂದ ಶಕ್ತಿ ಜಾಗ್ರತ ಅವಡು ಓಲ್ಲ ಗಣಪತಿನ ದೇವಸ್ಥಾನ ಪುಣೆಗ್ಲಿ ಗಂಧನೆ ಗೊರ್ಪನತ್ತದ ಅವ್ರು ಕುಂಕುಮ ಮಂಜಲ್ ಗೊರ್ರೆಜ್ ಕುಂಕುಮ ದೇವಿ ನಡೆ ಪಂಡ ಕುಂಕುಮನೆ ಗೊರ್ಪುನಿ
ಅಂಚ ಎಂಕಲ್ನ ಉಲಾಯಿಡು ಇಂದು ಪೂರ ತತ್ವಲುಂಡು. ಈ ತತ್ವ ಇತ್ತೆ ಮೂಲು ಮಾತ್ರ ಉಪ್ಪುನ ಅತ್ತೆ ಎಕಡು ನಮ್ಮ ಬೇರೆ ಬಂದರು ಥೈಲ್ಯಾಂಡ್ದ ಕತೆ ಪೂರ ಇಂದು ಥೈಲ್ಯಾಂಡ್ ಮಾತ್ರ ನನಲವಂತೆ ಉಂಡು. ದೇವನ ಅಬ್ರಾಮಿಕ್ ರಿಲಿಜನ್ ಪಂದ ಎಂಕುಲು ತೇಂದ ಈ ಅಬ್ರಾಮಿಕ್ ರಿಲಿಜನ್ ಓ ಪಂಡ ಇಸ್ಲಾಮು ಕ್ರಿಶ್ಚಿಯಾನಿಟಿ ಅಂಚನೆ ಯಹೂದಿ ದಕ್ಕು. ಸೊ ಇಂದಿತ್ತ ಮೂಲ ಉಪ್ಪುನಿ ಯಹೂದಿ ನಕ್ಲಿನ ಸುರು ಕತೆ ಸುರ ಇಸ್ರೇಲ್ ದಕ್ಲು ಅಕ್ಲಿಗೆ ದೇಶನೇ ಇಜ್ಜಂದಿನ ಸ್ಥಿತಿ ಇಟ್ಲ ಅಕುಲು ಓಲು ಪ್ರಪಂಚದ ಮೂಲೆ ಮೂಲೆ ಹಿಡ್ಕೊಂಡು ಬದುಕದು ಇನಿ ಅಕುಲು ಒಂಜಾನಗ ಇನಿಕಲ್ಲ ಅಕಲ್ನ ಇಬ್ರೋ ಪನ್ಪುನಂಚಿನ ಭಾಷೆ ಇನಿ ಉಂಡು ಅಕ್ಲೇಡ ಅಂಚನೆ ಎಂಕುಲು ತುಳುವೇರು ಚಿಪ್ಪುರ್ ಚೀರಾದು ಪೋದಿತ್ತುಂಡಲ್ಲ ಇನಿ ಎಂಕುಲು ಒಟ್ಟಾನಗ ಕುಡು ಎಂಕ್ಲೆಡ ತುಳು ಉಂಡು. ಆ ತುಳು ಎಂಕ್ಲೇನು ಕೂಡ ಲಕ್ಕ ಉಂಡು. ಅವಾಗ ಅಂಚಿನ ತುಳುನಾಡು ಫೌಂಡೇಶನ್ ಮುಖಾಂತರ ರಾಜೇಶ್ ಆಳ್ವೇರು ಮಲ್ಪನಿನ ಬೇಲೆ ಅಂಚನೆ ನಿಮ್ರೋದ್ ಪನ್ಪಂಚ ರಾಜ ಉಪ್ಪೆ ಮೆಸಪಟ್ಟವನೇಡು ಆಗ ಎಂಕ್ಲೆಂಜ ಕೃಷ್ಣ ಹುಟ್ಟುನಗ ಕಂಸಗ ಬಂಡೆರು ಈಗ ಮರ ಉಂಡು. ಅಂಚನೆ ಅವಲ್ಲ ಬಣ ಆಸು ಉಪ್ಪುನ ಬ್ರಹ್ಮೆ ಬ್ರಹತೀತಿ ಬ್ರಹತೀತಿ ಬ್ರಹ್ಮೆ ಬಣ್ಣ ಒಂದು ಶರೀರ ಪುಟ್ಟುಂಡು ಅಂಚಿನ ಪುಟ್ಟಿನ ಬಾಲ ಇತ್ತೆ ಮಲ್ಲನಗ ಮೆಸಪಟ್ಟವನೇಡು ಉಂತರ ಸಾಧ್ಯ ಜೀದಾಯ ಪಣ್ಣ ನಿಮ್ರೋದನ ಪೋಡಿಗೊಂಡು ರಾಜನ ಇತ್ತಾಯ ಅಲ್ತಿರ್ದು ಸಿರಿಯೋಗು ಬಲ್ತೊಂದು ಬತ್ತೆ ಎಂಕುಲು ಇನಿ ಪಂಪಿನ ಸಿರಿ ಆ ಸಿರಿಯ ಅಂಚನೆ ಆ ಸಿರಿ ನಮಗೆ ಸುಬ್ರಹ್ಮಣ್ಯ ಪನ್ನಗ ಇನಿತ ಸಿರಿಯ ಅತ್ತವು ಇಸ್ಲಾಂ ರಾಷ್ಟ್ರ ಅತ್ತು ಆನಿದ ಸಿರಿಯ 2010 ವರ್ಷ ತುಂಬದ ಸಿರಿಯವು ಸಿರಿಯಾ ಟರ್ಕಿ ಇರಾನ್ ಈ ಮೂಜಿ ದೇಶ ನನ್ನ ಒಂತೆ ಸಮಯಡು ಕಾರ್ತಿಕ್ ಸ್ಥಾನದಿಂದ ದಯಪನ್ನ ಅಕ್ಲಿಗೆ ಇನಿ ಗೊತ್ತಾತುಂಡು ರವಿಶಂಕರ್ ಗೋದಲ್ ಪ್ರಸಾದನ ಪಂಡೇರು ಅಕ್ಲಿಗೆ ಇನಿ ಗೊತ್ತಾಂಡು ಎಂಕಲ್ನ ದೇವೇರು ಸುಬ್ರಹ್ಮಣ್ಯ ಶಿವನ ಮಗೆ ಅವಾಗ ಅಂಚಿನ ಸಿರಿಯೋಡು ಕಾರ್ತಿಕೇಯ ಬಂದಿತ್ತೆ ಅಂಚಾದ ಅಬ್ರಾಮು ಸಿರಿಯಗ ಪೋದು ಸಾರನ ಮದ್ಮ್ಯಾಯಿ ಸಾರ ಬನ್ನಗ ಎಂಕುಲಿನಿ ಬರ್ನ ಶಾರದೆ ಅವು ಸಾರದೆ ಅವು ಬ್ರಹ್ಮನ ಬಡಿದು ಸರಸ್ವತಿ ಅವನಗ ಬೆಮ್ಮೆರ್ನ ಶಕ್ತಿ ಒಬ್ಬ ನಾವು ನೀಲ ಸರಸ್ವತಿ ಬ್ರಹ್ಮನ ಶಕ್ತಿ ಶಾರದೆ ನೀಲ ಸರಸ್ವತಿ ಬನ್ನಗ ಅವು ಬ್ರಹ್ಮನ ಬೊಡೆದತ್ತು ಅವು ಶಿವನ ಬೊಡೆದಿ ಇಂದು ಬಾರಿ ಉದ್ದ ಪೋಪುಂಡು ಕತೆ ಅಂಚನ್ ಯಾವ ಒಂಜಿ ಈತ ಬಡದು ಮುಗಿತ್ತಿಚಿಂಡೆ ಅನ್ ಸಾದಿರ್ಬೋದು ಅಂಚನೆ ಸಾರನ ಮದ್ಮೆ ನನ್ನ ಆ ಊರುಡು ಉಂತೆರಾಪಿ ದನದ ಅಲ್ಪುನಿ ನನ್ನ ಈಜಿಪ್ಟ್ಗೆ ಪೋಯ್ ಈಜಿಪ್ಟ್ ದಾದ ಉಂಡು ಈಜಿಪ್ಟ್ ಪಿರಮಿಡ್ ಉಂಡು ಎಂಚೆ ಎಂಕಲ ಹಿಮಾಲಯ ಪರ್ವತ ಉಂಡ ಪೈರಾಮಿಡ್ ಅಗ್ನಿ ಕೇಂದ್ರ ಅಂದು ಅಗ್ನಿ ಕೇಂದ್ರ ಎಂಕ ಅಲ್ಪ ಈಜಿಪ್ಟ್ ಪುನಾದೀಪ್ ದಾಯಬಂಡ ಕುರಿಯರೆ ಬಲ್ಲಿ ಅಂಡ್ ಅಲ್ಪ ಪಾರ್ವತಿ ಬಂದ ಶಕ್ತಿ ಉಂಡು ಓ ಎಂಕುಲು ದೇವಸ್ಥಾನ ಕಟ್ಟಿನಲ್ಲ 3ನೇ 1 ಭಾಗೋಡು ಎಂಕುಲು ದೇವರ ಮೂರ್ತಿ ಆ ಮೂರ್ತಿ ತಿನ್ನಲು ಅಲ್ಪ ಪಾರ್ವತಿ ಮಾತ್ರ ಬಕ್ಕ ಎಂಕುಲು ಸುಬ್ರಹ್ಮಣ್ಯ ಗಣಪತಿ ರೂಪ ಪಾತ್ರ ಕೊಟ್ಟು ನಾಲ್ಕು ಅಂಚವಲು ಹಾಲು ಬಾರಿ ಪೊರ್ಲುದಾಲು ತ್ರಿಪುರ ಸುಂದರಿಯಿಂದ ಅಲ್ದ ಮೂಲೆ ಎಂಕಲ ಸಿರಿಲ ಬಾರಿ ಪೊರ್ಲುದಾಲು ಅಲ್ಲಿನ ಕೈನು ತೂದೆ ಕೊಡ್ಸಾರ ಅಲ್ವೇ ಮತಿ ತತ್ತದ ಬೂರು ಎಂದು ಬಂದ್ಬಿಡು ಆತು ಪೊರ್ಲು ಆ ಪೊರ್ಲುಡ್ದ ಹತ್ರ ಈ ಅಬ್ರಾಹ್ಮ್ಗೆ ಅಲ್ಪ ಉಂತೆರಾಯ್ಜಿ ಆ ಅಲ್ತರದಲ್ಲ ಪಿರೈ ಬರ್ಪುನಡು ತುಂಬುದಾದಂಡು ಸಾರ ಗೊಂಜಿ ಬಾಲೆ ಪುಟ್ಟುಂಡು ಆಯಕ್ ಐಸಾಕ್ ಒಂದು ಪೊರ್ಬುಲ್ ನಕ್ಲ ಭಾಷೆ ಬಂದಾಗ ಇಸಾಕ್ ಬಂದು ಇಸ್ಲಾಂ ಭಾಷೆ ಬಂದು ನಾನು ಏರಿ ಐಸಾಕ್ ಬಂದಾಗ ತೆಲಿಪುನ ದೇವೇರು ಎಂಕಲ ಮೂಲಾಧಾರ ಶಾಸ್ತ್ರ ಪುಟ್ಟ 7 ಚಕ್ರ ಉಂಡು ಈ 7 ಚಕ್ರ ಉಂಡು ಪರಪುರಾಗ ಅಟ್ಟಹಾಸ ಚಿನ್ನ ಪದ್ಮ ಜಾಂಡ ಕೋಶ ಸಂತತಿಂ ದೃಷ್ಟಿಪಾತ ನಷ್ಟಪಾಪ ಜಾಲಮುಗ್ರ ಶಾಸನ ಎಂದು ಕಾಲಭೈರವ ಅಷ್ಟಕ್ಕೆ ಬಂದು ಅಂಚಿನ ತೆಲಿಪುನ ಎಂಕಲ್ನ ಉಲೈಡುಲ್ಲೆ ಅಂಚನೆ ಅಲೆ ಆಯಗೊಂಜಿ ಬೇಲೆದಾಲಿತ್ತಲು ಅಲೆಗೆ ಹಜಾರ ಅಂದು ಪುದಾರು ಈ ಹಜಾರಗ್ ಒಂಜಿ ಬಾಲೆ ಬಿಟ್ಟು ಆಯ್ಕೆ ಇಸ್ಮಾಯಿಲ್ ಇಸ್ಮಾ ಪನ್ನಗ ಕೇನು ನೀಂದು ಇಲ್ ಪನ್ನಗ ಅಲ್ಲವು ಶಕ್ತಿ ನಮ್ಮ ಕೇನುನ ದೇವೇರು ಅಂಚ ಕೇನುನ ದೇವೆರ್ಲ ತೆಲಿಪುನ ದೇವೆರ್ಲ ಪುಟ್ಟುವೆರು ಅಪ್ಪಂಡ ತೆಲಿಪುನ ದೇವೆರು ಕ್ರಿಶ್ಚಿಯಾನಿಟಿಗೆ ಸೃಷ್ಟಿಗೆ ಕಾರಣಾಯೆ ಅಂಚನೆ ಕೇನುನ ದೇವೆರು ಇಸ್ಲಾಂದ ಸೃಷ್ಟಿಗೆ ಕಾರಣಾಯೆ ಅಂಚಿನ ಅಜಾರಲ ಇಸ್ಮಾಯಿಲ್ನ ಮಕ್ಕಗೂ ಬಪ್ಪೇರು ಮಕ್ಕ ಬಂಡ ಪೊಯ್ಯದ ಊರು ಅಲ್ಪ ನೀರೇ ಇಜ್ಜಿ
ಅಪ್ಪ ಆಯನ ಪಾದದ ನಡುರ್ದು ನೀರು ಮಿತ್ತು ಬರ್ತಂಗೆ ಅವು ಯಾನ್ ಬಣ್ಣ ಯಾಕಡೆ ಲಿಂಗದ ಊರ್ಧ್ವರೇತಸ್ಸು ಅಂತ ಇಂಚ ಅಲ್ಪ ಕಾಬನ್ನು ಕಟ್ಟು ಇಂಚ ಬರ ಕತೆ ಉಂಡು ಅಂಚ ಇಡೀ ಪ್ರಪಂಚಡು ಎಂಕುಲೇ ಉಪ್ಪು ಎಂಕುಲ ಬೆಮ್ಮೆರೇ ಉಪ್ಪು ನೀ ಬೇತೆ ವಸ್ತು ಮೂಲಿ ಇಜ್ಜಿ ರಡ್ನೆತ ವಸ್ತು ಬೇತೆ ಬೇತೆ ಎಂಕುಲು ಪಂಡಿನಿ ಮಾತ್ರ ಅಂಚಾದು ಎಂಕುಲು ಇನಿ ಈ ತುಳು ವರ್ಲ್ಡ್ ಫೌಂಡೇಶನ್ ಮುಖಾಂತರ ದಾದಾ ಪೂರ ಇನಿ ತುಳಿಪು ನಡತುಂಡು ಇಂದು ಪೂರ ಒಂದು ಪುಸ್ತಕದ ರೂಪಡು ಬರೋಡು ಇಂದು ಬತ್ತುಂಡ ಇಂದು ಎಂಕ್ಲಿನ ಟೆಕ್ಸ್ಟ್ ಬುಕ್ ಅವಡು ಏರೆ ಎಂಕ್ಲೆಗತ್ತು ಇಡೀ ಪ್ರಪಂಚದ ಶಾಲೆದ ಜೋಕುಲು ಕಲ್ಪವನ ಟೆಕ್ಸ್ಟ್ ಬುಕ್ ಅವಡು ಆನೆಗೂ ಎಂಕುಲು ಪೂರ ಒಂಜಿಂದ ಎಂಕ್ಲೆ ಗೊತ್ತಾಪು ಇಂದು ಪೂರ ಬಾರ ಪಂಥದ ಕತೆ ನಾಥ ಪಂಥದ ಕತೆ ಐಕೆ ಎಂಕುಲು ವರಾಹಿ ಇಂದು ಪನ್ನಗ ಕಾಲಿ ಪಂಜಿ ಮಾತ್ರತ್ತು ಆ ವರಾಹ ಪನ್ನ ಪದ್ರಾಡ್ ಆಣೆ ಎಂಕುಲು ಪೂರ ಏರಿ ಎಂಕುಲು ಪೂರ ಮೂಲ ಪದ್ರಾಡ್ ಆನೆಡು ಒಂಜೊಂಜಿ ಆನೆ ಎಲ್ಕು ಪದ್ರಾಡ ರಾಶಿ ಬಿಟ್ಟಿದ್ ನಕ್ಲು ಎಂಕುಲು ಸೊ ಇಂಚಿನ ಒಂಜಿ ಶಕ್ತಿ ಇಂಚಿನ ಒಂಜಿ ತತ್ವ ಮಾತೆರ್ನ ಉಲಾಯ್ಡ್ಲ ಉಂಡು ಸಮಯ ದೀರ್ಘವಾದ ದೆತ್ತೊಂದೇನು ಕ್ಷಮೆ ಕೊರಡೆಂಕಿ ಅಂಚ ನನ್ನ ದುಂಬಾಗ ನನ್ನ ಹೆಚ್ಚಿನ ವಿಷಯ ಇತ್ತಿನದ ಅದನ್ನ ಎಂಕುಲು ಪಾತೆರಂದು ಪೋಯಿ ಇತ್ತೆಗೆ ಯಾನು ಎನ್ನ ಈ ಒಂಜಿ ಪಾತೆರಗು ಮುಗಿತಲ್ಲದ ಚುಕ್ಕಿನ ದಿವೊಂದಿಲ್ಲ ಅನಂತ ಅನಂತ ಕೃತಜ್ಞತೆಗಳು ಅನಂತ ಅನಂತ ಧನ್ಯವಾದ. ಪಂಚಮಂ ಕಾರ್ಯಸಿದ್ಧಿ 5 ಜನ ವಿದ್ವಾಂಸರು ಅಕಲಕಲ್ನ ವಿಚಾರನು ಎದ್ದ ರೀತಿಡ್ ನಮ್ಮ ದುಂಬು ದೀತೇರು ಯಾನದನ ದಾಲ ಪಾತೆರ ಪೋಂಡ ಖಂಡಿತ ನಿಕ್ಲೆ ಫ್ರಸ್ಟ್ರೇಷನ್ ಆಪುಂಡು ಅಂಚಾದ ಯಾನ್ ದಾಲ ಹೆಚ್ಚು ಪಾತೆರ ಪೋಪುಜಿ ನಮ್ಮ ಸುರೂತ ಮಂಡನೆ ಮಲ್ತನ ಜಯಲಕ್ಷ್ಮಿ ಯಕ್ಷಾರಾಧನೆದ ಮೂಲಕ ಬ್ರಹ್ಮಾರಾಧನೆ ಇರ್ದು ಈ ವಿಚಾರದ್ದು ಶುರು ಮಲ್ತದ್ದು ನಮ್ಮ ಮಾನ್ಯ ಅರವಿಂದ ಬಲ್ಚಾಲ್ರು ಆರ್ನ ಪಾತೆರ ಅವು ಒಡೆಮಾಂತ ಪೋತುನುಂದೆ ನಂಗೆ ಗೊತ್ತಾಪುಜಿ ತಾಯಿ ಬಂದ ಆರ್ನ ಜ್ಞಾನ ಅಂಚನವು ಉಪನಿಷತ್ತಿರ್ದು ಪತ್ತದು ಭೂತ ವರ್ತಮಾನ ಭವಿಷ್ಯ 2,100 ವರ್ಷದ ದುಂಬುದ ಇತಿಹಾಸವರದ್ದು ಆರು ಪಂಡ್ಯರು ಬಂಡ ಅವನ್ಜಿ ಆರು ಪಂಡಗನೆ ಪಂಡ್ಯರು ಅಂಡಾಂಡರ್ದು ಬ್ರಹ್ಮಾಂಡ ಅಂಡಾಂಡರ್ದು ಪಿಂಡಾಂಡ ಪಿಂಡಾಂಡರ್ದು ಬ್ರಹ್ಮಾಂಡ ಬಂದು ಅಂಚಾದ ಆರ್ನ ವಿಷಯ ವ್ಯಾಪ್ತಿ ಬಾರಿ ಮಲ್ಲೆ ಎಂಕ್ಲೆಗೆ ಪಾತೆರ್ನಾಗ ಪನ್ಪೇರು ಒಂಜಿ ತೆರಿಂದ ವರ್ಮ ತೆರಿ ಅನ್ನೊಂದು ಅಂಚಾದ ಭಾರಿ ಪೊರ್ಲುದ ವಿಚಾರ ಹೊಡೆದು ಐವೇರ್ಲ ಪೊರ್ಲುದ ಮಂಡನೆಯನ್ನು ಮಲ್ದಿರು ಮಾಂತರಿಗಳ ಅಭಿನಂದನೆ ಪನೊಂದು ನನ ಒಂದು ಯಾತ್ ಪೊರ್ತುನು ದೆತೊನಂದೆ ಮುಳಿತಿನ ಹಿರಿಯರಿಗೆ ಬೊಕ್ಕ ಪೂರ ವಿದ್ವಾಂಸರಿಗೆ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಒಂದಿಸದು ಈ ಗೋಷ್ಠಿನ ಇಡೆಗೆ ಸಮಾಪನ ಮಲ್ತೊಂದಿಲ್ಲ ಮಾಂತರಿಗಳ ಸೊಲ್ಮೇಲು ಒಂಜಿ ತುಲುಪು ಕೊಟ್ಟೋಡು ಪಾಲ್ದೊಂದು ಚಿತ್ರ ಮಾತ ವಿದ್ವಾಂಸರಿಗೆ ಮಾನಾದಿಗೆ ತುಳುವಾಳ್ ಫೌಂಡೇಶನ್ ಗುರುಕಾರ್ಲ ಚಿತ್ರನ ರಾಜೇಶ್ ಆಳ್ವೆರೇಡು ಸುರುಕಾದ ದಾನ ಉಮ್ಮಣ್ಣರಿಗೆ ಬರ್ತಿನಾಥ್ ಸಂಗತಿಲ ತಿರುಪಾದು ಕೊಡ್ತಾರೆ ಸರ್ವೋತ್ತಮಣ್ಣೆ ಅಬುದಾಬಿರ್ದು ಬೈದನೆ ಚಿತ್ತಿನ ಸರ್ವೋತ್ತಮ ಶೆಟ್ರು ಮಾನದಿಗೆ ಮಲ್ಪಡು ಬಂದಿಕೆ ಅನ್ನೋದಲ್ಲ ದಾನ ಉಮ್ಮಣ್ಣ ಅಂಚನೆ ಸುರುಕಾದ ವಿಚಾರ ನಮ್ಮದು ಬಾತಿ ಕಡಿದಿನ ಚಿತ್ತಿನ
ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ತುಳು ಸ್ನಾತಕೋತ್ತರ ಪದವಿದ ಸುರೂತ್ತ ಸಾಲದ ವಿದ್ಯಾರ್ಥಿನಿ ಇತ್ತ ಅವೇ ಎಮ್ಮೆ ದಕಲೆಗೆ ಕಲ್ಪೊಂದು ಪುನಂಚಿತ್ತಿನ ಗುರುಕುಲ ಅಂದು ಜಯಲಕ್ಷ್ಮಿ ಆರ್ ಶೆಟ್ರಿಗೆ ಮಾನವರಿಗೆ ಜಿಲ್ಲೆ ತಪ್ಪಾಂಡು ನಿಜವಾದ ಸುರುಕು ಈ ಗೋಷ್ಠಿಯ ಗುರುಕಾರ್ಯವನ್ನು ವಸೂಲಿನ ಚಿತ್ತನ ಡಾಕ್ಟರ್ ಮಾಧವ ಮೂಡುಕೊಣಜೆ ಕೊರಡುತ್ತಾನೆ. ಡಾಕ್ಟರ್ ಮಾಧವ ಮೂಡುಕೊಣಜೆ ಮೇರೆಗೆ ಅಂಚನೆ ಭಿನ್ನಾದಿ ಗಡಪನ ಚಿತ್ತಿನ ಶ್ರೀ ಜಯಪ್ರಕಾಶ್ ಪೂಜಾರ್ಲಿಗೆ ಮಾನಾದಿಗೆ ಅಂಚನೆ ಆಧ್ಯಾತ್ಮದ ಬುಲ್ಪುಡು ಈ ತುಳುನಾಡದ ಆದಿಮೂಲದ ದೈವಲಯನ ಚಿತ್ತಿನ ಬೆಮ್ಮೆರಂಚನೆ ಲೆಕ್ಕೇಸಿರಿನ ತುಳಿತ್ ನಮ್ಮ ದುಮ್ಮದಿ ಗಡಿದಿನ ಚಿತ್ತಿನ ಆಧ್ಯಾತ್ಮಿಕ ಚಿಂತಕರು ಅರವಿಂದ ಬೆಲ್ಚಾಡ್ರಿಗೆ ಮಾನಾದಿಗೆ ಅರವಿಂದ ಬೆಲ್ಚಾಡ್ರಿ ದುವಾಗ ಕೊಡವ ಭಾಷೆ ಬಕ್ಕ ತುಳು ಭಾಷೆದ ನಡುಟು ದೈವಾರಾಧನೆದ ಆ ಸಂಬಂಧಲೇನ ತೀರ್ಪಾಯಿನ ಚಿತ್ತಿನ ಡಾಕ್ಟರ್ ಭಾಗ್ಯವತಿ ಬಿ ಮೇರೆಗೆ ಮಾನಾದಿಗೆ ಡಾಕ್ಟರ್ ಭಾಗ್ಯವತಿ ಬಿ ನನ್ನ ಕಲೆಗೆ ವಿಶೇಷವಾದ ಮಾನದಿಗೆ ಬುಕ್ಕ ಮಲ್ಪರೆವಲ್ಲ ಮೊದಲು ಈ ತೊಲಿಪು ಕೊಟ್ಟೊಂದೋನಾಗ ಕುಡರ ಎಂಕ್ ಮಂಕುತಿಮ್ಮನ ಕಗ್ಗದ ಸಾಲುಲು ನೆನಪಾಪುಳು ಅಂಬುದಿಯ ಮಡಕೆಯಳು ಹೊಂಬಿಸಿಲ ಕಿಟಕಿಯಳು ತುಂಬಿಕೊಳ್ಳುವ ಬಡವನ ಐಶ್ವರ್ಯದಂತೆ ಬಿಂಬದೊಳಗಮಿತ ಸತ್ವವ ಹಿಡಿದಿಡುವ ಭಕ್ತಿ ಇಂಬು ಕಿಂಚಿನ್ಮತಿಗೆ ಆರು ದೇವತಾರಾಧನೆ ಬಿಂಬಾರಾಧನೆದ ಬಗ್ಗೆ ಬಂದಿರು ದೈವಾರಾಧನೆ ಲಂಚನೆ ಮುದಿರು ಕುಬಲು ತೋಜಂದಿನಂಚಿತ್ತಿನ ದೈವಲೇ ನಮ್ಮ ಏತೆ ತಲಗಂತದ ಜತ್ತದು ನಾಡು ಪತ್ತನಲ್ಲ ಒಕ್ಕುದು ತೂಣಂದರಲ್ಲ ನಮಗೇನೋಗು ತಿಕ್ಕಿನಂಚಿತ್ತಿನ ವಿಚಾರವನ್ನು ಮಾತ್ರ ಮೂಲ್ಪ ಪಂಡ್ರ ಸಾಧ್ಯ ಅಂಚ ಬೆತೆ ಬೆತೆ ಸಾಧಕರಕಲು ವಿದ್ವಾಂಸರಕಲು ಕೋಡಿರ್ದು ಇನಿವಾರ ಮುಟ್ಟ ಬಾರಿ ಪೊರ್ಣದ ತುಲಿಪು ಮಲ್ತೆರು ಈ ತುಲಿಪು ಕೊಟ್ಟನ್ನು ಮುಗಿಪ್ರಂಚಿತ್ತಿನ ಹೊರತು ನನ್ನ ಬಂತೆ ಹೊರತುಡು ಐಲೇಸದ ಕೂಟದ ಕಲೆರ್ದು ಪುಗಾರ್ಥದ ಸಂಗೀತ ಕಲಾವಿದರೆರ್ದು ಪೊರ್ಣದ ಪದರಂಗಿತಲ್ ನಡಪರು ವಿಶೇಷವಾದ ನಮ್ಮ ರಮೇಶ್ ಚಂದ್ರರು ಡಾಕ್ಟರ್ KJ ಯೇಸುದಾಸ್ನ ಸೊರಟು ಬರೀ ಪುಗಾರ್ತಿಂದ ತಂದಿನ ಚಿತ್ತಿನ ರಮೇಶ್ ಚಂದ್ರರ್ನ ಇಡೀ ಕೂಟದ ಕಲೆರ್ದು ಐಲೇಸದ ಕೂಟದ ಕಲೆರ್ದು ಪದರಂಗಿತ ನಡಪರಂಡು ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಈ ಪೊರ್ತರು ಸೊಲ್ಮೇನ್ ಪನೊಂದು ಐಲೇಸ ಕೂಟದ ಕಲೆನೆ ಕಲಕ್ಕೆ ಎದುಕೊನೊಂದಲ್ಲ ಆಯ್ತಾ ನಟು ಚಾತ ವ್ಯವಸ್ಥೆ ಉಂಡು ಪರ್ದು ಬರ್ಪುಂಡ ಬರೋದು
ಹಲೋ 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 ಚೆಕ್ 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 ಮಾತಿರೆಗಳ ಫುಲ್ ಮೇಲು ಚೆಕ್ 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 check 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 check
ಸಂಗೀತ್ ಪರ್ಫಾರ್ಮೆನ್ಸ್ ಗೆ ರೆಡಿಯಾ? ಡಾನ್ಸ್ ಗಿಂತ ಜಾಸ್ತಿ ಜನರು ಈ ಸ್ಕಿನ್ ಅನ್ನು ನೋಟಿಸ್ ಮಾಡ್ತಾರೆ. ಈ ಡ್ರೈನೆಸ್ ದುಬಾರಿಯಾದೀತು. ಈಗ ಆಗೋಲ್ಲ, ಯಾಕೆಂದ್ರೆ ಬರೀ 90 ರೂಪಾಯಿಗೆ ಹೊಸ ವ್ಯಾಸ್ಲಿನ್ ಡೀಪ್ ಮಾಯಿಶ್ಚರ್. ಇದರ ಸೀರಮ್ ಅಂಡ್ ಲೋಷನ್ 10 ಪಟ್ಟು ಹೆಚ್ಚು ಮಾಯಿಶ್ಚರ್ ನೀಡುತ್ತೆ ಕುಶನ್ ಸಾಫ್ಟ್ ಸ್ಕಿನ್ ಗಾಗಿ. ಈ ಚಳಿಗಾಲದಲ್ಲಿ ಸ್ಕಿನ್ ಆಗುತ್ತೆ ಸಾಫ್ಟ್ ಕೇವಲ 90 ರೂಪಾಯಿಗೆ. ಹೊಸ ವ್ಯಾಸ್ಲಿನ್. Check, check. Check, check. Hal, check, check. Check, check. Check, check. Check, hal, hal. Hal, check, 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 check. Check, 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 check. ಇದು ಚೆಕ್ ಮಾಡಿ ಕೇಳುತ್ತಲ್ಲ ಕೇನುಂಡೆ ನಮಸ್ಕಾರ ನಮಸ್ತೆ ಮತ್ತೆ ಯಾರು ಚಾ ಬರ್ದಾಂಡ ಈಗ ಶುರು ಮಲ್ಪಲ್ಯ ನಮಸ್ಕಾರ ಮಾತೆರೆಗ್ಲ ಸೊಲ್ಮೇಲು ಐಲೇಸದ ಪುದರ್ ಕೇಂದಿನಗಲಿ ಏರ್ಲ ಎತ್ತನ ಮೂಲಕ ಐದೇರ್ಪಲೆ ಥ್ಯಾಂಕ್ಸ್ ಥ್ಯಾಂಕ್ ವೆಂಡ ಐಲೇಸದಾಗಲಿ ಏರು ನಂದ್ಕೆಂಡೆ ಹೆಚ್ಚಿನಗಲಿ ಗೊತ್ತಿಜ್ಜಿ ಅಂಡ್ ಐಲೇಸ ಬಂಡ ಏನೊಂದು ಸಾಧಾರಣ ಮಟ್ಟಿಡು 42 ದೇಶದಗಲಿಗೆ ಗೊತ್ತಾತಡು ಐಕ್ ಕಾರಣ ಏಕಲ ಸರ್ವೋತ್ತಮಣ್ಣೆ ಏಕಲು ಐಲೇಸ ಸುರುಮಲ್ಪನ ಪರ್ತುಡು ಅವೇನು ಇಂಚ ಬೇತೆ ಬೇತೆ ದೇಶಲೆಗ್ ಏನು ಮುಟ್ಟೋಡು ಅನ್ಪಿನೇನು ಎಂಗಲಿ ತೆರ್ಪ ಕೊರ್ದು ಅವೇನು ಆರ್ಯದುರುಂತುದು ಮಲ್ತದು ಇನಿ ಐಲೇಸ ಬಂಡ ನೈಜೀರಿಯಾ ಸೌತ್ ಆಫ್ರಿಕಾ ಇಂಚಿನ ಕಂಟ್ರಿಲೆಡ್ಲ ಐಲೇಸದ ಒಂಜಿ ಮೆಂಬರ್ ಉಲ್ಲೆ ಇರ್ಪಿನ ಎಂಕಲ ಬಾರಿ ಪೆರ್ಮೆದ ವಿಷಯ ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ಈಗಲ ಪುದರ್ ಇಂಗ್ಲೀಷ್ದ ಅಣ್ಣೆಗಲ ಉಡಲ್ ತುಳುತ್ತ ಪೂರ್ತಿ ತುಳುತ್ತ ತುಳುಟು ಒಂಜಿ ಬಾದೆರಂಡು ಸಮುದ್ರ ಅರೆಬಾಯಿ ಕೊರೊಂದುಂಡು ಅದೇ ಶ್ರೀಕಾಂತಣ್ಣ ಸಮುದ್ರ ಕಡಲ ಅರೆಬಾಯಿ ಕೊರೊಂದುಂಡು ಐಕ್ ಇಲ್ಲಡ್ ಪಣೊಂದುತ್ತೇರು ಕಡಲ್ದ ಅರೆಬಾಯಿ 700 ಕೇನುಂಡು ಪನ್ಪಿನ ಮರಿಯಲದ ಪೊರ್ತುಡು ಅಂಚನೆ ಎಂಕಲ್ಲ ಒಂಜಿ ಆಸೆ ದೀದು ಎಂಕಲ ಅರೆಬಾಯಿ ಐಲೇಸದ ತುಳುತ ಅರೆಬಾಯಿ 7 ಊರು 7 ಕಡಲು ದಾಂಟುದು ಪೋಡು ತುಳುತ ಒಂಜಿ ಭಾಷೆ ಐತ ಅರೆಬಾಯಿ 7 ದೇಶಲೆಡು ಕೇನುಡು ಅನ್ಪಿನ ಕಾರಣಕ್ಕೋಸ್ಕರ ದಿ ವಾಯ್ಸ್ ಆಫ್ ಓಷನ್ ಅನ್ಪಿನ ಸಬ್ ಟೈಟಲ್ ದೀತ ಐಲೇಸ ಅನ್ಪಿನ ಏನೇನು ಬೊಕ್ಕ ಪಣಂ ಪಾಪೆ ಎಂಕಲು ಒಂದೇ ಟೈಮ್ ಕೊಡ್ತೀರಿ ಬೊಕ್ಕ ಶ್ರೀಕಾಂತ್ ನನ್ನ ಭಾಷಣಕ್ಕೆ ಎಂಟ್ರಿಗೆ ಎಂಕಲು ಬೈತೀನಿ ಆ್ಯಕ್ಚುಲಿ ಪದ ಒಂಟ್ರಿಗೆ ಹತ್ತು ಇವ್ರನ್ನ ಪಾತ್ರಕ್ಕೆ ಎಂಟ್ರಿ ಬೈತೀನಿ ಅದೇ ಎಂಕಲು ಸುಧಾಕರ್ ಶೆಟ್ಟನ ಈಗಲಿಗೆ ಇನ್ಶೂರೆನ್ಸ್ ಏನೆಲ್ಲ ಮಲ್ಪೇರೆ ಎತ್ತಂಟ ದಿ ಬೆಸ್ಟ್ ಮ್ಯಾನ್
ಸುಧಾಕರ್ ಶೆಟ್ರು ಆಕ್ಸಿಸ್ ಲೈಫ್ ಇನ್ಶೂರೆನ್ಸ್ ಕರ್ನಾಟಕ ಬೊಕ್ಕ ಕೇರಳ ಸ್ಟೇಟ್ನು ಗುರ್ಕಾರ್ಮೆ ದೇತೊಂದು ನಡಪೊಂದಿಲ್ಲೇರು ಅಂಚೆ ಇನ್ಶೂರೆನ್ಸ್ ಮಲ್ಪೇಡ ಆಕ್ಸಿಸ್ ಮಲ್ಪಲೆ ದಯಪಂಡ ಕ್ಲೈಮ್ ಮುಗಿನಿಗೆಲೆ ದಾಲ ಪ್ರಾಬ್ಲಮ್ ಒಂದು ಲೆಕ್ಕ ಎಂಕಲ್ಲ ಸುಧಾಕರ್ ಶೆಟ್ರು ಉಳ್ಳೇರು ಎನಿ ಟೈಮ್. ತುಳುನಾಡು ಬಾರಿ ಪೊರ್ಲುದ ಒಂಜಿ ಊರು, ಆರೇ ಬರೆತಿನ ಪದ, ಆರೇ ಪಂತಿನ ಪದ, ಆರೇ ಸಂಗೀತ ಕೊಡ್ತಿನ ಪದ ಅರ್ನ ಸೊರಟೆ ಎಂಕಲು ಈತೆ ಕೇಳಿಗ ಸುಧಾಕರ್ ಶೆಟ್ರು. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವೆರೆನಲೀಲೆ ಮುಲ್ಕ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವೆರೆನಲೀಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವೆರೆನಲೀಲೆ. ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲ್ಗೆ ವರ ಪೋಲ ಕೊಲ್ಲೂರ ಪೆನ್ ತೂಲ ಕಟಿಲ್ಗೆ ವರ ಪೋಲ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾಪೆರಾಯಿಜಿ ಬೇತಿಲೋ ಕೊನೆ ಬೊಚ್ಚಿ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾಪೆರಾಯಿಜಿ ಬೇತಿಲೋ ಕೊನೆ ಬೊಚ್ಚಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವೆರೆನಲೀಲೆ. ಆನೆಗುಡ್ಡೆದ ಗಣಪೆ ಕೇನಿನ ಮಾತಾ ಕೊರ್ಪೆ ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ. ಆನೆಗುಡ್ಡೆದ ಗಣಪೆ ಕೇನಿನ ಮಾತಾ ಕೊರ್ಪೆ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಭಕ್ತು ಕೊಂಡನೆ ಮುಕ್ತಿ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಭಕ್ತು ಕೊಂಡನೆ ಮುಕ್ತಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ಕ
ಮುಲ್ತ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವರೇನಲಿ ಸುಬ್ರಹ್ಮಣ್ಯದ ನಾಗೆ ಕಪ್ಪನಾಡದ ದುರ್ಗೆ ಸುಬ್ರಹ್ಮಣ್ಯದ ನಾಗೆ ಕಪ್ಪನಾಡದ ದುರ್ಗೆ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನೈರ ಬೂಡು ಭಾರಿ ಪುದರಿದ ನಾಡು ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನೈರ ಬೂಡು ಭಾರಿ ಪುದರಿದ ನಾಡು ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವರೇನಲಿ ಜೋಡು ಕಂಬಳ ತೂದು ಕೋಲ ಪಾಡ್ದನ ಕೇಂದು ಜೋಡು ಕಂಬಳ ತೂದು ಕೋಲ ಪಾಡ್ದನ ಕೇಂದು கடல் ராஜகு செல்ல சந்தடு ஓட வச்சுதா சேர்ந்து மீன் பத்துதா போது கடல் ராஜகு செல்ல சந்தடு ஓட வச்சுதா சேர்ந்து மீன் பத்துதா போது ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲ ಮನಸ್ಸು ನಿರ್ಮಲ ಮಾತ ದೇವರೇನಲಿ ಬಯಲಾಟದ ಆ ನಲ್ಕೆ ತುಳು ನಾಟಕದ ತೆಲ್ಕೆ ಬಯಲಾಟದ ಆ ನಲ್ಕೆ ತುಳು ನಾಟಕದ ತೆಲ್ಕೆ ಭಜನೆ ಪಂಡದು ತಿರುವೈತದು ದೇವಿ ಜಾತ್ರೆದ ಗೌಜಿ ತುಳುವ ಪೆನು ಮದ ಪೋಚಿ ಭಜನೆ ಪಂಡದು ತೇರುವೈತದು ದೇವಿ ಜಾತ್ರೆದ ಗೌಜಿ ತುಳುವ ಪೆನು ಮದ ಪೋಚಿ ತುಳುವ ಪೆನು ಮದ ಪೋಚಿ ತುಳುವ ಪೆನು ಮದ ಪೋಚಿ ಸ್ವಲ್ಪ ಆರು ಸೈಕಾಲಜಿ ಕಲ್ತೇರು ಈಗೆಲ್ಲ ಮನಸ್ಸು ಮಾತ್ರ ಪೊರ್ಲು ನೊಂದಾರು ಸುರುಕೆ ಪಂಡ್ದು ಅಜದೇರು ಮೇರೆಗೆ ಮೂಜಿ ಮೂಜಿ ಸಲ ತಾಟಿ ಬಿಟ್ರು ಪಣ್ಣಾಗ ನಾನಾರ ಕೊಡಾರ ಹೇಗೆ ಬಂದಾಗ ಬರೆತಿಲ್ಲಾರೆ ಸಂಗೀತ ಮಲ್ದಿಲ್ಲಾರೆ ಪಣ್ತಿಲ್ಲಾರೆ ಅಂಚಾದು ಥ್ಯಾಂಕ್ಸ್ ಸುಧಾಕರಣ್ಣ ಕೋಡಿಂಚಿ ಲೆಕ್ಕೆ ಸಿರಿನ ವಿಷಯ ನಮ್ಮ ಪಾತ್ರ ನಿಂತ ಎಂಕಲ ಐಲೇಸದ ಲೆಕ್ಕೆ ಸಿರಿ ಸುಮಾ ಕೋಟೆ ಪುಂಜೆಗೂ ಸುರುಕು ಕೊರಡು ಅನ್ನೋದಿತ್ತಿಂಡು ಅಂಡ ತುಳುನಾಡದ ಸುರುತು ಪಂದು ಬೊಕ್ಕ ಪುಂಜಕ್ಕಲಿ ಕೊರ್ಕಾನಂದು
ಕೋಟೆ ಕುಟುಂಬಡು ಹುಟ್ಟಿದು ಬೈದಿನ ಕೊಂಡು ಮಗಲು ಶಶಿಧರ್ ಕೋಟೆ ನಪ್ಪುದರ್ ಮಾತಾಡ್ಲಿಕ್ಕೆ ಎಂದು ಪೆರಿಯ ಅರ್ಣ ಮೆಗ್ಯನ ಮಗ ಅಲ್ವಾ. ಸೊ ಐಲೇಸಗ್ ರಡ್ಡು ಪದ ಬಂತೇರು ಇನಿ ಎಂಕಲು ಐಲೇಸಗ್ ತುಳುನಾಡದ ಪದಕುಲೆ ನಾಡಂಪು ಅನ್ನಗ ಬೆಳ್ತಂಗಡಿಡು ಬೆಳಾಲು ಅಂಪಿನ ಒಂಜಿ ಊರುಡು ಒಂಜಿ ಪುಂಜು ವಿಮಲ ದುಗ್ಗಣ್ಣ ಬಂಡು ಎಂಕ್ಲು ಅರ್ನ ಒಂಜಿ ಪದನು ಕಂಪೋಸ್ ಮಲ್ದಿನಾರು ಪ್ರಮೋದ್ ಸಪ್ರೆ ಬಂಡು ಬಿಲ್ಲರ ವಿಶೇಷದಾದ ಪಂಡ ಈ ಪೊಂಜು ರೆಡಿ ಇದೆ ಕವಿತ್ವ ಪಂಪಿನ ಇಂಚ ಮನಸ್ಸುಡು ಕುಟ್ಟುಂಡು ಐಕ್ಲ ವಿದ್ಯೆಗಳ ದಾದ ಸಂಬಂಧ ಅನ್ಪಿನ ಉದಾಹರಣೆ ಹಾಕೊಂಡು ವಿಮಲ ದುಗ್ಗಣ್ಣ 10ನೇ ಕ್ಲಾಸ್ ಮಟ್ಟ ಮಾತ್ರ ಶಾಲೆ ಪೋತಿನ ಪುಂಜು ಊರುಡು ಕೂಲಿ ನಾಲಿ ಮಲ್ತೊಂದು ಜೀವನದ ತೊಂದಿತ್ತಿನ ಒಂಜಿ ಮಲೆಕುಡಿ ಸಮುದಾಯದ ಪುಂಜು ಒಂಜಿ ಪದ ಬರುತ್ತೇರು ಕಾಂಡೆ ಲಕ್ಕನಗ ದೇವರು ಉದೆಪ್ಪೇರು ಎನ್ನ ಬೇಲೆ ದೊಟ್ಟುಗು ಒಂಜಿ ಇಲ್ಲದ ಪುಂಜವನ್ನು ಬೇಲೆ ದೊಟ್ಟುಗು ಆ ಸೂರ್ಯ ದೇವರು ಇಂಚೆ ಮಿತ್ತು ಬರ್ತಾರೆ ಅನ್ಪಿನೇನು ಉದಿತ್ತೇರು ದೇವರು ಅನ್ಪಿನ ಪದಟ್ಟು ಅರ್ Hello, check. Hello, check.
ಸೊಲ್ಮೇನ್ ಉದಯವಾಣಿದ ಸಂಪಾದಕರಾದಿತ್ತೀನಿ ಈಶ್ವರಯ್ಯ ಒಂದ್ಸಲ MGM ಕಾಲೇಜಿಗೆ ಬರ್ತಿದ್ದು ಒಂಜಿ ಚರ್ಚೆ ಮಾಡ್ತೇವೆ. ಅಕ್ಷರಸ್ಥರ ನಡುವೆ ಮಾತ್ರ ಸಾಹಿತ್ಯ ಬೆಳೆಯುತ್ತೆ ಅನ್ನೋದು ಒಂಜಿ ಸ್ಟೇಟ್ಮೆಂಟ್. ಅದಕ್ಕೆ ಒಂಜಿ ಸ್ಟೂಡೆಂಟ್ ಲೆಕ್ಕದ ಕೇಂದ್ರೆ ಅಪ್ಪಂಡ ತುಳುನಾಡದ ಜಾನಪದ ಗೀತೆಲು ಅವು ಯಾರನ್ನ ನಡುಟು ಬುಲೆಂಡು ಶಾಲೆಗೆ ಪೋಂದಿನಗಳ ನಡುಟು ಬುಲೆಂಡು ಅಂಚಾದ ಈ ಸಾಹಿತ್ಯಗೂ ఒక ಈ ಪದ ಬರೆಪಿನೈಕ್ ವಿದ್ಯೆದ ಅಗತ್ಯ ಇಚ್ಚಿ ಇನ್ಪಿನೇನು ವಿಮಲಾದು ಗಣ್ಣ 10ನೇ ಕ್ಲಾಸ್ ಕಷ್ಟೋಡು ಪೋರ ಯಾವಂದೆ ಕೈದು ಮಲ್ತದ್ದು ಕೂಲಿ ಮಲ್ತೊಂದು ಪುನಃ ಒಂಜು ಪ್ರಮೋದ್ ಸಪ್ರೆ ಅರ್ನ ಇಲ್ಲಾಗಬಹುದು ಅರೇನು ಮೀಟಾದು ಅರ್ನ ವಿಡಿಯೋ ಮಲ್ತೊಂಬೈದೇರು ಎಂಕಲ LSO ಮ್ಯೂಸಿಕ್ ಚಾನೆಲ್ ನಿಮಗೆ ಸಬ್ಸ್ಕ್ರೈಬ್ ಮಲ್ಪಿಲ್ಲ ಈಟಾರು ತೋಜು ಎಂಕಲ ಟೈಮ್ ಬಾರಿ ಕಮ್ಮಿ ಕೊಡ್ತೇರು ಅಂಚೆ ಅದು ಮೂಜಿನೇ ಪದ್ಯಕ್ಕೂ ಒಂದಿಲ್ಲ ಸರತಮ್ಮಣ್ಣೆ ಪಂಡೇರು ನಮ್ಮ ಕೋಡೆ ಬ್ರಹ್ಮೆರೇನು ನಾಡೊಂದಿಲ್ಲ ಲೆಕ್ಕೇಸಿರಿ ನಾಡೊಂದಿಲ್ಲ ನನ್ನ ಪಣ್ಣಗ ಎಂಕಲ್ಲ ನಾಡೊಂದಿತ್ತ ಪದ್ಯ ಬರೆಯೋನಾಗ್ಲಿಯರ್ಲ ಉಲ್ಲೇರ ತುಳುತ ಎಡ್ಡೆ ಸಾಹಿತ್ಯದ ಪದ್ಯ ಬರೆಯೋನಾಗ್ಲಿಯರ್ಲ ಉಲ್ಲೇರ ನನ್ನ ನಾಡೊಂದು ಪೋನಾಗ ಎಂಕಲೆ ನೂತ್ತ ಒಂಜಿ ಜನಕ್ಕಲು ತಿಕ್ಕಿಯರು ನೂತ್ತ ಒಂಜಿ ಜನಕ್ಕಲೇನ ಪದಕ್ಕಲೇನ ಎಂಕಲ ಯಾರನ್ನ ಪುದಾರ್ಡು ಅಚ್ಚುಮಲ್ ಪೋಡು ಅನ್ನೊಂದು ಕೇಳಿನಾಗ ನಿಕ್ಕೊಂಜಿ ಪುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರು ಎನ್ಪಿನಾರು ಅರಿ ಇಲ್ಲೇರು ಅರ್ನ ಗೌರವಗೋಸ್ಕರ ನಮ್ಮ ಮಲ್ಪುಗ ಇಂಚ ಪುದಾರ್ದಿ ಪಿರಿ ಬೆಣ್ಣಗ ಕನ್ನಡ ಕೊಂಚ ಕುವೆಂಪು ಇಲ್ಲೇರು ತುಳು ಕೊಂಚ ಕುವೆಂಪು ಪಡು ಅಂಚ ಕುವೆಂಪು ನೂತ್ತೊಂಜಿ ನೆಂಪು ಅನ್ಪಿನ ಪುಸ್ತಕಡು ನೂತ್ತೊಂಜಿ ಜನಕ್ಕಲೇನ ಎಂಕಲು ಪದ್ಯಲೇನು ಬರೆಪದ ಅವೇನು ಎಂಕಲು ಸಂಯೋಜನೆ ಮಲ್ತೊಂದಿಲ್ಲ. ಈ ಕುವೆಂಪು ಅನ್ಪಿನ ಪುದಾರ್ನು ಕೊಡ್ತೀನಿ ರಾಜೇಶ್ ಆಳ್ವೆ ಅರೆಗ್ಲ ಒಂಜಿ ದಾಟಿ ಇಪ್ಪಡು ತುಂಬುಗು ಐಲೇ ಸಾ ನಂದು ಹೇಗೆ ಎಂಕಲ್ ಪುದಾರ್ದಿ ಅನ್ಪಿನ ಒಂಜಿ ಪಂಡಿತು ಎಂಕಲ ತುಂಬುದ ಪದವನ್ನು ಪನ್ಪ ತುಳುಟು ಪದ್ಯ ಬರೆಯೋನಾಗ ಒಂಜಿ ನಂಗೆ ಬಹುಶಃ ಗಣೇಶಣ್ಣಗ ಇರಗೆ ಗೊತ್ತುಂಪು ಜಾಸ್ತಿ ಅದು ಒಂಜಿ ಛಂದಸ್ಸು ಅಥವಾ ಒಂಜಿ ಚೌಕಟ್ಟು ಅನ್ಪಿನ ನಂಗೆ ಇಚ್ಚಿ ಅಂಚೆ ಅದು ಜಾನಪದಲ್ಲೂ ಒಂಜಿ ಆಲಾಪದ ಮುಖಾಂತರ ಶುರುವಾರೆ ಪಾತ ಪದಕ್ಕಲು ಒಂಜಿ ಆಲಾಪಡು ಶುರುವಾಪಡು ಒಂಜ ಡೆನ್ನನಾ ಅಂತ ಶುರುವಾಪಡು ಕಾರ್ಣಿಕ ಪುರುಷರ್ನ ಹತ್ತಿಡ ಒಂಜಿ ಚರಿತ್ರೆದ ಕಥೆಗಳೇನು ಪಣ್ಣಾಗ ಆ ಆಲಾಪುಲು ಡೆನ್ನ ನೋಡ್ದು ಶುರುವಾಪಡು ಅಂಚೆನೆ ಕಂಡದ ಬದಿ ಇಟ್ಟು ಒಂಜಿ ಪದ ಪನ್ನಡು ನಂತು ಅನ್ನಾಗ ಜನಕ್ಕಲಿಗೆ ಓ ಬೇಲೆ ಅಂತಿನ ಆಲಾಪು ಶುರುವಾಪಡು ನೀರ್ದ ಮಿತ್ತು ಅದಾಗ ಐಲೇಸ ಶುರುವಾಪಡು ಅಂಚ ಎಂಕಲು ಐಲೇಸ ಅಂತಿನ ಪದಾರ್ನ ಐಕೋಸ್ಕರ ದೀತಿ ಅಂತ ಮೀಂದ ಹತ್ತಿಡ ದೋಣಿ ವೆಚ್ಚನ ಇಂಚಿನ ಬೊಕೊಂಜಿ ಉಂಡು ಕೊರಗೇರು ಪುಂಡಮೆ ದಾನಿ ಕಲಿಪಾರ್ತು ಲೇಲೆ ಪಾಡೊಂದು ಒಂಜಿ ಪದ ಬಣ್ಣಗ ಲೇಲೇಗ ಅಂತಿನ ಆಲಾಪುಡಗ್ಲು ಶುರು ಮಲ್ತೊಂದು ಇತ್ತೇನು ಐತ ನಡುಟು ಒಂಜಿ ಮದತ್ತು ಪೋತಿನ ಒಂಜಿ ಆಲಾಪು ಒರಲು ಏರುದೇರ್ನಾಗ ಹತ್ತಿಡ ಬೋರ್ದ ಗಾಡಿ ತೇರ್ನಾಗ ಈ ಒರಲು ಪಣಂದು ಅಗಲ ಬೇಜಾರ್ನ ದೆತ್ತೊಮ್ಮಿನಂಚಿನ ಒಂಜಿ ಪ್ರಯತ್ನ ನಗಲು ಮಲ್ತೊಂದಿತ್ತೇರು ಎಂಕಲು ಐಲೇಸಡು ಒರಲು ಎಂಪಿನ ಒಂಜಿ ಪದನ್ ಮಲ್ತ ಆತ್ಮಾರ ಮಾಡುವ ಎನ್ನ ಬಾರಿ ಮೋಕೆದ ಸಿಂಗರ್ ಅರ್ನ ಸ್ವರ ಆತು ಗಟ್ಟಿ ಆ ಒರಲ್ಗೆ ಪಂತಿ ಲೆಕ್ಕನೆ ಉಂಡು ಐಕೆ ಒರಲ್ ಬಂಟ್ರೆ ಎಂಕಲ ಬುಕ್ಕರಿ ಸೂರಿ ಮಾರ್ನಾಡು ಅನ್ಪಿನ ಒಂಜಿ ವಿಶೇಷ ಕಲಾ ಇದೆ ಆ ಒರಲ್ನ ಈ ಪದದ ಸುರುಟು ಪಂತೇರು ಪದನು ಆತ್ಮಾರ ಪಣಂದು ನಿಗಲಿಗೋಸ್ಕರ ಸಂಯೋಜನೆ ಮಾಡ್ತೀನಿ ನಮ್ಮ ವಿ ಮನೋಹರ್ ದುಬೈ ಅವು ಏನಿರಬೇಕು ನೋಡು ದುಬೈ ರಿಟರ್ನ್ ಫಾರಿನ್ ರಿಟರ್ನ್ Maria Bonaga, Peria Barundo.
ಕಾಲಗ್ ಬತ್ತಿ ಬಡು ಎಲ್ಲೆ ಬೊಲ್ಲಗ್ ಬರು ಮಗ ಇನಿ ಕಾಲಗ್ ಬತ್ತಿ ಬಡು ಎಲ್ಲೆ ಬೊಲ್ಲಗ್ ಬರು ಮಗ ಪೊರ್ತಾವು ಒಂತೆ ಮಂಡೆಗ್ ಮೈದಿನ ನೀರು ಕಾರಗ್ ಜಪ್ಪು ನಗ ಮಂಡೆಗ್ ಮೈದಿನ ನೀರು ಕಾರಗ್ ಜಪ್ಪು ನಗ ಕೆಸರದ ಕಂಡೊಡು ರೇಂಕಿನ ಜೂವಲು ಸ್ವರ್ಗಗು ಸಂದಿಯಗೆ ಕೆಸರದ ಕಂಡೊಡು ರೆಂಕಿನ ಜೂವಲು ಸ್ವರ್ಗಗು ಸಂದಿಯಗೆ ಬಂಗಾರದ ಕೊರಲು ಪಸರಿನ ಜಾಲುಲು ಕೋಟುಗು ಒಂದಿಯಗೆ ಓ ಕೋಟುಗು ಒಂದಿಯಗೆ ಇನಿ ಕಾಲಗ್ ಬತ್ತಿ ಬಡು ಎಲ್ಲೆ ಬೊಲ್ಲಗ್ ಬರು ಮಗ ಇನಿ ಕಾಲಗ್ ಬತ್ತಿ ಬಡು ಎಲ್ಲೆ ಬೊಲ್ಲಗ್ ಬರು ಮಗ ಪೊರ್ತಾವು ಒಂತೆ ಮಂಡೆಗ್ ಮೈದಿನ ನೀರು ಕಾರಗ್ ಜಪ್ಪು ನಗ ಮಂಡೆಗ್ ಮೈದಿನ ನೀರು ಕಾರಗ್ ಜಪ್ಪು ನಗ ದೀತಿನ ಬಚ್ಚೆ ದಂಟದು ಬೂರಂಡು பொரித்தா சாலுல் படிலுகு ஜாரண்டு தீத்தின பச்சை தண்டுது பூரண்டு பொரித்தா சாலுல் படிலுகு ஜாரண்டு நலு பாவத மண்ணு ஓ நலு பாவத மண்ணு கடலுகு சேரண்டு நுப்புத பட்டல் பொய்யத கூடாண்டு நுப்புத பட்டல் ஓ பொய்யத கூடாண்டு இனி காலಗ್ ಬತ್ತಿ ಬಡು ಎಲ್ಲೆ ಬೊಲ್ಲಗ್ ಬರು ಮಗ ಇನಿ ಕಾಲಗ್ ಬತ್ತಿ ಬಡು ಎಲ್ಲೆ ಬೊಲ್ಲಗ್ ಬರು ಮಗ ಪೊರ್ತಾವು ಒಂತೆ ಮಂಡೆಗ್ ಮೈದಿನ ನೀರು ಕಾರಗ್ ಜಪ್ಪು ನಗ ಮಂಡೆಗ್ ಮೈದಿನ ನೀರು ಕಾರಗ್ ಜಪ್ಪು ನಗ சாதினு நடப்பெற மதப்பட ஏறுகு ஒய்பட நீருகு ஜப்பட சீதத சாதின் நடப்பெற மதப்பட ஓ ಸಾಹಿತ್ಯ ಬರುತ್ತೆ. ಓಕೆ, ಮಂಡೆಗೆ ಮೈದಿನ ನೀರು ಕಾರಕ್ಕೆ ಬರೋಡೆ ಆಂಡ ಪೊರ್ತು ಅಂತೆ ಅವು ಕಂಡೋಡು ಕೇಂದಿನ ಒರಲನ್ನು ಕೂಡ ಕೇಂದ್ರ ಒಂಜಿ ಸಾಹಿತ್ಯ ಬರೆಕ ಅಂದು ನಮ್ಮ ಐಲೇಸದ ಕುಡೋರಿ
ಬೆರಿತ ಕೋಲನ್ ಪಣೋಲಿ ಐಲೇಸನ್ ದುಂಬುಕುಣೋನಂಚಿನ ಶಾಂತರಾಮ್ ಶೆಟ್ರೆ ಬರೇನಿ ಅಂಚಾದ ಅರೆಗೊಂಜು ಜೋರಾದ ತಾಟಿ ಉಪ್ಪಾಡು ಅಂಚನೆ ಮೇರ್ ಬರೈನ ಒಂಜಿ ಸೆನ್ಸೇಷನಲ್ ಸಾಂಗ್ ನಿಗ್ಲ ಐಲೇಸೆ ಚಾನಲ್ ದಾಯಿಗೆ ಸಬ್ಸ್ಕ್ರೈಬ್ ಮಲ್ಪಡ್ಪಂಡಾಗ ಐಟಿರೆ ನಿಗ್ಲಿಗೆ ಬೋಡಾಯ್ನಾತ್ ಸಾಹಿತ್ಯ ಕಂಪೋಸ್ ಆಯ್ನ ಲೆಕ್ಕ ತಿಕ್ಕೊಂಡು ಅಂಚಾದ ಏತೋ ಜನ ಸಾಹಿತ್ಯ ಬರೆಪೇರು ಆಂಡ್ ಅವು ಬುಕ್ಡೆ ಉಪ್ಪುಂಡು ಆಂಡ್ ಆ ಬುಕ್ದ ಸಾಹಿತ್ಯ ಪಿದೆ ಬರೋಡಂದಾಂಡ ಸಂಗೀತ ಕಂಪೋಸ್ ಮಲ್ಪನಾಗಲ್ಲ ಸಿಂಗರ್ ನಾಗಲ್ಲ ಒಂಜಿ ಉಂದಿಪ್ಪೋಡ ಐಟ ಅಂಚಾದ ಮೇರು ಬರೆತನಂಚಿನ ಕೊಡೊಂಜಿ ಸಾಂಗ್ ನಿಗಲ್ ಕೇನೋಡೆ ಮಣ್ಣ ಬಾಜನ ಐಕೊಂಜಿ ಕಂಪೋಸ್ ಮಾಡ್ತದ ಪಣ್ಪುನಂಚಿನ ಅವಕಾಶ ಹೆಂಗೆ ತಿಕ್ಕದಿಂದ ಆಂಡ್ ಆಯ್ತ ಸಾಂಗ್ದ ಸಾರಸ್ವ ಏನಪ್ಪಣ್ಣಾಗ ನಿಗ್ಲಿಗೆ ಗೊತ್ತುಪ್ಪು ನಮ್ಮ ಜೀವನ ಅನ್ಪಿನ ನಶ್ವರ ನಮ್ಮ ಒಂಜಿ ಮಣ್ಣದ ಬಾಜನ ಎಂಚ ಒಂಜಿ ಚೂರು ತೀರ್ಥ ಬೋರ್ದು ಚೂರು ಕ್ರ್ಯಾಕಂಡ ನಮ್ಮವೇನು ಓಡ ಅಂದಲೆಪ್ಪು ಅಂಚನೆ ಓಡ್ ಪಂಡಲೆಪ್ಪು ಅಂಚೆ ನಮ್ಮ ಮನುಷ್ಯನ ದೇಹ ಅನ್ಪಿನ ಅಂಚನೆ ಏನು ಪೇರೆ ಪುದರಿಪ್ಪುಂಡು ಆಂಡ ಹೊರ ಮನುಷ್ಯನ ಉಸಿರು ಪೋಯಿ ಬಕ್ಕ ಅವೇನು ಬಾಡಿ ಬಂಡ್ಪೇರು ಅಂಚನೆ ಆ ಒಂಜಿ ಮಣ್ಣ ಬಾಜನ ಒಂಜಿ ಪೊರ್ಲ ಕಂಠದ ಸಾಂಗ್ನ ಕೊರ್ತಿಲ್ಲ ನಮ್ಮ ಶಾಂತರಮಣ್ಯರು ಅವೇನು ಕೇನ್ಲೆ ಕುಡಂಜಿ ಸಾಂಗ್ ಪೋಯ್ ಮಾತ್ರಿಲ್ಲ ಕುಟರ ಎಂಕಲ ಕಡೆತ ಪದಕ್ಕೂ ಬರೋದಿಲ್ಲ ಯಾವತ್ತೆ ನಲ್ಲ ಬೋಡ ಪದ ಅವಿಡ್ದುಂಬು ಸರ್ವೋತ್ತಮಣ್ಣಡ ಒಂಜಿ ರಿಕ್ವೆಸ್ಟ್ ಈರ್ ಬಂಡಾರು ಆತ್ಮರಾಮ ಆಳು ದುಬೈ ಹಿಡ್ದು ರಿಟರ್ನ್ಡ್ ಯಾನ್ ಎರಡ ರಿಕ್ವೆಸ್ಟ್ ಮಲ್ಪನು ಎಂಕಲ ಒಂಜಿ 4 ಸಿಂಗರ್ಸ್ ಇಲ್ಲೇರಿ ಬೈದಿನಗಲೆ ಅಗಲೆ ನೀರು ದುಬೈಗಿಲ್ಲಿ ಎತ್ತೊಂದು ಪೋಡು ಪ್ರೋಗ್ರಾಮ್ ಕೊರಡು ಅಗಲೆ ಪ್ರೋತ್ಸಾಹ ಕೊರಡು ಸುಮನ್ ಯಾನ್ ಪಂಡಿತ ಸುಮನ್ ಆತ್ಮರಾಮನ್ ರಮೇಶ್ ಅಣ್ಣನ್ ಸುಧಾಕರ್ ಅಣ್ಣನ್ ಮಾತ ದುಬೈಗೂ ಅಬುದಾಬಿಗೂ ಬ್ಯಾರಿನಿಗೂ ಏತ್ ಕಡೆಗೆ ಸಾಧ್ಯ ಉಂಟ 42 ಕಂಟ್ರಿಗೆ ಅಗಲೆ ಲೆತ್ತೊಂದು ಪದ ಪನ್ಪೋಡು ನಾನು ಎರಡ ರಿಕ್ವೆಸ್ಟ್ ಮಾಡ್ತದಿಲ್ಲ ಈಗಲ್ಲ ಕಡೆತ ಪದ ಸುಬ್ರಾಯ ಚುಕ್ಕಾಡಿ ಒಂಜಿ ಪದ ಬರಿತೀರಿ ಏರಲ್ಲಿ ಗೊತ್ತುಂಡ ಹೂ ಪದ ಬರಿತೀನಿ ಮೋನಿಸಿ ತರವಿ ಏಕಲವೇನು ನಾನು ಅಂಚೆ ಬಂದ್ರೆ ಬಲ್ಲಿ ನಿಗುಲು ಮುನಿಸು ತರವೆ ಎತ್ತು ಯಾರು ಬರಿತೀನಿ ಆರು ತುಳುಟೊಂಜಿ ಪದ ಬರಿತೀರು ಎಂದ್ರಿಗೆ ನಿಗಲಿಗೆ ತಿಕ್ಕೊಡೊಂದು ಅರಡ ಪೋದು ರಿಕ್ವೆಸ್ಟ್ ಮಲ್ತದ್ದು ಅರಡ ಕೇಣಿಗುಳ್ಳೆ ಆರು ಸುರ್ಕು ಕೇಣಿ ನಿಗತ್ತಡೆ ಏರೈ ಎರಡ ಪದ ಬಂಟ್ರಿ ಬಣ್ಣಿ ಅವೇ ಪದನೇ ಕಲಿತೆ ರಮೇಶ್ ಅಣ್ಣನ ಸೊರಟು ನಿಗಲಿಗೆ ರಮೇಶ್ ಅಣ್ಣನ ವಿಷಯ ಪನ್ನೋಡಾಂಡ ಮೂಜಿ ಸಲ ರಾಜ್ಯ ಪ್ರಶಸ್ತಿಗೆ ತಂದಿನಾರು ಮಲಗು ಮಲಗು ಚಾರುಲತೆ ಎನ್ಪಿನ ಒಂಜಿ ಪದಕ್ಕೆಂದರು ನಿಗಲು ಓ ಮಲ್ಲಿಗೆ ಪದಕ್ಕೆಂದರು ಅರಬಿಯ ಕಡಲೊಳು ಎನ್ಪಿನ ಒಂಜಿ ಮುನ್ನುಡಿ ಸಿನಿಮಾದ ಮೂಜಿ ಸಿನಿಮಾಗಳ ರಾಷ್ಟ್ರೀಯ ಪ್ರಶಸ್ತಿ ತೆಗೆದು ಐತ ಪದ ಪದೇ ಪದೇ ಏನೊಂದು ಗುರುಕಿರಣ್ಣ ನಿರ್ದೇಶನದ ಒಂಜಿ ಪದ ಬಂತಿನಾರು ಸುಮಾರು 101 ಸಿನಿಮಾಗೂ ಪದ ಬಂತಿನ ರಮೇಶ್ ಎಣ್ಣೆ ಐಲೇಸದ ಒಂಜಿ ಮಲ್ಲ ಆಸ್ತಿ ತುಳುನಾಡದ ಮಲ್ಲ ಆಸ್ತಿ ಕಾಸರಗೋಡು ಪುಟ್ಟದು ಬೆಂಗಳೂರಿಗೂ ಬತ್ತದು ತುಳು ಬೊಕ್ಕ ಕನ್ನಡ ಪದಕುಲೇನು ನಂಗೋಸ್ಕರ ಕೊಡ್ತಿನಾರು ಇನಿ ಸುಬ್ರಾಯ ಚುಕ್ಕಾಡಿ ತುಳುಕು ಬರೆತಿನ ಒಂಜೇ ಒಂಜಿ ಪದ ಎಂಕಲ ಒತ್ತಾಯಗು ಆರು ಬರೆ ಕೊಡ್ತಿನ ಪದನ ಎಂಕಲಿನಿ ನಿಗಲಿ ದುರ್ದೀಪ ಆಯ್ತ ನಡುಟ್ಟು ಕೊಡೆ ಎನ್ನ ಗುರುಕುಲ್ ವಯ್ಯನ್ ಶೆಟ್ರು ಈಗ ಎರಡ ಪಾತೇರ್ನಾಥ ಖುಷಿ ಪಾತೇರ್ನಾಥ ನಮ್ಮ ನಾಲೆಜ್ ಜಾಸ್ತಿ ಆಗ್ಬಿಡು ಎರಡ ಆರು ಪಂಡೇರು ಬೆಮ್ಮೆರೆ ನಾಡೊಂದು ಬೋಪಿನ ಬಿಡ್ಚಿ ಮೂಲೆ ಉಲ್ಲೇರು ಎಂಕುಲ್ಲ ಕೊಡದ ನೀತ ಸಭೆ ತೂದು ಎನ್ನಿ ನೀನು ಅಣ್ಣಗ ಎಂಕುಲ್ಲ ಪದ ಬರೆಪಿನಾಗಲು ಉಲ್ಲೇರ ಅನ್ನೊಂದು ನಾಡೊಂದು ಬೋಪಿನ ಬಿಡ್ಚಿ ಮಾತೆರ್ಲ ಮೂಲೆ ಉಲ್ಲೇರು ಈರೆಡಲ್ಲ ಅನ್ಪಂತೆ ಎಂಕಲೆ ಪದ ಬರೆ ಕೊರ್ಲೆ ಗಣೇಶ್ ಅಣ್ಣಡೆಲ್ಲ ಬಂತೆ ಎಂಕಲೆ ಒಂಜಿ ಪದ ಬರೆ ಕೊರ್ಲೆ ಏರ್ಲಾವ್ ನಿಗಲೆಗೆ ತುಳುನಾಡದ ವಿಷಯಡು ಒಂಜಿ ಸ್ಪೆಷಲ್ ನಂದು ಏನು ನಂಚಿನ ಪದ ಕುಲ್ಲಿಗೆ ಬರೆಯೋರೆ ಅಂಡ ಬರೆದು ಕೊರ್ಲೆ ಎಂಕಲ ಏನು ಸಂಯೋಜನೆ ಮಲ್ಪ 101 ಪದ ಮಲ್ಪಡು ಉಂಪಿನ ಎಂಕಲ ಗುರಿ ಐವ ಆತಂಡು ನಾನು ಐವ ಬಾಕಿ ಉಂಡು ಐವೋಡು ನಿಗಲ ಪುದಾರು ಮಾತಾಡ್ನಲ್ಲ ಅಲ್ಪ ಬರಡು ನಂದು ಎನ್ನಂಜಿ ರಿಕ್ವೆಸ್ಟ್ ರಮೇಶ್ ಅಣ್ಣ ಒಂದು ಏರಾಯ ಏರ್ ಅನ್ಪಿನವನ್ನೇ ನಿಗಲ್ ಸಾಹಿತ್ಯನ ಬಾರಿ ಪೊರ್ಲುಡ್ಕಿ ನೋಡಾಪಂಡು ರೇಪಣ್ಣಾಗ ಕಾಂಡೆ ಲಕ್ಕಿ ಕೂಡ್ಲೆ ನಮ್ಮ ಕಣ್ಣೆದುರು ತೋಜಿನ ವಸ್ತುಲೇನು ನಮ್ಮ ಏತ್ ಅಸಡ್ಡೆ ಮಲ್ಪುವ ಅವಿನ ಮಾತು ಆರು ಪಂಡದು ತೋಜಿದ್ದೇರು ಅಂಚಾದು ಕಾಂಡೆ ಲಕ್ಕದು ದಿನಲ್ಲ ಏರಾಯ ಏರ್ ಅನ್ನೋದು ಪದ ಪಣ್ಪಿನ ಎಡ್ಡೆ ಅನ್ಪಿನ ಎನ್ನ ಭಾವನೆ ಏನಕ್ಕೆ ನಿಗಲಿಕ್ಕೆ ಥ್ಯಾಂಕ್ ಯು ಚಂದ್ರಮಣ ಹಲೋ ಚೆಕ್
ಚೆಕ್ ಚೆಕ್. Check, check. పక్కిగు తప్పుదా పదులేనా పద్దోయి గంటెలుగు పాడినాయే ఏరాయే ఏరు నిరలును కొర్పినా మరకులను ఇరుకులను అల్పల్పాదిడినాయే ఏరాయే ఏరు ఏరాయే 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 ఏరు ఏరాయే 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 ఏరు. ಗುಟ್ಟಿಗೆ ಮಲ್ಲದಿಗೆ ಕಡಲಿಗೆ ಉರ್ಕುನ ಉಲ್ಲಾಸ ಕೋರಿನಾಯೇ ಏರಾಯೇ ಏರು பூவுலேனு பறந்துலேனு பச்சி பச்சையிலோக்கோனு பூமிதா மித்திடு மல்தினாயே ஏறு ஏராயே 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 ஏறு ஏராயே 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 ஏறு. ಬಲ್ಪುದಾ ದೇವಿರನು ಬಾನೋಡು ಏರಾದು ಓಡಿದು ಉಂತಾಯ್ ನೀ ಏರಾಯೇ ಏರು ಮಣ್ಣನು ನೀರನು ಗಾಳಿನು ಕೊರುದು ನಮನ ಮಾತಾ ಕಾಪುನಾಯೇ ಏರಾಯೇ ಏರು ಏರಾಯೇ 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 ಏರು ಏರಾಯೇ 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 ಏರು. ತೂವೇರೆ ಕಣ್ಣನು
ನಮನ ಬೇರಿ ಪತ್ತು ನಾಯೇ ಕಾಪುನಾ ದೇವೇರು ನಮತ ಬೇರಿ ಪತ್ತದ ಕಾಪುನಾ ದೇವೇರು ನಮನ ಬೇರಿ ಪತ್ತದ ಕಾಪುನಾ ದೇವೇರು ನಮನ ಬೇರಿ ಪತ್ತದ ಕಾಪುನಾ ದೇವೇರು ನಮನ ಬೇರಿ ಪತ್ತದ ಕಾಪುನಾ ದೇವೇರು Chasing a new fire, a new challenge. But what I found here go. ಏರನೊಂದು ಕೊಡಡಿಂಚಿ ಕೇಳೊಂದಿಲ್ಲ ಸುಬ್ರಾಯ ಚಕ್ಕಾಡಿ ಎಲ್ಲ ಮಾಡ್ತೀನಿ ಅವು ಸುಬ್ರಾಯ ಚಕ್ಕಾಡಿ ಎಲ್ಲ ಪಣ್ಣಿ ಅವು ಬೆಮ್ಮೆ ಇರೋನು ಅದೇ ಏರನೊಂದು ಕೇಂದಿನಿ ಬೆಮ್ಮೆ ಇರೇನೆ ಮಾತಾ ಈತ ಮಾತಾ ಕೊರ್ಪಿನಾಗಲೇನೆ ಏಕಲು ಇಡೆಗ ಏಕಲ ಕಾರ್ಯಕ್ರಮ ಉಂತವ ಐಲೇಸ ತುಳು ಮಾತ್ರ ಅತ್ತು ತುಳುಟಿ ಏತೇತು ವಿಧ ಉಂಡ ಆ ರೀತಿದ ಮಾತ ಪದಕುಲೆಲ್ಲ ಮಲ್ತೊಂದುಂಡು ಕೊರಗ ತುಳುತ ಪದ ಮಲ್ದಿಡು ಶಿವಳ್ಳಿ ತುಳುತ ಪದ ಮಲ್ದಿಡು ಮಾವಿಲ ತುಳುತ ಪದ ಮಲ್ದಿಡು ಅಂಚ ತುಳುಟು ಏತು ಎಡ್ಡೆ ಸಾಹಿತ್ಯ ಬರ್ಪುಡ ಅವೇನು ಮಾತಾ ಎಂಕಲು ಐಲೇಸದ ಚಾನಲ್ಡ್ ತುಳುಕು ನನ್ನ ದೊಂಬುಗು ಪದ್ಯದ ಕೊರತೆ ಇಜ್ಜಿ ಇನ್ಪಿನ ಆತು ನೊತ್ತ ಒಂಜಿ ಇನ್ಪಿನ ಎಂಕಲ ಗುರಿ ಅವು ನೊತ್ತ ಒಂಜಿ ಅದು ಉಂತೋಡು ನೊಂದಲ್ಲ ಇಜ್ಜಿ ಐನೂತ್ತ ಒಂಜಿ ಆವಿರೆಯೋ ಸಾವಿರತ್ತ ಒಂಜಿ ಆವಿರೆಯೋ ಅವೇನು ಎಂಕಲು ಕೋಡಿ ಎತ್ತವ ನಡೆ ಮುಟ ಎತ್ತು ಸಾಧ್ಯ ಉಂಡ ಏರೇರು ಓಲೋಲ್ ತಿಕ್ಕುವೇರ ಅಗಲ್ಡ ಮಾತಲ್ಲ ಬರೆಪವ ಮೂಲೆಯನ್ನು ಮಾತಾಡಲ್ಲ ರಿಕ್ವೆಸ್ಟ್ ಮಾಡ್ತೊಂದಿಲ್ಲ ನಿಗಲ್ಡ ಪದ ಬರೀಲಿ ಎಡ್ಡೆ ಪದ ನಂದು ತೋಜಿಂಡ ಅತಡ ನಮ್ಮ ಮನೋಹರ್ಲ ಕತ್ತಿನ ಸಪ್ರೆಲ ಕತ್ತಿನ ನಿರ್ದೇಶಕರಿಗೆ ಅವು ಮಲ್ಪೋಲಿನ ತೋಜಿಂದ ಖಂಡಿತ ಅಂಕಲವಿನ ಐಲೇಸಡ್ ಮಲ್ಪ ಮಾತ್ರೆಗಳ ಸೊಲ್ಮೇಲೆ ಸುರೇಖಕ್ಕ ಅಂಕಲಿಗೊಂಜಿ ಅವಕಾಶ ಮಲ್ತು ಕೊರ್ನೇಕ್ ರಾಜೇಶ್ ಅಣ್ಣ ಮೂಲೊಂಜಿ ಎಂಕಲ್ ನಲ್ಲ ಪದ ಪನಡುನೊಂದು ಇತ್ತ ಅಂಡಲ ಸಮಯದ ಅಭಾವ ಬೊಕ್ಕ ಶ್ರೀಕಾಂತ್ ಶೆಟ್ಟರನ್ನ ಪಾತ್ರೆಗೆ ಎಂಟ್ರಿಗೆ ನಂದೇ ಬೈದಿನಗಳು ಉಪ್ಪನಾಗ ಸೊಲ್ಮೇಲು ಐಲೇಸಾಗ ನಿಜವಾದ ಬಂಡ ಐಲೇಸ ಇಡೀ ತುಳುನಾಡು ಅವು ಇಡೀ ಜಗತ್ತಿಡೆ ನಮ್ಮ ತುಳು ಭಾಷೆ ಎಂಚಿನ ಪಣ್ಣದು ಕೊರೊಂದುಂಡು ಐತ ಸಾಹಿತ್ಯ ಅವಡ ನೆನಪುರ ಈ ಒಂಜಿ ಐಲೇಸ ಸಂಸ್ಥೆನು ಸುರುಕು ಪುಟ್ಟುಪಾಡು ನಂಚಿತಿನ ಬಾಂಡ ನಮ್ಮ ರಮೇಶ್ ಅಣ್ಣೆ ಅಪ್ಪ ರಮೇಶ್ ಅಣ್ಣೆ ಬುಕ್ಕ ಕೂಟದಾಗ್ಲ ಶಾಂತರಾಮಣ್ಣೆ ಬೇಕಲ್ಲ ಐಲೇಸದಾಗ್ಲಿ ಪೂರ ಬರ್ತದೆ ಒಂಜಿ ಎಂಕ್ಲೆನ ಗೌರವವನ್ನು ಸ್ವೀಕರಿಸುವುದೊಂದು ಕೇಳೋಣ ರಮೇಶ್ ಅಣ್ಣ ಬಲ್ ಸರದ ಮಣ್ಣೆಲ್ಲ ಸಂಕಮಾರ್ಲ ಬರ್ತದೆ ಕೊರೋಡು ಮಾತಿಲ್ಲ ಐಲೇಸದ ಮಾತಿಲ್ಲ ಬಲ್ಲಿ ಅಪ್ಪ ಏನು ಸರ್ ಅದು ಒಳ್ಳೆಯದು ಬಲ್ಲಿ ಇರ್ಲಿ ಅಂತಲ್ಲಿ ಆಗಲೇ ನೀವು ಮಾನದಿಗಳು ಬಲ್ಲಿ ಬಲ್ಲಿ ಶಾಂತರಾಮಣ್ಣ ಸುಧಾಕರ್ ರೀ ಸಪ್ರೆ ಶಾಲು ಕೊರ್ಲಿ ಹಲೋ ಐಲೇಸದ ಕೂಟದ ಒಂಜಿ ಜಂಬಿದಾರಿಗೆ ಮಂಡಲ ತಪ್ಪ ಒಂದು ಡಾಕ್ಟರ್ ರಮೇಶ್ ಚಂದ್ರ ಇದೊರ್ತೆ ಪಂಡ್ಲೆಲಕನೆ ಮೂಜಿ ಸರ್ತಿ ರಾಜ್ಯ ಪ್ರಶಸ್ತಿ ಗೆದ್ದಿದ್ದಿನ ಚಿತ್ತಿನ ಪುಗಾರ್ತದ ನಮ್ಮ ತುಳುವ ಪೆರ್ಮೆ ಡಾಕ್ಟರ್ ರಮೇಶ್ ಚಂದ್ರ ಅರ್ನ ಸೊರಕೆ ಎನ್ನಗ ನಂಗೆ ಇಡೀ ಭಾರತೀಯ ಸಂಗೀತ ಕ್ಷೇತ್ರದ ಮಾಮಲ್ಲ ಒಂಜಿ ಸಾಧಕರು ಡಾಕ್ಟರ್ KJ ಯೇಸುದಾಸ್ ನೆಂಪಾಪೇರು ರಮೇಶ್ ಚಂದ್ರನ ಪುದರಡೆ ಉಂಡು ಚಂದ್ರ ಸೂರ್ಯ ಚಂದ್ರ ಕಾಲಮುಟ್ಟ ತುಳುವ ಪೆರ್ಮೆ ಇಂಚನೆ ಮೆನ್ಕೊಂದೊಪ್ಪಡೆ ಸಂಗೀತ ಕ್ಷೇತ್ರಗೂ ತಿಂಗಲ್ದ ಬಲ್ಪುನು ಪಸರುದು ಪಡವನ್ನು ಚಿತ್ರ ನೆಡ್ಡೆ ಪನ್ಪನೊಂದು ಇಡೀ ಐಲೇಸದ ಕೂಟದ ಕಲೆಗೆ ಮಾನಾದಿಗೆ ಸರ್ವೋತ್ತಮಣ್ಣ ಹೆಚ್ಚಿನ ಮಾತ ಭಿನ್ನ ರಕಲ ಸೇರಿಗಿಡ
ಐಲೇಸ ಗ್ರೂಪ್ ಯಾರಿದ್ದಾರೆ ಐಲೇಸ ಗ್ರೂಪ್ ಜಾಯ್ನ್ ಆಗಿದ್ದೀನಿ ಮತ್ತೆ ಎಂಕ ಹಾಯ್ ಬನ್ನಿ ಯಾನು ಜಾಯ್ನ್ ಮಾಡ್ಕೊಂಡು என்ன நம்பர் இஜா இது கொர்னியான் என் பொண்ணுல நம்பர் கொடுத்து ಮಾತೆರೆಗಳು ಸೊಲ್ಮೆಲು ಸೂತ್ರಾಗಿನ ಬುಲೆ ನಿಕುಲು ಸೂತ್ರೋಗೆ ಬೇಲಿಯನ್ನು ಸೂತ್ರವನ್ನು ಅಡೆತದ್ದು ಬಿತ್ತಿ ಬಿತ್ತು ಕುಂಬಾವಂದಿಲಕ ನಡಿಸಸಿ ಮುಲ್ಲೆಂದಿಲಕ ಕಂಬುಲದ ಪೂಕರ ಬಾರಂದಿಲಕ ಬಾಕ್ಯಾರ್ದ ಬಾರೆ ಹೊಡೆದಂದಿಲಕ ನುಗದ ಕೊಂಡು ನುರಿಯಂದಿಲಕ ಪೊತ್ತಾಯಿನಂದಲ ತೆಕ್ಕಂದಿಲಕ ತೊಟ್ಟಿಲ್ದ ಸರಪುಲಿ ಕಡ್ಡಂದಿಲಕ ಪಡ್ಡಾಯ ಚಾವಡಿದ ಬೋದಿಗೆದ ವಜ್ರ ಕಂಪ ಪುಲಿಯಂದಿಲಕ ರಡ್ಡು ಕಾಡ್ದ ಮಾನಿಗೌಡು ನಾಲ್ಕಾಡ್ದ ಪಚ್ಚುಗಾಡು ಬರ್ಪಿಗಂಡ ತರಿತನಂದರ ಕಾಶಿರಾಮೇಶ್ವರ ತಟ್ಟೆ ಪಾರಂದು ದೇವರಪ್ಪಣೆ ಬ್ರಹ್ಮಲಿಪಿ ಕಾಲಮುಟ್ಟ ಔಸಾದ ಪಟ್ಟಗು ಕಾಪುದೀದು ಕಾತೊಂದು ಬರಪ ಪಂತಿನ ಮೊನ್ನ ತುಳುನಾಡದ ಪೆರ್ಮೆದ ದೈವಲು ಅಂಚಿತ್ತಿನ ದೈವದ ಮೂಲ ಆರಾಧನೆ ಎಂಚೆತ್ತಿನ ತುಳುನಾಡದ ಮೂಲ ದೈವಲನ ಚಿತ್ತಿನ ಲೆಕ್ಕೇಸಿರಿ ಬಕ್ಕ ಬೆರ್ಮೆರ್ನ ಬಗೆಟ್ ಒಂದು ಜಾತು ತುಲಿಪು ಕೂಟ ನಡುತ್ತಿನ ಈ ತುಲಿಪು ಕೂಟದ ಅಕೇರಿದಂಚೆ ಬರುತ್ತಲ್ಲ ಮುಖಿತಲದ ಲೇಸನಿತ್ತ ಸುರ್ಮಲ್ತೊಂದಲ ಬಂಧುಲೆ ಈ ಲೇಸದ ಗುರುಕಾರ್ಮೇನ್ ವಹಿಸ್ಕೊಂಡ್ರೆಲ್ಲರೆ ದೂರದ ಅಬುಧಾಬಿರ್ದ ಬೈದಿನ ಚಿತ್ತಿನ ಅಲ್ಪ ವಿಶ್ವ ತುಳು ಸಮ್ಮೇಳನ ಮದಿನ ಚಿತ್ತಿನ ಸರ್ವೋತ್ತಮ್ ಶೆಟ್ರ್ ಅಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ ದ ಗುರುಕಾರ ಆದ್ಲಲ್ಲರೆ ಅರೇನೆ ಈಗಲ ಮಾತಾಡ ಪರವಾದ ಮೋಕೆ ಹಿಡಿದುಕೊಂಡು ಈ ಒಂದು ಕೂಟ ಇದು ಪೊರ್ಲೂಡ ನಡಪಡುಂದಾಂಡ ವಿಶೇಷವಾದ ಒವೇ ರೀತಿದ ತೊಂದರೆ ಒಂದು ಲೆಕ್ಕ ಬತ್ತಿನ ಕಲೆಗೆ ಮಾತರೆ ರೀತಿದ ವ್ಯವಸ್ಥೆ ಎಲ್ಲ ಮಲ್ತು ಕೊಡ್ತಿನ ಕುಲ್ಲಿ ಏರ್ಪಂಡ ಅಲಯನ್ಸ್ ವಿಶ್ವವಿದ್ಯಾನಿಲಯ ಖಂಡಿತವಲ್ಲ ಮಲ್ಲ ತಾಟ ಕಲೆಗೆ ಬೋರ್ಡು ಅಲಯನ್ಸ್ ವಿಶ್ವವಿದ್ಯಾನಿಲಯದ ಕಲೆಗೆ ಆಯ್ತಾ ರಿಜಿಸ್ಟ್ರಾರ್ ಜನರಲ್ ಶ್ರೀಮತಿ ಸುರೇಖಾ ನಮ್ಮೊಟ್ಟುಗುಲ್ಲೇರೆ ಶ್ರೀಮತಿ ಸುರೇಖಾ ಶೆಟ್ಟಿ ಆರೆ ವೇದಿಕೆ ಬರೋಡು ಅಂಚೆನೆ ಆಯ್ತಾ ನಿರ್ದೇಶಕರನ್ನ ಚಿತ್ರಣ ಡಾಕ್ಟರ್ ಎಂ ಶ್ರೀಧರನ್ ಅರ್ಲ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಸಕಾರ ಸಾಕನ್ನು ಕೊಡ್ತೀರಿ ಅರ್ಲ ಈ ವೇದಿಕೆ ಬರೋಡು ಡಾಕ್ಟರ್ ಶ್ರುತಿ ಚಂದ್ರಶೇಖರ್ HOD ಅಲಯನ್ಸ್ ಸ್ಕೂಲ್ ಆಫ್ ಪರ್ಫಾರ್ಮಿಂಗ್ ವಿಜುವಲ್ ಅಂಡ್ ಕ್ರಿಯೇಟಿವ್ ಆರ್ಟ್ಸ್ ಮೇರೆಲ್ಲ ಈ ವೇದಿಕೆಗೆ ಎದುಕೊಂದಿಲ್ಲ ಎಕಡೆ ತಿಂಚು ಒಂಜಿ ಪಾತೆರ ಬರೋದು ನೀವು ಮಾತ ಬೈದಿನಿ ಎಬಿಗೊಂಡೆ ಮಲ್ತದ ಕಾತೊಂದು ಉಪ್ಪುನು ಶ್ರೀಕಾಂತ್ ಶೆಟ್ರನ ಪಾತೆರ ಕೇಂದ್ರ ಇನಿ ವಿಶೇಷವಾಯಿನ ಮುಗಿತಲದ ಈ ಒಂಜಿ ಮದಿಪುನ್ ಕರ್ರೆಪ್ಪನಾರೆ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಅರ್ಲ ವೇದಿಕೆ ಬರೋಡು ಅಂಚನೆ ಡಾಕ್ಟರ್ ವೈಎನ್ ಶೆಟ್ರಿ ಕೋಡೆ ಬಾರಿ ಪುರ್ಲುದ ಸಭೆ ಸುಧಾರಿಕೆ ಎಲ್ಲ ಮಲ್ತು ಕೊಡ್ತೀರಿ ತುಲಿಪು ಕೊಟ್ಟು ಸುಧಾರಿಕೆ ಮಲ್ತು ಕೊಡ್ತಾರೆ ಅಂಚನೆ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮುಕುಲ ವೇದಿಕೆ ಬರೋಡು ಅಂಚನೆ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ತುಳುವ ಸಭೆ ಬೆಂಗಳೂರು ನೆತ್ತ ಸಂಚಾಲಕರು ಅಂಚನೆ ಧಾರ್ಮಿಕ ಪರಿಷತ್ತದ ಮಾಜಿ ಸದಸ್ಯರ್ಲಂದು ಅಂಚನೆ ಇನ್ನು ತುಳುವೇಶ್ವರಿ ದೇವಸ್ಥಾನದ ಬಗ್ಗೆ ಒಂಜಾತ್ ಚರ್ಚೆಲ್ಲ ಒಂದುಂಡು ಪಾತ್ರಕಥೆಲ್ಲ ಒಂದುಂಡು ಐತ ಆ ದೇವಸ್ಥಾನ ನಿರ್ಮಾಣ ಸಮಿತಿದ ಗುರುಕಾರ್ಮೇನ್ ವಹಿಸಿದ್ರೆ ದೇವಾನಂದ ಶೆಟ್ಟಿ ಕುಡಂಜಿ ವಿಷಯ ಆರ್ನ ಬಗೆಟ್ ಮನೋಡಾಯಿನ ಸಂಗತಿ ಕೋಡಿರ್ದಿಂಚೆ ಬರೋದು ತುಳುನಾಡ ಸಿರಿನ ಬಗೆಟ್ ತುಳುನಾಡ ಸಿರಿನ ಕೈದಾರದ ಕಂಡನಿ ಕಾಂತು ಪೂಂಜ ಬಸ್ರೂರದ ಕಾಂತು ಪೂಂಜನ ಕುಟುಂಬದ ವೈದ್ಯರ ಉದುವೆ ದೇವಾನಂದ ಶೆಟ್ಟಿ ಅರ್ನ ಒಟ್ಟಿಗೂ ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಅರ್ಲ ಈ ವೇದಿಕೆ ಬರಡು ಬಂದಕ್ಕೆ ಅನ್ನೊಂದಿಲ್ಲ ಭಿನ್ನದಿಗೆ ಪೀಟೋಡು ಒಳಗಾಡು ಬಂದಕ್ಕೆ ಅನ್ನೊಂದಿಲ್ಲ ಪುಟ್ಟಣ್ಣ ಕುಲಾಲ ಪ್ರತಿಷ್ಠಾನದ ಗುರುಕಾರಲಂದು ಪುಗಾರ್ತದ ವೈದ್ಯರು ಸಾಮಾಜಿಕ ಹೋರಾಟಗಾರರು ಕನ್ನಡ ಕಟ್ಟೆ ಬನ್ನ ಚಿತ್ತಿನ ಒಂಜಿ ಕೂಟವನ್ನು ಕಟ್ಟದು ಹೊರಮಠ ಮಲ್ದಿನಾರ್ ಈ ಒಂಜಿ ಮುಗಿದಲದ ಲೈಸನ್ ಆಯ್ನತ್ತು ಬೇಗ ಮುಗಿಪು ನನ್ನ ಚಿತ್ತಿನ ಒತ್ತಡೋಡು ನಮ್ಮಲ್ಲ ಜಾತ್ರ ಸೀದಾ ವಿಚಾರಕ್ಕೆ ಬರಪ ಬತ್ತಿ ಬಿನ್ನರೇನು ಮೋಕೆದ ಓಡಾಡಿ ಎದ್ಕೊಂಡ್ರೆ ಬರಲ್ಲರು ಈ ಒಂಜಿ ತುಳು ವರ್ಲ್ಡ್ ಫೌಂಡೇಶನ್ ದ ಸಂಚಾಲಕರ ನೆಚ್ಚಿದ ಗುರುಕಾರ್ಲ ನೆಚ್ಚಿದ ಡಾಕ್ಟರ್ ರಾಜೇಶ್ ಆಳ್ವ ಬದಿ ಅಡ್ಕಮ್ಮೆ ತುಳು ವರ್ಲ್ಡ್ ಫೌಂಡೇಶನ್ ಬೊಕ ತುಳುವ ಮಹಾಸಭೆ ಬೊಕ ಅಲಯನ್ಸ್ ಯೂನಿವರ್ಸಿಟಿದ ಈ ಒಂಜಿ ನೇತೃತ್ವಡು ಈ 2 ದಿನ ನಡೆದಿನಂತಿನ ನ್ಯಾಷನಲ್ ಸೆಮಿನಾರ್ ಬೆಮ್ಮಿರು ಬುಕ್ಕ ಲೆಕ್ಕಿಸಿರಿನ ನಾಡುನ ಒರುಟು ಈ 2 ದಿನ ನಮ್ಮ ನಾಡೊಂದು ಪೋಯ ಅಂಡಲ ಇತ್ತೆಲ್ಲ ಕಡೇಕಲ ಪಣ್ಣೆ ಆತೆ ರಮೇಶ್ ಅಣ್ಣೆ ಓಲುಳ್ಳೇರಿಂದು ಏರಾಯಿ ಎಂದೇಕೆ ಎಂಡನೆ ನನ್ನೆಲ್ಲ ನಂಗೆ ಒಂಜಿ ಬೆಮ್ಮೆರು ಲೆಕ್ಕೆಸಿರಿ ನಮ್ಮ ಆರಾಧನೆ ಅವು ಓಲು ಉಂಡು ಎಂಚೆ ಉಂಡು ಒಂದು ತಿಕ್ಕುನವಲು ನನ್ನೆಲ್ಲ ಆತ ಕೆಲಸ ಮಲ್ಪಡೊಂದು ಪನ್ಪನ ಒಂಜಿ ಸಂದೇಶ ಅವು ಖಂಡಿತವಾತಲ್ಲ ಆ ಕೆಲಸನು ನಮ್ಮ ಪ್ರತಿಯೊಂದು ಎಲ್ಲ ಮುಲ್ಪ ಮಲ್ಪಡು ಯಾನು ಇನಿ
ನಮ್ಮ ಕೆಲಸ ಅವು ನಮ್ಮ ಆವಡು ಮುಲು ಪ್ರತಿಯೊರಿಯೆಲ್ಲ ನಮಗೆ ಗೊತ್ತಿತ್ತನಾಗಲಿ ಸ್ವಾಗತ ನಮ್ಮ ಇತ್ತೆ ಜಾಸ್ತಿ ನಮ್ಮ ಪನ್ಪೂಜ ಪ್ರತಿಯೊರಿಯರಿಗೆಲ್ಲ ಕಣ್ಣು ಮೋಕೆಡು ಕಣ್ಣ ನಮ್ಮ ತುಳು ನಾಡದ ದೈವ ದೇವರೆಲ್ಲ ಬುಧರಡು ಮೋಕೆಡು ಮಾತೇನೆಲ್ಲ ಒಂಜೇ ಪಾತೆರಡು ಯಾನು ಮುಲು ಎದುಕೊಂದುಲ್ಲ ಜಾಸ್ತಿ ಪಾತೆರ ಪೋಪುಜಿ ಅಡಿದವರ ನಮ್ಮ ಪಾತೆರು ನಾವು ಲಂಚನೆ ಬೇಕ ಮುಗಿಪೋಡು ನಮಗೆ ಮಸ್ತ್ ಕುಡ್ಲಾಡ್ದೂರ ಬೇತೆ ಬೇತೆ ಕೋಡಿ ಹಿಡಿದು ಬತ್ತನಾಕ್ಲುಳ್ಳಿ ರಾಕ್ಲಿಕ್ಕೆ ಬೇಕ ಮುಟ್ಟೋಡು ಅವತ್ತಂದೆ ಮುಲ್ಪ ಅಲಯನ್ಸ್ ಯೂನಿವರ್ಸಿಟಿ ಇಡ್ಲ ನಾವು ಕೊಂಚ ಸಮಯ ಪರಿಪಾಲನೆ ಅಂತ ಕೊಡ್ತೀರಿ ಪಂಡ ಆ ಸಮಯದೊಳಗೆ ನಮ್ಮ ಮುಗಿಪೋಡು ಹಾಕೊಂಡು ಹಿಡಿದವರ ಮುರೈಂಡದ ಬುಕ್ಕ ಅದು ಕೋಡಿ ಹಿಡಿದ ಬುಕ್ಕ ಈ ಅಲಯನ್ಸ್ ಯೂನಿವರ್ಸಿಟಿ ಕಂಡ ಅಕ್ಲಿಗೆ ಏತ್ ನಂಗೆ ಕೊಂಚಿ ಕೃತಜ್ಞತೆ ಸಲ್ಲಿಸಲ್ಲ ಯಾವಂದು ಈ ಒಂಜಿ ಕಾರ್ಯಕ್ರಮ ಮುಲ್ಪ ದಾಯಿಗ ಆಯೋಜನೆ ಮಾಡ್ತದಂದು ಪಂಡ ಅಲಯನ್ಸ್ ಯೂನಿವರ್ಸಿಟಿ ಇನ್ನಿಡಿದ ಬುಕ್ ಒಂಜಿ MOA ನಮ್ಮ ಸೈನ್ ಮಲ್ತೊಂದುಲ್ಲ MOA ಸೈನ್ ಮಲ್ತೊಂದುಲ್ಲ ತುಳು ಭಾಷೆದ 4 ಕೋರ್ಸುಲು ಮೂಲು ಪ್ರಾರಂಭ ಮಲ್ಬೇಕು ಒಂಜಿ ತುಳು ಲಿಪಿ ಸರ್ಟಿಫಿಕೇಟ್ ಕೋರ್ಸು ಮುಲ್ಪ ಮಲ್ಪೇರು ನನ್ನ ತುಳು ಲಿಪಿಗೆ ಸರ್ಟಿಫಿಕೇಟ್ ಇಚ್ಚಿಂದು ಎಲ್ಲ ಬೇಜಾರು ಮಲ್ಪುನ ಬೋರ್ಚಿ ದಾಗಿ ಇಂಚಿಪ್ಪ ತುಳು ಅಕಾಡೆಮಿಡ್ ನಮ್ಮಂತ ಜೋಕುಲು ಸರ್ಟಿಫಿಕೇಟ್ ಎಂಕ್ಲೆ ಕೊರಡುಂದು ಪಣ್ಣಾಗ ಅಲ್ಪ ನಿಷೇಧ ಮಲ್ತೇರು ಐತ ಹೊರಟು ಒಂತೆ ಬೇಲೆ ಎಂಕ್ಲೆಗೆಲ್ಲ ಒಂತ ಬೇನೆ ಅಂಡ್ ದಾಯಿಗೆ ಸರ್ಟಿಫಿಕೇಟ್ ನಂಗೆ ಯೂನಿವರ್ಸಿಟಿ ಕೊರ್ರೆ ಆಪುಜಿಂದು ಅಂಚೆ ಉಪ್ಪುನಾಗ ಅವೇ ಪಡ್ತೋಡು ಅಲಯನ್ಸ್ ಯೂನಿವರ್ಸಿಟಿ ಕಣ್ಣ ಇಂಡಿಯಾದ ಫಸ್ಟ್ ಒಂಜಿ ಯೂನಿವರ್ಸಿಟಿ ಪ್ರೈವೇಟ್ ಯೂನಿವರ್ಸಿಟಿ ಅದು ಈತು ಮಲ್ಲ ಒಂಜಿ ವ್ಯವಸ್ಥೆ ಉಪ್ಪುನ ಅಲಯನ್ಸ್ ಯೂನಿವರ್ಸಿಟಿ ನಮ್ಮ ತುಳು ಭಾಷೆಗೆ ಒಂಜಿ ಸರ್ಟಿಫಿಕೇಟ್ ಕೋರ್ಸ್ ಕೊರ್ಪುಣ ಪಂಡ ಅವು ತುಳುವೇರ್ನ ಮಾಮಲ್ಲ ಪೆರ್ನ ಅವೇ ತುಳುನಾಡದ ಉಸುಲು ಅವು ಪಂಡ ಅವು ಕಳರಿ ಅಪ್ಪ ಕಳರಿ ಮರ್ಮ ಕ್ರಿಯೆ ತುಳುನಾಡ ಕಳರಿ ಮರ್ಮ ಕ್ರಿಯೆ ಅಲ್ಲ ಒಂಜಿ ಸರ್ಟಿಫಿಕೇಟ್ ಕೋರ್ಸ್ ಅದು ಮುಲ್ಪ ಮಲ್ಪೇರ್ ನಾವು ಅವು ಮಲ್ಲ ಒಂಜಿ ಖುಷಿ ಎರಡನೇ ಕಳರಿ ಡಿಪ್ಲೊಮಾ ಕೋರ್ಸು ಕಳರಿ ಪಂಡ ತುಳುನಾಡದ ಕಳರಿ ಅಂಜಿನ ಡಿಪ್ಲೊಮಾ ಕೋರ್ಸ್ ಮಲ್ಪೇರ್ಲ ನಂಗೆ ಮುಲ್ಪ ಅವಕಾಶ ಮಲ್ತೆ ಕೊಡ್ತೇವೆ ಅವಲ ಮಲ್ಲ ಒಂಜಿ ನಮಕ್ ತಿಕ್ಕಿನ ಮಲ್ಲ ವಿಶೇಷ ಬುಕ್ ಒಂಜಿದ ತುಳು ಡಿಪ್ಲೊಮಾ ಕೋರ್ಸುಲ್ಲ ತುಳು ಇತ್ತೇನೆ ನಮ್ಮ ಬೇತೆ ಬೇತೆ ಕಡೆ ತುಳು ಡಿಪ್ಲೊಮಾ ಕೋರ್ಸ್ ಉಂಟು ಅಂಡ ಕೂಡ ತುಳುತ್ತ ಬಗ್ಗೆ ಡಿಪ್ಲೊಮಾ ಕೋರ್ಸು ಅಲಯನ್ಸ್ ಯೂನಿವರ್ಸಿಟಿಲ ಮಲ್ಪೇರು ಪಂಡಾಗ ಅವು ಮಾಮಲ್ಲ ತುಳು ಭಾಷೆಗೆ ತಿಕ್ಕಿನ ಮಲ್ಲ ಮರ್ಯಾದೆಯಿಂದ ಪಂಪನಾಗ ಸಂಶಯ ಹೆಚ್ಚು ಬುಕ್ಕ ರಡ್ ಅಧ್ಯಯನ ಕೇಂದ್ರ ಮಲ್ಪು ಅಂತ ಪಂತೇರು ಬಸ್ಸೂರು ತುಳು ಅಧ್ಯಯನ ಕೇಂದ್ರ ಬಸ್ಸೂರು ಬುಕ್ಕ ತುಳು ಅಧ್ಯಯನ ಕೇಂದ್ರ ಪಡ್ಡೆದ್ರ ನಮ್ಮ ಪಡುಬಿದ್ರೆಡ ತುಳು ಅಧ್ಯಯನ ಕೇಂದ್ರ ಮಲ್ಪುನ ಈ ಯೋಜನೆಯನ್ನು ಪೂರ ಅಲಯನ್ಸ್ ಯೂನಿವರ್ಸಿಟಿ ನಮ್ಮೊಟ್ಟಿಗೆ ಸೇರಿದ ಮಲ್ಪುಣದು ಪನ್ಪುನವೇ ಅವು ಮಾಮಲ್ಲ ಒಂಜಿ ನಂಗೆ ಶಕ್ತಿ ಆ ಶಕ್ತಿಗೆ ನಮ್ಮ ಮಾತೆರ್ಲ ಇನಿ ಸಾಕ್ಷ್ಯ ಒಂದುಳ್ಳ ನಂಗೆ ಬಾರಿ ಖುಷಿತ ಒಂಜಿ ಕೊರ್ತುಡು ತುಳುವೇಶ್ವರ ದೇವೇರು ತುಳುವೇಶ್ವರಿ ಖಂಡಿತ ಲಕ್ಕದೊಂದುದಲು ಪನ್ಪುನಗೆ ಒವ್ವೇ ಸಂಶಯ ಇಜ್ಜಿ ಐತ ಪ್ರತಿನಿಧಿ ಅದು ತುಳುವೇಶ್ವರನ ಪ್ರತಿನಿಧಿ ನಮ್ಮ ದೇವಾನಂದ ಶೆಟ್ರೆ ಪಂಡಾವ್ಲು ಏನು ಏರು ಸಿರಿನ ಆ ಒಂಜಿ ಕಂಡ ಏರೆಡ್ದು ಇಜ್ಜಂದೆ ಆತನೋ ಅಕ್ಲೇ ಮಲ್ಪೊಡೊಂದು ತುಳುತ್ತ ಒಂಜಿ ಸಿದ್ಧಾಂತ ಅವು ಏರೆಡ್ದವರ ನಮ್ಮ ತುಳು ಅವು ಅಲ್ಪ ಇಜ್ಜಂದೆ ಆತನ ಬಸೂರುಡು ಅವು ಕೂಡ ಕಾಂತು ಪುಂಜನ ಕುಟುಂಬದ ಆ ಹೊರುಟ್ಟೆ ಈ ಒಂಜಿ ಕೆಲಸ ಅಲ್ಲ ಪಂಡ ತುಳುವೇಶ್ವರಿನ ಕೆಲಸ ಅಲ್ಲ ಅಲ್ಪ ಹಾಪುಂಡದು ಪನ್ಪುನವು ಮಾಮಲ್ಲ ಸೋಜಿಗ ಒಂದು ವಿಶೇಷ ಒಂದು ಸೋಜಿಗ ಅದ್ಭುತವಾಗಿ ನಡೆದೊಂದು ಬರ್ಪುನಂಜ ಸಂಗತಿಗಳು ಪಣ ಅವು ಎಂಕ್ಲೆ ಗೊತ್ತಿದ್ರು ನನ್ನ ಮುನ್ನಣಿ ಅಲ್ಪ ಒಂಜಿ ಪ್ರಶ್ನೆ ಚಿಂತನೆ ಆನಾಗ ತುಳುವೇಶ್ವರಿ ದೇವರು ಒಳ್ಳೆರ್ದು ಗೊತ್ತು ನಾಡೊಂದು ಇಡೀ ಬಸ್ಸೂಡ್ದಾಗ್ಲಿ ನಾಡೊಂದು ಪೋಯರು ಓಲ್ಲ ತಿಕ್ಕದಿಜೇರು ಲಾಸ್ಟ್ಗೆ ಯಾನ್ಲ ಅರವಿಂದ ಬೆಳ್ಚಾಡಿಯರಲ್ಲ ಹೋದು ಒಂಜಿ ಕಡೆ ಎಂಕ್ಲೆಗೆ ತುಳುವೇಶ್ವರಿ ದೇವೇರು ಅಲ್ಪ ಉಳ್ಳೆರ್ದು ಎಂಕ್ಲೆ ತಿಕ್ಕನಾಗ ಅಪ್ಪಾಗ ದಾದನೋ ದೇವಿರು ಬರೈನ ಅತ್ತಂದೆ ಓಲ ನಮ್ಮ ಮಲ್ಪುನ ಅತ್ತಿ ತುಳುತ್ತ ಚಿಂತನೆ ನಚ್ಚಿ ಯಾನು ಮಲ್ತೆ ಏರು ಪನ್ಪೇನ ಖಂಡಿತವಾದ ಆಯಕ ತುಳುವಾಕ್ಪೆ ಒಲಿ ಹುಜಾಲು ಏರು ಇಂದು ಎನ್ನ ಬತ್ತು ಎನ್ನ ದೈವ ಮಲ್ಪುನೆ ಎಂದು ಪನ್ಪುನ ಕಲ್ಪನೆ ಏರೆಗುಂಡೋ ಅವೇ ನಮ್ಮ ಬ್ರಹ್ಮೇರು ಆ ದೈವ ಕಲ್ಪನೆ ನನ್ನ ದುಂಬು ನಮ್ಮ ಬುಳೆವಡು ಖಂಡಿತವಾದಲ್ಲ ಇನಿ ಅಲಯನ್ಸ್ ಯೂನಿವರ್ಸಿಟಿ ಮುಖಾಂತರ ತುಳು ಭಾಷೆನು ಪಂಡ ಈಡೆ ಮುಟ್ಟ ಓ ಯೂನಿವರ್ಸಿಟಿ ತುಳು ಭಾಷೆನು ಎನ್ಮುನೆ ಪರಿಚಯದ ಸೇರ್ಸೋಡೊಂದು ಒಂಜಿ ರಿಕ್ವೆಸ್ಟ್ ಸರ್ಕಾರ ಕೊಡ್ತಿಜಿ ಫಸ್ಟ್ ಇಂಡಿಯಾದ ಫಸ್ಟ್ ಪ್ರೈವೇಟ್ ಯೂನಿವರ್ಸಿಟಿ ಅಂತ ಬರ್ಬೋದು ಇಲ್ಲೆಟ್ಟು ಅಲಯನ್ಸ್ ಯೂನಿವರ್ಸಿಟಿ ತುಳು ಭಾಷೆನ ಎನ್ಮುನೆ ಪರಿಚಯ ಸೇರ್ಸಾರ ಬಡದು ಕೇಂದ್ರ ಸರ್ಕಾರಕ್ಕೆ ಮನವಿ ಕೊರ್ಪುನ ಮುಖಾಂತರ ಇನಿತ್ತ ಈ ಕ್ಲೇಸ್ ಬಾರಿ ಪೊರ್ಲುಡೆ ಮುಗಿತೊಂದುಂಡು ಮಾತರೆಗಲ ಒಂಜೇ ಪಾತ್ರೆ ಕೂಡ ಯಾನು ಮೋಕೆಡ್ ಎದಕ್ಕೊಂದು ಎನ್ನ ಈ ಎರಡು ಪಾತ್ರೆ ಜೈ ತುಳು ಅಪ್ಪೆ ಸೊಂಬಲು ಎಕಡೆ ಬಂಡ ಆಯ್ನದು ಬೇಕಾ ಕಾರ್ಯಕ್ರಮ ಮುಗಿಪಂಡ ರಡ್ಡು ಜನಕ್ಕೆ ವಿಶೇಷವಾದ ಸಾಧನೆ ಮಲ್ದಿನಕ್ಕೆ ಒಂಜಿ ಬಿರ್ದಾಲಿ ಕೊರ್ದು ಮಾನದಿಗೆ ಮಲ್ಪರಂಡು ಅವು ಏರಿಕೆ ಬಂದು ರಾಜೇಶ್ ಅವಳೇ ಪಂಡ ತುಳುವ ಮಹಾಸಭೆ ಪಂಡ ತುಳು ವರ್ಲ್ಡ್ ಫೌಂಡೇಶನ್ ಎಂಕ್ ಪ್ರಾರಂಭ ಮಾಡ್ತಂಡ್ಲ ಎಂಕ್ಲೆ ತುಳು ವರ್ಲ್ಡ್ ಫೌಂಡೇಶನ್ ಅತ್ತಿ ಎಂಕ್ಲ ಉದ್ದೇಶ ತುಳು ವರ್ಲ್ಡ್ ಫೌಂಡೇಶನ್ ಒಂಜಿ ಲೀಗಲ್ ಎಂಟಿಟಿ ಮಾತ್ರ ಒಂದೊಂಜಿ ನ್ಯಾಯಭೂತವಾದ ನಡಪೆರಂಚಿನ ಒಂಜಿ ಸಂಸ್ಥೆ ಮಾತ್ರ ತುಳು ವರ್ಲ್ಡ್ ಫೌಂಡೇಶನ್ ದ ಸಹಾಯ ಸಹಕಾರ
ಒವ್ವೇ ಸಂಸ್ಥೆಗೆ ಪಂಡವು ತುಳುವೋಲ್ಡ್ ಫೌಂಡೇಶನ್ಗೆ ಬೋಡದತ್ತು. ತುಳುವೋಲ್ಡ್ ಫೌಂಡೇಶನ್ ಮುಲ್ಪ ತುಳುನಾಡು ಏತು ಸಂಘಟನೆ ಉಂಡ ಆ ಸಂಘಟನೆಗಳು ಪೂರ ಒಟ್ಟು ಸೇರಿಸಿ ಅದು ಕೆಲಸ ಮನ್ಪುಣ ಒಂಜಿ ಕೆಲಸ ಒಂಜಿ ಒಂಜಿ ನಿಯಮ ಹೊಂದೋದಿತ್ತಿನ ಒಂಜಿ ಸಂಸ್ಥೆ ಮಾತ್ರ ಐದವರ ತುಳುವ ಮಹಾಸಭೆ ಎಂದು ಪನ್ಪುಟ ಪಂಡ 1928 ಪಣಿಯಾಡಿಯರೆಲ್ಲ ಬುಕ್ಕ ಅಂಜಾರು ರಾಮಣ್ಣ ಹೆಗ್ಡೇರ್ ಮಲ್ತಿನಂಚಿನ ತುಳುವ ಮಹಾಸಭೆಯನ್ನು ಎಂಕ್ಲ ದುಂಬುಕೊಂಡು ಓಡುದು ಪನ್ಪು ಯೋಜನೆ ಪಾಡ್ದಿತ್ತ. ಆ ಯೋಜನೆಯನ್ನು ಮಸ್ತ್ ಜನ ಬೇತೆ ಬೇತೆ ತಾಲೂಕು ಸಂಚಾಲಕರಾದಿತ್ತೇರಿ ಅಂಡ ರಡ್ಡು ಸಂಚಾಲಕರನ್ನ ನಿಜವಾದ ಅದ್ಭುತವಾದ ಕೆಲಸ ಮಲ್ತಿದ್ದೇರು. ಐಟ್ ಒಂಜಿ ನಮ್ಮ GK ಹರಿಪ್ರಸಾದ್ ಆರ್ ಲಯನ್ಸ್ ಬುಕ್ ರೋಟ್ರಾಕ್ಟ್ ಬುಕ್ JCD ಬುಕ್ ಅಂಚ ಮಸ್ತ್ ಸಂಘಟನೆಯಲ್ಲಿ ಇಂಟರ್ನ್ಯಾಷನಲ್ ಸಂಘಟನೆಯಲ್ಲಿ ಕೆಲಸ ಮಾಡ್ತಿದ್ದ ಅನುಭವ ಎತ್ತಿನ ನಮ್ಮ ಹರಿಪ್ರಸಾದ್ GK ಆರ್ ತುಳುವ ಬೊಳ್ಳಿ ಇಂದು ಪನ್ಪುನ ಬಿರ್ದೊಂದು ಇನ್ನಿಡ್ದು ಬುಕ್ಕ ಮಾತಿರ್ಲ ಒಂಜಿ 6 ನೊಟ್ಟೆ ಲಕ್ಕದೊಂತೋಡು ಖಂಡಿತವಾದಲ್ಲ ಅಕ್ಲ ಬೇಲೆ ಪಂಡವು ಆತ ತುಳುವ ಬೊಳ್ಳಿಯಿಂದ ಪನ್ಪುನ ಈ ಮಾನಾದಿಗೆ ನಮ್ಮ ಆರೆಗೆ ಕೊರೊಂದುಲ್ಲ ಇನ್ನಿಡ್ದು ಬುಕ್ಕ ಹರಿಪ್ರಸಾದ್ ತುಳುವ ಬಳ್ಳಿ ತುಳುವ ಬಳ್ಳಿ ತುಳುವ ಬಳ್ಳಿ ಬುಕ್ಕೊಂಜಿ ಮಾಮಲ್ಲ ಬಿರ್ದಿದಾರೆ ಇನಿ ಗೊತ್ತುಂಡು ಬೆಮ್ಮೆರ್ನ ಬಗೆಟ್ ಪಾತ್ರ ಕಥ ಮಲ್ತಿನಾರು ಪಾತೆರ್ನಾರು ತುಳು ಪಣ್ಣಗ ಅವು ನೆತ್ತೆರಡು ಪರಿಪುಂಡಾರ್ನ ಆ ದೈವ ದೇವರ ಪಣ ಆ ತುಳುವೆರ್ನ ಕಲ್ಪನೆ ಅಂಚಿನ ಯಾನತ್ತು ಪನ್ಪುನ ಒಂಜಿ ಭಾವನೆಡು ತುಳುವ ಮಹಾಸಭೆನು ಇಡೀ ಉಡುಪಿ ಜಿಲ್ಲೆಡು ಪ್ರಸಾರಿಸಿನ ವ್ಯಕ್ತಿ ಅವು ವಿಶ್ವನಾಥ ಆಚಾರ್ಯ. ಎಂಕ್ಲ ಪನಂದನೆ ಪಣ ಬಾಕಿ ದಾಖಲೆ ಬರ ಎಂಕ್ಲ ಒಟ್ಟಿಗೆ ಉಪ್ಪೇರು ಎಂಕ್ಲ ಇಜ್ಜಂದನೆ ಉಡುಪಿಡು ಒಂಜಿ ಗೇನ ಪುಟ್ಟಿಲೆಕ ಉಡುಪಿಡು ಒಂಜಿ ದೈವ ದಿಕ್ಕಲೆಕ ಅವು ವಿಶ್ವನಾಥ ಆಚಾರ್ಯ ತೆಕ್ಕಿದೇರು. ಇಡೀ ಉಡುಪಿಡು ತುಳುವ ಮಹಾಸಭೆ ನೀನೆ ಪರಣದೊಲ್ಲೆರು ಆರೆಲ್ಲ ಇನಿ ತುಳುವ ಮಹಾಸಭೆ ದೃಷ್ಟಿ ಎಂಚಿನ ಅಚೀವ್ಮೆಂಟ್ ಮಲ್ತನ ಆರ್ಲ ಇನಿ ಅವು ಮಲ್ತಿದೇರು. ಇನ್ನಿಡ್ದು ಬುಕ್ಕ ವಿಶ್ವನಾಥ ಆಚಾರ್ಯರು ಇನ್ನಿಡ್ದು ಬುಕ್ಕ ಆತಿ ಜಾತಿ ಜವು ಪಾಡ್ಲೆ ಸಾಲು ಪಾಡ್ಲೆ ಅವು ತುಳುನಾಡದ ಗೌರವದ ಸಂಕೇತವಾಯಿನ ಸಾಲೊಂದು ಈ ಸಾಲು ಮಾತರೆಗೆಲ್ಲ ಕೊರ್ರೆಜ್ಜೊಂದು ಸುಬ್ರಹ್ಮಣ್ಯ ದೇವರಿನ ಅವು ಚಿಹ್ನೆವು ಅವು ಐದವರ ಆರ್ಲ ಇನ್ನಿರ್ದು ಬುಕ್ಕ ತುಳುವ ಬಳ್ಳಿ ತುಳುವ ಬಳ್ಳಿ ತುಳುವ ಬಳ್ಳಿ ಬಿರುದಾಲಿಲು ಜಬದಾರಿನ ಹೆಚ್ಚವಣಿಗೆ ಜದ್ರ ನನಲಾತ ನೆಕಲೆರ್ ದಿಚ್ಚಿತ್ತಿನ ಕೆಲಸ ಆಡು ತುಳು ಅಪ್ಪನ ಚಾಕಿರಿ ಆಡವನ್ನು ನಚ್ಚಿತ್ತಿನ ಎಡ್ಡೆ ಪನು ಮತ್ತೊಂದು ಇತ್ತ ವಿಶೇಷವಾದ ನಮ್ಮ ಕಾತೊಂದು ಪುನ ಚಿತ್ತಿನ ಸೆನ ದೂರದ ಕಾರ್ಲರ್ದ ವೈದ್ಯರು ಇಡೀ ನಮ್ಮ ತುಳು ಭಾಷೆ ಬದುಕನ್ನ ತುಳುತ ಆರಾಧನಾ ಪರಂಪರೆನ ಜಗತ್ತೋರ್ಮ ಪಟ್ಟು ಫಸರೋದು ನಚ್ಚಿತ್ತಿನ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಮುಗಿತಲ್ಲದ ನುಡಿದೇ ಸೆಪಾಡ್ರೆ ಅರ್ನ ಪರಿಚಯ ಮಲ್ಪಡುವಂಡೆ ನಿಜವಾದ ಪರಿಚಯ ನಗತ್ತಿಜಿ ಬಾನ ಕುಡಿತ ಸೂರ್ಯಚಂದ್ರ ದೇವರೇನು ಸೂರ್ಯ ಚಂದ್ರ ಎಂದು ಪಂಡೆ ಎಂಚ ಒಂದು ರೀತಿಯ ಅಭಾಸವ ಶ್ರೀಕಾಂತೇರೇನು ಯಾರು ತುಳುನಾಡದ ಮಲ್ಲ ಸೊತ್ತು ಒಂಜೇ ಪಾತ್ರೆ ಬನ್ಪೆ ತುಳುನಾಡದ ಮಲ್ಲ ಸೊತ್ತು ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ವಾಗರ್ತ ವಿವ ಸಂಪ್ರೋಕ್ತವು ವಾಗರ್ತ ಪ್ರತಿಪತ್ತಯೇ ಜಗತಃ ಪಿತರೌ ವಂದೇ ಪಾರ್ವತಿ ಪರಮೇಶ್ವರ. ಇನ್ನಿತ ತುಳು ವರ್ಲ್ಡ್ ಫೌಂಡೇಶನ್ ಬೊಕ್ಕ ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಬ್ಯಾಂಗ್ಳೂರು ಬೊಕ್ಕ ಅಲಯನ್ಸ್ ಕಾಲೇಜ್ದ ಸಹಯೋಗ ನಡಪು ನಂಚಿದ್ನ ಲೆಕ್ಕೆ ಸಿರಿ ಬೆರ್ಮೆರು ಈ ರಡ್ಡು ತುಳುನಾಡದ ಆರಾಧ್ಯ ಶಕ್ತಿಲ್ನ ಬಗ್ಗೆ ಒಂಜಾದ ಮಾಹಿತಿ ವಿನಿಮಯ ನಡಪಡೊಂದು ನಡತಿನಂಚಿನ ಈ ತುಲಿಪುಗೂಟದ ಸಮಾರೋಪ ಕಾರ್ಯಕ್ರಮಡು ಭಾಗವಹಿಸಿದ ಮಾತ ಗಣ್ಯರೇ ಸೇರಿದಂಚಿನ ಮಾತೆಯನ್ನು ತುಳು ಬಂದರೆ ಒಂದು ಇಂಕೊಂತೆ ಚಲಿಗುಂಬರ್ಲೆಗ ಒಂದು ಒಂಜಿ ಬೆಂಗಳೂರದ ಚಲಿ ಬೊಕ್ಕ ಇನಿ ಎದುರುಡಿಪ್ಪು ನಚ್ಚಿನ ಮಲಮಲ್ಲ ಗಣ್ಯರ್ನಗು ವೇದಿಕೆದ ಮಿತ್ರರು ಡಾಕ್ಟರ್ ವೈಎನ್ ಶೆಟ್ರು
ಅರವಿಂದ ಬೆಲ್ಚಾಡರ್ ಬೊಕ್ಕ ಇಂಗುಲು ಮಾತ ಭಾರಿ ಗೌರವಿಸವನಂಚಿತ್ನ ಇಂಗ್ಲೆ ಗುರುಕುಲ ಐನಂಚಿತ್ನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಎರಡು ಕೇಂಡ್ಯಾರ ಇರ್ನ ನುಡಿ ಸಿಂಗಾರ ಮಾಯ ಮತ್ತು ಜೋಗ ಒಂದು ಇನಿತ ಜವನೆ ನಮ್ಮ ಅವೇಂತೆ ಜನ್ಸಿ ಬನ್ಪ ಆಗ್ಲಿಗೆ ಅಗತ್ಯವಾದ ಬೋಡಾಯಿ ನಾವು ಅವೇನು ರೀಪ್ರಿಂಟ್ ಮಲ್ಪಡು ಅಂಚಿತ್ನ ಮಸ್ತ್ ಮಲಮಲ್ಲ ಕೃತಿಕ್ಲೇನು ಬರೆದು ಒಂಜಿ ಜವನರಿಗೆ ತುಳುನಾಡದ ಬಗ್ಗೆ ಅಭಿಮಾನ ಮೂಡಿಸೈನಾರು ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್. ಈ ದೀಪಾವಳಿದ ಸಮಯ ಇಂಚಾಪಣಿಗೆ ಎಂಡಂಡ ರಾತ್ರಿ ಮತ ಮಲಮಲ್ಲ ಗರ್ನಾಲು ದುರ್ಸು ಚಾರಂಟೆ ಮತ ಬಿಡ್ದು ಪೂರ ಐತ ಮತ ಗೌಜಾಯ್ಬೇಕ ಮನದಾನಿ ಕಾಂಡೆ ಮತ ಜೋಕುಲು ಒಟ್ಟಾದು ಒಲ್ಲದ ಪುಡ ಒಂದನ ದಗದನ ಪುಡ ಒಂದನ ಒರಿದಿನ ಪಟಾಕಿಲ್ ಮತ ತಂದಂಡ ಅವೇನು ಮತ ಗೆಂಡೋಗು ಪಾಡ್ದು ಒಂಜಿ ಪುಡಪ್ಪನ ಪ್ರಯತ್ನ ಮಲ್ಪೀರು ಎನ್ನ ಅಂಚಿತ್ನ ಒಂಜಿ ಪ್ರಯತ್ನ ಇತ್ತೆ ಕೋಡೆ ಮತ ಮಲಮಲ್ಲ ಮತ ಆದು ಇತ್ತೆ ಒಂದು ಮುಗಿತಲ್ಲದ ಪುರ್ತಕ್ಕೆ ಬೈದನು ಆಂಡ ಒಂಜಿ ನಮ್ಮ ಸಂಖ್ಯೆ ಕಮ್ಮಿಪ್ಪು ಒಂದು ಮಾಸತ್ತ ಆಂಡ ಒಂದು ಕ್ಲಾಸ್ ಮೂಲಿಪ್ಪನಗಳು ಮಾತೇರಲ್ಲ ತುಳುನಾಡು ಒಂಜಿ ಪಾತೆರ ಉಂಡು ದೈವಲ್ನ ಕೊಡಿಯಟ್ಟು ಎಂಚ ಒಂದು ಕಲ್ಲು ಪುಂಟುದು ಪೇರು ತೆತ್ತಿನ ಅಂದು ಒಂದು ನಮ್ಮ ಇನಿ ಕಲ್ಲು ಪುಂಟುದು ಪೇರು ತೆಪ್ಪರೆ ಸೇರಿದನಗುಲತ್ತು ಇನಿ ತುಳು ವರ್ಲ್ಡ್ ಫೌಂಡೇಶನ್ ಕಬೋಲ್ತಿದ ಕೆರಂದೇಲಿಗೆ ಕೈ ಬಾಡ್ದೀನಿ ಮೂಲು ಬೈದಿನಗಳು ಮಾತಿರಲ್ಲ ಐಟ್ ಬರ್ಪುನಂಚಿತ್ನ ಪೇರು ಒಂಜಿ ತುಲಿಪು ಮಲ್ಪಡು ನೇನು ಮಂಥನ ಮಲ್ತನಿಂದ ಅಂಡ ನೆಟ್ಟು ಬರ್ಪುನಂಚಿತ್ ನಾವು ದೀರ್ಘಕಾಲದ ಕಾಲಗೂ ಒರಿಯೋನಂಚಿತ್ನ ತುಳುನಾಡದ ಚರಿತ್ರೆಗೆ ಒಂಜಿ ಹೊಸ ದಿಕ್ಕನ್ನು ಕೊರ್ಪುನಂಚಿತ್ನ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಇನಿ ನಡತೊಂದುಂಡು ಒಂಜಿ ಐತಿಹಾಸಿಕವಾಯಿನಂಚಿತ್ನ ಕಾರ್ಯಕ್ರಮ ಒಂದು ಪನ್ಪುನವೇನು ಯಾನು ಪಂಡ್ರ ಬಯಸುವೆ ಎಂಕುಲು ಒಂಜ ರಾಷ್ಟ್ರೀಯ ವಿಚಾರಲಿನ ಒತ್ತೊಂದು ಬೋಪುನದು ತುಳುತ ಬಗ್ಗೆ ಅಭಿಮಾನದೀದು ಪಾತಿರ್ನಗ ಕೆಲವೇರು ಮಾತ ಒಂಜಿ ಆತ ಪ್ರತ್ಯೇಕತಾ ಭಾವನೆ ಪಾತಿರುವೇರು ಅವು ತಪ್ಪು ದಯಕೆಂಡ ಭಾರತ ಇನಿಕಲ ಸೋಪಂದೆ ಒರಿದನಂದಾಂಡ ಆಯ್ತ ಮೂಲ ಅಂತಸತ್ವ ಓವು ಪನ್ಪುನ ತೆರಿಯಂದೆ ನಮ್ಮ ಮೇಲು ವಿಮರ್ಶೆ ಮಲ್ತದು ಆ ಸಂಸ್ಕೃತಿ ಬೇತೆ ಈ ಸಂಸ್ಕೃತಿ ಬೇತೆ ಅಂದು ಪಾತಿರದು ನಮ್ಮ ಒಂಜೇ ಕೊಂಜಿ ವೈರುಧ್ಯ ವೈಷಮ್ಯ ಉಂದು ಅವರವಲ್ಲಿ ಅಂಚ ಅದು ಇನಿತ ತುಲಿಪುಡು ಮಾತೆರ್ಲ ಕಡೆಕಲ ಬೆರ್ಮೇರು ತಿಕ್ಕಿಜಿರು ನಮಕ್ ಬೆರ್ಮೇರು ಏರು ಬೆರ್ಮೇರು ಇನಿಕಲ ಒಂಜಿ ಬ್ರಹ್ಮ ಪ್ರಶ್ನೆ ಯಕ್ಷ ಪ್ರಶ್ನೆ ಅದೇ ನಮಕ್ ಒರಿದಿರು ದಯಕೆಂಡ ಒಂದು ನಮನ ಮಾತ್ರ ಸಮಸ್ಯೆ ಆಯ್ತು ಗಣಪತಿಯರ್ನಗಳ ಕೇಂಡ ಅಗಲ್ವನ್ ಪೇರು ಅಥರ್ವ ನೆಟ್ಟು ಬರ್ಪುಂಡು ಅಥರ್ವ ಶೀರ್ಷಾಡು ತ್ವಮೇಕ ಕರ್ತಾಸಿ ತ್ವಮೇವ ಧರ್ತಾಸಿ ತ್ವಮೇವ ಹರ್ತಾಸಿ ತ್ವಮೇವ ಪ್ರತ್ಯಕ್ಷ ಪರಬ್ರಹ್ಮಾಸಿ ಎಂದು ಒಂದು ಗಣಪತಿಯ ಪರಬ್ರಹ್ಮ ಎಂದು ಅಗಲು ಬಂದಿರು ದೇವಿಡ ಕೇಂಡ ಆದಿಶಕ್ತಿ ಪರಬ್ರಹ್ಮ ಸ್ವರೂಪಿಣಿ ಚಹುವೇದ ಆಲ ಪರಬ್ರಹ್ಮ ಸ್ವರೂಪಿಣಿ ಎಂದು ಶಾಕ್ತಿಯರ್ನಗಲು ಬಂದ್ಪೇರು ಶೈವರಡ ಕೇಂಡರಂದಾಂಡ ಶಿವೆಲ ಪರಶಿವೆ ಆಯನೆ ಪರಬ್ರಹ್ಮ ಎಂದು ಶೈವರ್ ಬಂದ್ಪೇರು ವೈಷ್ಣವರಡ ಕೇಂಡಂದಾಂಡ ಪರಬ್ರಹ್ಮ ಸ್ಥಿತಿ ಅವು ನಾರಾಯಣೆ ಎಂದು ಅಗುಲ್ ಬಂದ್ಪೇರು ಅಂಚ ತುಳುನಾಡದ ಒಂಜಿ ಸಂಸ್ಕೃತಿಡು ನಮ್ಮ ಏರೇನು ಬೆರ್ಮೇರು ಬನ್ಪುನು ನಮ್ಮನ ಬೆರ್ಮೇರು ಏರು ಅವೇನು ಕೋಡೆಯಾನು ಗಣೇಶ್ ಅಮೀನ್ ಸಂಕಮಾರ್ ಪಾತಿರ್ನಗ ಬಾರಿ ಪೊರ್ಲುಡು ಬಂಡಿರು ಬೆರ್ಮೇರೇನು ನಾಡೊಂದು ಒಡೆಬೋಪುನು ಬೆರ್ಮೇರೇನು ನಮ್ಮ ನಾಡ್ನು ಶಬ್ದದ ಬೆರ್ಮೇರಾ ಬೊಮ್ಮಯ್ಯೆ ಬೆರ್ಮೆ ಬ್ರಹ್ಮೆ ಕುಡಂಜಿ ಶಬ್ದೋಡು ನಾಡೊಂದುಲ್ಲನ ನಿರುಕ್ತ ಕಾರ್ಯರ್ನಗಲು ಅವೇನು ಬಾರಿ ಪೊರ್ಲುಡು ಮಾತ ಒಂಜಿ ಶಬ್ದವನ್ನು ಪತ್ತೊಂದು ಧಾತುನು ವಿಮರ್ಶೆ ಮಲ್ತದೆ ಒಂದು ಒಲ್ ಪಡೆದು ಬಿಟ್ಟು ಒಂದು ನಾಡೊಂಬೋಪೇರು ಅಂಚಿತ್ನ ಬ್ರಹ್ಮೇರೇನು ನಾಡೊಂದುಲ್ಲರ ಅಥವಾ ಒಲ್ಲ ಮೆಟೀರಿಯಲ್ ದಿಕ್ಕುನ ಅಂಚಿತ್ನ ಅವು ಮುರ ಕಲ್ಲಡು ಉಂಡ ಕೈಟಿ ಉಂಡು ವೈಟ್ ಕುಲ್ದುಂಡು ವೈತಮಿತ್ತುಂಡು ಅಂಚಿತ್ನ ಬೆರ್ಮೇರೇನು ನಾಡೊಂದುಲ್ಲರ ಅತ್ತು ನಿಗುಲೊಂಜಿ ಆಧ್ಯಾತ್ಮಿಕವಾಯಿನ ಹಂತಗು ಇಡೀ ಜಗತ್ತನ್ನು ನಡಪವನಂಚಿತ್ನ ಒಂಜಿ ಶಕ್ತಿದ ಪಿರಾಡು ನಿಗುಲು ಪಿದಾಡ್ದಾರ ವಾ ಬೆರ್ಮೇರೇನು ನಮ್ಮ ನಾಡೊಂದುಲ್ಲ ಅವೇನು ನಾಡೊಂದುಲ್ಲ ಅಂದ ಐಕ್ ನಮಕ್ ಉತ್ತರ ಉಂಡು ಅವೇನು ಮಂಕುತಿಮ್ಮನ ಕಗ್ಗಡು ಬಾರಿ ಸುಲಭಡು ಬಂಡೇರು ಅನುಭೂತ ಭೂಗೋಳ ತಾರಾಂಬರಾದಿಗಳ ಅಣಿಗೊಳಿಸಿ ನಸು ಸಡುಲಿಸಿ ಕುಣಿಸುತ್ತಿರ್ಪನು ಕೃತಿಕಂತುಕವನರಿತು ಅದರೊಳಗಿದ್ದು ಮಂಕುತಿಮ್ಮ ಅಂದ್ಕೊಂಡ ಆಯ್ತ ಉಲಾಡ್ಲೇ ಅವೇನು ಮಾತನಲ್ಪ ಒಂದುಲ್ಲೆ ಪರಬ್ರಹ್ಮ ಆಯ ಪರಬ್ರಹ್ಮೆ ಅವೇನು ಪುರುಷ ಸೂಕ್ತಡು ಬಂಡೇರಿ ಸಹಸ್ರ ಶೀರ್ಷ ಪುರುಷ ಸಹಸ್ರಾಕ್ಷ ಸಹಸ್ರಪಾದ ಸಭೂಮಿಂ ವಿಶ್ವದೋ ವೃತ್ವ ಅತ್ಯತ್ತಿಷ್ಟದ ಶಾಂಗುಲ ಒಂದು ಮಾತವೇನು ಮೀರ್ದ ಪತ್ತಂಗುಲ ಮಿತ್ತಲೊಲ್ಲೆ ಅಂಚ ಬಂದು ಪ್ರತಿ ಒಂಜಿ ಅಣು ರೇಣು ತೃಣಡ್ಲ ಪರಿಪೂರ್ಣ ಆದಲ ಆಯುಲ್ಲೆ ಮಾತೈತ ಉಲಾಯ್ಲೊಲ್ಲೆ ಮಾತವೇನು ಮೀರ್ದಲೊಲ್ಲೆ ಅಂಚಿತ್ನ ಪರಬ್ರಹ್ಮೆ ಸಂಕಮಾರ ಸರ್ ಒಂಜಿ ತುಂಬು ಪಲ್ದಿನ ಭಾಷೆ ನೋಡಿ ಅನ್ಕೇನು ಅಂತೆ ಕಡೆಂಜಾಗ ಅಪ್ಪೆ ಬೆರ್ಮೇರು ಕಡೆಂಜಾಗ ಅಮ್ಮೆರು ಬೆರ್ಮೇರು ಕಡೆಗೆ ಕಡೆಂಜನೆ ಬೆರ್ಮೇರು ಒಂದೆಂಚ ಅಂಚಂದ ಅಂಡ ಒಂಜಿ ಪನಿ ಪೋದು ಕಡಲಿಗೆ ಸೇರಿ ಕೂಡ್ಲೆ ಕಡಲು ಪನಿ ಆಪುನು ಆ ಪನಿಯೇ ಕಡಲಾಪುನು
ಅಪಗ ಅಂಡ ಬ್ರಹ್ಮೇರು ಪನ್ಪುನ ಒಂಜಿ ಸ್ಥಿತಿ ಆದಿಪ್ಪ, ಒಂಜಿ ಸ್ಥಿತಿ ಬ್ರಹ್ಮ ಪನ್ಪುನ ಒಂಜಿ ಸ್ಥಿತಿ. ಆ ಸ್ಥಿತಿಗೆ ಸೇರರೆ ನಮ್ಮ ಮಾತ ಪ್ರಯತ್ನ ಮಲ್ತೊಂದುಲ್ಲನ ಏರೇರು ಅಂಚಿತ್ನ ಪ್ರಯತ್ನ ಮಲ್ತದೆ ಸಫಲರಾತೆರು ಅಂಚಿತ್ನಾಗಲೇನು ಬೆರ್ಮೇರ್ನ ಪುದರ್ಡು ನಮ್ಮ ಆರಾಧನೆ ಮಲ್ತೊಂದುಲ್ಲನ. ಒಂದು ಮಾತ ಬಾರಿ ಆಧ್ಯಾತ್ಮಿಕವಾಯಿನಂಚಿತ್ನ ಪ್ರಶ್ನೆಲು ಅವೇನು ಕೋಡೆ ಸಂಕಮಾರ್ ಸರ್ ಭಾಷಣ ಮಲ್ಪನಾಗ ಬಂದಿರು. 7 ಕಡಲ್ದ ಅಬೆದಿಕ್ಕಿಡು 7 ಕಡಲ್ದ ಅಬೆದಿಕ್ಕಿಡು ಬೆರ್ಮೆರು ಉಲ್ಲೆರು ಅಡಿಗಂಚಿ ಮೇಲುಗಂಚಿ ಕಂಚಿ ಕಡಗಂದ ಅರಮನೆಟ್ಟು ಎಡಬಾರಿ ನಂದನ ಬಲಬಾರಿ ನಂದನ ನಡುಬಾರಿ ನಂದನೊಡು 6 ಜಾತಿ ಸಂಪಿಗೆ ನೀತಿ ಕೇದಗೆ ಮುಗುರು ಮಲ್ಲಿಗೆ ಮುತ್ತಿ ತಾಮರದ ನಡುಟು ಆರುಲ್ಲೇರು. ಆ ಮುತ್ತಿ ತಾಮರೆ ಬಂಡ ಬೋವು ಐಡು ಬಲತ್ತಿಗೆ ಬೊಲಿಯ ಸಂಕಮಾಲೆ ಎಡತ್ತಿಗೆ ಕರಿಯ ಸಂಕಮಾಲೆ ಉಂಡು ತರತ ಮಿತ್ತು ಬುಲಿಯ ತತ್ರ ಉಂಡು ಅಂಚಿತನ ಬೆರ್ಮೇರಿ ಏರವು ಯಾನು ಮತ್ತು ತಂತ್ರ ಗ್ರಂಥಲೇನು ಮತ್ತು ಅಧ್ಯಯನ ಒಂಚೂರು ಅವೇನು ಮತ್ತು ತಿರ್ಗದ ಪಾಟ್ನಾಗ ಐಟು ಕೆಲವು ನಮನ ಉಲಯದ ಚಕ್ರಲು ನಮನ ದೇಹ ವೈಟಾತನಿಗೆ ಎಂದಾಂಡ ಸಪ್ತ ಧಾತುಲು ಎಡ್ದಾತನದು ಅನ್ಪೇರು ಅಂಚಂದಾಂಡ ಆ 7 ಕಡಲು ಅವೇ ಆದಿಪ್ಪ ಅವಳು ಬರ್ಪನಂಚಿತ್ನ ಇಡ ಪಿಂಗಳಾದಿ ನಾಡಿಲು ಮಾತ ಲಗದುಂತುದ ಐಟು ರಡ್ಡು ಸರ್ಪನಗುಲು ಮಿತ್ತು ಬತ್ತದುಂತುದೇರು ಕುಂಡಲಿನಿ ಜಾಗೃತಾದಿನ ಸ್ಥಿತಿಟುಂಡು ಅಪಗಾಂಡ ಮೂಲವತ್ತಿನ ಬೊಲಿಯ ಕಾಸಿಂಗೆ ಬೊಲಿಯ ದೇಸಿಂಗೆ ಕರಿಯ ಕಾಸಿಂಗೆ ಈ ರಡ್ಡು ಸರ್ಪನಗುಲು ಆ ನಮನ ನಾಡಿಲು ಜಾಗೃತವಾಯಿನಂಚಿತ್ನ ಸ್ಥಿತಿ ಅವು ಅದನ್ನಾಂಡ ಸಹಸ್ರಾರಡು ಅರಳಿದನಂಚಿತ್ನ ಮುತ್ತಿ ತಾಮರೆ ದಾರವೇಂದ್ರರು ಪನ್ಪೇರ್ದು ಯಾನ್ ಏರು ಪನ್ಪುನೆ ನಾಡೊಂದು ದಾರವೇಂದ್ರರು ಆರ್ಲ ಪನ್ಪುನುಂಡು ಆರ್ಲ ಒಂಜಿ ಆಧ್ಯಾತ್ಮಿಕವಾಯಿನಂಚಿತ್ನ ಕವಿ ಸಾಮಾನ್ಯ ಕವಿಯತ್ತು ದಾರವೇಂದ್ರ ಆರು ಪನ್ಪೇರು ವಿಶ್ವ ಮಾತೆಯ ಗರ್ಭ ಕಮಲ ಜಾತ ಪರಾಗ ಪರಮಾಣು ಸೂಕ್ಷ್ಮ ನಾನು ಒಂದು ಬಂದಿರು ಅರೆಗ್ಲ ಕಡೆಗೆ ತಿಕ್ಕಿನಿ ಕಮಲ ಆಯ್ತ ಪರಾಗ ಸೂಕ್ಷ್ಮಯಾನು ಪಣದಾಂಡ ಕುಡಂಜಿ ಹೊಸ ಸೃಷ್ಟಿಗೆ ಕಾರಣ ಅಪನಂಚಿತ್ನ ಪರಾಗದ ಸೂಕ್ಷ್ಮಯಾನು ಪನ್ಪುನವೇನು ಬಂದಿರು ಅಂಚಂದಾಂಡ ನಮನ ದೈವಲು ಮಾತ ಈ ತಾವರದ ನಡುಟು ಉದಿಯವೆಂದಿರು ಪನ್ಪುನವು ಆಯ್ತ ಕಲ್ಪನೆದಾದ ಅಂಚಂಡ ನಮನ ಪಾಡ್ದನ ಕಡದ ನಗುಲು ದಾಲ ಸಾಮಾನ್ಯದಗುಲು ಹತ್ತು ಅಗುಲು ಓಲ ಒಂಜಿ ಮನ್ನದ ಗೋಡೆ ಮುಲಿತ್ತ ಮಾಡದಡಿಟ್ಟು ದುಡಿ ಬಟ್ಟೊಂದು ತೆಂಬರೆ ಬಟ್ಟೊಂದು ಮತ್ತು ಕಟ್ಟಿನವು ಅಗಲ್ ನಾವು ಅವಲ ಒಂಜಿ ಆಧ್ಯಾತ್ಮಿಕವಾಯಿನಂಚಿತ್ನ ಸಾಧನೆನೆವು ಅಪಗಾಂಡ ನೆತ್ತ ಗುರುತ ಈ ತುಳುನಾಡದ ಸಂಶೋಧನೆ ಏತು ಮಾತ ನಡತನಂದ ಅಂಡಲ ಒಂದು ಒಂಜಿ ಯೂನಿವರ್ಸಿಟಿ ಏರ ಒಂಜಿ ಗೈಡ್ ಪಾಡ್ದು ಕೊರ್ನಿಂಚಿತ್ತ ಮಾರ್ಗೋಡು ಮಲ್ತೊಂದು ಪೋಂಡು ಅಂಡ ಕೇವಲ ನಮಗೊಂಜಿ ಆತ ಮೆಟೀರಿಯಲ್ಸ್ಲೇನ ಅಧ್ಯಯನ ಮಲ್ತದು ಒಂದು ಇಂಚುಂಡು ತೌಲನಿಕ ಅಧ್ಯಯನ ಅವು ಅಂಚುಂಡು ಇದೇನು ಮಾತ ನಮ್ಮ ಪಾತಿರೊಂದು ಒಂಜಿ ಆತ ಡಾಕ್ಯುಮೆಂಟೇಶನ್ ಕಲೆಕ್ಟ್ ಮಲ್ತದು ದುಂಬುದ ಪೀಳಿಗೆಗೆ ದೀವೋಲಿ ಬಿಡ್ನುಂದಾಂಡ ಅನುಭವಜನ್ಯವಾದ ಯಾನು ಸಂಕಮಾರ್ ಆರು ಮಸ್ತ್ ಭಾಷಣ ಮಲ್ದಿರುಂದಾಂಡಲ್ಲ ಕಡಿಲ್ದ ಆರ್ನ ಭಾಷಣ ನಮಗೆ ದಾಗಿ ಇಷ್ಟಾಪನಿಗೆ ಹೇಳುಂದಾಂಡ ಅವು ಆರ್ನ ಅನುಭವದ ಪಾತ್ರ ಅರೆಗಾಯಿನಂಚಿನ ಎಕ್ಸ್ಪೀರಿಯನ್ಸು ಅಂಚಾದ ನಮಗೆ ಅವು ಟಚ್ ಆಪುನು ಅಂಚಾದ ಇನಿತ ಈ ಚರ್ಚೆಡ್ ನಮಗೆ ಖುಷಿ ಆಪುನ ದಾಯಿಕೆ ಹೇಳುಂದಾಂಡ ಮುಲ್ಪ ಅಕಾಡೆಮಿಕ್ ಆದ ಒಂಜಾತ್ PhD ಮಲ್ತದು ಅಧ್ಯಯನ ಮಲ್ದಿನಗಲು ಇಲ್ಲೇರು ರಿಜಿಸ್ಟ್ರಾರ್ ಇಲ್ಲೇರು ಆಧ್ಯಾತ್ಮಿಕವಾಯಿನಂಚಿದ್ನ ವರ್ಗದಗಲು ಇಲ್ಲೇರು ಎನ್ನಂಚಿದ್ನ ದೈವದ ಎಂಕ್ಲೆಗೋ ಅಕಾಡೆಮಿಕ್ ಕ್ವಾಲಿಫಿಕೇಶನ್ ಎಂಕುಲು ದೈವದ ಕೊಡಿಡಿಟ್ಟು ಬೇಲೆ ಮಲ್ಪನಗು ಎಂಕುಲು ಭೂಮಿಗೆ ಚಕ್ರಮಂಡಲ ಬರೆದು ಐತ ಮಿತ್ತು ಬಲಿದೀದು ಮಿತ್ತಿಗೆ ಮತ್ತರ್ನೆ ಕುಕ್ಕೆಲಿ ಕಟ್ಟದು ದೈವದ ಬಾಲಭಂಡಾರನು ಜಪಡವನು ಅಪಗಂಡ ಈ ಮಾತ ಕ್ರಿಯತ ಪಿರೋಡು ಒಂಜಿ ತಾಂತ್ರಿಕವಾಯಿನಂಚಿದ್ನ ಆರಾಧನಾ ಪದ್ಧತಿ ಅಡಕವಾದುಂಡ ಐತ ಗುಟ್ಟುನು ಇನಿಕ್ಲ ನಮ್ಮನ್ನ ತುಳುನಾಡದ ಹಿರಿಯರ್ನಗಲು ಬುಡ್ದು ಕೊಡ್ತು ಜರ ಇಂಚ ಮಸ್ತ್ ಮಾತ ವಿಷಯಲಿಲ್ಲ ನರೇಂದ್ರ ರೈ ಇದೇರ್ಲ ಎಂಕ್ಲೆ ಬಾರಿ ಖುಷಿ ಆಪುನದ ಆಯ್ಕೆಂಡ ಆರು ಕೃಷಿ ತೊಟ್ಟುಗು ಈ ದೈವ ಆರಾಧನೆ ತುಳುವೆರ್ನ ಭಾಷೆ ಬದುಕನ್ನು ಒರಿಪೋಡು ಒಂದು ಆರು ಒಂಜಾತ ಬರೆ ಒಂದಿಪ್ಪೆ ಆರು ಬಂಡಿರ ಆಧುನಿಕತದ ಭರಾಟೆಡಿ ಇನಿ ಮಾತ ನಮ್ಮನ ಕೃಷಿ ನಾಶ ಒಂದುಂಡು ಜಾಗುಲಿಗೆ ಮಾತ ಕೆಂಪು ಮಣ್ಣು ದಿಂಜದ ಅಲ್ಪ ಮಾತ ಬಿಲ್ಡಿಂಗ್ಲು ಮಾತ ಲಕ್ಕೊಂದುಲ್ಲ ಆ ಬಿಲ್ಡಿಂಗ್ದ ಮಿತ್ತಿ ಎಲ್ಲ ಗುಲುದು ಲ್ಯಾಪ್ಟಾಪ್ ಹೊತ್ತು ನಂಚಿದ್ದ ಪೊಣ್ಣಾಗಿ ಈ ಮಣ್ಣದ ಮೂಲ ಸಂಸ್ಕೃತಿ ದಾದ ಬಂದು ತೆರಿಪವನಂಚಿದ್ದ ಕೆಲಸ ಹೊಡತು ಈ ಕಂಡದ ಅಡಿಟ್ಟು ಉರಲುಂಡು ಪಾಡ್ದನುಂಡು ನಾವೆರುಂಡು ನೊಗ ಉಂಡು ಬಲ್ಲ ಸೇರು ಪಾವು ದೈವಗು ಬೋಡಾಯಿನ ಪರಿಕರಲು ಒಂದು ಮಾತ ಇತ್ತ ಒಂಜಿ ಕಾಲಡು ಅಪಗಂಡ ಅವೇನು ಅಧ್ಯಯನ ಮಲ್ಪಡ ಅವೇನು ಒರಿಪೋಡು ಅನ್ಪುನಂಚಿತ್ನ ಆಶಯನದಿ ಒಂದು ನಮದಾದ ಮಲ್ತೊಂದುಲ್ಲ ಇನಿ ಈ ಕಾರ್ಯಕ್ರಮದ ಉದ್ದೇಶವೇ ಎಲ್ಲ ಏರಂದಾಂಡಲ ಒಂಜಿ ಸಮರ್ಥವಾಯಿನ ವ್ಯಕ್ತಿ ನಮನ ಮನ್ನಡು ದಾದತ್ತನನ್ನು ನಾಡೊಂದು ಬಿದಡಿ ಎಂದಾಂಡ ಆಯಗೊಂಜಿ ದಾಲ ಕೊಪ್ಪರಿಗೆ ದಲಗ ತಿಕ್ಕೊಡು ಅಂಚಿತನಿಗೆ ಬೋಡಾದು ಲೆಕ್ಕೇಸಿರಿ ಬಂಡದಾದ ಬೆರ್ಮೆರು ಬಂಡದಾದ ಒಂದೇನು ತೆರಿಪವನ ಅಂಚಿದ್ನ ಒಂದು ಎಲ್ಲಿಯ ಪ್ರಯತ್ನ ಮುಲ್ಪ ನಮ್ಮ ಮಲ್ತೊಂದುಲ್ಲ ಎನ್ನ ಪಾತೆರಾತೆ ಬ್ರಹ್ಮ ಬನ್ಪುನವು ಬ್ರಹ್ಮ ಸಾಯುಜ್ಯಾತ ಪರಮೋನ್ನತವಾಯಿನಂಚಿತ್ತ ಒಂಜಿ ಸ್ಥಿತಿಯೋ ಆ ಸ್ಥಿತಿ ಕೆಲವೊಂಜಾತ ಜಾಗಡಿ ಕೆಲವರಿಗೆ ಸಿದ್ಧಿ ಆತನು ಅಂಚಿತ್ನ ಸಾನ್ನಿಧ್ಯಲೇ ನಾವೇನು ಬ್ರಹ್ಮಸ್ಥಾನ ಅಂದ ಬಂಡಿರು ಒಲ್ಪ ಮಾತ ಸಾಧನೆಲಾತ ಅನೇಕ ವರ್ಷಗಳ ಕಾಲ ಆ ಮನ್ನಡು ಸಾಧನೆ ನಡೆದು ಆ ಮನ್ನಡು ಅನೇಕ ಉಪಾಸನೆಲು ನಡೆದ ತಾಂತ್ರಿಕವಾಯಿನಂಚಿತ್ನ ಉಪಾಸನೆ ನಡೆದ ನಂಚಿತ್ನ ಜಾಗುಲು
ಏರೇರಂಚಿತ್ನ ಬ್ರಹ್ಮತ್ವನ ಪ್ರಾಪ್ತಿ ಮಲ್ದೇರ ಅಗಲ್ನ ಪುದರಡ ಆಪುನಂಚಿತ್ನ ಆರಾಧನೆಲು ಇನಿ ತುಳುನಾಡದ ದೈವಾರಾಧನದ ಕೊಡಿಯಡಿಟ್ಟು ತುಯ್ಯಾರಂದಾಂಡ ಯಥೋ ದೈವಲ್ನ ಚರಿತ್ರೆಯಲ್ಲಡಿ ನಿಗಲೆಗೆ ಅಗಲಿಗೆ ಮಾತ ಬ್ರಹ್ಮತ್ವ ಪ್ರಾಪ್ತಿ ಮಲ್ದಿನಿ ಒಲ್ಪ ಪನ್ಪುನಂಚಿತ್ನ ಒಂದು ಜಾಗುಲು ಮಾತ ಉಲ್ಲೇಖಲು ತಿಕ್ಕುವ ಉದಾಹರಣೆಗೆ ನಮ್ಮ ಬೊಬ್ಬರಿಯ ಒಂದೊಂದು ದೈವಡು ಕಡಲಡು ಸಾಹಸನು ಬೇರೆ ನಂಚಿಂದ ಬಾರಿ ಮಲ್ಲ ದೈವ ಬೊಬ್ಬರಿಗೆ ಆ ಬೊಬ್ಬರಿಯೇ பெரிய கடைஞ்சாருக்கு போய் அல்படுத்து மரகட கனத்துது கொடிமலைகுட்டை கல்குடகல் தாரடகுண்டி தம்பட பரிவு பஞ்சமார கரிய ಅಲ್ಪಡ್ದು ಮಾತ ಮರನು ಕನತ್ತದು ಒಂಜಿ ಪಡವುಡು ಏಳರ ಅದೇ ಇನ್ನಿತ ನಮ್ಮ ಇನ ಮಲಮಲ್ಲ ಸಿಟಿ ತಂಚಿದೊಂಜಿ ಶಿಪ್ಲೆನ್ ಮತ ತೂಪ ಒಂಜಿ ಮಲಮಲ್ಲ ಟೌನ್ ದಾತದ ಮಲ್ಲ ಶಿಪ್ಲೆನ್ ತೂಪ ಅವೇನ ಆನಿ ಕಟ್ಟದೆ ಬೊಬ್ಬರಿ ಕಡದು ಕಡಲ್ದ ನಡುಕು ಬೋದು ಅವಳು ಮಾತ ವ್ಯಾಪಾರ ಸಾಪಾರ ಮಲ್ತ ಪಿರಬರ್ನಾಗ ಅವಳು ಕಡಲ್ದ ಮುಲ್ಪ ಓಲು ನಮ್ಮ ಕಾಪುದಲ್ಪ ತಾವರೆಕೆರೆ ಅಯ್ಯಂಗಲ ಕಟ್ಟ ಅಂದ್ರೆ ಮೂಲೂರದಲ್ಲಿ ಒಂದು ಜಾಗುಂಡು ಅಲ್ಪ ಆಯೆ ಬ್ರಹ್ಮತ್ವನ ಪ್ರಾಪ್ತಿ ಆಯೆ ಬ್ರಹ್ಮತ್ವ ಆಗಿ ತಿಕ್ಕಿಡು ಆಯೆ ಒಂದು ದೈವ ಆಯೆ ಅಂತ ಮುಗೇರ್ಲೇನ ಕತೆ ಬರ್ಪುಂಡು ಮುಗೇರ್ಲು ಬ್ರಹ್ಮೆರಗುಂಡಿಗೆ ಬೋದು ಕಡುಬಾಡಿಯರು ಅಲ್ಪ ಅಗಲು ಅಗಲೇನು ಬ್ರಹ್ಮೆರಗಲೇನು ಅಡಿಕಂತ ಏರು ಅಗಲು ಬ್ರಹ್ಮತ್ವ ಬೇರು ಅಗಲು ದೈವಲಾಯರು ಕೋಟಿ ಚೆನ್ನೈರು ಕೆಮ್ಮಲೆತ್ತ ಬ್ರಹ್ಮೆರ್ನ ಅಧಿಕಾರಡು ಅಗಲು ಬ್ರಹ್ಮೆರಾಯರು ಅಗಲು ಬ್ರಹ್ಮತ್ವ ಪ್ರಾಪ್ತಿಯಾರ ಇಂಚ ಬ್ರಹ್ಮ ಮುಗೇರ್ಕಳ ಬ್ರಹ್ಮ ಬೈದರ್ಕಳ ಇಂಚ ಮತ್ತೆ ಬರಿನಾಗ ಬ್ರಹ್ಮವನ್ನ ಸೇರ್ಪೊಂದ ಆಯ್ಕೆಂದ ಅಗಲು ಆ ಸ್ಥಿತಿಗೆ ಪೋತಿರಂದ ಅರ್ಥ ಒಂಜಿ ಮಲ್ಲ ಸರ್ವರ್ ಇಡೀ 200-300 ಕಂಪ್ಯೂಟರ್ ಆಪರೇಟ್ ಆಪ ಒಂಜಿ ಪ್ರಧಾನವಾಯಿನಂಚಿಂದ ಸರ್ವರ್ ಐಟ್ದು ಮಾತ ಇಗ್ಲ ಒಂದು ಈ ರೀತಿ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಒಂಜಿ ಬಾರಿ ಮಲ್ಲ ಸರ್ವರ್ ಕೇಳಿದ ನಾವು ಬ್ರಹ್ಮೇರ್ ಇಡೀ ದೈವಾರಾಧನೆ ಇನಿ ಒಂದು ದಿನ ಬ್ರಹ್ಮೇರ್ನ ಬರ ಒಂದು ಎನ್ನ ಅಭಿಪ್ರಾಯ ಒಂದೇನು ಮಾತೆಲ್ಲ ಒಪ್ಪೊಡುಂದಲ್ಲ ಹೆರಗ್ಲ ಒಂದಿಜ್ಜಿ ಎಂಗ್ಲು ಪ್ರತಿಯೊರಿಯಾಗಲ ಅಭಿಪ್ರಾಯ ಬೇದಲು ಮತ ಇಪ್ಪ ಅಂಚನೆ ಎಳುವೆರು ಸಿರಿಕಲ್ನ ಕತೆ ಬರ್ನಾಗ ಅಕ್ಕೆರಸು ಪೂಂಜೆದಿ ಮಗೆ ಕುಮಾರೆ ಸಾಮು ದಾರು ಸೊನ್ನೆ ಗಿಂಡೆ ಮುಗುಲು ಮಾತ ಈ ಏಳುವೇರು ಸಿರಿಕಲ್ನಗುಲು ಹಬ್ಬಗದಾರಗ ಮುಗುಲು ಮಾತ ಏಳುವೇರು ಸಿರಿಕಲ್ನಗುಲು ಮುಗುಲ್ನ ಮಾತ ಬ್ರಹ್ಮೆರ್ನುಟ್ಟು ಸೇರೊಂದು ಅಗುಲ್ಲು ಒಂಜಿ ಆರಾಧನೆ ತೊಂದಿರು ತುಳುನಾಡಿಂಚ ತುಳುನಾಡಿನ ಮಸ್ತ್ ಮಾತ ಬ್ರಹ್ಮೆರಿಗೆ ಸಂಬಂಧಪಟ್ಟಿನ ಶಕ್ತಿಲಿಲ್ಲ ಆ ಬ್ರಹ್ಮೆರ್ನ ಉಲ್ಲೇಖದ ಬಗ್ಗೆ ಅನೇಕ ಪುಸ್ತಕಗಳು ಬೈದ ಜನಾರ್ದನ ಭಟ್ರು ಬ್ರಹ್ಮರು ಏನಾದರೂ ಒಂದು ಪುಸ್ತಕ ಬರೆಯರು ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಒಂಜಿ ನಾಗಬೆರ್ಮ ಒಂಜಿ ಪುಸ್ತಕ ಬರೆಯರು ಅಂಚನೆ ಅನೇಕ ಚರ್ಚೆಲು ಮಾತ ಬ್ರಹ್ಮೆರ್ನ ಬಗ್ಗೆ ಆತಿನೊಂಡು ಅಂಡ ಬೆತೆ ಬೇತೆ ದೇಶದ ಬೆತೆ ಬೇತೆ ನಂಬಿಕೆಲೆಡು ತಿಕ್ಕುನಂಚಿದ್ನ ಬ್ರಹ್ಮೆರ್ಲ ತುಳುನಾಡದ ಬೆರ್ಮೆರೆಗ್ಲ ಇಪ್ಪುನ ಸಾಮೀಪ್ಯದಾದ ಕೇಳಿದ ಅಂಡ ಬ್ರಹ್ಮೆರು ಅನ್ಪುನವು ಒಂಜಿ ಸ್ಥಿತಿ ಅನೇಕ ಜನ ಆ ಬ್ರಹ್ಮತ್ವನು ಪ್ರಾಪ್ತಿ ಮಲ್ದೇರು ಅಗುಲು ಅಂಚಿತ್ನ ಶಕ್ತಿಲು ಆತಿರು ಇನಿ ಬ್ರಹ್ಮಸ್ಥಾನ ಪನ್ಪುನ ಅಂಚಿತ್ನ ಜಾಗಗೆ ನಮ್ಮ ಪೋಯಂದಾಂಡ ಇತೆ ಉದಾಹರಣೆಗೆ ಗರಡಿಗೆ ಪೋಯ ಗರಡಿಡಿ ಎಂಚ ಪಂಚಭೂತಲ್ನ ಆರಾಧನೆ ಏತು ಪೊರ್ಲಿಡುದುಲೆ ತುಳುನಾಡದ ಸಂಸ್ಕೃತಿ ಒಂಜಿ ಸಿಂಗದಾನ ಅಂತ ಮಲ್ಪೇರ ಗರಡಿಡು ಒಂಜಿ ಶಾಶ್ವತವಾಯಿನಂಚಿತ್ನ ಸಿಂಗದಾನ ಪುಂಡು ಕೆಲವು ಕಡೆ ಮಲರಾಯನ ನೇಮವತನಕ ಸಿಂಗದಾನ ಮಲ್ಪೇರೆ ಐಟ್ ಪಂಚಭೂತಲ್ನ ಆರಾಧನೆ ಏತು ಪೊರ್ಲುದುಲೆ ಸುರೂಕು ಭೂಮಿ ಐಕೊಂಜಿ ಸುತ್ತೆದಿಯರು ಐದು ಬೊಕ್ಕ ಅಂಚಿಂಚಿಡು ದೇವರೆಗೆ ಬ್ರಹ್ಮೆರೆಗೆ ಕೊಂಬುದ ಗಿಂಡೆಡು ನೀರು ದಿಯರು ಜಲ ಬತ್ತಲು ನೀರು ಬತ್ತಲು ಒಂಜಿ ಐದು ಬೊಕ್ಕ ಅಗ್ನಿ ಒಂಜಿ ದೀಪ ಬತ್ತಾಯರು ಅಡೆಗೆ ಮೂಜಿ ಪಂಚಭೂತಲೆಡು ಮೂಜಿ ಬತ್ತನ ಐತ ಮಿತ್ತದ ಅದೆಟ್ಟು ಗಾಳಿ ದೇವರು ಆಕಾಶ ದೇವರು ಅಂತ ಬರೆದಿದ್ದಾರೆ ಅಣ್ಣದಾಂಡ ಆ ಪಂಚಭೂತಲ್ನ ಕಲ್ಪನೆ ನಮ್ಮನ್ನ ಗರಡಿಲೆಡು ಬ್ರಹ್ಮೆರ್ನ ಆರಾಧನೆ ಇನಿಕ್ಕಲ ಉಂಡು ಅಂಚಾದು ಆ ಪಂಚಭೂತಲೆಗೆ ಅಧಿಪತಿ ಆಯ್ನಂಚಿತ್ನ ಬ್ರಹ್ಮೆರು ಇಡೀ ಸೃಷ್ಟಿನ ನಡಪವನಂಚಿತ್ನ ಒಂಜಿ ಅಗೋಚರವಾಯಿನಂಚಿತ್ನ ಶಕ್ತಿ ಏರು ಈ ಮಾತ ಒಂಜಿ ನಮ್ಮ ಸಗುಣವಾಯಿನಂಚಿತ್ನ ಕಲ್ಪನೆ ನಡಿಪುನಂಚಿತ್ನ ಮಾತ ದೈವಿ ಶಕ್ತಿಲು ಮಾತವುಲ್ಲ ಅವೇನು ಮೀರಿದಿನಂಚಿತ್ನ ಒಂಜಿ ನಿರ್ಗುಣವಾಯಿನಂಚಿತ್ನ ಸ್ವರೂಪ ಉದೇನು ತೋಡುಂದಾಂಡ ನಿಗಲೇ ಬಾರಿ ಪೊರ್ಲುಡು ಒಂಜೇ ದೇವಸ್ಥಾನ ಒಂದೇನು ತೂವರ ಸಾಧ್ಯ ಆಪುನು ಎಂಗಲ್ನ ಉಡುಪಿದ ಹಿರಿಯಡ್ಕದ ವೀರಭದ್ರ ದೇವಸ್ಥಾನ ಅವೊಂಜಿ ಬಾರಿ ಪ್ರಧಾನವಾಯಿನಂಚಿತ್ನ ಆಲಡೆ ಕ್ಷೇತ್ರ ಅಲ್ಪದ ಆಲಡೆನಗಿರ್ತದೆ ಜೀರ್ಣೋದ್ಧಾರಗೊಂದು ಜತ್ತಿರು ಜಪ್ಪುನಗ ಇನ್ನಿತ ಪ್ರಶ್ನೆದಾಗಲು ಕೆಲವರು ಮತ್ತು ಆ ಮೂಲ ಬ್ರಹ್ಮೇರ್ನ ಕಲ್ಪನೆದ ಬಗ್ಗೆ ವಿಮರ್ಶೆ ಮಲ್ದಿಜೇರು ಚಿಂತನೆ ಆಯ್ಜಿ ಹೋಯರು ನಗರಿದ ಗೊಬ್ಬರನ್ನು ಬಿಚ್ಚಾಯರು ಬಾರಿ ಮಲ್ಲ ಒಂಜಿ ದುರಂತನೆ ನಡೆದದ್ದು ಕೆಲವು ಜೀವಲು ಮಾತಾಯಿಟ್ಟು ಕಡೆಗೆ ಪ್ರಶ್ನೆ ಮಲ್ಪನ ಗೋದಾಣಿಗೆ ನೆಟ್ಟು ಮೂಲ ಬ್ರಹ್ಮ ಸಾನ್ನಿಧ್ಯವನ್ಪುನವು ಅವಿ ನಿಕ್ಲ ಚರಸ್ಥಿತಿ ಉಂಡು ಅವೇನು ಸ್ವರೂಪು ಸರಿ ಮಲ್ಪಡು ಆರು ಸರಿಯೇ ಇರಂದಾಂಡ ಬೊಕ್ಕದ ಮಾತ ವ್ಯವಸ್ಥೆ ಸರಿಯಾವುದು ಬೋಪುನು ಕಡೆಗೆ ಮೂಲ ಬ್ರಹ್ಮಸ್ಥಾನ ಓಲು ಅವಳು ತೂರಾಗ ಒಂಜಿ ಖಾಲಿ ಒಂಜಿ ಕಲ್ಲಡು ಬ್ರಹ್ಮೇರ್ನ ಸಂಕಲ್ಪ ಉಂಡು ಬುರತ್ತ ಕಲ್ಲಡು ಸಂಕಲ್ಪ ಅವೇನು ಸ್ವರೂಪು ಸರಿ ಮಲ್ತೇರು ಅವು ನಮ್ಮನ ಸುರೂತ ತುಳುವೆರ್ನ ಮೂಲ ಬ್ರಹ್ಮೆರವು ಐಕ್ ಸಂಬಂಧಪಟ್ಟದ ಕೆಲವು ಮನೆತನಗಳು ಅಲ್ಪ ಪಡ್ಡಮದ ಇಲ್ಲುಂಡು ಅಥವಾ ಬೇತೆ ಬೇತೆ ಇಲ್ಲದಗಳು ಅಗುಲು ಅಲ್ಪದ ಮನೆತನದಗಳು ಐತ ಆರಾಧನೆ ಮಲ್ತೊಂದಿತ್ತೇರು ಐದ ಬೊಕ್ಕ ಐತ ಪಿರವುಡು ನಾಗಬ್ರಹ್ಮೇರ್ನ ಸಾನ್ನಿಧ್ಯ ಉಂಡು ರಡ್ಡನೆ ಬ್ರಹ್ಮೇರ್ ಬತ್ತೀರು ನಮಗೆ
ಐದು ಪಕ್ಕ ಉಲೈ ಬರ್ನಗ ಬ್ರಹ್ಮಲಿಂಗೇಶ್ವರ ಬನ್ಪುನಂಚಿತ್ನ ಸಾನ್ನಿಧ್ಯ ಉಂಟು ಒಂಜಾತು ಶೈವ ಮತ ಪರಂಪರೆದ ಪ್ರಭಾವದ ಕಾಲೋಡು ಆಯ್ನ ಚಿತ್ನ ಬ್ರಹ್ಮೇರ್ನ ಕುಡೊಂಜಿ ನವೀಕೃತ ಸ್ವರೂಪ ಅಲ್ಪನೆಂಡು ಬ್ರಹ್ಮಲಿಂಗೇಶ್ವರ ದೇವಿ ಆಗಮೋಕ್ತವಾಯಿನಂಚಿತ್ನ ಬಲಿ ರಥೋತ್ಸವ ಒಂದು ಮಾತ ನಡಪುನ ಬ್ರಹ್ಮಲಿಂಗೇಶ್ವರ ದೇವರಿಗೆ ಒಂದು ಮಾತ ಆಗಮೋಕ್ತವಾಯಿನಂಚಿತ್ನ ದೇವಾಲಯ ಪರಂಪರೆಡು ಬ್ರಹ್ಮಲಿಂಗೇಶ್ವರ ದೇವರಿಗೆ ಒಂದು ಪೂರ ನಡಪು ಉತ್ಸವ ಬಲಿ ಪ್ರತಿ ಒಂಜಿಲ ಐಕ್ ನಡಪು ಐದು ಪಕ್ಕ ಜೈನರ್ನ ಕಾಲೋಡೊಂಜಿ ಹೊಸ ಬದಲಾವಣೆ ಆಡು ಉಲಾಯ್ಡು ಪೋಯರಂದಾಂಡ ಇನಿಕಲಲ್ಪ ಬೇದ ಬೇದ ಉಲಾಯ್ಡು ಒಟ್ಟಿಗೆ ಒಂಜಿ ಪೀಠೋಡು ವರ್ಮ ಶಕ್ತಿಲು ಹಿರಿಯಡ್ಕದ ದೇವಸ್ಥಾನೋಡು ಪ್ರಧಾನವಾದ ಅಲ್ಪ ಮಿತ್ತಡು ಖಡ್ಗೇಶ್ವರೇ ವಾಂಚಿತಾರ್ತೆ ಬಕ್ಕ ಇಂಚಿಡು ಚಂಡಿಕೇಶ್ವರಿಂದ ಸಿರಿ ಓ ಒಂಜಿ ನಮ್ಮನ ಸಿರಿನ ಮೂರ್ತಿ ಉಂಟು ಪ್ರಾಚೀನವಾಯಿನಂಚಿದ್ನ ಅರಪ್ಪ ಮೇಂಜೋದಾರದ ಮತ ಎಂಚ ಮೂರ್ತಿಲುಲ್ಲನ ಆತ ಕಾಲ ಬಾರಿ ಪಿರಾಗದ ಐತ ಇನಿ ರೇಡಿಯೋ ಕಾರ್ಬನ್ ಟೆಸ್ಟ್ ಪುರ ಮಲ್ತಿನಾಂಡ ಇದು 1000 ವರ್ಷ ಪಿರವು ಅಂಚಿತ್ತನ ಮೂರ್ತಿ ಐಕೆ ಚಂಡಿಕೇಶ್ವರ ಇಂದಿನ ಪುದರ್ದಿತ್ತೇರು ಅವುಂಡು ವಾಂಚಿತಾರ್ತೆ ಖಡ್ಗೇಶ್ವರೇ ಚಂಡೇಶ್ವರಿ ಐಟ್ ಪುನಃ ಖಡ್ಗೇಶ್ವರ ಪುನಂಚಿತ್ನ ಸ್ವರೂಪ ಅವು ಬೆರ್ಮೇರ್ನ ನಮ್ಮನ ಅಶ್ವಾರೂಢ ಯಕ್ಷಬ್ರಹ್ಮನ ಸ್ವರೂಪ ಮಾತ ಗರಡಿಲೆಡೆ ಹೆಚ್ಚಾದಿ ಪುನಂಚಿತ್ನ ಸ್ವರೂಪದ ಒಂಜಿ ಬೆರ್ಮೇರು ಅವು ಆ ನಂತರದ ಕಾಲದ ಬದಲಾವಣೆ ಇಂಚ ಒಂದೇ ದೇವಸ್ಥಾನೋಡು ನಮಕ್ 4 ರೀತಿಯ ಬೆರ್ಮೇರನ್ನು ಹಿರಿಯಡ್ ಕಡ್ದುವರ ಸಾಧ್ಯ ಐದು ಬಕ್ಕಲ್ಪ ಅಡಕತ್ತಾಯರಿಗಿಲ್ಲ ಇರೋದಾಗ್ಲಿಲ್ಲ ದಾದನ ವಾಗ್ವಾದೋಲ ಆಯಗೆ ಏನಂದಜಿ ಕೆಳದಿ ಸಂಸ್ಥಾನದಗಲು ರೂಲಿಂಗ್ ಹಿಡಿತಿನಂಚಿತ್ನ ಕಾಲೋಡು ಇಪ್ಪರೆಯವು ಅದಾಗ ಆರ್ಬೋದು ಕಾಂಡೆಡ ಒಲ ತಪಸ್ಸು ಮಲ್ತದ್ದು ವೀರಭದ್ರನ ಒಲಿಸ ಒಂದು ಬತ್ತೇರು ಬನ್ಪುನಂಚಿತ್ನ ಕತೆ ಬರ್ಪು ಬಾರಿ ಪೊರ್ಲುದ ಕತೆ ಪಣದಾಂಡ ತುಳುನಾಡಿ ಎಂಚ ಒಂಜಿ ಆರಾಧನಾ ಪದ್ಧತಿಲು ಒಂಜಿ ಓವರ್ ಲ್ಯಾಪ್ ಒಂದು ಬೊತ್ತ ಒಂಜೈತ ಮಿತ್ತು ಲೇಯರ್ ಬೈ ಲೇಯರ್ ಅವೇನು ನಮ್ಮ ವರಾನೆ ಕುಲ್ದು ವಿಮರ್ಶೆ ಮಲ್ಪರ ಆಪಿಸಿ ಅಂಚ ಅದು ದೈವಾರಾಧನೆ ಬನ್ಪುನವು ಒಂದು ಅನುಭವಕ್ಕೂ ಮಾತ್ರ ತಿಕ್ಕುನು ಬಿಟ್ಟು ಅಂಡ ಒಂದೇನು ನಾಡೊಂದು ಪೋಯಿನಾತ ನೆಟ್ಟು ಗೊಂದಲಲು ಜಾಸ್ತಿ ಒಂದು ಪೋಪ ನಮ್ಮ ಈ ಪಜಲ್ ಮಲ್ತಿಲಕ್ಕ ಒಂಜಿ ಬರಿತ ಕಲರ್ ಸರಿ ಅವನು ಬರ್ನಾಗ 4 ಬರಿತ ಬಿಚ್ಚೊಂದು ಬರ್ಪು ಲೆಕ್ಕೇಸಿರಿನ ಕತೆಲ ಆತ ಲೆಕ್ಕೇಸಿರಿನ ಕತೆ ಇನಿ ನಮ್ಮ ಮಾತ ಎಂಕುಲು ಮಾತ ಸಾಮಾನ್ಯವಾದ ಪನ್ನಗ ಬನ್ಪ ಆಲೊಂಜಿ ನಾಗ ಕನ್ನಿಕೆನ ಸ್ವರೂಪದ ಶಕ್ತಿ ಅವೆಲ್ಲ ಉಂಡು 7 ಗೋಲ್ದ ಐಕ ಅಣಿ ಮಿತ್ತುಡು ನಾಗನ ಸ್ವರೂಪದ ಒಂಜಿ ನಾಗಲಾಂಛನ ಸರ್ಪಲಾಂಛನದ ದೈವವು ಒಣ್ಣು ದೈವ ದಯಗೆ ಎಣದಂಡ ಅಲ್ಲೇ ಪನ್ನಗ ಬನ್ಪ ಬಾನೋಡು ತೆಡಿಲು ಭೂಮಿಡು ಪುಂಚೋಡು ಮಾಶೇಷೆ ನೀರುಡು ನಿಗರಾಲು ಮಾಶೇಷಗ ತಂಗಡಿ ಭೂಮಿ ತೂಕಂದ ದೈವ ಬಾಲೆ ಮದಿಮಾಲು ಕನ್ಯಾವು ಲೆಕ್ಕೆ ಸಿರಿ ಬಂದು ಅಲ್ಲಿನ ಮಾತು ವರ್ಣನೆ ಮಲ್ಪ ಸಿರಿ ಬಣ್ಣದ ಅಂಡ ಪುಣ್ಯ ಅವೇನೆ ಇಂದಿರಾ ಹೆಗಡೆ ಸಿರಿ ಬಾರಿ ಲೋಕ ಅನ್ನೊಂದು ಪುಸ್ತಕ ಬರೀತೇರು ಆರ್ನ ದುಮ್ಮದ ಒಂಜಿ ಪುಸ್ತಕಗಳು ಸ್ವಲ್ಪ ನಾಜಿ ತುಯ್ಯನ ನೆನಪೆಂಕ್ ಈ ಜೈನ ಪದ್ಮಾವತಿ ಅವೇನು ಲೊಕ್ಕಿ ಹಬ್ಬೆ ಅಂದ ಬುಧರೊಂಡಿಗೆ ಆಲೇ ಲೆಕ್ಕೆ ಸಿರಿ ಆದಿಪ್ಪರ್ಲ ಯಾವ ಬಂದ್ಪುನಂಚಿತ್ತ ಒಂಜಿ ಅಭಿಪ್ರಾಯ ಒಂಜಿ ಗಡಿಟಾರ ಪಣದಾಂಡ ಜೈನರ್ನ ಕಾಲದ ಅಗಲ್ನ ಯಕ್ಷಾರಾಧನೆ ಜೈನರ್ನ ಕಾಲೋಡು ಬಾರಿ ಪ್ರಬಲವಾದ ನಮ್ಮನ ಉರುಡು ಬತ್ತು ಯಾಕೆಂದ್ರೆ ಅಗಲ್ನ ಇಟ್ಟು ತೀರ್ಥಂಕರ್ಯರ್ನ ಆರಾಧನೆ ಉಂಡು ಪ್ರತಿ ಒಂಜಿ ತೀರ್ಥಂಕರ್ಯರೆಗ್ಲ ಯಕ್ಷಿನಗಲ್ನ ಕಲ್ಪನೆ ಅಗಲ್ನ ಇಟ್ಟು ಅಂಚಾದ ಆ ಯಕ್ಷಾರಾಧನೆ ಹಿಡಿದು 5 ದಿನಾಲು ಲೆಕ್ಕೆ ಸಿರಿ ಬನ್ಪುನಂಚಿತ್ತ ಒಂಜಿ ವಾದ ಅಂಚಾದ ಆ ಯಕ್ಷೇಶ್ವರಿಯೇ ಲೆಕ್ಕೆ ಸಿರಿ ಆದಿಪ್ಪು ಯಕ್ಷ ಸಿರಿಯೇ ಲೆಕ್ಕೆ ಸಿರಿ ಆದಿಪ್ಪು ಇಂಚ ಮಾತ ಆ ಶಬ್ದಲೆನ ಪತ್ತೊಂದು ನಾಡೊಂದು ಪೋಣದಾಂಡ ಇಂಚ ಮಾತ ಕಲ್ಪನೆ ಹೇಳ್ತಿ ಐದು ಬೊಕ್ಕ ಕೌಡಿಕಾನ ಲೆಕ್ಕೆ ಸಿರಿ ಬಂದೊಂಜಿ ಬೇತೇನೆ ಪ್ರತ್ಯೇಕವಾಯಿನಂಚಿತ್ನ ಶಕ್ತಿ ಉಂಡು ಅಲ್ಲಿಗೆ ಮಾರಿತೂಟೆ ಉಂಡು ಅಲ್ಲಿಗೆ ಕೈಟು ಮಲಯಾಳಿ ಬಾಲು ಬನ್ಪುನಂಚಿತ್ನ ಸಮರದೇವತೆ ಆಲು ಮಾರಿತೂಟೆಗೆ ಪೂರ್ಣ ಕ್ರಮ ಉಂಡು ಅಲ್ಲ ಬಾರಿ ವಿಶೇಷವಾಯಿನಂಚಿತ್ನ ಆಯ್ತ ಕಟ್ಲೆನೆ ಬೇತವು ಅವು ಕೇರಳ ಗಡಿ ಬಾಗಡಿ ಪುನಂಚಿತ್ನ ಒಂಜಿ ಲೆಕ್ಕೇಸಿರಿ ಕೌಡಿಕಾನ ಲೆಕ್ಕೇಸಿರಿ ಪಾದೆ ಬಂದ ಈಗ ಸಂಬಂಧಪಟ್ಟಿನ ಜಾಗನೆ ಉಂಟು ಅವೇ ನಮ್ಮ ಬೆಳ್ತಂಗಡಿದಂಚಿ ಬರ್ನಾಗ ಪಡಂಗಡಿರು ಶಂಕರ ಬಾಲೋಲಿ ಕೋಟೆನ್ನ ಬಾಲೋಲಿ ಕಟ್ಟದ ಲೆಕ್ಕೇಸಿರಿನ ಕಲ್ಪನೆ ಬೇತೆ ಆಯ್ತ ಕಟ್ಲೆನೇ ಬೇತೆ ಲೋವೆ ಮಂಟಪ ತರೆಕ್ ಚಪ್ಪರ ಗುಂಬು ಪಾಡ್ದು ಒಂಜಿ 14 ಅಂತರದ 15 ಬೂಳ್ಯದ ಕಟ್ಲೆ ಉಂಟು 14 ಸಾಧಾರಣ ನೇಮಸುರ ಒಡ್ಡ ಒಂಜಿ ಮುಜಿನ ಕಟ್ಲೆ ಐಟಲ್ಲಿಗೆ ಧರ್ಮ ನೇಮ ಕೊರ್ಪುನಂಚಿತ್ನ ಕಲ್ಪನೆ ಬರ್ಪುನು ಲೆಕ್ಕೆ ಸಿರಿ ಬಂದಂಡ ಏತು ಪ್ರಧಾನವಾಯಿನಂಚಿತ್ನ ಒಂಜಿ ಪ್ರಚಂಡವಾಯಿನಂಚಿತ್ನ ಶಕ್ತಿ ಅವು ಗೇಣದಂಡ ಅಲ್ಲೇನೆ 7 ಅಲ್ಲಿಗೆ 14 ಅಂತರದುಂಪ ಮಲ್ತದ ಐದನ್ನು ಅಡುಟು ಮಂಡಲನು ಬರೆದು ಒಂಜಿ ಬಾರಿ ಮಲ್ಲ ತಾಂತ್ರಿಕ ಆರಾಧನದ ಕಲ್ಪನೆ ಅಲ್ಪ ನಮಗೆ ತಿಕ್ಕು ಆ ಕಾಲೋಡು ಇಂಚೆಂಚಿತ್ನ ತಾಂತ್ರಿಕ ರೀತಿಯರು ಬಂದನೀಗ ಒಮ್ಮತ ತಿಕ್ಕೊಂಡು ಸುನ್ನೋಡು ಸೂತ್ರ ಮಲ್ತೇರು ಗಂದೊಡು ಗೋಡೆ ಕಟ್ಟಿಯರು ಬಚ್ಚಿರದ ಬನಿದಂಪ ಪಾಡಿಯರು ಕರ್ಮುಡು ಗಜಗಂಬ ಪಾಡಿಯರು ಪಿಂಗಾರಡು ಗಿಡ್ಕೆನ್ ಕಟ್ಟಿಯರು ಆದ ಮಲ್ತದು ಐಕ್ ಅಲೆಗೆ ಕಲಸರಿತ ಮುದ್ರೆಡು ಬೆಲ್ಲದ ದಿಕ್ಕೆಲು ಗಂಧದ ಕನಕಡು ಅಲೆಗೆ
ಚರ್ವನು ವೈಪಾದು ಅಲೆಗೆ ಆ ನೇಮನು ಕೊರಿಯರು ನೇಮ ಸಂದು ಬತ್ತನ ಇಜ್ಜಂದು ತೂವರೆ ಕಡೆಗೆ ಸಕನ ತೂಪನ ಕ್ರಮ ಉಂಟು ಆ 7 ಕೋಲುದ ಅಣಿಕಟ್ಟಿನ ಇತ್ತ ಕೊಡಿ ಕೊಂಜಿ ಬೊಲ್ಲಿಯ ಸಹಸ್ರ ಕೊಟ್ಟದ ಬೊಲ್ಲಿಯ ಕೋರಿನ ಕಟ್ಟರೆ ಉಂಟು ಆ ಕೋರಿನ ಕಡೆಗೆ ಜಾದು ಒಂಜಿ ತಡ್ಪೆಡು ಕಲ್ಲಬಾರು ಪಿಂಗಾನಿಡು ಪೇರದಿ ಓಡು ಆ ಕೋರಿ ಬತ್ತದ ಪೇರ್ನು ಬರ್ನಂದಾಂಡ ನೇಮ ಸಂದು ಬತ್ತನಿಂದ ಲೆಕ್ಕ ಒಂಜಿ ವೇಳೆ ಬಾರು ಮೀನಿ ತಿಂಡಂದಾಂಡ ಕೊರ್ನ್ಯಾಗ ದಾದಾಂಡ ಒಂಜಿ ಗಂಡ ಅಂತಾರೆ ಉಂಡು ಲೆಕ್ಕ ಇಂಚಿತನ ಒಂಜಿ ಬಾರಿ ಮಲ್ಲ ಒಂಜಿ ತಾಂತ್ರಿಕ ವಿಧಿ ಲೆಕ್ಕೇಸಿರಿಗೆ ಸಂಬಂಧಪಟ್ಟದುಂಟು ಈ ಲೆಕ್ಕೇಸಿರಿನ ಪ್ರಸರಣದ ವಿಸ್ತಾರ ತುಂಡುಂದಾಂಡ ಸಾಧಾರಣ ಪಂಜುರ್ಲಿ ಬೊಕ್ಕ ಪಿಲ್ಚಂಡಿನ ಪುಂಡುಂದಾಂಡ ಲೆಕ್ಕೇಸಿರಿನಾತು ವಿಶೇಷವಾದ ಪ್ರಸರಣ ನಮಗೆ ಬೇತೆ ಉಲ್ಲ ದೈವ ದಿಕ್ಕಿದ ಈಗ ಉಡುಪಿ ಹಂಚಿ ಬತ್ತಾರಂದಾಂಡ ಗಂಗೆನಾಡಿ ಕುಮಾರಿ ಒಡಿಲ್ತಾಯಿ ಒಂದು ದೈವ ಆ ದೈವದ ಚರಿತ್ರೆಲ್ಲ ಒಂತೆ ಲೆಕ್ಕೇಸಿರಿಗೆ ಸೇರಂಬೋಪುಂಡು ಲೆಕ್ಕೇಸಿರಿಯೇ ಮೂಲೊಡವು ಲೆಕ್ಕೇಸಿರಿಯೇ ಬಂದ್ಪುನವು ತಿಕ್ಕೊಂಡು ನಮಗೆ ಅಂಚನೆ ಎಂಗ್ಲ ಕಾರ್ಲದಲ್ಪ ಬರ್ನಾಗ ಬನ್ನಡಕತ್ತಾಯಿ ಅನ್ನೊಂದು ದೈವ ಉಂಡು ಅವು ಮೂಲೋಡು ಲೆಕ್ಕೇಸಿರಿ 1000 ಪಾಲದ ಅನಿಟ ನಡಪುನಂಚಿತ್ನ 4-5 ತಾಯಿ ಸಜೀಪದ ನೇಮ ಅವಲ ಮೂಲತಃ ಲೆಕ್ಕೇಸಿರಿ ಬಂದ್ಪುನಂಚಿತ್ನ ಕಲ್ಪನೆ ಈ ನಮ್ಮ 4 ಕುಟುಂಬದ ಕಟ್ಟಿಡು ತೋಂಡುಂದಾಂಡ ಅಲ್ಪ ದೈವ 12 ಯಾನು ಮೂಡಾಯಿಡು ಮೂಡೊಟ್ಟುನಾರು ಪಡ್ಡಾಯಿಡು ಪಡ್ಡೊಟ್ಟುನಾರು ಗೋಪುರಡು ತುಯ್ಯಂದಾಂಡ ಗೋಪುರ ಉಂಡಿ ಕಂಚಿಮಾರ ಕಟ್ಟೆಡು ಕಂಚಿಮಾರ ಉಂಡಿ ಗೌರಿಮಾರ ಕಟ್ಟೆಡು ದೈವಗು ಜಟ್ಟಿನಾರು ಅಂಗನ ಜತ್ತೆಂದಾಂಡ ಯಾನು ಅಂಗಂತಾಯಿ ಕುಡುಮ ಕ್ಷೇತ್ರಕ್ಕೂ ಬರ್ನಾಗ ಒರ್ತಿ ಕಾಳರಕಾಯಿ ಯಾನೆ ಬಂದ್ರು ಧರ್ಮದೇವತೆ ನೊಟ್ಟಿಗೆ ಒರಿ ಅಣ್ಣಪ್ಪ ಕುಮಾರೆಲ್ಲ ಯಾನೆಂದ ಆ ದೈವ ಬಂದ್ರು ಪಣ್ಣದಾಂಡ ಯಾನ್ ಅವೇನೆ ಬನ್ನಿ ದೈವಾರಾಧನೆಯನ್ನು ಚರ್ಚೆ ಮಲ್ತೊಂದು ಪೋಣುಂದಾಂಡ ಐಟು ಆ ಶಕ್ತಿ ಅವು ನಮ್ಮನ್ನು ಮಾತ ಗೊಂದಲ ಮಲ್ತೊಂದು ಹೋಗ್ಬಿಡು ನಿಕ್ಕು ಏತು ಎನ್ನ ಮೂಲ ನಾಡ್ರೆ ಅವ ಎನ್ನ ಮುದೇಲು ಕೈಬಾಡ್ರೆ ಬನ್ ಗೊಂದಲನೇ ಗೊಂದಲ ಅಂಚಾದು ಅವೇನು ಪರಿಪೂರ್ಣವಾಯಿನ ಮನಸ್ಸುಡು ಆರಾಧನೆ ಮಲ್ಪಡು ಉಪಾಸನೆ ಮಲ್ಪಡು ನಮಕ್ ಮಾತ್ರೆ ದೇತ ನೋಡು ನಮ್ಮನ್ನ ರೋಗ ಗುಣ ಹೊಡ್ಬಿಟ್ಟು ದಾಂಡ ಮರ್ದಡು ಕೆಮಿಕಲ್ ಕಾಂಬಿನೇಷನ್ ದಾದುಂಡು ಅನ್ಪನೋ ನಮಕ್ ಅಗತ್ಯ ಇಜ್ಜಿ ಅಂಚಾದು ಇನ್ನಿತ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನೆಟ್ ನಮ್ಮ ಎಂಕೊಂಜಿ ಪಾತ್ರೆ ಅವಕಾಶ ಮಲ್ತು ಕೊರಿಯರು ಕಾರ್ಯಕ್ರಮದ ಒಟ್ಟು ಉದ್ದೇಶದಾದ ಕೇಳಂದಾಂಡ ನಮ್ಮನ್ನ ದೈವಾರಾಧನೆದ ಕಟ್ಲೆನ ಇನಿ ಕತೆ ಮತ ನಮ್ಮ ಮಸ್ತ್ ಪಾತಿರಲಿ ಏತಲ ಆಂಡ ಕಟ್ಲೆ ಎತ್ತು ಸರಿ ಕಟ್ಟಿಡು ನಡತೊಂದುಂಡು ಅನ್ಪನೋ ಭಾರಿ ಮುಖ್ಯ ದೈವಾರಾಧನದ ಮಿತ್ತು ಇನಿ ಒಂಜಾತ್ ಜನಕುಲಿಗೆ ಸ್ವಂತಿಗದ ಇಡೀ ದೇಶಾದ್ಯಂತ ಒಂಜಿ ಅಭಿಮಾನ ಇನಿ ಜಾಗೃತ ಒಂದಿಪ್ಪು ನಮ್ಮ ಏರು ನಮ್ಮನ ಒಂಜಿ ಅಸ್ಮಿತೆ ನಮ್ಮನ ವಜೂದ್ ನಮ್ಮ ಏರು ನಮ್ಮತನ ಒಂಜಿ ಜಾಗೃತ ಒಂದಿಪ್ಪುನಂಚಿದ್ನ ಕಾಲ ಆಂಡ ಈ ಸಂದರ್ಭವನ್ನು ಬಳಕೆ ಮಲ್ತಂದು ದೈವಾರಾಧನದ ಕ್ಷೇತ್ರವನ್ನು ದುರುಪಯೋಗ ಮಲ್ತಂದು ಒಪ್ಪುನಂಚಿದ್ದ ದುಷ್ಟರ್ನಗಲ ಸಂಖ್ಯೆಲ್ಲ ಜಾಸ್ತಿ ಆಗ್ತದೆ ದಯಕೇಂದ್ರ ಒಂದೊಂದು ರೀತಿ ವ್ಯಾಪಾರೀಕರಣದಂಚಿ ಪೋನುಂಡ ಜನಕುಲ ನಂಬಿಕೆಯನ್ನು ಕೆಲವರು ದುರುಪಯೋಗ ಮಲ್ತೊಂದುಲ್ಲೇರ ಒಂದುಲ ಬಾರಿ ಮಲ್ಲ ಪ್ರಶ್ನೆ ಅಂಚಾದ ಇನಿ ದೈವ ಬಣ್ಣದಾಂಡ ಏರ್ಲ ಇಲ್ಲಡ ಪ್ರಶ್ನೆ ಒಂದು ಆಯನ ಇಲ್ಲದ ದೈವ ಬನ್ಪು ನಡೆ ಮುಟ್ಟಗಾತನು ನಿಜವಾದ ದೈವದ ಕಟ್ಲೆಲು ಇನಿಕಲ ಒರಿದಿನ ಹೋಲು ಕೇಂದ್ರಾಂಡ ರಾಜನ್ ದೈವಲ್ನ ಕೊಡಿಯಡಿಟ್ಟು ಇನಿಕಲ 300 400 1000 1000 ಬತ್ತದ ನೇಮ ಕಟ್ಟು ನಗಲು ದರ್ಶನ ಗುಂತು ನಗಲು ಜೀಟಿಗೆ ಬತ್ತು ನಗಲು ಇನಿಕಲ ಅತ್ಯಂತ ಶ್ರದ್ಧೆಡು ಪ್ರಾಮಾಣಿಕತೆಡು ಆ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಒವೇ ರೀತಿದ ಸ್ವಾರ್ಥದ ಅಂತ ಹಿರಿಯರು ಮಲ್ದಿನ ಹಂಚಿದ ಚಾಕರಿ ನಗಲು ಇನ್ನು ಮಲ್ತೊಂದುಲ್ಲೇರು ಅಂಚಾದು ಆ ರಾಜನ್ ದೈವಲ್ನ ಕಟ್ಲೆಲು ಒರಿಯೋಡುಂದಾಂಡ ನಮ್ಮ ಒಂಜಾತ್ ಆ ದೈವಲ್ನ ಬಗ್ಗೆ ಒಂಜಾತ್ ಅವೇನು ತೆರಿಯುನಂಚಿದ ಕೆಲಸ ಮಲ್ಪೋಡು ಅವೇನು ದುಂಬುದ ಪೀಳಿಗೆಗೆ ಒರಿಪುನಂಚಿದ ಕೆಲಸ ಮಲ್ಪೋಡು ಏತೋ ದೈವಲ್ನ ರಾಜನ್ ದೈವಲ್ನ ಕೆಲಸಲು ಮಾತ್ರ ಉಂದುದು ಪೋಂದಿಲ್ಲ ದಾಯಿಕೇಂದಾಂಡ ಇನಿಕಾನಗ ನಮ್ಮ ಒಂಜಿ ನಮ್ಮನ ಇಲ್ಲದ ದೈವಲ್ದಾಂಡ ನಮ್ಮ ಮಲ್ತೊಂದು ಪಪ್ಪ ಗ್ರಾಮದಂದಾಯಿ ಕೂಡಲೇ ಒಂಜಿ ಮನೆತನ ಆ ಮನೆತನದಗಲು ಇಜ್ಜಿರು ಮನೆತನದಗಲು ಆ ಇಲ್ಲ ಗುತ್ತು ಬರ್ಕೆ ಪೂರವೆಲ್ಲ ಮಾರದು ಅಗಲು ಊರು ಬಿಡ್ದು ಹೋಗ್ತಿರು ಇನಿ ಆ ದೈವಲ್ನ ಚಾಕರಿ ಮುರಣಿ ಕಡೆಟ್ಟು ಯಾನ ಪೋದಿತ್ತೆ 40 ವರ್ಷದಿಂದ ಅಲ್ಪದ ನೇಮ ಉಂತುದು ಪೋದಿತ್ತೇನೆ ಇತ್ತೆ ಊರ್ದಗಲ್ನ ಒಂಜಾತ್ ಮುತುವರ್ಜಿ ಆಸಕ್ತಿಡು ಆ ನೇಮ ಕೂಡ ಆರಂಭ ಆತನು ಸಾಧಾರಣದ ಜಾಗ ಅಲ್ಲ ಆಜಿ 7 ಪಾಡ್ದ ನೋಡು ಆ ಜಾಗದ ಉಲ್ಲೇಖ ಉಂಟು ಅವಳು 40 ವರ್ಷೋಡು ನೇಮನೆ ನಡೆದು ಅಂಚಾದು ಕೈಯಾರ ಕಿಂಜನರಿ ಪನ್ಲೆಕ್ಕ ಓಲು ಅಜಿಲರು ಚೌಟ ಬಂಗಿರು ಪಟ್ಟ ಅರಮನೆ ಏರಿಯರು ಅವಳು ರಾತ್ರಿಡು ತೂಟ ಬೀಜುಡು ಗಗ್ಗರ ಜನಿಪುಡು ಓಲು ನಿತ್ಯಲ ದಾನ ಧರ್ಮಡು ನೇಮ ನಡವಳಿ ನಡತನೋ ಅವಳು ರಾತ್ರಿಡು ಮನ್ನ ದೂಪೇಡು ಎರಾ ಬುಲಿಪೇರು ಕೇನು ಅಂಚ ಆ ಮನ್ನ ದೂಪೇಡು ಮಾತ ಇಪ್ಪುನಂಚಿದ್ನ ನಮ್ಮನ ಹಿರಿಯರ ನಗಲಿಗೆ ಆ ಪಿತೃಲ್ ನಗಲಿಗೆ ಸದ್ಗತಿ ತಿಕ್ಕೋಡು ನಾಂಡ ನಮ್ಮನ ಈ ಸಂಸ್ಕೃತಿ ಪೊರ್ಲುಡು ನಡತು ಬರಡು ಆ ಸಂಸ್ಕೃತಿನ ದಾಖಲೀಕರಣ ಮಲ್ಪುನಂಚಿದ್ನ ಈ ಪ್ರಯತ್ನದಾದುಂಡು ನೆತ್ತ ಒಟ್ಟಿಗೂ ತುಳು ರಾಜ್ಯದ ಅಸ್ಮಿತೆ ತುಳುನಾಡದೊಂಜಿ ಅಸ್ಮಿತದ ಬಗ್ಗೆ ಎಲ್ಲ ಭಾರಿ ಮಲ್ಲ ಮಟ್ಟದೊಂಜಿ ಚರ್ಚೆ ನಡಪಡು ಯಾನ ಇಂದಿರಕ್ಕನೊಂಜಿ ಪುಸ್ತಕಗಳು ಬರ್ಪುಡು ಕೆಳತಿದ ರಾಜ್ಯಡು ಓಲ್ ಮೂಲ ನಗಿರ ರಾಜ್ಯಡು ಅಲ್ಪದ ಒಂಜಿ ಶಾಸನೋಡು ಬರೆಪುಣಿಗೆ ತುಳು ದೇಶಮೆನಿಪ್ಪ ವಿಲಸನ್ಮುಖ ಕಾಂತೆಯ ಮುಖದೊಳು ಶೋಭಿಪ ನಗೆ
ತಿಲಕ ತಂದದ ಈ ನಗರಿ ರಾಜ್ಯ ಬಂದು ಇಡಿಂದಾಂಡ ತುಳು ರಾಜ್ಯ ತುಳು ದೇಶದ ಉಲಾಡಿ ಎಂಕಲ ನಗರದ ರಾಜ್ಯ ಉಂಡು ಶಿವಮೊಗ್ಗದಗಲು ಬರೆಪೇರಿಂದಾಂಡ ನಮ್ಮನ ತುಳುನಾಡದ ವಿಸ್ತಾರ ಏತಿಪ್ಪು ಆತ ವಿಸ್ತಾರಡಿ ಇನಿ ನಮ್ಮ ಭೌಗೋಳಿಕವಾಯಿನ ವಿಸ್ತಾರ ನಮಕ್ಕೆ ಇನಿ ಕೂಡ ಮಲ್ಪರ ಸಾಧ್ಯಜಿಂದಾಂಡಲ ರಾಜಕೀಯಾತ್ಮಕವಾಯಿನ ಶಕ್ತಿ ನಮಕ್ಕೆ ಕೂಡ ಅವರ ಸಾಧ್ಯಜಿಂದಾಂಡಲ ಸಾಂಸ್ಕೃತಿಕವಾದ ನಮ್ಮ ಕುಡರೆಗೆ ನಮ್ಮನ ಸಮಾಜವನ್ನು ಕಟ್ಟರೆ ಸಾಧ್ಯ ಉಂಟು ಆ ಸಾಂಸ್ಕೃತಿಕವಾದ ತುಳುನಾಡನ್ನು ಕಟ್ಟನಂಚಿನ ಪ್ರಯತ್ನ ಮಲ್ಪುಗ ಒವೇ ರೀತಿಯ ಸಂಘರ್ಷಲು ಪಡ್ಚಿ ಆದರ್ಶದ ಅಡಿಪಾಯಡು ಒಂಜಾತ್ ಪ್ರೇರಣಾತ್ಮಕವಾಯಿನಂಚಿನ ವಿಚಾರನು ಪತ್ತೊಂದು ತುಳುನಾಡನ್ನು ಕುಡಕಟ್ಟುನಂಚಿನ ಪ್ರಯತ್ನ ನಮ್ಮ ಮಾತು ಮಲ್ಪುಗ ನಮಕ್ ಆ ಲೆಕ್ಕೇಸಿರ್ಲ ಬೆರ್ಮೆರ್ನ ಪರಿಪೂರ್ಣವಾಯಿನಂಚಿನ ಅನುಗ್ರಹ ಇಪ್ಪಡು ಬನ್ನೊಂದು ಎನ್ನ ಎರಡು ಬಾಧ್ಯಗಳು ಮುಗಿತೊಂದಿಲ್ಲ. ಜೈ ಶ್ರೀ ಬಹುಶಃ ಶ್ರೀಕಾಂತ್ ಶೆಟ್ಟಿ ಪಾತೆರ್ನಾಗ ಆರ್ನ ಪಾತೆರ ಬುರ್ದು ಬೇತೆ ಒವೇ ಒಂಜಿ ಸಕ್ಕಡು ಸದ್ದಲಗೆ ಅನ್ನಂತುಜಿ ಒಂದು ಆರ್ನ ಪಾತೆರದ ಶಕ್ತಿ ಹೆಚ್ಚ ಪಾತೆರ ಪೋಪಜಿ ಒಂಜಾತು ಜನಕ್ಕೆ ಮಾನದಿಗೆ ಮಲ್ಪರಂಡು ಕೂಡ ರಾಯನ ರಾಜೇಶ್ ಆಳ್ಬರೇನೆ ಎದುಕೊಂಡು ಶ್ರೀಕಾಂತ್ ಅಣ್ಣೆ ಬಾರಿ ಪೊರ್ಲುಡು ನನಗೆ ಮದಿಪ್ಪು ಕೊರಿಯರು ಖಂಡಿತ ಅತ್ಲ ತುಳು ದೇಶ ಎಂಚಿ ಎತ್ತಿನಂದು ನಮ್ಮ ಪ್ರತಿಯೊಬ್ಬರಲ್ಲಿ ಅರ್ಥ ಮಾಡ್ತಾರೆ ಬಣ್ಣ ಕಳರಿ ಆರು ಕಳರಿದ ಬಗ್ಗೆ ಎಲ್ಲ ಮಸ್ತ್ ಅಧ್ಯಯನ ಮಾಡ್ತಾರೆ ನೆಕ್ಸ್ಟ್ ಸೆಮಿನಾರ್ ಆರಡನೆ ಮಲ್ಪೋಡು ಬಣ್ಣ ಆ ಕಳರಿ ಪಂಪುನ ನಮ್ಮ ಒಂದು ಜೀವಾಳ ಅಪ್ಪ ಐಟ್ ದುಂಬು ಕೇರಳಗೆ ಕಳರಿ ಕಲ್ಪಾರ ಏರ್ಪು ಹೊಂದಿತ್ತೇರು ಪಂಡ ಹುಬ್ಬಳ್ಳಿ ಪಂಪುನ ಒಂಜಿ ಗ್ರಾಮರ್ದು ಕೇರಳಗೆ ಕಳರಿ ಕಲ್ಪ ಇನ್ನಿಲ್ಲ ಆ ಜಾಗೆ ಉಂಟು ಕೇರಳ ಬಣ್ಣ ಏತು ಇತಿಹಾಸ ಉಂಟು ಇನ್ನಿಲ್ಲ ತುಳುವಾಳೇಶ್ವರ ಪಂಪುನ ಒಂಜಿ ದೇವಸ್ಥಾನ 80 ವರ್ಷಕ್ಕೂ ದುಂಬು ಇತ್ತಿನಿಂದ ಪಂಡದು ಇನ್ನಿಲ್ಲ ಧಾರವಾಡ ಆರ್ಕಿಯಾಲಜಿ ಡಿಪಾರ್ಟ್ಮೆಂಟ್ ಉಂಟು ತುಳುವಾಳೇಶ್ವರ ದೇವಸ್ಥಾನ ಆರ್ಕಿಯಾಲಜಿ ಡಿಪಾರ್ಟ್ಮೆಂಟ್ ಉಂಟು ಅಪ್ಪ ಏತು ವಿಸ್ತಾರವಾದಿತ್ತುಂಡು ನಮ್ಮ ಇನ್ನಿಲ್ಲ ಪನ್ಪುಣ್ಯ ಅಪ್ಪಣ ಚಂದ್ರಗಿರಿ ಹಿಡಿದು ಇಡ ಮುಟ್ಟ ಎಲ್ಲಿ ಮಲ್ತೊಂದು ಪೋಪ ಪಣ್ಣ ಆ ನಮ್ಮ ಕಲ್ಪನೆ ಎಪ್ಪಾಡು ಕಂಡ ಎಲ್ಲೇ ಮಲ್ಪೋರ್ಜಿ ಆ ಮಲ್ಲೆಡ್ ಇತ್ತುಂಡು ಪಣ್ಣ ಆ ಮಲ್ಲೆಡ್ ಇತ್ತಿನ ಪಂಡ ನಮಗೆ ತುಳು ಭಾಷೆ ಪಂಡ ಅವು ಯಾಕಡೆ ಆರು ಪಣ್ಣೆ ಅವು ತೂಲ ನೀರದ ಸಂಪರ್ಕದ ಬತ್ತೆ ನಾವು ಐನು ನಮ್ಮ ಖಂಡಿತವಾತ್ಲ ಒರಿಪವಡು ಅವು ಇಡೀ ಜಗತ್ತಿಗೆ ಪರಡಾವಡುದು ಪನ್ಪುನ ಉದ್ದೇಶನೇ ಅವು ನಮ್ಮ ಈ ತುಳುವಡು ಫೌಂಡೇಶನ್ದ ಉದ್ದೇಶ ಅಡಿದವರ ಶ್ರೀಕಾಂತ್ ನಡೀತಿನ ನಾಲೆಜ್ ಪಂಡ ಯಾನು ಎಂಗ್ಲ ಕಲರಿ ಎತ್ತೋ ವರ್ಷದ ಅಣ್ಣ 6 ಪಾತಿರ್ಲೆಕ್ಕ ಕಲರಿದ ಬಗ್ಗೆ ಇನ್ನು ಪಾತ್ರ ಏರ್ಲ ಇಜ್ಜೇರು ಅತಿ ವಿಶೇಷಗಳೆಲ್ಲ ಉಂಟು ದುಂಬುಗು ಕಲರಿದ ಬಗ್ಗೆ ಎಲ್ಲ ಒಂಜಿ ನಮಗೆ ಈ ಸೆಮಿನಾರ್ ಮಲ್ಪಡೋಣ ಖಂಡಿತ ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ದು ಸುರುರ್ದು ಬುಕ್ಕ ನಮ್ಮ ತೊಟ್ಟಿಗೆ ಬೆರಿ ಸಹಾಯ ಅದು ಕಣ ತುಳು ವರ್ಲ್ಡ್ ಫೌಂಡೇಶನ್ ಪಂಡ ಮಂದಾರ ಕೇಶವ ಭಟ್ರನ ಖಂಡಿತವಾತ್ಲ ಅನುಗ್ರಹ ಹೊಡೆದು ಉಂಡಾಯಿ ನಾವು ಖಂಡಿತವಾತ್ಲ ದಾಯಿಗೊಂಡ ಪ್ರಮೋದ್ ಸಪ್ರೆ ಎತ್ತೋ ಒಂಜಿ 10 ವರ್ಷದ ದುಂಬು ಎನ್ನ ಇಲ್ಲಾಗ ಬತ್ತೀತೀರು ಪಂಡ ಆರು ಏರಿಂದ ಹೆಂಗೆ ಗೊತ್ತಿಜ್ಜಂಡು ಐಡ್ದು ಬುಕ್ಕ ಯಾನು ಕುಡ್ಲ ಬತ್ತದ ಎಂಕ್ ಮಂದಾರ ಕೇಶವ ಭಟ್ರು ಬುಡ್ಪುಂಡೆ ಇಜ್ಜೇರು ಪಂಡ ದಾದಂಡ ಕಾರ ಎಂಕ್ ಮಂದಾರ ರಾಮಾಯಣ ಪಂಡ ದಾದಂದೇ ಗೊತ್ತಿಜ್ಜಂಡು ಅಣ್ಣ ಮಂದಾರ ಕೇಶವ ಭಟ್ರ ಮಗಲ್ನ ಇಲ್ಲದ ಎದುರು ಹೆಂಗೆ ಗೊತ್ತಿಜ್ಜಂಡು ಆತಲ ಶಕ್ತಿ ಇತ್ತಿನ ಮಂದಾರ ಕುಟುಂಬದ 2 ಜನ ಪಂಡ ಮಂದಾರ ರಾಮಾಯಣ ಕಾರ್ಯಕ್ರಮ ಮಲ್ಪರೆ ಮಾಡೋದು ಪ್ರೇರಣೆ ಕೊರೊಂದಿತ್ತಂಡು ಅಂಚಿತ್ನ ಸಪ್ರೆ ಪ್ರಮೋದ್ ಸಪ್ರೆ ಇತ್ತಿನ ಹಿಡಿದವ್ರು ಮಾತ್ರ ಕಂಡ ಅವು ಮಂದಾರ ಕೇಶವ ಭಟ್ರನ ಪ್ರತಿನಿಧಿಯಾರು ಖಂಡಿತವಾದಲ್ಲ ಪಂಡ ಅರ್ನ ಪುಳ್ಳಿ 6 ತುಳು ವರ್ಲ್ಡ್ ಫೌಂಡೇಶನ್ ಆರೊಂದು ಬೆರಿ ಸರ್ 6 ಪ್ರಥಮ ನಮ್ಮ ಒಂಜಿ ಫೌಂಡರ್ಲಾರು ಅಪ್ಪನ ಆರೇನೆ ಈ ಬರ್ತುಡು ಆರೆಗೆ ಇಂಚಿಪ ನಾದ ಬ್ರಹ್ಮ ಅಂತ ಪನ್ಪುನ ಒಂಜಿ ಪುಗಾರ್ತೆಲ ತೆಗೆತಂಡು ಬಿರುದುಲ ತೆಗೆತಂಡು ನಾದ ಬ್ರಹ್ಮ ಪ್ರಮೋದ್ ಸಪ್ರೆ ನಾದ ಭೂಷಣ ಅಂತ ಪನ್ಪುನ ಒಂಜಿ ಪುಗಾರ್ತೆಲ ತೆಗೆದಿತ್ತಂಡು ಆರೇನು ಈ ಬರ್ತುಡು ಮಾನಾದಿಗೆ ಮಲ್ಪಟ್ಟು ಮಾಡೋದು ಕೇಳೋಣ. ಅವೆಲ್ಲಕ ಕುಡರಿ ಮಂದಾರ ಕೇಶವ ಭಟ್ರನ ಅಣ್ಣನ ಮಗೆ ಮಂದಾರ ರಾಜೇಶ್ ಭಟ್ರು ಪಂಡ 6 ನಮ್ಮ ಇಡೀ ಈ ತುಳು ವರ್ಲ್ಡ್ ಫೌಂಡೇಶನ್ ದ ಒವ್ವೇ ರೀತಿದ ಸಹಾಯ ಸಹಕಾರ ಕಂಡ ಮಂದಾರ ರಾಮಾಯಣ ಪ್ರಸಾರಣ ಮನ್ಪುನ ಅವಳು ಮುತ್ತುವರ್ಜುವರಿಸಿದೆ ವಯಸ್ಸಿನ ವ್ಯಕ್ತಿ ಅವೇರಿಕ ಮಂದಾರ ಪ್ರತಿಷ್ಠಾನ ಪನ್ಪುನ ಒಂಜಿ ಸಂಸ್ಥೆಯನ್ನು ಕಟ್ಟಿದೆ ಮಂದಾರ ಕೇಶವ ಭಟ್ರೆ ಬೋರ್ಡ್ ಅದು ಕೆಲಸ ಮಲ್ಪರ ಇತ್ತಿನ ಅಂಚಿನ ಒಂಜಿ ಮುತ್ತುವರ್ಜುನ ವ್ಯಕ್ತಿ ಆರ್ಲ ತುಳು ವರ್ಲ್ಡ್ ಫೌಂಡೇಶನ್ ಒಂಜಿ ಬೆರಿಮುಳ್ಳು ಆರೆಲ್ಲ ಈ ಬರ್ತೋಡು ಮಾನದಿಗೆ ಮಲ್ಪಡು ಅಂತ ಕೇಳೋದು.
ತುಳುನಾಡು ರಡ್ಡು ಪತ್ರಿಕೆಲು ಅವೊಂಜಿ ಟೈಮ್ಸ್ ಆಫ್ ಕುಡ್ಲ ಬುಕ್ ಒಂಜಿ ತುಳುನಾಡು ವಾರ್ತೆ ಬಾರಿ ಪಂಡ ಮಸ್ತ್ ವರ್ಷದ ಬುಕ್ಕ ಕೆಲಸ ಮಲ್ತೊಂದಿತ್ತಿನ ರಡ್ಡು ಪತ್ರಿಕೆಗಳು ತುಳುನಾಡದ ಅವೊಂಜಿ ಆತ್ಮನಿರ್ಭರತೆ ಎಂದೇ ಪನ್ನೊಲಿ ಕಂಡ ಈ ರಡ್ಡು ಪತ್ರಿಕೆಗಳು ಐಟ್ ನಮಕ್ ಇವತ್ತೊಂದು SR ಬಂಡಿಮಾರ್ ಆರು ಕರಿ ವರ್ಷ ಜನವರಿ 30 ಆರು ನಮ್ಮನ್ನು ಬಿಡುದು ಬೋತಿದ್ದೇನೆ ಆರೇನು ಈ ಪೊರ್ತು ನೆನಪು ಆರ್ನ ಶಿಷ್ಯ ಎಂದೇ ಪನ್ನೊಲಿ ಆರು ತುಳುನಾಡು ವಾರ್ತೆ ನಮ್ಮ ಈ ಒಂಜಿ ಇಡೀ ತುಳು ವರ್ಲ್ಡ್ ಫೌಂಡೇಶನ್ ತುಳುವ ಮಾಸ ತುಳುವ ಒವ್ವೇ ಕಾರ್ಯಕ್ರಮಗು ಪಂಡ ಈ ಲೈವ್ ಅವಾರ್ಡ್ ಇಂದೊಂದು ಪೂರ ಆರು ತುಳುವ ಈ ತುಳುವ ಮಾಸಕ್ಕೆ ಪಡತ್ತೆ ಏತ್ ಕೆಲಸ ಮಲ್ಪಟ್ಟು ಗೊತ್ತಿದ್ದಿ ಅಂಚಿತ್ತಿನ ಪುನೀತ್ ಆರೆ ನಮ್ಮ ಒಂಜಿ ಮಾನದಿಗೆನೆ ಖಂಡಿತವಾತ್ಲ ಈ ಸ್ಪೋರ್ತು ಗೆತನೋಡು ಆರು ಆಕ್ಲ ಗೆತ್ತೊಂಡಾಕ್ಲತ್ತ ಆಕ್ಲೆ ಹೋಗುವ ಮಾನದಿಗೆ ಅವರ ಗೆತ್ತೊಂಡಾಕ್ಲತ್ತ ಅಂಡಲ ಒಂದು ಹೆಂಗ ದೇವರನ ಪ್ರಸಾದ ಖಂಡಿತ ಪುನೀತ್ ಖಂಡಿತವಾತ್ಲ ತುಳುನಾಡು ವಾರ್ತೆ ಅಕ್ಲ ಚಾನಲ್ ಆ ಪತ್ರಿಕೆಗೆ ಮಾತೆರ್ನೆಲ್ಲ ಸಹಾಯ ಸಹಕಾರ ಮುಲ್ಪ ಕೊರಡು ಪಂಡದು ಯಾನು ಈ ಪೊರ್ತುಡ ನಿಕ್ಲೇಡ ನಟೋನ್ವೆ ಅವೆಲೇಕ ನಮ್ಮ ಬ್ರಹ್ಮಾವರ ತಾಲೂಕುದ ತುಳುವ ಮಹಾಸಭಾ ಸಂಚಾಲಕಿ ಆದಿತ್ತನ ಆಶಾ ಹೆಗ್ಡೆ ಆರು ಖಂಡಿತ ನಮ್ಮ ಮುಲ್ಪ ಕ್ಲೇನ ಮದಪರ ಬಲ್ಲಿ ತುಳುವೇಶ್ವರ ದೇವಸ್ಥಾನದ ಆ ಜೀರ್ಣ ಉದ್ಧಾರದ ಐನ ಅಷ್ಟಮಂಗಲ ಪ್ರಶ್ನೆದ ಪೊರ್ತುಡು ಏರು ಉಲ್ಲೇರಿಂದ ನಮ್ಗೆ ಗೊತ್ತುಜಿ ಆ ಪೊರ್ತುಡು ಒಂಜಿ ಪಂಡ ಖಂಡಿತವಾದ ಒಂಜಿ ತುಳುತ್ತ ಅಕ್ಕೆ ಸಿರಿಯೇ ಆಶಾ ಹೆಗ್ಡೆ ಆರೆಲ್ಲ ಈ ಪೊರ್ತುಡು ಮಾನದಿಗೆ ಮಲ್ಪಡು ಅಂತ ಕೇಳೋಣ ಆರ್ದು ಬೇರೆ ಬೇತೆ ಇರ್ಲತ್ತು ನಮ್ಮ ಸುರೇಖಾಕ್ಕನ ಮೆಕ್ತಿ ಬಂದು ಪುನಃ ಬಾರಿ ಬರಲ್ಲ ಖುಷಿ ಹಾಕೊಂಡು ಅಲಯನ್ಸ್ ಯೂನಿವರ್ಸಿಟಿದ ಸುರೇಖಾಕ್ಕನ ಮೆಕ್ತಿಗೆ ಉಡುಪಿ ತಾಲೂಕುಡು ಉಡುಪಿ ಜಿಲ್ಲೆಡು ಒರಿ ಸಮರ್ಥವಾಗಿನ ಒಂಜಿ ನೇತ್ರೋತ್ಸವ ಒಂಜಿ ಲೀಡರ್ ಎಂಕ್ಲೆ ಖಂಡಿತವಾತ್ಲ ಬೋಡಿತ್ತಂಡು ಐಕ್ಯವಾಡದೆ ಎಂಕ್ಲ ನಾಡೊಂದು ಪುನಗ ಆಕಾಶ್ ರಾಜ್ ಐನ ಕೊರ್ನಂಚಿನ ಒಂಜಿ ಮುತ್ತು ನಮ್ಮ ರಾಘವೇಂದ್ರಣ್ಣೆ ಆಕಾಶ್ ರಾಜ್ ಬಂಡಿ ಪೋಡಿ ಹೊರ್ಚಿ ಒವ್ವೇ ರೀತಿಯ ಪೂರ್ಣ ಸಾಕಾರ ಕೊರ್ಪುನಂಚಿನ ವ್ಯಕ್ತಿ ರಾಘವೇಂದ್ರ ಶೆಟ್ಟರ್ ಆರು ಇಡೀ ತುಳುವೇಶ್ವರ ದೇವಸ್ಥಾನದ ಇನಿತ್ತ ಒಂಜಿ ಹಂತಾಗ ಐನ ಕೊಂಡು ಬರೋಡಿತ್ತಂಡ ಐಕ ಮೂಲ ಕಾರಣ ನಮ್ಮ ರಾಘವೇಂದ್ರ ಅಣ್ಣೆ ಆರೆಲ್ಲ ಈ ಪೊರ್ತುಡು ಮಾನದಿಗೆ ಮಲ್ಪಟ್ಟು ಪಂಡದು ಏನು ಕೇಳೋಣ ಮೊದಲ ಅಕೆರಿದಂಚ ಬರೋದಲ್ಲ ವಿಶೇಷವಾದ ಊರುದು ಜಾತ ಜನ ಬೈದ ಈ ಒಂಜಿ ಈತು ಪೊರ್ಲುದ ತುಲಿಪು ಕುಟ ಅವಡನ್ನ ಬೈದಿನ ಪ್ರತಿಯೊರೆಗ್ಲ ಪಾರಿ ಪೊರ್ಲುದ ವ್ಯವಸ್ಥೆನ ಮಲ್ಪಾದು ಕೊಡ್ತಿನಾರು ಅಂಚನೆ ಈ ಅಂಗಣನ ಒದಗಾದು ಕೊಡ್ತಿನ ಚಿತ್ತಿನ ಅಲಯನ್ಸ್ ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಜನರಲ್ ಸುರೇಖಾ ಶೆಟ್ರ್ ಅಪ್ಪಡ ரெண்டு ಪಾತ್ರಿಕೆ ಚಿತ್ತಿನ ಪೊರ್ತು ಎಲ್ಲರಿಗೂ ನಮಸ್ಕಾರ. ಈ ಒಂದು ಅವಕಾಶ ನಮಗೂ ಕೂಡ ತುಂಬ ಖುಷಿ ತಂದಿದೆ. ತುಳುಟು ಒಂತೆ ಪಾತೆರ್ರೆ ಆತು ಬರ್ಪು ಜಂದಿಜ್ಜಿ ಮಾತೆರೆಗ್ಲ I'm sure you all were comfortable in this campus. We tried our best to support you, to ensure that you're comfortable. At the same time, I'm very happy to meet our leaders from our place and across the globe. It has been wonderful interacting with each one of you. And at the same time, as Dr. Alva mentioned, we would definitely start diploma and short-term courses to ensure that the Tulu Lipi, which we will definitely as a university will give a great platform, do help us out to source students and ensure that we also need trainers, that's more important for us. I'm sure support will come from the entire Tulu world and the entire team here. At the same time, we're also discussing with the Keremane Shambhu Hegde and the Shivanand Hegde team now for Yakshagana diploma programs as well. All these things will come to this university and we need all of your support to make sure that such tradition, culture is protected, preserved, and we should also carry back this to the newer generation.
Thank you very much. It's a great opportunity to collaborate, and we feel proud and happy to be part of this. The team working together will make a big difference over the days. Thank you very much again. ಸೊಲ್ಬಲು ಕೋಡೇರ್ ದಿನಿ ಮುಟ್ಟ ಬಾರಿ ಪೊರ್ಲುದ ತುಲಿಪು ಕೊಟ್ಟಾಂಡ್ ಆ ತುಲಿಪುದ ಫಲದಾದ ಅಂದ್ ರಡ್ಡು ಜನ ಟೆಕೆಂಡ್ ಒಂಜಿ ಸಂಗತಿನ ಬಾರಿ ಸಂಗತಿ ದಾದಂದ ಬಂಡ ಮಲ್ಲ ಸಂಗತಿನ ಎಲ್ಲೇ ಮಲ್ತದ ಒಂಜಿ ನಿಮಿಷೋಡು ಪಾತೆರ ನಿಜವಾಯಿನ ಒಂಜಿ ಪಾತೆರದ ಚಾತರ್ಪುಗೆ ರಡ್ಡು ಜನ ಎರಡಲ್ಲ ಒಂಜೊಂಜಿ ನಿಮಿಷೋಡು ಬತ್ತದ ಪಾತೆರಡು ಈ ತುಲಿಪು ಎಂಚಾಂಡ್ ನಿಗುಲದೆ ಬತ್ತರಡ್ಡೆ ರೆಡ್ಡೆ ಜನಕ್ಕೆ ಅವಕಾಶ ಬಹುಶಃ ಭಾನುಮತಿ ಶೆಟ್ರು ಒಂಜೇ ನಿಮಿಷೋಡು ಮುಗಿತರಡ ಬಾರಿ ಅಡ್ಡೆ ಮಲ್ಲ ಸಂಗತಿನ ಎಲ್ಲೇ ಮಲ್ತ ಪಾತೆರ ಒಂಜಿ ಎರಡಲ್ಲ ಪಾತೆರ ಸರಿ ಸರಿ ಸೊಲ್ಮೆಲು ಏನನ್ನು ನೂಲ್ಪಲ್ಲಿ ಎತ್ತಿನಿ ಮಂಡ ಈ ಒಂಜಿ ಎಂಚಿನ ಸಾಗರದ ಮಧ್ಯಾಡು ಒಂಜಿ ಎಂಚಿನಿ ಒಂಜಿ ಎಲ್ಲ ಯಾನೊಂಜಿ ಉಮಿಲು ಯಾನೊಂಜಿ ಉಮಿಲು ನೋಡೆ ಗಣೇಶ ಸಂಕುಮಾರ್ ಎಂಕುಲು ಒಟ್ಟಿಗೆ ಬಂದಾಗ ಕೇಂದಿರು ಬೆರ್ಮೇರು ಇನ್ನ ಇಲ್ಲಾಡು ಬೆರ್ಮೇರು ಉಂಡ ಬಂಡದು ಯಾರು ಬಂಡೆ ಎಣ್ಣೆ ಎಲ್ಲಡು ಬೆರ್ಮೇರು ಇಜ್ಜಿ ಬಂಡದು ಯಾನೇನು ಬೊಕ್ಕ ಬೇರೆ ಎಂಚಿನಕ್ಕೆ ಇನ್ನೇನು ಬಂಡದು ಬೆರ್ಮೇರು ಬಣ್ಣ ಎಂಕಲು ಪೂರ ತಿಳುವಳಿಕೆ ದಾಂತಿನ ಒಂಜಿ ತುಳುನಾಡು ಪುಟ್ಟದು ಮಲ್ಲಾದು ಒಂಜಿ ಪರದೇಶಕ್ಕುಲ ಪೋತೆ ಆಂಡ ಎನ್ನ ಒಂಜಿ ಆಶೆ ಇಚ್ಛೆ ಪಂಡ ಮಾತೆರ್ನ ತುಳುವ ಬಂದುಲೆಡ ನಮ್ಮ ತುಳು ಭಾಷೆನೊಂಜಿ ಒರಿಪಾಲೆ ಪಂಡದು ತುಳು ಭಾಷೆ ಇಲ್ಲಡು ಪಾತೆರ್ಲೆ ನಮ್ಮ ಜೋಕ್ಲಿಗೆ ತುಳುಟು ಪಾತೆರ್ಲ ಕಲ್ಪಾಲಿ ನಮ್ಮಲ್ಲ ತುಳು ಪಾತೆರ್ಗ ಜೋಕ್ಲಿಗ್ಲ ತುಳು ಪಾತೆರ್ಲೆ ಕೋಡಿಡ್ದಿಂಚಿ ಈತು ಮಾತ ವಿಶೇಷ ವಿದ್ವಾಂಸರು ಎಂಕ್ ಯಾನು ಕಾಲಾತ್ ಪಂಡ ವಿದ್ವಾಂಸರ್ನ ಮಧ್ಯಡು ಅವನು ಕೇನುನೇ ಒಂಜಿ ಕೂರ್ಲು ಇತ್ತೆ ಮಸ್ತ್ ಜನ ಮೂಲು ಎಂಕ್ ಇನಿ ಗೊತ್ತಾಂಡಿ ಈರು ವಿಜಯ ಕಾಲೇಜ್ ಕಲ್ದಿನ ಉಂಡು ಪಂಡ ಸರ್ವತಮಣ್ಣ ಈರು ಏನನ್ನು ಒಂಜಿ ಐಲೇಸ ಸದಸ್ಯ ಮಲ್ತದು ಈ ಕಡಲಾಯರ್ದ ತುಳುವೆರು ಜರ್ಮಡಿದ ರುವಾರಿ ಮಲ್ತದು ಪಂಡ ಕೋವಿಡ್ದ ಸಮಯಡು ನಾನು ಸರ್ವತಮಣ್ಣ ಅಂತೀನಿ ಅನುಮತಿಯಕ್ಕ ಒಂಜಿ ಪಾತಿರಲಿ ಒಂಚೂರು ಪಾತಿರಲಿ ಪಡೋದು ಅಲ್ಪ ಎಂಕ್ ಮೇರೆನ ಶ್ರೀಕಾಂತ್ ಶೆಟ್ಟಿನ ಪಾತೆರ ಮಡ ಮಾತೆರ್ನೆಲ್ಲ ಉಂಡತೆ ಒಂಜಿ ಮಸ್ತ್ ಖುಷಿ ಹಾಕೊಂಡು ನಮ್ಮ ತುಳುವೇರು ಪಂಡದು ಅವೇನೊಂಜಿ ಪಾತೆರು ರಾಜೇಶ್ ಆಡ್ವೇರು ಈರು ಏನನ್ನು ಮುಲ್ಕಿ ಸರ್ ಸಂಚಾಲಕಿ ಮಲ್ದಿನಿ ಹೆಂಗೆ ಗೊತ್ತಿದ್ದು ದಾಯಾಗ ಬಂದದ್ದು ಪಂಡ ಯಾನ ಆತು ಮಲ್ಲ ಒಂಜಿ ಪಂಡ ಮುಲ್ಪದ ಮಾತಿನ ಅರವಿಂದ ಬೆಳ್ಚಿ ಈಚಿ ಏನಡದ ಆಲೆ ಇಚ್ಚಿ ಇಡೀ ಗೊತ್ತಿಚ್ಚಿ ಯಾನು ಕಕ್ಕ ಗೊತ್ತಿದ್ದು ಪುಟ್ಟು ದಿನ ಆತೆ ಅಂಡ ದೊಡ್ಡ ಇಚ್ಚಿ ಏನಡ ಯಾನೇ ಮರ್ಯಾದೆ ಕೊರ್ಪೆ ಮಾತೇರಿಗ್ಲ ಪಂಡ ಯಾನ ಆತೆ ಇಚ್ಚಿ ಎಡೆ ಒಪ್ಪುನೋ ಪೂರ ಅವು ಪೂರ ಅಬುದಾಬಿಡು ಅಂದ್ ರಡ್ಡು ದಿನಾಟು ಪಂಡ ಎಂಕುಲು ಕುಡ್ಲಾಡ್ದು ಬತ್ತ ಇಡೆಗ್ ಮಾತೆರ್ಲ ಪಾತೆರಿಯರು ಬೆರ್ಮೇರು ಎಂಚಿನ ಲಕ್ಕೇಸಿರಿ ಎಂಚಿನ ಪಂಡದು ಒಂಜಿ ಮೊಯರು ಈ ಕ್ಯಾಂಪಸ್ ಪಂಡ ಯಾನ್ ಪನ್ಪೆ ವಿಶ್ವವಿದ್ಯಾಲಯದ ಒಂಜಿ ಪಂಡ ಗುರ್ಕಾರ್ದಿ ಆದ ಸುರೇಖಾ ಶೆಟ್ಟಿ ಆರು ತುಳುವೆರು ಪಂಡ ಕುಂದಗನ್ನಡ ಬೊಕ್ಕ ತುಳುನು ಒಟ್ಟು ಮಲ್ತಿನ ಒಂಜಿ ಅಕ್ಕ ಸಿರಿ ಬಂತಿರದೆ ಆರು ಒಂಜಿ ಅಕಲು ನಮ್ಮ ತುಳುವೆರು ಈ ತುಳು ಮಹಾಸಭೆಗೆ ಅವಡು ಪೊರ್ಲುಡು ಒಂಜಿ ಇಂಚಿನ ಎಂಗಳಿಗೆ ದಾಲ ಪಂಡ್ರೆ ಪಂಡ ಎಂಗಲಿನ ಆತು ಪೊರ್ಲುಡು ನಮ್ಮ ಪಂಪಿರತೆ ಬಿನ್ನೆರಿನ ಎದುಕೊನ್ನ ಆ ಒಂಜಿ ಕಲೆಯನ್ನು ನಿಕಲಡ ಕಲ್ಪೊಡು ಅವಳ ತುಳು ಭಾಷೆ ಒರಿಪಾವನ ಒಂಜಿ ಕೊಂಚ ಮಾನ್ಯತೆ ಕೊರಪಿನ ಒಂಜಿ ಆ ಪರಿಚಯದ ಒಂಜಿ ಶುರು ಮಲ್ತಿನರಿಗೆ ಇರಿಗೆ ನಾನು ಸೊಲ್ಮೆ ಸುಂದಾರು ಮಾತಿಲ್ಲ ಅವಕಾಶ ಸೊಲ್ಮೆಲು ಪಾತೆರದ ತುಲಿಪುಡು ಗೇನದ ಬೊಲೆನೆ ಬತ್ತಿನ ಗೇಲನದ ಬೊನ್ನೆಲೇಕ್ ಸಕ್ಕರೆ ಪಡೆದು ತಿನ್ಪಿಲಕ ಸಕ್ಕರೆದ ಊರು ಮಂಡ್ಯದ ಡಾಕ್ಟರ್ ಮಹೇಶ್ ವೈದ್ಯರು ಅರ್ನಡ್ಡು ಪಾತೆರಿಕ ನಚ್ಚಿತನ ಪಡ್ತು ಮಾತೆರೆಗ್ಲ ನಮಸ್ಕಾರ.
ನನ್ನ ಪುದುರೆ ವೈದ್ಯ ಮಹೇಶ್ ಕುಮಾರ್ ಮಂಡ್ಯ. ನನ್ನ ಹೆಸರು ಮಹೇಶ್ ಕುಮಾರ್ ಅಂತೇಳಿ. ನನ್ನ ಸ್ನೇಹಿತರು ನಮ್ಮ ವಿಶ್ವನಾಥ ಆಚಾರ್ಯ ಅವರು. ನಾವು ಅವರೆಲ್ಲ ಒಂದ್ಸರಿ ನೇಪಾಳಕ್ಕೆ ಹೋಗಿದ್ವಿ ಆಧ್ಯಾತ್ಮದಲ್ಲಿ ಇರೋದ್ರಿಂದ. ನಾನು ಸೈಕಾಲಜಿಸ್ಟಾಗಿ ಕೆಲಸ ಮಾಡ್ತಾಯಿದ್ದೆ. ಅದ್ರ ಜೊತೆಗೆ ಆಗಮ ಮತ್ತು ವಾಸ್ತು ಎಲ್ಲ ಮಾಡಿದ್ದೀನಿ, ಮತ್ತು RSS ಕೆಲಸ ಮಾಡ್ತೀನಿ. ಈ ಒಂದು ನಿಟ್ಟಿನಲ್ಲಿ ಕೆಲಸ ಮಾಡಬೇಕಾದ್ರೆ ನನಗೆ ವಿಶ್ವನಾಥ ಆಚಾರ್ಯ ಅವರು ಭಾಳ ನಮ್ಮ ಮತ್ತು ಅವರು ಫ್ಯಾಮಿಲಿ ಫ್ರೆಂಡ್ಸ್ ಇದ್ದೀವಿ. ಅವ್ರ ಮನೆಗೆ ನಾವು ಹೋಗ್ತೀವಿ, ನಮ್ಮ ಮನೆಗೆ ಅವರು ಬರ್ತೇವೆ. ಮತ್ತು ಕರಾವಳಿ ಒಕ್ಕೂಟ ಅಂತ ಇದೆ ನಮ್ಮಲ್ಲಿ ಮಂಡ್ಯದಲ್ಲಿ. ಆ ಕರಾವಳಿ ಒಕ್ಕೂಟದಲ್ಲಿ ಎಲ್ಲ ಕಾರ್ಯಕ್ರಮದಲ್ಲಿ ನಾವು ಸಹಕಾರ ಕೊಟ್ಟು ಕ್ಯಾಂಪೆಲ್ಲ ಮಾಡಿಸ್ಬೇಕಾದ್ರೆ ನನಗೆ ಬಹಳ ಇಷ್ಟ ಆದಿದ್ದಂದರೆ ನಮ್ಮ ತುಳುನಾಡಿನ ಜನರ ಪ್ರೀತಿ. ನೀವು ಎಂಥ ಜನ ಅಂತಂದರೆ, ನಾನು ಇಲ್ಲಿ ಬಂದಾಗ ನಾನು ಯಾರಿಗೆ ಪರಿಚಯ ಇಲ್ಲ, ಬಂದ ತಕ್ಷಣ ಎಲ್ಲರೂ ಸ್ಮೈಲ್ ಮಾಡಿದ್ರಿ, ಎಲ್ಲರೂ ನಗಿಸಿದ್ರಿ, ಬನ್ನಿ ಅಂತ ಹೇಳಿದ್ರಿ. ಸೊ ತುಳುನಲ್ಲಿ ಹೇಳಿದ್ರಿ. ನಾನು ಅದಕ್ಕೆ ಭಾಷೆಯನ್ನು ಬೇಕಾಗಿರಲಿಲ್ಲ. ಆ ಒಂದು ತುಂಬ ಸಂತೋಷ ಆಯಿತು. ಮತ್ತು ಈ ಬೆಮ್ಮೆರು ಬೊಕ್ಕ ಲೆಕ್ಕೆಸಿರಿ ಅಂತ ದೈವ ಏನಿದೆ, ನಾನು ದೈವನ ಬಹಳ ಚೆನ್ನಾಗಿ ಕಲ್ಕುಡ ಮತ್ತು ತೈರುನಲ್ಲಿ ಹೋಗಿ ನಾನು ಪ್ರತಿ ದೀಪಾರಾಧನೆಗೂ ಮಾಡ್ತೇನೆ. ನಾನು ಇಲ್ಲಿ ಹೋದ ಮೇಲೆ ಆ ದೈವದಿಂದ ನನಗೆ ನನ್ನಲ್ಲಿ ಬದಲಾವಣೆಗಳಾಗಿದೆ ಮತ್ತು ನನ್ನ ಫ್ಯಾಮಿಲಿಗೆ ತುಂಬ ಒಳ್ಳೆಯದಾಗಿದೆ. ಸೊ ಎಲ್ಲವೂ ಒಂದೇ, ದೇವರೊಬ್ಬ ನಾಮ ಹಲವು ಅಂತ ಹೇಳ್ತಾರೆ. ಇಲ್ಲಿ ನಾನು ಕಲ್ತಿದ್ದೇನಂತಂದರೆ, ನಮ್ಮ ಮಂಡ್ಯದಲ್ಲಿರ್ತಕ್ಕಂಥ ನಾವು ಭಾರತೀಯರು, ಸರ್ ಹೇಳಿದಾಗೆ ಭಾರತೀಯರು ಮಂಡ್ಯದಲ್ಲಿರ್ತಕ್ಕಂಥ ಎಷ್ಟೋ ಜನ ನೋಡಿ, ಇಷ್ಟೊಂದು ಲಕ್ಷ ಮಂದಿ ಸದಸ್ಯರಿದ್ರಿ. ಆದರೆ ಒಂದು ನೋವಿನ ವಿಚಾರ ಏನಂದರೆ, ನಾನು ಮಂಡ್ಯದಿಂದ ಬಂದಿದ್ದೇನೆ. ಸೊ ನಿಮ್ಮಲ್ಲಿರ್ತಕ್ಕಂಥ ತುಳುನಾಡಿನವರು ಕಡಿಮೆ ಜನ ಇದ್ದಾರೆ. ಅದು ಒಂದು ಸ್ವಲ್ಪ ನೋವಿನ ಸಂಗತಿ. ಸೊ ಎಲ್ಲರೂ ಬರಬೇಕು. ಹಾಗೆ ನಮ್ಮಲ್ಲಿರ್ತಕ್ಕಂಥ ಮಂಡ್ಯದಲ್ಲಿರ್ತಕ್ಕಂಥ ತುಳುವರನ್ನೆಲ್ಲ ನಾನು ಸಂಘಟಿಸಿ ಅಲ್ಲಿ ಅಣ್ಣವರ ಪರವಾಗಿ ಒಂದು ಸಂಘಟನೆಯನ್ನು ಮಾಡಿ ಈ ತುಳುನಾಡಿನ, ಮತ್ತು ನಾನು ಇಲ್ಲಿ ಅಲಯನ್ಸ್ ಯೂನಿವರ್ಸಿಟಿನಲ್ಲಿ ಸುರೇಖಾ ಮೇಡಮ್ ಜೊತೆ ಕಲ್ತು ನಾನು ಡಿಪ್ಲೊಮಾ ಇನ್ ತುಳು ಮಾಡಬೇಕು ಅಂತೇಳಿ ಆಸೆ ಪಟ್ಟಿದ್ದೇನೆ. ಎಸ್ಪೆಷಲಿ ಮಕ್ಕಳಿಗೆ ಸಾಹಿತ್ಯ ಏನಿದೆ, ಮಕ್ಕಳ ಸಾಹಿತ್ಯದ ಬಗ್ಗೆ ಅಧ್ಯಯನ ಮಾಡಬೇಕು ಅಂತ ಆಲ್ರೆಡಿ ನಾನು ಸ್ವಲ್ಪ ಪ್ರಿಪ್ರೇಷನ್ ಮಾಡಿದ್ದೆ, ವಿಶ್ವನಾಥ್ ನನಗೆ ಹೇಳಿ. ಸೊ ಇಲ್ಲಿ ಮೇಡಮ್ ಹೇಳಿದ್ದು ನಿಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ನಿಂದ ಅದಾಗಿದ್ದು ಭಾಳ ಸಂತೋಷದ ವಿಷಯ. ಸೊ ಈ ಒಂದು ಇದಕ್ಕೆ ಬಂದು ತುಂಬ ಚೆನ್ನಾಗಿದೆ. ನಿಮ್ಮದು ಅಲಯನ್ಸ್ ಯೂನಿವರ್ಸಿಟಿ ತುಂಬ ಚೆನ್ನಾಗಿದೆ, ಬಹಳ ಆಧ್ಯಾತ್ಮಿಕವಾಗಿದೆ, ತುಂಬ ಚೆನ್ನಾಗಿದೆ. ಮತ್ತು ಈ ತುಳು ವರ್ಲ್ಡ್ ಫೌಂಡೇಶನ್ನ ಎಲ್ಲರೂ ತುಂಬ ಕಷ್ಟಪಟ್ಟು ಇದನ್ನು ಮಾಡಿದಿರಿ. ಮತ್ತು ನಮ್ಮ ಮಾತೆಯರು, ಸಹೋದರ ಸಹೋದರಿ ಚೆನ್ನಾಗಿದ್ದೀರಿ. ಹಾಗಾಗಿ ನಂಗೆ ಬಹಳ ಸಂತೋಷ ಆಗಿದೆ. ನಾನು ಇದು ಮುಂದುವರಿಸ್ಕೊಂಡು ಎಸ್ಪೆಷಲಿ ತುಳುಗೋಸ್ಕರ ಕೆಲಸ ಮಾಡಬೇಕು, ತುಳು ಜನಗೋಸ್ಕರ ಕೆಲಸ ಮಾಡಬೇಕು ಅಂತ ನನಗೆ ಪ್ರೇರಣೆ ಆಗಿದೆ. ನಮಸ್ತೆ. ಸುಂದರ್ ಅಜನ ನಮ್ಮೊಟ್ಟಿಗೂ ಭಿನ್ನಾಧಿಕಾರಿಗಳು ಡಾಕ್ಟರ್ ಶ್ರುತಿ ಚಂದ್ರಶೇಖರ್, HOD ಅಲಯನ್ಸ್ ಸ್ಕೂಲ್ ಆಫ್ ಪರ್ಫಾರ್ಮಿಂಗ್ ವಿಜುವಲ್ ಆ್ಯಂಡ್ ಕ್ರಿಯೇಟಿವ್ ಆರ್ಟ್ಸ್. ಧನ್ಯವಾದಗಳು. ഓക്കെ, ഞാൻ കേരളത്തിൽ നിന്നാണ്. പിന്നെ ഐ എം സോ ഹാപ്പി. എന്താണെന്ന് വെച്ചാൽ എന്ത് ബ്യൂട്ടിഫുൾ ആണല്ലേ ഈ ഒരു മൊമെൻറ്റ്. ഐ വാസ് ജസ്റ്റ് തിങ്കിങ്, കാരണം കർണാടക, കേരള, തുളുനാട്. അപ്പോൾ ഞാൻ കേരളത്തിൽ നിന്ന്, ശ്രീധരൻ സാർ കേരളത്തിൽ നിന്ന്, കർണാടകയിൽ നിന്ന് ആൾക്കാർ, നമ്മളെല്ലാവരും കൂടെ ഒരു ലാംഗ്വേജ് പ്രൊട്ടക്റ്റ് ചെയ്യാൻ വേണ്ടി ഒരുമിച്ച് നിൽക്കുന്നു എന്നുള്ളത് is a proud moment for me. I'm basically a singer, so I felt like I should sing one song for you at this moment. Maitrim bhajada akhila hrujetrim, Maitrim bhajada akhila hrujetrim, आत्मवमेव परानभिपश्यता, युद्धं त्यजतां स्पर्धां त्यजतां, त्यजत परेष्वरां क्रममाक्रमणं, मैत्रीं भजताम् अखिलहृजेत्री. Thank you so much. Thank you for all for coming and blessing our department, blessing the university. It means a lot to me, because I wanted to take this department and university to the next level.
with all support from Surega man and all support from all of you, especially my father, I call him my father, Sridharan sir, with all the support, and thank you so much. We can do a lot of things together. Thank you so much for coming and blessing us. ಸೋಲ್ಮೇಲ ನಮ್ಮ ಟೊಲೆರೆ ಭಿನ್ನಾದಿಗೆಡೆ ತುಳುವೇಶ್ವರಿ ದೇವಸ್ಥಾನದ ನಿರ್ಮಾಣ ಸಮಿತಿದ ಗುರುಕಾರ್ಲನ ಚಿತ್ತಿನ ದೇವಾನಂದ ಶೆಟ್ಟು ಭಿನ್ನಾದಿಗೆದ ರೆಡ್ಡು ಪಾತ್ರ ಮಾತಾಡೋದು ತುಳುನಾಡ ಆದಿಮೂಲ ದೇವರುಗಳ ಈ ಒಂದು ರಾಷ್ಟ್ರೀಯ ವಿಚಾರ ಸಂಕಿರಣದಲ್ಲಿ ಸಮಾರೋಪ ಸಮಾರಂಭದಲ್ಲಿ ಭಾಗವಹಿಸಿದಂಥ ಸರೋತ್ತಮ್ ಶೆಟ್ರೆ, ಹಾಗೆ ಗಣೇಶ್ ಸರ್ ಅವರೇ, ಸುರೇಖ ಮೇಡಮ್ ಅವರೇ, ಹಾಗೆ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರು, ಬಹುಶಃ ಭಾನುಮತಿ ಅಕ್ಕ ಹೇಳಿದಾಗೆ ಈ ಸಾಗರದಲ್ಲಿ ಈ ಹೇಳಿದ್ರು ಅವರು ಬೆಮ್ಮೆರು ದೇವರಿದ್ದಾರೆ, ಲಕ್ಕಿ ಸೀರೆ ಇದ್ದಾರೆ ಅಂತ ಹೇಳಿದರು. ಬಹುಶಃ ಸತ್ಯ ಅಂದರೆ ನನಗೂ ಅದೇ ಅನಿಸ್ತು. ನನ್ನ ಭಾವನೆ ಜೀವನದ ಅತ್ಯಂತ ಅವಿಸ್ಮರಣೀಯ ದಿನ 2 ದಿವಸ ನಂದು. ಬಹುಶಃ ಬಸರೂರಿನಲ್ಲಿ ಬಂದು ರಾಜೇಶ್ ಆಳ್ವರು ಅವ್ರ ಜೊತೆಗಿರೋರು ಬಂದು ನನ್ನ ಹತ್ರ ಆ ದೇವಸ್ಥಾನದ ಒಂದು ಭಾಗದ ಜೀರ್ಣೋದ್ಧಾರದಲ್ಲಿ ನೀವು ಭಾಗವಹಿಸಬೇಕು ಅನ್ನೋ ಮಾತನ್ನು ಒಬ್ಬರು ಮಾಸ್ಟರ್ನ ದಿನಕರ್ ಮಾಸ್ಟರ್ ಅಂತ ಹೇಳಿದರು. ನಾವು ಆ ಪಕ್ಕದಲ್ಲಿ ಹಿರಿಯರ ಅಪ್ಪಣ್ಣೇಡರ ನೇತೃತ್ವದಲ್ಲಿ ಒಂದು ದೇವಸ್ಥಾನ ಮಾಡ್ತಾ ಇದ್ದೇವೆ. ಅದು ಮುಗಿಲಿಲ್ಲ. ನಾನು ಬರುವುದಿಲ್ಲ, ನನ್ನ ಸಹಕಾರ ಕೊಡ್ತೇನೆ, ನಾನು ಕಮಿಟಿಯಲ್ಲಿ ಬರುವುದಿಲ್ಲ ಅಂತ ಹೇಳಿದೆ. ಆದರೆ ಅಲ್ಲಿ ನಮ್ಮ ಅಡ್ಯಂತಾಯರ್ ಅಂತರಿದ್ದರು, ನಮ್ಮ ರಾಘವೇಂದ್ರ ಶೆಟ್ಟಿಯವರು, ಅವರು ಇವರೆಲ್ಲ ಸೇರಿಕೊಂಡು ಕೊನೆಯಲ್ಲಿ ಸ್ವಾಮಿಗಳಿದ್ದು, ಚಾರುಕೀರ್ತಿ ಸ್ವಾಮಿಯವರು, ಸರೋತ್ತಮಣ್ಣಿದ್ರು. ಬಹುಶಃ ಸರೋತ್ತಮಣ್ಣನ್ನು ಯಾವಾಗಲೂ ಪೇಪರಲ್ಲಿ ಓದ್ತಾ ಇದ್ದೆ. ನಾನು ಅವ್ರ ಬಗ್ಗೆ ತಿಳ್ಕೊಂಡಿದ್ದೆ, ಸ್ವಲ್ಪ ಜಾಸ್ತಿ ಗೊತ್ತಿಲ್ಲ, ಈಗೀಗ ಸ್ವಲ್ಪ ಅವ್ರ ಬಗ್ಗೆ ತಿಳ್ಕೊಂಡಿದ್ದೇನೆ. ಆಮೇಲೆ ಇವರು ನಮ್ಮ ಮಾಣಿಲ ಸ್ವಾಮಿಯವರಿದ್ದರು. ಬಹುಶಃ ನಾನು 2 ದಿವಸ ಸರೋತ್ತಮಣ್ಣ ನೋಡಿ ಹೋದೆ. ಸಮಾರೋಪ ಸಮಾರಂಭದಲ್ಲಿ ನನ್ನ ಕರೆದ್ರು, ಎಲ್ಲ ಒಟ್ಟಾಗಿ ನಾನು ಹೋದೆ. ವೇದಿಕೆಯಲ್ಲಿ ಕರೆದು ನನ್ನನ್ನು ಸ್ವಾಮಿಯವರು ನೀವು ಆಗಬೇಕಂತ ಹೇಳಿದ್ರು. ಬಹುಶಃ ಇವರೆಲ್ಲ ಒತ್ತಡ ಹಾಕಿರಬೇಕು, ಎಲ್ಲರೂ ಸೇರಿ ಯಾರನ್ನು ಮಾಡಲಿಕ್ಕೆ ಹೊರಟಿದ್ದಾರೆ. ಬಹುಶಃ ಅಲ್ಲಿ ಗರಡಿ ಇದೆ, ತುಳುವೇಶ್ವರಿ ಇದೆ, ತುಳುವೇಶ್ವರ ಇದೆ, ಪಕ್ಕದಲ್ಲಿ ಮಾಲಿಂಗೇಶ್ವರ ದೇವಸ್ಥಾನ, 1200 ವರ್ಷ ಇತಿಹಾಸ ಇರುವಂಥ ಬೃಹತ್ ದೇವಸ್ಥಾನ. ಅದು ಧರ್ಮಸ್ಥಳದಷ್ಟೇ ದೊಡ್ಡ ದೇವಸ್ಥಾನ, ಭಾರಿ ಒಂದು 10 ಗ್ರಾಮಕ್ಕೆ ಸಂಬಂಧಪಟ್ಟಂಥ ದೇವಸ್ಥಾನ. ಅದರ ಅಪ್ಪಣ್ಣೇಡವರ ಒಟ್ಟಿಗೆ ನಾನು 10 ವರ್ಷ ದುಡ್ಡಿದ್ದೀನಿ ಆ ದೇವಸ್ಥಾನದ ಅಭಿವೃದ್ಧಿ ಬಗ್ಗೆ. ಬಹುಶಃ ನಾನು ಬೆಳೆದಿದ್ದೆಲ್ಲ ಇಲ್ಲಿ ಹೇಳಿದ್ರಲ್ಲ, ಕೋಲಗಳು, ದಕ್ಕೆಬಲಿ, ನಾಗಮಂಡಲ. ನಾಳೆ ನಾಗಮಂಡಲ ಹೊಡಿದೆ, ನನ್ನ ಊರಲ್ಲಿ ಫೋನ್ ಬರ್ತಾ ಉಂಟು ಈಗ. ಬಹುಶಃ ನಾನು ಬೆಳೆದಿದ್ದೆ ಈ ಒಂದು ಧಾರ್ಮಿಕ ಪರಿಸರದಲ್ಲಿ. ನನ್ನ ತಂದೆ ದೇವಸ್ಥಾನ ಮುಕ್ತೇಶ್ವರು, ನನ್ನ ಬಂಧುಗಳು, ನಾವು ಕಂಬಳ ಮಾಡಿಸ್ತೇವೆ. ಬಹುಶಃ ಕರಾವಳಿ ಎಲ್ಲ ಇದು ಸ್ವಲ್ಪ ನನ್ನ ಸಣ್ಣ ಸ್ವಲ್ಪ 56-57 ವರ್ಷ ಆದರೂ ಸ್ವಲ್ಪ ಅನುಭವ ಇದೆ ನನಗೆ ಹಿರಿಯರ ಒಡನಾಟದಿಂದ. ಬಹುಶಃ ಅದೆಲ್ಲರ ಇದರೊಟ್ಟಿಗೆ ಬಹುಶಃ ನಮ್ಮನ್ನು ಅಧ್ಯಕ್ಷರಾಗಿ ಮಾಡಿದರು. ನಾನು ಇಲ್ಲಿ ಬಂದಿದ್ದೆ ಯಾಕಂತ ಹೇಳಿದ್ರೆ ರಾಜೇಶ್ ಅವರು ಬರಬೇಕಂತ ಹೇಳಿದರು. ಬಹುಶಃ ತುಳುವೇಶ್ವರ ಪ್ರಶ್ನೆ ಹಾಕಿದ್ದೇವೆ. ನಾನು ನಿನ್ನೆ ಹಿರಿಯರ ಹತ್ರ ರಿಕ್ವೆಸ್ಟ್ ಮಾಡಿದೆ, ಅದನ್ನು ಊರಲ್ಲಿ ಒತ್ತಡ ಜಾಸ್ತಿ ಆಗಿದೆ, ಮಾಡಬೇಕು ಅಂತ. ಬಹುಶಃ ಅದು 11 ಸೆನ್ಸ್ ಸ್ಥಳದಲ್ಲಿ ಅಲ್ಲಿ ಗೊತ್ತಿರ್ಬೋದು ನಿಮಗೆ, 4 ಸೆನ್ಸಿಯಾಗಿ ಮಾತ್ರ ಇದೆ. ಪಕ್ಕದಲ್ಲಿ ಟಾಯ್ಲೆಟ್ಗಳು, ಬಾತ್ರೂಮ್ ಎಲ್ಲ ರೆಡಿಯಾಗಿದೆ. ಒಂದು ಕಾರ್ ನಿಲ್ಲಿಸಲಿಕ್ಕೂ ಜಾಗ ಇಲ್ಲ ಅಲ್ಲಿ. ಬಹುಶಃ ಊರಿನವರೆಲ್ಲ ಕೇಳ್ತಾ ಇದ್ದಾರೆ, ಈಗ ಏನು ಮಾಡೋದು ಕೇಳ್ತಾ ಇದ್ದಾರೆ. ನಾನು ಬೇರೆ ವಿಚಾರಗಳ ಬಗ್ಗೆ ಮಾತಾಡಲಿಕ್ಕೆ ಹೋಗೋದಿಲ್ಲ. ಬಹುಶಃ ತುಳುನಾಡಿನ ನಾಡು, ನುಡಿ, ಸಂಸ್ಕೃತಿ, ಪರಂಪರೆ, ನಮ್ಮ ರಾಘವೇಂದ್ರ ಶೆಟ್ಟರ್ ಹೇಳಿದರು, ಬಹುಶಃ ಅಸ್ಮಿತೆ. ಇವತ್ತು ಇಸ್ರೇಲಿಗಳು ಹಿಬ್ರೋ ಲ್ಯಾಂಗ್ವೇಜ್ ಇಟ್ಕೊಂಡು 80 ಲಕ್ಷ ಜನ ಇಟ್ಕೊಂಡು ಇಡೀ ಪ್ರಪಂಚ ಅವರತ್ತ ನೋಡುವಂಥ ಕೆಲಸ ಮಾಡ್ತಾ ಇದ್ರು. ಬಹುಶಃ ತುಳುನಾಡಿನ ಶಕ್ತಿ ಬಹುಶಃ ಅಗಾಧವಾದಂಥದ್ದು. ಘಟಾನುಘಟಿಗಳಿದ್ದಾರೆ ಇಲ್ಲಿ. ನೀವೆಲ್ಲ ಮನಸ್ಸು ಮಾಡಿದ್ರೆ ಏನನ್ನು ಮಾಡ್ಬೋದು. ಬಹುಶಃ ನಾನು ನಮ್ಮ ಹಿರಿಯರಲ್ಲಿ ಮನವಿ ಮಾಡ್ತೀನಿ, ನನ್ನ ನೀವು ಮಾಡಿದ ನಾನೇನು ಅಲ್ಲ, ನೀವು ನನ್ನನ್ನು ನಿಮಿತ್ತ ನೀವು ಅಲ್ಲಿ ಕೂರಿಸಿದ್ದೀರಿ ಅಧ್ಯಕ್ಷ ಸ್ಥಾನಕ್ಕೆ, ಜೀರ್ಣೋದ್ಧಾರ ಇದಕ್ಕೆ. ಬಹುಶಃ ಅದು ಅತಿ ಶೀಘ್ರವಾಗಿ ಮುಗಿಬೇಕಾಗಿದೆ. ಶಿವ ದೇವಸ್ಥಾನ ಅದನ್ನು ಮುಟ್ಟಿದ್ದೇವೆ ನಾವು. ಅದು ಮರದ ಒಳಗೆ ಅವ ನಿರ್ಮಾಣ ಮಾಡ್ಕೊಂಡಿದ್ದಾನೆ. ಬಹುಶಃ ನೋಡಿದರೆ ಭಾಳ ವಿಚಿತ್ರ ಆಗ್ತದೆ. ಇಡೀ ಮರ ಸರೋತ್ತಮ ನೋಡಿದ್ದಾರೆ, ಕವರ್ ಆಗಿದೆ. ಒಳಗೆ ಹೋಗ್ಲಿಕ್ಕೆ ಒಂದು ದ್ವಾರ ಇಟ್ಕೊಂಡು ಸುತ್ತಲೋದಕ್ಕೆ ತಿರುಗಲಿಕ್ಕೆ ಸಹ ಜಾಗ ಇದೆ.
ಈಗ ಎಲ್ಲೆಲ್ಲಿವರು ನಮ್ಮ ಯೂಟ್ಯೂಬರ್ಗಳು ಅವರು ಇವರು ಬಂದು ನೋಡಿ ಹೋಗ್ತಾರೆ, ಎಲ್ಲರೂ ಒಳ್ಳೆ ನುಗ್ತಾರೆ, ಅಲ್ಲಿ ಯಾರು ಜನ ಇಲ್ಲ. ಒಬ್ಬರು GSP ಕುಟುಂಬದವರು ಪೂಜೆ ಮಾಡ್ತಾ ಇದ್ದಾರೆ ಅಲ್ಲಿ. ಬಹುಶಃ ಇಂಥ ಗೊಂದಲಗಳಿವೆ. ಅಲ್ಲಿ ನಾವು ಈ ಜಾಗದ ಹತ್ರ ಮಾತಾಡಿದ್ದೇವೆ, ಪಕ್ಕದ ಜಾಗದ ಮಾತಾಡಿದ್ದೇವೆ. ಬಹುಶಃ ನಮಗೆ ಸಂಪನ್ಮೂಲಗಳನ್ನು ಕ್ರೋಢೀಕರಣ ಮಾಡಿಕೊಂಡು ಅದು ಫಸ್ಟ್ ನಾವು ಆ ಜಾಗವನ್ನು ಇವತ್ತು ಕ್ಲಿಯರ್ ಮಾಡಬೇಕಾಗಿದೆ. ಹಿರಿಯರಾದ ಸ್ವರತಮ್ಮಣ್ಣ ಇದ್ದಾರೆ, ನಮ್ಮ ಗಣೇಶ್ ಅವರಿದ್ದಾರೆ, ನೀವು ನಮ್ಮ ರತ್ನಾಕರ್ ಶೆಟ್ಟಲ್ಲ ಬಾಂಬೂರು, ಹೌದು, ನಿನ್ನೆ ಅವ್ರ ಹತ್ರ ಮಾತು ರಿಕ್ವೆಸ್ಟ್ ಮಾಡಿದ್ದೆ ನಾನು. ಅತ್ಯಂತ ಹಿರಿಯರು, ವಿದ್ವಾಂಸರು. 2 ದಿನದಿಂದ ನನಗೂ ಸ್ವಲ್ಪ ಇತಿಹಾಸ, ಸಂಸ್ಕೃತಿ, ದೈವಗಳನ್ನು ತುಂಬ ಆಸಕ್ತಿ ನನಗೆ. ಈ ಸಮಯ ಇಲ್ಲ, ಹೇಳೋದು ತುಂಬ ವಿಷಯ ಇದೆ. ಬಹುಶಃ ನಮ್ಮ ಮನೆಯಲ್ಲೊಂದು ಬ್ರಹ್ಮ ದೇವಸ್ಥಾನ ಇದ್ದಿತ್ತು, ಸ್ಟೇಟ್ ಹೈವೇ ಪಕ್ಕದಲ್ಲಿತ್ತು. ಅದನ್ನು ಪಕ್ಕದಲ್ಲಿ ರೋಡ್ ಮಾಡ್ಕೊಂಡು ಹೋದರೂ ಆ ಜಂಪಿಗೆ ಅದು ಬಿದ್ದೋಯ್ತು, ಆ ದೇವಸ್ಥಾನ ಬಿದ್ದೋಯ್ತು. 1400 1500 ವರ್ಷದ ಇತಿಹಾಸ ಅಂತ ಹೇಳ್ತಾರೆ. ಆ ದೇವಸ್ಥಾನ ಬಿದ್ದು ಅಲ್ಲಿ ಆಗಾಗ ಆಕ್ಸಿಡೆಂಟ್ ಆಗ್ತಾ ಇದ್ದಿತ್ತು. ಅದರಡಿ ಪಕ್ಕದಲ್ಲಿ ಪೈಪ್ ಲೈನ್ಗಳು, ಎಲೆಕ್ಟ್ರಿಕ್ ಲೈನ್ಗಳು ಎಲ್ಲ ಹೋಗಿತ್ತು, ಮಾಡೋ ಸಾಧ್ಯತೆ ಇಲ್ಲ. ಆಮೇಲೆ ಏನೆಲ್ಲ ರಿಕ್ವೆಸ್ಟ್ ಮಾಡಿ ಜಾಗ ಬಿಡಿಸ್ಕೊಂಡು ಆ ದೇವಸ್ಥಾನ ಕಟ್ಟಿದೆ. ಬಹುಶಃ ನನಗಿಲ್ಲಿ ಕೇಳುವಾಗ ಅದಕ್ಕೂ ಹೋಲಿಕೆ ಬರ್ತದೆ. ಕುದುರೆ ಮೇಲೆ ಗುರಾಣಿ ಇಟ್ಕೊಂಡು ಕಡೆಗೆ ಇಟ್ಕೊಂಥ ದೇವರು. ಪ್ರಶ್ನೆ ಹಾಕಿದಲ್ಲೂ ನಮಗದು ಸರಿಯಾದದಕ್ಕೆ ಗೊಂದಲಗಳಿದ್ದಿತ್ತು. ಬಹುಶಃ ಈಗ ಇಲ್ಲಿ ನೀವು ನಿಮ್ಮ 2 ದಿನ ಸೆಮಿನಾರ್ ನೋಡುವಾಗ ಅದು ಬೆಮ್ಮೆರ ದೇವರು ಅಂತ ಅನಿಸ್ತದೆ ನನಗೆ. ಬಹುಶಃ ಆ ದೇವಸ್ಥಾನ ನಾನು ಮಾಡಿದ್ದೆ. ನಿಮಗೆ ನಿಮ್ಮ ತುಳುವಿಸುವ ದಾರಿಯಲ್ಲೇ ಇದೆ, ಅದು ಪಕ್ಕದಲ್ಲಿ, ದಾರಿ ಪಕ್ಕದಲ್ಲೇ ಇದೆ ಅದು. ಈ ನಿಟ್ಟಿನಲ್ಲಿ ಬಹುಶಃ ನಾವೆಲ್ಲ ಆ ದೇವಸ್ಥಾನ ಕಟ್ಟುವಲ್ಲಿ ಕೈ ಜೋಡಿಸಿ ಅದನ್ನು ಅತಿ ಶೀಘ್ರವಾಗಿ, ನಾನು ಜಾಸ್ತಿಯನ್ನು ಮಾತಾಡಲಿಕ್ಕೆ ಹೋಗೋದಿಲ್ಲ, ಅತಿ ಶೀಘ್ರವಾಗಿ ಅದನ್ನು ಮುಗಿಸ್ಬೇಕು. ದೇವಸ್ಥಾನ ಕಟ್ಟೋದು ಮೊದಲು ಆ ಜಾಗವನ್ನು ನಾವು ಬಿಡಿಸ್ಕೊಳ್ಬೇಕಾಗ್ತದೆ. ಅಲ್ಲಿ ಪೂಜೆ ಒಂದು ವ್ಯವಸ್ಥೆ ಮಾಡಬೇಕಾಗಿದೆ. ಈ ನಿಟ್ಟಿನಲ್ಲಿ ಕಾರ್ಯಕ್ಕೆ ನಿಮ್ಮೆಲ್ಲರ ಸಹಕಾರವನ್ನು ಯಾಚಿಸ್ತಾ, ಮತ್ತು ಇಲ್ಲಿ ಈ ಸೆಮಿನಾರ್ ನಡೆಸಲಿಕ್ಕೆ ನಮ್ಮ ಸಹೋದರಿ ಸುರೇಖಾ ಶೆಟ್ಟಿಯವರು ಬಹುಶಃ ನಮಗೆ ಮನೆಗೆ ಬಂದಾಗಾಯ್ತು. ಇಲ್ಲಿ ಬಂದಾಗ ಪ್ರತಿಯೊಂದನ್ನು ನಮ್ಮ ವಿಚಾರಣೆ ಮಾಡಿಕೊಂಡು ನೋಡುವಾಗ ನಮಗೆ ದೂರದ ಬಂಧುಗಳು ಹೋದವು, ದೂರ ನಮಗೂ ಹಾಗೆ ಸಂಬಂಧಗಳು ಹಾಗೆ ಅಲ್ಲ. ಬಹುಶಃ ಅವರಿಗೆ ನಾನು ಈ ವೇದಿಕೆಯಲ್ಲಿ ಕೃತಜ್ಞತೆ ಸಲ್ಲಿಸ್ತಾ, ಈ ಹಿರಿಯರ ಒಡನಾಟಕ್ಕೆ ನಿಮಗೆಲ್ಲರಿಗೂ ಆಭಾರಿ ಆಗಿದ್ದೇನೆ ಅಂತ ಮಾತನ್ನು ಹೇಳ್ತಾ, ಅತಿ ಶೀಘ್ರವಾಗಿ ದೇವಸ್ಥಾನ ಮಾಡುವ ಕೆಲಸ ನಾವೆಲ್ಲ ತೊಡಗೋಣ ಎನ್ನುವ ಮಾತನ್ನು ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಸಲ್ಮರು ನಮ್ಮೊಟ್ಟುಗೊಲ್ಲರು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ವಿಶೇಷವಾದ IMAದ ಜವಾಬ್ದಾರಿನ ವಹಿಸಿದ್ದಾರೆ. ಕೋವಿಡ್ದ ಪೊರ್ತುಡು ವೆಲ್ಲಕ್ ಆಸ್ಪತ್ರೆದ ನೋಡಲ್ ಅಧಿಕಾರಿ ಅದ್ಲ ಕೆಲಸ ಮಾಡ್ತಿದ್ದಾರೆ. ವಿಶೇಷವಾದ ನಮ್ಮ ತುಳು ನೆಲತ ಒಂಜಿ ಉಸುಲಾದುಪ್ನ ಕೃಷಿ ಭೂಮಿ ನಾಶಾಭಿನಂಚಿತ್ತಿನ ಪೊರ್ತುಡು ಪಡೀಲು ಬೂರ್ದಿನಂಚಿತ್ತಿನ ಬೆನ್ನಿನ ಕೊಡರ ಲಕ್ಕವನಂಚಿತ್ತಿನ ಕೆಲಸ ಇಲ್ಲ ಮಲ್ತದಪ್ನ ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ರೆಡ್ಡ ಬಾತ ಸೊಲ್ಮೇಲು ಭಾರಿ ಖುಷಿ ಆಪುಂಡು. ಎನ್ನ ಊರದ ಬೈಂದೂರು, ಬಸ್ರೂರು, ಬಾರ್ಕೂರು, ಹಿರಿಯಡ್ಕ ಆ ಪರಿಸರದ ಮಿತ್ರನಕಲ್ನ ಪೂರ ಸೇರಂತೂ ನನಗೆ ಖುಷಿ ಆಪುಂಡು. ಮಂದಾರ ರಾಜೇಶ್ ಭಟ್ರ ಎಂಕಲ್ 40 ವರ್ಷ ದುಂಬು ಕುಡ್ಲಡು ಈ ಕಾನ್ಸೆಪ್ಟ್ಗೆ ಒಂಜೆ ಪ್ಲ್ಯಾನ್ ಮಾಡ್ತಿತ್ತ. ಎಂಕಲ್ ಕೈಯಾರ ಕಿಂಜಣ್ಣ ರೈಯರ್ನ ಇಲ್ಲಡೆ ಪೋದಿತ್ತ. ಅಪಗಾರ ಪಂಡೇರು ನಿಖಲ್ ಖಾಲಿ ಕನ್ನಡ ತುಳು ತಕ್ಕಲ ಹತ್ತು ಬೆಂಕಿ ಬಿದ್ದಿದೆ ಮನೆಗೆ ಓ ಬೇಗ ಬನ್ನಿ, ಕನ್ನಡ ತುಳು ಕೊಂಕಣಿ ಬ್ಯಾರಿ ಕುಂದ ಕನ್ನಡ ನಿಖಲ್ ಪೂರ ಸೇರೋಡು ಒಂದು ಬಂದಿತ್ತೆ 40 ವರ್ಷದ್ದು ಒಂದು ಸಾರ್ಥಕ. ನಾನು ಅಪಗ ಪಂಡೆ ತುಳುನಾಡು ಪಂಡ ಖಾಲಿ ಕುಡ್ಲ ಮಾತ್ರ ಹತ್ತು ಬಸ್ರೂರು ತುಳು ದೇವಸ್ಥಾನ ಉಂಡೊಂದು ಅಪಗ ನಮ್ಮ ಪಂದಿತ್ತ. ಅಪಗ ಏರ್ಲ ಕೇಳೋದಿಜ್ಜನ್ ಅಪಗ ಅನ್ಡಿವೈಡ್ ಸೌತ್ ಕನ್ನಡ ಎಂಕಲ್ ಪೂರ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಕಲ್ಲ ಆದಿತ್ತ ಬೇತ ಆದಿತ್ತು. ಇತ್ತೆಲ್ಲ ಎಂಕಲ್ ಭಾವನಾತ್ಮಕವಾಗಿ ಒಟ್ಟಿಗೆ ಉಲ್ಲ ಆ ಕನಸನ್ನು ನನವು ಮಾಡ್ತಾರೆ. ಇಂಕ ಭಾರಿ ಖುಷಿ ಅಂಡ ನಾನು ಮೋಕೆ ಬಾಯ ಪಂಪನೆ ಪಂಡ ಯಾನು ಕರ್ನಾಟಕ ಏಕೀಕರಣ ಸಮಿತಿದಕ್ಕೆಲ್ಲ ಬಗ್ಗೆ ಆ ವರ್ಷ ಏನು ಮುಗಿನಾಗ ಆಯ್ತೊಂದು ಚಿಂತನೆ ಗೋಷ್ಠಿಗೆ ಪೋನಾಗ ತುಳುನಾಡದ ಜನಕ್ಕೆಲ್ಲ ಮನಸ್ಸು ಏತು ಮಲ್ಲ ಅಂದ ಆನೆಯಂಗೆ ಗೊತ್ತಾಯಿನಿ. ತುಳು ಮಹಾಸಭೆ 1927 ಆನಾಗ ವೆಸ್ಟ್ ಬಂಗಾಳದೊಂದು ಮೀಟಿಂಗ್ ಆದಿತ್ತು. ಈ ಭಾಷೆಯವರು ಚಿಂತನೆ ಮಾಡ್ರು. ಅಪ್ಪಗ ಆಂಧ್ರದಕ್ಕಲ್ಲಿ ಬೇತೆ ಅಂಡ ಗಡಿನಾಡ ಕನ್ನಡಿಗರಿಗೆ ಬೇಕಾದ್ರೆ ತುಂಡು ತುಂಡು ಅದು ಪೋಂಡ ನಮ್ಮ ಕರ್ನಾಟಕದ ಆದ ಊರಿ ಉಂಡು. ತುಳುನಾಡದಕ್ಕಲ್ಲ ಕಾಸರಗೋಡು ಹಿಡಿದು ಇತ್ತೆ ತುಳು. ಯು ಆರ್ ಸ್ಪೀಕಿಂಗ್ ಮಲಯಾಳಂ ಫ್ರಮ್ ದಟ್ ರೀಜನ್ ಆಲ್ಸೋ ಬಿಲಾಂಗ್ಸ್ ಟು ತುಳುನಾಡು. ಈವನ್ ಬೈಂದೂರು, ಭಟ್ಕಳ, ಅಪ್ಕು ದರ್ ಇಸ್ ಒನ್ ಕಾಸರಗೋಡು ನಿಯರ್ ವಾಟ್ ಇಸ್ ದಟ್ ಪ್ಲೇಸ್ ನೋನ್ ಆಸ್ ಹೊನ್ನಾವರ್. ನಿಯರ್ ಹೊನ್ನಾವರ್ ದರ್ ಇಸ್ ಎ ಕಾಸರಗೋಡ್, ಒನ್ ಕಾಸರಗೋಡ್ ಇನ್ ಕಾಸರಗೋಡ್. ಸೊ ಫ್ರಮ್ ದೇರ್ ಟು ದೇರ್ ಅವ್ರು ಸಾಗರದವರೆಗೆ ಹೇಳಿದ್ರು. ಈಗ ಈ ಎಲ್ಲ ಸ್ಥಳಗಳು ತುಳುನಾಡದಾಗಿದ್ದಾಗ ನಮ್ಮ ಪಣಿಯಾಡಿಯವರ ನೇತೃತ್ವದ ಒಂದು ತಂಡ ಅಲ್ಲಿ ಹೋಗಿ ಹೇಳಿತ್ತು ನಮಗೆ ತುಳುವರಿಗೆ ರಾಜ್ಯ ಕೊಡಿ ಅಂತ. ಇಷ್ಟೊತ್ತಿಗೆ ತುಳು ರಾಜ್ಯ ಆಗ್ತಿತ್ತು ನಾವು ಸ್ವಾರ್ಥಿಗಳಾಗಿದ್ದರೆ. ನಾವು ಸ್ವಾರ್ಥಿಗಳಾಗಿಲ್ಲ. ಕನ್ನಡದವರು ಹೇಳಿದರು ಕರ್ನಾಟಕ ತುಂಡು ತುಂಡಾಗಿ ಹೋಗುತ್ತೆ, ನೀವು ಬೇರೆ ಆದರೆ ನಮ್ಮ ಹೃದಯ ಭಾಗ ಹೋಗುತ್ತೆ ಅಂತ. ಆವಾಗ ಅವರಲ್ಲಿ ಒಪ್ಕೊಂಡು ಬಂದರು.
ಇದನ್ನು ಸಂಕಮಾರ್ ಅವರು ಹೇಳಿದ್ದು ನಾನು ಕೇಳಿದ್ದೇನೆ. ಯಾಕಂದರೆ ಸಂಕಮಾರ್ ಇಸ್ ದೇರ್ ಮೈ ಗುಡ್ ಓಲ್ಡ್ ಫ್ರೆಂಡ್. ನಾವು ಸಾಕಷ್ಟು ಹೋರಾಟ ಮಾಡಿದ್ದೇವೆ. ಅವರು ವಿಶ್ವವಿದ್ಯಾನಿಲಯದಲ್ಲಿ ಶಕ್ತಿ ಈಸ್ ಫ್ರಮ್ ಅವರ್ ಪ್ಲೇಸ್. ಐ ಆಮ್ ಪ್ರೌಡ್ ಟು ಸೇ ಯು ಆರ್ ಫ್ರಮ್ ಮೈ ಪ್ಲೇಸ್. ಶಕ್ತಿ ಅವ್ರ ಸಿಸ್ಟರ್ ಆ್ಯಂಡ್ ಆಲ್. ನಾವೆಲ್ಲ ಬಾರ್ಕೂರು ಭಾಗದಿಂದ, ಹಿರಿಯಡ್ಕ ಭಾಗದಿಂದ ಮತ್ತು ಬಸರೂರು ಭಾಗದಿಂದ ಬಂದವ. ಬಸರೂರು ಬಾರ್ಕೂರದ ಮಧ್ಯದ ಭಾಗದಿಂದ ಬಂದವ. ನಾನು ತುಳುನಾಡಿನ ಗಟ್ಟಿನಾಳ. ನಾವು ಯಕ್ಷಗಾನದಲ್ಲಿ ತೆಂಕು ಬಡಗು ಬಡ ಬಡಗು ಅಂದಾಗೆ ತುಳುಗು ತೆಂಕು ಬಡಗು ಬಡ ಬಡಗು ನಡು ಬಡಗು ಮೂಡಣ ಪಟ್ಟಣ ಅಂತ ಇದೆ. ನಾವು ಮರೆತು ಬಿಟ್ಟಿದ್ದೇವೆ ಇದನ್ನು. ಯು ಹ್ಯಾವ್ ಟು ಗೋ. ಹೀಗಾಗಿ ಇದಕ್ಕೆ ಶಕ್ತಿ ಬರಲಿಕ್ಕೆ ಸಾಧ್ಯ ಇದೆ. ನಮ್ಮ ಸಂಕಮಾರ್ ಅವರು ಖಾಲಿ ಪ್ರೊಫೆಸರ್ ಆಗಿದ್ದವರು. ಐ ಟು ಎ ಪ್ರೊಫೆಸರ್, ಈ ಸ್ವಲ್ಪ ಪ್ರೊಫೆಸರ್. ಪಠ್ಯ ಪುಸ್ತಕದಲ್ಲಿ ಇದ್ದುದನ್ನು ಪಠ್ಯಭಾಗ, ಪೀಠಿಕೆ, ವಿಮರ್ಶೆ ಅಂತ ಮಾತಾಡೋದು ಬೇರೆ. ಅನುಭವದ ಯೂನಿವರ್ಸಿಟಿಯಿಂದ ಹೆಕ್ಕು ತೆಗಿತಾರೆ ನೋಡಿ. ನಮ್ಮ ಶ್ರೀಕಾಂತ್ ಶೆಟ್ಟಿ ಏನು ಹೇಳಿದರು, ಅನುಭವದ ಯೂನಿವರ್ಸಿಟಿಯಿಂದ ಬರಬೇಕು. ಅದಕ್ಕೆ PhD ಬೇಕಾಗಿಲ್ಲ. ನಾನು ಅದು ಹೇಳೋದು, ನೀವು ಎಸ್ ರೂಮಲ್ಲಿ ಕೂತ್ಕೊಂಡು ಮಾತಾಡೋರು, ಭಾಷೆ ಬಗ್ಗೆ ಮಾತಾಡೋ, ನೀವು ದೊಡ್ಡ ಲೀಡರ್ಸ್ ಅಲ್ಲ, ನೀವು ದೊಡ್ಡ ಸ್ಕಾಲರ್ಸ್ ಅಲ್ಲ. ಯಾರು ಎಕ್ಸ್ಪೀರಿಯನ್ಸಿಂದ ಬರ್ತಾರೆ. ಈಗ ಮೊದಲು MBBSಗೆ ಮಾತ್ರ ಇಂಟರ್ನ್ಶಿಪ್ ಅಂತ ಇತ್ತು. ಈಗ BComಗೆ, BAಗೆ, BCಗೆ, BBMಗೆ ಎಲ್ಲದಕ್ಕೂ ಇಂಟರ್ನ್ಶಿಪ್ ಅಂತ ಮಾಡಿದ್ದಾರೆ. ಯಾಕಂದರೆ ಅನುಭವ ಬೇಕು, ಸ್ಕಿಲ್ ಬೇಕು ಅಂತ. ಅನುಭವ ಇದ್ದವರೆಲ್ಲ ಕರೆ ತಂದಿದ್ದೀರಿ. ಅವ್ರು ಯಾರು ಒಬ್ಬರು ಮಿತ್ರರು ಹೇಳಿದ್ರು, ಈಗ ನೀವು ತುಳುನಾಡಿನವರು ಸಾಕಷ್ಟು ಜನ ಬಂದಿಲ್ಲ ಅಂತ. ಗೊತ್ತಿದ್ದ ಒಂದಿಷ್ಟು ಮುತ್ತುಗಳನ್ನು ಆರಿಸಿ ತಂದಿದ್ದಾರೆ. ಇನ್ನಷ್ಟು ಕಪ್ಪೆ ಚಿಪ್ಪುಗಳು ಅಲ್ಗಲ್ಲಿ ಇದ್ದಾವೆ, ಅವು ಮುತ್ತುಗಳಾಗ್ತವೆ, ಅವ್ರನ್ನ ಕರ್ಕೊಂಡು ಬರ್ತಾರೆ ಅಂತ ಹೇಳಿ ನನ್ನನ್ನು ಇಲ್ಲಿ ಬಂದು 4 ಮಾತಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ರಿ. ನಾನು ಒರಿಜಿನಲಿ ಬಾರ್ಕೂರು ಸಂಸ್ಥಾನದಾಯ. ಎನ್ನ ಪಪ್ಪ ಮಮ್ಮಿ ಆ ಊರ್ದಕ್ಕಲು ಎಂಕಲು ಬದುಕಿನ ಬಗ್ಗೆ ಕುಂದಾಪುರ ಅಂಚಿ ಪೋಯಿನಕ್ಕಲು ಅಂಡಲ ತುಳುನಾಡು 30-40 ವರ್ಷದಿಂದಿಲ್ಲ. ಮಂದಾರ ಭಟ್ರಿಗೆ ಅಭಿನಂದನೆ. ನಾನು 19 ಇಡೆಮುಟ್ಟ ಪಾತಿರ ಅವಕಾಶ ಮಲ್ತಿನ ಕೊಟ್ಟಿನ ಆಳ್ವರ್ ಎನ್ನ ಪಿರದಾಗದ ಏಪಲ ಬರಡನ್ ಕೃಷಿ ಮೇಳದ ಬಗ್ಗೆ ಪಂಡೇರು ಎಂಕಲು 60,000 ಜನರನ್ನು ಒಟ್ಟು ಮಲ್ತ ಮೂಲ್ ಕೀಡಿ ಎಂಕಲ್ನ 50 acres ಲ್ಯಾಂಡ್ ಉಂಡು. ಲೀಸ್ ದತ್ತೊಂದು ಕೃಷಿ ಮಲ್ತಂದುಲ್ಲ ಕೋವಿಡ್ ಟೈಮ್ ನಮ್ಮನೆ ಒಂಜಿ ಅರಿಲ ಉಂಡು. ಮತ್ತು ವಿನಯ ಕುಚ್ಚಿಲಕ್ಕಿ ಅಂದೆಲ್ಲ ಉಂಡು. ದಾಯ ಪಂಡ ಸೊಸೈಟಿಗೆ ದಾತಂಡ ಕೊರಡೊಂದು ಲಾಭ ಮಲ್ಪಡೊಂದತ್ತು ಸೊಸೈಟಿ ಉಳಿಸಾವಡೊಂದು. ಇದಕ್ಕೆ ಪೂರ ತುಳುನಾಡ್ದಕ್ಕಳ ಸಂಪರ್ಕ ಇತ್ತುಂಡು. ಸಾವಯವ ಮಲ್ತಂದುಲ್ಲ. ಏನೋ ಲೆತ್ತೊಂದು ಬರ್ತದೆ. ಎಂಕಲ್ ಫಸ್ಟಿಗೆ ಬಂದಾಗ ಆಯಕುಂದಾಪುರದಾಯ ಆಯಗೆ ಪಾರ್ಕೂರ್ದಾಯ ಅಂತ ಪರಂದಿತ್ತೇರು. ಬಟ್ ವಿ ಆರ್ ಪ್ರೌಡ್ ಟು ಸೇ ನಮ್ಮ ತುಳುನಾಡದ ದೇವಸ್ಥಾನ ಬಸರೂರುಂಡು. ಎಂಕ್ಲೆ ಹೆಮ್ಮೆ, ನಮಗೆ ಪೆರ್ಮೆ, ವಂದನೆಗಳು. ನಿಮಗೆ ಒಬ್ಬರು ಅವರು ಪ್ರಾರಂಭದಿಂದ ತುಳುವೇರ ಈ ತುಳುವೇಶ್ವರ ದೇವಸ್ಥಾನ ಮಾಡಬೇಕಂತ ಇರಲಿ. ಯಾಕೆಂದ್ರೆ ಅವರಿಗೆ ಸೂಕ್ತವಾದ ವ್ಯಕ್ತಿ ಸಿಕ್ಕಲಿಲ್ಲ. ಯಾಕಂದ್ರೆ ಅವರು ನನ್ನ ಊರು ಬಸ್ಸೂರು ತುಳುವೇಶ್ವರದ ಪಕ್ಕ ಅಂತಲೇ ಹೇಳ್ತಿದ್ರು. ಅವರನ್ನು ಗಟ್ಟಿ ಹಿಡ್ಕೊಳ್ಬೇಕು. ಯಾಕಂದ್ರೆ ಅವರು ಪೂರ್ಣವಾಗಿ ನಮಗೆ ಸಪೋರ್ಟ್. ಸ್ವಲ್ಪಲು ಅಕೆರಿದೆಂಚು ಬರೋದಿಲ್ಲ. ನಮ್ಮ ತುಳುವ ಮಹಾಸಭೆ ಬೆಂಗಳೂರದ ಸಂಯೋಜಕರಾದ ಚಿತ್ರಣ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ದನ್ನದಿಗದ ರಡ್ಡು ಮಾತಾಡೋದು. ನಾಗನೆಡೆ ಸರ್ಪಜಡೆ ಧರ್ಮೈತನ ತುಳುನಾಡದ ಮಾತ ದೈವ ದೇವರಿಗೆ ನಿಟ ಪಡ್ಡ ಬುರೊಂದು ಅಪ್ಪೆ ತುಳುವೇಶ್ವರಿ ಬೊಕ್ಕ ತುಳುವೇಶ್ವರ ದೇವರನ್ನು ಮನಸ ಸ್ಮರಿಸದು ಇನಿ ಮುಲ್ಪ ನ್ಯಾಷನಲ್ ತುಳು ಸೆಮಿನಾರ್ದ ಈ ಒಂಜಿ ಚಾವಡಿ ಪುನಂಚೆತ್ತನ ಎಂಗ್ಲ ಮಾತೆರ್ನ ಹಿರಿಯರ ಬೊಕ್ಕ ತುಳುವ ಮಹಾಸಭೆದ ವರ್ಲ್ಡ್ ತುಳು ಫೌಂಡೇಶನ್ದ ಅಧ್ಯಕ್ಷರಾಯಿನ ಜೆತ್ತನ ಸರ್ವತಮ್ಮಣ್ಣ ಅಂಚನೆ ಸಂಕಮಾರ್ರೆ ಶ್ರೀಕಾಂತ್ ಶೆಟ್ರೆ ವಿಶೇಷವಾದ ನಮಕ್ ಕೋಡೆಡ್ದು ಲಾಗಾಯ್ತು ಇನಿ ಮುಟ್ಟ ಮಾತ ರೀತಿದಲ್ಲ ಒಂಜಿ ಉಪಚಾರನು ಪ್ರತಿಯೊಂದು ಏಟ್ಲ ಎಂಕ್ಲೆಗೆ ಸಹಕಾರ ಕೊನೆತ್ತಿನ ಸುರೇಖಕ್ಕ ಪಕ್ಕ ಸಿಬ್ಬಂದಿ ವರ್ಗದಕ್ಲೆ ಐಟ್ಲ ವಿಶೇಷವಾದ ಡಾಕ್ಟರ್ YN ಶೆಟ್ರೆ ಯಾನು ತುಳುನಾಡದ ಪರಂಪರೆ ಇಪ್ಪನಂಚದೊಂಜಿ ಅಜಿಲ ಸೀಮೆ ಹಿಡಿದು ಬೈದನಂಚಿನ ವ್ಯಕ್ತಿ. ಇನ್ನು ಅಜಿಲ ಸೀಮೆದ ಅರಸರು ಏರ್ಪಡಿದ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರು ಯಾನೊಂಜಿ ಅಜಿಲ ಸೀಮೆದ ಬಾಮದ ಗಡಿಯಾತನ ಅಣ್ಣ ಪಂಜುರ್ಲಿನ ಅಂಡ ಪದ್ಮಪ್ರಸಾದ್ ಅಜಿಲರ್ಲ YN ಶೆಟ್ರಲ್ಲ ಒಟ್ಟಿಗೆ ಓದುವನಾಕ್ಲು ಡಾಕ್ಟರ್ ಕೆಲಸ ಮಾಡಿದ್ನಾಕ್ಲು. YN ಶೆಟ್ರು ಎಂಗಲ್ನ ಅರಸಲಿಗೆ 1 ವರ್ಷ ಸೀನಿಯರ್. ಕೋಡೆಯ ನಿಂಚೇನೆ ಅರಸಲಿಡೆ ಪಾತ್ರನ ಪಂಡೇರು YN ಬೈದೇರ ಅಂದ್ ಬೈದೇರು ಪಂಡೆ ಅರಡು ಪಲ್ಲೆ ಎಂಕಲ್ ಎಲ್ಲಿ ಪುನಗದ ಮಸ್ತ್ ಕಾರ್ಬಾರ್ ಮಲ್ದ ಪಂಡ ಆತು ಒಂಜಿ ಆತ್ಮೀಯತೆ ಇತ್ತನಾಗ್ಲಿ ಬೊಕ್ಕ ಒಂಜಿ ದೈವಾರಾಧನದ ಬಗ್ಗೆ ಅತೀವ ಅನುಭವವನ್ನು ಹೊಂದಿನ ಇತ್ತಿನ ಡಾಕ್ಟರ್ ಆದಿತ್ತನಲ್ಲ YN ಶೆಟ್ರು ಕೋಡೆಡ್ದು ಇನಿ ಮುಟ್ಟ ಲೆಕ್ಕೇಶ್ವರಿ ಬೊಕ್ಕ ಬ್ರಹ್ಮೇರ್ನ ಬಗ್ಗೆ ಒಂಜಿ ಆತು ನಮಕ್ ಪಂದು ಕೊಡ್ತೇವೆ. ದಯ ಪನ್ನಾಗ
ಒಂಜಿ ದೈವದ ಕೊಡಿಯಲ್ಟ್ ಯಾನು ಬಲ್ಲಿದ್ದೇನೆ ಶ್ರೀಕಾಂತ್ ಶೆಟ್ಟಿಗೆ ಗೊತ್ತು ನಿಂಗಳ ಊರಿಗೂ ಎದು ಕಾರ್ಯಕ್ರಮಗಾರನ್ ಲೆಪ್ಪುವೆ ಆಂಡ ದೈವದ ಕೊಡಿಯಲ್ಟ್ ಬುಲೆ ಬೊಕ್ಕ ಆ ಒಂಜಿ ದೈವಾರಾಧನದ ಬಗ್ಗೆ ಕೇಳಂದಾಂಡ ಬೇತೆ ಬೇತೆ ಜನಕ್ಕಲ್ನ ಬೇತೆ ಬೇತೆ ಒಂಜಿ ಅಭಿಪ್ರಾಯಲು ಇಪ್ಪುವ ದಯಪನ್ನಾಗ ಅಂಚಿ ಪಡ್ಡಾಯಿಡ್ ಒಂಜಿ ರೀತಿದ ಕಟ್ಟುಗಟ್ಟಲೆ ಆಣನಾಡ ಎಂಗಲ ಮುಡಾಯಿಗೆ ಬಂದಾಗ ನನೊಂಜಿ ರೀತಿದ ಕಟ್ಟುಗಟ್ಟಲೆ ಉಂಡು ಆಂಡ ಇನಿ ಅಜಿಲ ಸೀಮದ ಬಗ್ಗೆ ಪನ್ಪುರಂದಾಂಡ ಕೋಡಿದ ಬೊಕ್ಕ ದೈವದ ಪದ್ದೈ ಅಣಿಕಟ್ಟು ನೆತ್ತ ಬಗ್ಗೆ ಪೂರ ಚರ್ಚೆ ಆಂಡು ಆಂಡ ನಿಕ್ಲೆ ಒಂಜಿ ಪಾತ್ರ ಬಂಪೆ ಎಂಗಲ ಅಜಿಲ ಸೀಮೆಡಿ ಇನಿ ಮುಟ್ಟಲ ಅರಸುಲಿತ್ತನ ಕೊಡಿಯಡಿಟ್ಟು ಇನಿಕ್ಕಲ ಒಂಜಿ ನಂಬಿಕೆ ಆವಡಂದಾಂಡ ಪಾಲೆದ ಮುಗ ಎರ್ದೆ ನಂಬಿಕೆ ಆಪುಡು ಇನ್ನು ಯಾನ್ಲ ಒಂಜಿ ಬಾಮದ ಪಟ್ಟಿ ಆತನೆ ಗಡಿ ಆತನೆ ಇತ್ತನಲ್ಲ ಯಾನು ಒಂಜಿ ಕೊಡಿಯಡಿಗೆ ಪೋಂಡಲ ಅವಳು ಕಂಚಿದ ಮುಗ ಬೊಳ್ಳಿದ ಮುಗ ಇತ್ತಂದಾಂಡ ಯಾನ್ ಏಪಲ ಗಡಿ ನಂಬಿಗೆ ಗೆತ್ತಂಡು ಪೋಪುಜಿ ಪಾಲೆದ ಮುಗ ಏರಿ ಬೊಕ್ಕನೆ ನಂಬಿಗೆ ಗೆತ್ತಂಡೆ ಒಂದು ಆಯ್ ಪಂಪ ಪನ್ನಗ ಪಾಲದ ಮುಗಕ್ಕೆ ಆತ ವಿಶಿಷ್ಟತೆ ಉಂಡ ಆತಂಡ ಬೊಳ್ಳಿದ ಮುಗಟ್ಟು ನಂಬಿಗೆ ದೆತ್ತನ್ನ ಎಂಗ್ಲಿಗೆ ಭಯಾನ ಅಂದ ಅತ್ತು ಆಂಡ ದೈವ ಪರಂಪರೆ ಬೈದ ನೆಂಚಿನ ಮನ್ನಗ ಬೆರಿಕ್ ಅನಿಯರ್ದು ತರೆಕ್ ಮುಡಿಯರ್ದು ಅಂಚನೆ ಅನಿತ ಮೆತ್ತು ಪಾಲದ ಮುಗ ಎರ್ದು ದೈವ ಒಲ್ಪ ಉಂಡಾಪುಡ ಅಲ್ಪ ಆ ಒಂಜಿ ಕಲೆ ಕಾರ್ಮಿಕಲ ಜಾಸ್ತಿ ಆ ದೈವಗೂ ಅಲ್ಪ ಆ ದೈವದ ಬಾಯಿಡ್ದು ಬತ್ತನ ರಡ್ಡು ಅಕ್ಷರದ ನಂಬಿಗೆಡ್ಲ ಒಂಜಿ ಆತೆ ಒಂಜಿ ಶಕ್ತಿ ಉಂಡು ಪಂಪನವು ಒಂದು ಎಂಗ್ಲೆ ಮಾತಿರಲ್ಲ ಗೊತ್ತಿತ್ತನ ವಿಚಾರ ಆಂಡ ಇನ್ಯಾನು ನೆತ್ತ ಬಗ್ಗೆ ಮಸ್ತ್ ಜನ ಒಂಜಿ ಆತ ಪಾತಿರ್ದಿರು ಇನಿ ತುಳ ಮಹಾಸಭದ ಬೆಂಗಳೂರದ ಸಂಜಾಲಕ್ಕೆ ಅದು ಇನ್ನಿಟ್ಟಿಡು ಇನಿ ಎಂಗಲ್ನ ಚೇಂಡ್ಲರ್ ಬೈದೇರು ಅಂಚನೆ ಉಮೇಶ್ ಪೂಂಜಲ್ ಬೈದೇರು ಬೊಕ್ಕ ಇತ್ತೆ ತುಳುವರ್ ಎಂಕಲ್ನ ಅಧ್ಯಕ್ಷರು ಮಗ ಮಾತೆಲ್ಲ ಬೈದಾರು ಇನಿ ನಮ್ಮ ಬೆಂಗಳೂರು ದಕ್ಲೆಗೆ ಒಂಜಾತ ಜವಾಬ್ದಾರಿ ಉಂಡು ತುಳುವ ಮಹಾಸಭೆ ಬೆಂಗಳೂರದ ಸಂಚಾಲಕರಾದ ನಿಕ್ಲೊಟ್ಟಿಗೆ ಎಂಗಳು ಪೂರ ಒಟ್ಟಿಗೆ ನಮ್ಮ ಕೆಲಸ ಮಲ್ತಂದಿಲ್ಲ ಆಂಡ ಇನಿ ಬೆಂಗಳೂರು ಬೊಕ್ಕ ಬೊಂಬಾಯಿಡು ಈ ಒಂಜಿ ತುಳುವ ಮಹಾಸಭೆ ಬೊಕ್ಕ ತುಳುವೇಶ್ವರ ವಿಚಾರ ನಮ್ಮ ಗಟ್ಟಿಯಾದ ಉಂಟಿ ಅಂದ್ರೆ ಮಾತ್ರ ಆ ತುಳುವೇಶ್ವರ ದೇವಸ್ಥಾನ ದೇವನಂದ ಶೆಟ್ಟಿ ಪನ್ಲೆಕ ಅವರ ಸಾಧ್ಯ ಈ ಪಾತ್ರನ ದಾಯ ಪಂಪ ಬಂದಾಗ ಯಾನು 2018 2024 ಇಸ್ವಿ ಮುಟ್ಟ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯ ಆದ ಕೆಲಸ ಮಾಡಿದ ಅನುಭವ ಸರಿ ಸುಮಾರು ಎಂಗಲ್ನ ಜಿಲ್ಲೆದ 434 ದೇವಸ್ಥಾನಗಳ ಯಾನು ಭೇಟಿ ಕೊರ್ದು ಅಲ್ಪದ ಪೂರ ವಿಚಾರವನ್ನು ತಿಳಿದು ಧಾರ್ಮಿಕ ಪರಿಷತ್ ಎಂಚಿನ ಒಂಜಿ ರಾಜ್ಯದ ಧಾರ್ಮಿಕ ಪರಿಷತ್ ಉಂಡೊಂದು ಜಪ್ಪದ ನಂಚಿನ ಕಾಲಘಟ್ಟದ ಎಂಗಳು ಕೆಲಸ ಮಲ್ದ ಆ ಸಂದರ್ಭಡು ಬಾರಿ ಕೊರೋನಾದ ಸಂದರ್ಭ ಆಂಡಲ ಎಂಗ್ಲಿಗೆ ಅಂಚಿನ ಸಂದರ್ಭಡು ಎಂಗ್ಲಿಗೆ ಒಂಜಿ ಅಂಚಿಂಚಿ ಓಡಾಡ್ರೆ ಸರ್ಕಾರದ ಗಾಡಿ ಇತ್ತನ ಹಿಡಿದಾದ್ರೆ ಎಂಗಳು ಕೊರೋನಾದ ಪಗಲ ಎಂಗ್ಲಿಗೆ ಓಲ್ಲ ಟೋಲ್ಡ್ ಅಂತ ಒಂದಿದ್ದೀರು ಅಲ್ಪ ಪರಿಚಾರಕರಿಗೆ ಕೋಲಕಟ್ಟನಕಲಿಗೆ ಮುಕ್ಕಾಲ್ಯರ್ಲಿಗೆ ದೇವಸ್ಥಾನದ ಭಟ್ರನಕಲಿಗೆ ಅಪ್ಪಗೊಂಜಿ ಆಹಾರ ಕಿಟ್ಟನ್ನು ಕೊರ್ಪನ ಅವತ್ತಂದೆ ವಿಶೇಷವಾದ 3000 ರೂಪಾಯಿ ಆಗಲ್ನ ಒಂಜಿ ಸಂಬಳನು ಮಲ್ದನ ಇತ್ತನ ಅವು ಎಂಗಲ್ನ ಸಂದರ್ಭ ದಾಯಪನ್ನಾಗ ಕೊರೋನಾ ಸಂದರ್ಭ ಇನಿ ಅವೇತ ದೇವಸ್ಥಾನದ ಜೀರ್ಣೋದ್ಧಾರ ಮಲ್ದನ ಅನುಭವ ಎಂಕಲ ಉಂಡು ಯಾನೊಂಜಿ ತಾಲೂಕುಡು ಎಡಮ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷ ಅದು ಸುಮಾರು 11 ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷ ಅದು ಯಾನು ಕೆಲಸ ಮಲ್ದನ ಅನುಭವ ಯಾನು ಪರೊಂದಿಲ್ಲ ದೇವನಂದ ಶೆಟ್ರೆ ದೇವಸ್ಥಾನ ನಿರ್ಮಾಣ ನಿಮಗೆ ಹೇಳಿದಾಗ ನಿಮ್ಗೆ ಗೊತ್ತಿದೆ ಅಷ್ಟೇನು ಸಣ್ಣ ಸುಲಭದ ಕೆಲಸ ಅಲ್ಲ ಯಾಕೆಂತ ಹೇಳಿದ್ರೆ ನಾವೀಗ ಎಲ್ಲರೂ ಊರಲ್ಲಿ ಒಂದು ಹೋದ್ರೆ ಬುಕ್ ಇಟ್ಕೊಂಡು ಹೋದ್ರೆ ಜನರು ಬಾಗಿಲು ಹಾಕುವಂತ ಪರಿಸ್ಥಿತಿ ಬಂದಿದೆ ಯಾಕೆಂತ ಹೇಳಿದ್ರೆ ದೇವೇಂದ್ರ ಗಿಡ ಬರ್ತಿರೋದ್ರೆ మీరు ಡೊನೇಷನ್ ಕೇಂದ್ರ ಬರ್ತೀರಿ ಯಾಕೆಂದ್ರೆ ದಯಪನ ಎಂಗಳು ಒಂಜಾತ ದೇವಸ್ಥಾನದ ಜೀರ್ಣೋದ್ಧಾರ ಮಲ್ದ ಇನ್ನಿತ ಕಾಲಘಟ್ಟಡು ಪ್ರತಿ ಒಂಜಿ ಊರುಡ್ಲ ಪ್ರತಿ ಒಂಜಿ ಸೀಮೆಡ್ಲ ದೇವಸ್ಥಾನ ಜೀರ್ಣೋದ್ಧಾರ ಒಂದುಂಡು ಬ್ರಹ್ಮಕಲಶ ಒಂದುಂಡು ಗರಡಿ ಪರ್ಯಾವ ಮಾತೆ ಪರ್ಯಾವ ಆಂಡ ಇನಿ ತೇಜೇಶ್ವರ ದೇವಸ್ಥಾನ ಒಂಜಿ ಪ್ರಕೃತಿದ ಮಧ್ಯಡುಪ್ಪನಂತಿನ ದೇವರನ್ನು ಸಂರಕ್ಷಣೆ ಮಾಡಿದ್ರು ದಯಪನ್ನಾಗ ಐತ ಸುತ್ತ ಮರ ಆವರಿಸದು ದೇವರಿ ನಿಕ್ಕಲ ಆ ದೇವರನ್ನ ಮೂರ್ತಿ ಉಣ್ಣೊಂದಾಂಡ ಆ ತ್ರಿವೇಶ್ವರ ದೇವರನ್ನು ಆ ಪ್ರಕೃತಿಯೇ ಒಂಜಿ ಸಂರಕ್ಷಣೆ ಮಲ್ದನ ಪನ್ನಕ್ಕೆ ಬೇತೆ ಎಂಗ್ಲೆ ಅರ್ಥ ಬರ್ಚಿ ಮನನಿ ಅಷ್ಟಮಂಗಲ ಪ್ರಶ್ನೆಗೆ ಯಾಲ್ನ ರಡ್ಡುಮುದ್ದಿನ ಇತ್ತೆ ನಮಗೆ ಮಾತ್ರ ಗೊತ್ತುಂಡು ಒಂಜಿ ಅಷ್ಟಮಂಗಲ ಪ್ರಶ್ನೆ ದೀಪಕ್ಕ ಐಗೆ ಈತೆ ಒಂಜಿ ಸಮಯ ಪನ್ಪನ ಒಂಜಿ ಉಂಡು ಆ ಸಮಯದ ಉಲ ಎಂಕುಲು ಐತ ಪ್ರಾಯಶ್ಚಿತ ಕಾರ್ಯಕ್ರಮವನ್ನು ಮಲ್ತದು ನಮಕ್ ದೇವಸ್ಥಾನದ ಒಂಜಿ ಐಕ್ ಓಡಿತನ ಒಂಜಿ ಶಿಲ್ಪಿನಲ್ಲಿ ತಂದು ಐತ ವಿನ್ಯಾಸವನ್ನು ಮಲ್ತದ ನಮ್ಮ ಕೆಲಸ ಸೋ ಮಲ್ಪುಡು ಪಂದ್ನ ಒಂಜಿ ಕಡೇಕ್ ಒಂಜಿ ರಾಶಿ ದೆಪ್ಪನ ದುಂಬು ಅಕಲ ಒಂಜಿ ಪ್ರಾರ್ಥನೆ ಮಲ್ಪುದು ಅಂಚೆ ಅದು ನಮ್ಮ ಇತ್ತೇನೆ ಬ್ರಹ್ಮಕಂದ ಎಂದು ಪ್ರಶ್ನೆ ದೀದು ಸರಿ ಸುಮಾರು 3-4 ತಿಂಗಳು ಆತುಂಡು ನಾನು ಆಯ್ನಾತ ಬೇಗ ನೆಟ್ಟೆ ಎಂಗಳು ಮುಂದುವರಿಯೋಡು ದಯಪನ್ನಾಗ ಇನಿ ತುಳು ಮಾಸ ಇಪ್ಪರ್ಯಾವು ವರ್ಲ್ಡ್ ತುಳು ಫೌಂಡೇಶನ್ ಇಪ್ಪರ್ಯಾವು ನಮಕ್ ನೆಟ್ಟೊಂದು ಎಲ್ಲ ಒಂಜಿ ಎಂಜಿನಾತನ ಪಂಡ ಅವು ಉಂದ ಪನ್ಮನ
ಒಂಜಿ ವಿಚಾರಲ ಉಂಡು ಬೇತೆ ಬೇತೆ ರೀತಿದ ಜಾಲತಾಣಲ್ಲ ಉಲ್ಲ ಯಾನು ಸಪ್ರೇಟ್ ಪಂಡೇನು ಅಯ್ಯನ ಪೂರ ಒಡ್ಡು ಮಲ್ಪದು ಒಂಜಿ ನಿರ್ದಿಷ್ಟವಾಯಿನ ಒಂಜಿ ತುಳುವ ಮಹಾಸಭೆ ಅಥವಾ ತುಳುವೇಶ್ವರ ತುಳುವ ಫೌಂಡೇಶನ್ದ ಒಂದು ಅಡ್ಡಿಟ್ಟು ತುಳುವೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಬಗ್ಗೆ ನಮ್ಮ ಬಾರಿ ಒತ್ತು ಕೊಡಾತನು ದಾಯಪಂದಾಗ ಅವು ಏತು ಬೇಗ ಜೀರ್ಣೋದ್ಧಾರ ಆದಾಯ್ತ ಬ್ರಹ್ಮಕಲಶದ ಪುರ್ಲು ನಮ್ಮ ತೂಪನ ಆನಿಗೆ ಖಂಡಿತ ತುಳುವೆ ಮಾತಾಡಗಳ ಆ ತುಳುವೇಶ್ವರನ ಕೃಪೆ ಇಪ್ಪುಂಡು ಅಂಚನೆ ಬೇತೆ ಬೇತೆ ರೀತಿದ ಎಂಗ್ಲಿಗೆ ಅಭಿವೃದ್ಧಿ ಮಲ್ಪರ ಸಾಧ್ಯ ಆಪುಂಡು ಈ ನಿಟ್ಟಿಡು ಖಂಡಿತ ದೇವಾನಂದ ಶೆಟ್ಟರನೊಟ್ಟಿಗೆ ಬೊಕ್ಕ ಮಾತ ಆ ಒಂಜಿ ಕಮಿಟಿ ತೊಟ್ಟಿ ನಮ್ಮ ಮಾತೆಲ್ಲ ಕೈ ಜೋಡಿಸೋಡಾತಂಡು ನನ್ನ ಬೊಂಬೈ ಪರ್ಯಾವ್ ದುಬೈ ಪರ್ಯಾವ್ ದುಬೈದ ಬಗ್ಗೆ ಬಂದು ನಾಡ ಸರ್ವೋತ್ತಮಣ್ಣಿ ಉಲ್ಲಿರಿ ಅಂಚ ನಮ್ಮ ಮಾತೆಲ್ಲ ಸೇರ್ದು ಮೆತ್ತ ಬಗ್ಗೆ ಬಾರಿ ಒಂಜಿ ಒತ್ತು ಕೊರದು ಮಲ್ಪಡು ದಾಯಪನ್ನಾಗ ಇನ್ನು ಎಂಗಲ್ನ ತುಳುವೆ ಒಂಜಿ ತುಳುನಾಡಿಗೆ ಅಥವಾ ತುಳು ಭಾಷೆಗೆ ಐಡೆಂಟಿಟಿ ಒಯ್ದು ಪಂಡೊಂದಾಂಡ ಅವು ತುಳುವೇಶ್ವರ ದೇವಸ್ಥಾನ ಪಂಪವು ನಮಗೆ ಮಾತೆರಲ್ಲ ಗೊತ್ತಿನ ವಿಚಾರ ಈ ನಿಟ್ಟಿಡು ದೇವಾನಂದ ಶೆಟ್ಟರ್ನ ಒಟ್ಟಿಗೆ ನಮ್ಮ ಮಾತೆಲ್ಲ ಕೈ ಜೋಡಿಸಾಗ ಎಂಗುಲ್ ಮಾತೆಲ್ಲ ಸೇರ್ದು ಒಂದೊಂದು ಐನಾತು ಬೇಗ ಒಂಜಿ 2 ವರ್ಷದೊಳೈ ಸಂಪೂರ್ಣ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶ ಆಪನಂಜಿನ ಒಂಜಿ ತೂಪನಂಜಿನ ಸೌಭಾಗ್ಯ ನಮಗೆ ಮಾತೆರಗಳ ತಿಕ್ಕಾಡನ್ನು ಪನಂದು ಅವತ್ತಂದೆ ಬೆಂಗಳೂರು ತುಳುವ ಮಹಾಸಭೆ ತಲ ಒಂಜಿ ಗಟ್ಟಿ ಆಯ್ನ ಸಮಿತಿ ಆವಡಾಯಿನ ಅಗತ್ಯ ಚೆಂಡ್ಲರೆ ಉಂಡು ಮುಂಜರೆ ಉಂಡು ಮುಂಜಾನೆ ಸರ್ವೋತ್ತಮಣ್ಣೆ ಕೋಟದ ಬೊಕ್ಕ ಎರಡ ಪನಂದುಲ್ಲೇರು ಕಾರಣ ನಮ್ಮ ಒಟ್ಟಿಗೆ ಸೇರಿದವರ ಮುಲ್ತ ಒಂಜಿ ತುಳುವ ಮಹಾಸಭೆದ ಒಂಜಿ ಸಂಘಟನೆ ಗಟ್ಟಿ ಮಲ್ಪುಗ ತನ್ನ ಮುಖಾನ ಎಂಗು ಬೇತೆ ಬೇತೆ ಊರಿಗೆ ಪೋಯಿ ದಯಪಂಡ ಬೆಂಗಳೂರು ಗಟ್ಟಿ ಆಪನ ಬಾರಿ ಅಗತ್ಯ ಉಂಡು ಮೂಲು ಸರಿಸುಮಾರು 22 ತುಳು ಸಂಘಟನೆ ಇಲ್ಲ ಅಂಡ ನೆಕ್ 22 ತುಳು ಸಂಘಟನೆ ಒಟ್ಟಿ ಮಲ್ಪನ ಒಂಜಿ ಏಕೈಕ ಸಾಧಿ ಪಂಡ ಅವು ತುಳುವೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಅಂದು ತನ್ನೊಂದು ಮಾತ 10 ಮನಸ್ಸಿಲ್ಲ ಒಟ್ಟಿಗಾದ ನಮ್ಮ ಮಾತೆಲ್ಲ ಸೇರಿದು ಈ ಒಂಜಿ ವಿಷಯ ದಾಯಪನ್ನಾಗ ವಿಶೇಷವಾದ ದೇವಸ್ಥಾನದ ವಿಚಾರಡೆ ಪನೊಂದಿಲ್ಲ ಬೇತ ಪೂರ ಆ ಒಂದು ಪೋಪುಂಡು ಆಂಡ ಈ ದೇವಸ್ಥಾನ ಜೀರ್ಣೋದ್ಧಾರ ಅಭಿವೃದ್ಧಿ ಮಲ್ಪೋಣ ಎಲ್ಲಿ ಕೆಲಸ ನೀಕು ಅನುಭವಲ ಬೋಡು ಕಾಸಲ ಬೋಡು ಅವತ್ತು ನಿಂಗೆ ಸಮಯಲ ಕೋಡು ಖಾಲಿ ಕಾಸು ಡಾಪುಜಿ ನಮ್ಮ ಶ್ರಮದಾನ ಪನ್ಪನೋಲ ಬೋಡು ಯಾನು ಒಂಜಿ ಪನ್ಪೆ ಪ್ರತಿ ಒಂಜಿ ತುಳುತ್ತ ಇಲ್ಲದಕ್ಕೆಲ್ಲ ನಿಖಲ್ನ ಇಲ್ಲಲ್ಲಿ ಈ ನೀಡಿದ ಪಕ್ಕ ಒಂದನ್ನು ಆಳ್ವರೆ ವಾಟ್ಸಾಪ್ ಪಾಡ್ಲಿ ಪ್ರತಿ ಒರಿಲ ಈ ನೀಡಿದ ಒಂಜಿ ಕಾಣಿಕೆ ಡಬ್ಬೆನ ದಿಲಿ ಐದು ದಿನನಿತ್ಯ ನಿಖಲ್ನ ಒಂಜಿ ಏತ್ ಕಿಂಚಿತ್ ಕಾಂಡೆ ಲಕ್ಕದ ನಿಖಲ್ನ ಕಿಸೆಟ್ ಏತ್ ಚಿಲ್ಲರೆಂಡು ಐನ ಐಕ್ ಪಾಡ್ದು ಅವು ದಿಂಗಿನ ಹಿಡಿದ ಪಕ್ಕ ಹೊರ ಕೊಡತ್ತು ತುಳುವೇಶ್ವರ ದೇವಸ್ಥಾನ ಕೊರಿಯರನ್ನಾಡ ಐಟಿಪ್ನ ಶಕ್ತಿ ಹೋಗ್ಲೈತಿ ದಾಯಪನಗ ಎಂಗ್ಲೆ ಕಷ್ಟ ಬನ್ನ ಎಂಗ್ಲು ದೇವರ ನೆನಪೊಂದು ಒಂಜಿ ಕಾಣಿಕೆ ಪಾಡಿ ಅಂದಾಡ ಐಟ್ ಎಂಗ್ಲೆ ಕಷ್ಟ ಸಿದ್ಧಿ ಆಪನ ಅವತ್ತಂದೆ ದೇವಸ್ಥಾನಲ ಅಭಿವೃದ್ಧಿ ಆಪನು ಐಕಿಪ್ನ ಶಕ್ತಿ ಒಯ್ಕಲೈಜಿ ರಡ್ನೆದ ಶ್ರಮದಾನಲ ನಮ್ಮ ಮಾತು ಪೋದು ಮಲ್ತಂದನ ದಾಂಡ ಇನ್ನು ಎಷ್ಟೋ ಜನ ಕಾಸು ಕೊರ್ಪನಗಳು ಆಂಡ ಪೋದು ಒಂಜಿ ಕೊಟ್ಟು ಪಿಕಾಸ್ ಪತ್ತರ ಹಾಕಲು ಸಾಧ್ಯ ಇಜ್ಜಿ ಆಪುಜಿ ಆಂಡ ಶ್ರಮದಾನಲ ಆತೆ ಮುಖ್ಯವಾಯಿನವು ಅಂಚಾದ ಒಂದಿಗೆ ಮಾತೆಗಳ ಒತ್ತು ಕೊರದು ತುಳುವೇಶ್ವರ ದೇವಸ್ಥಾನ ಆಯ್ನಾತ್ ಬೇಗ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶ ಆಪನಂಚಿತನ ಒಂಜಿ ಸೌಭಾಗ್ಯವನ್ನು ಅಪ್ಪೆ ತುಳುವೇಶ್ವರಿ ಪಕ್ಕ ಅವೇ ತುಳುವೇಶ್ವರ ದೇವರೆಂಗ್ಲೆ ಮಾತೆರೆಗಳ ಕರುಣೆ ಸಾಡನ್ನು ಪನಂದು ಮುಲ್ಪತ್ತು ಪಾತೆರ ಅವಕಾಶ ಮಲ್ತುಕೊಂಡು ವಿಶೇಷವಾದ ರಾಜೇಶ್ ಆಳ್ವೇರ್ನ ಒಂಜಿ ಮುತುವರ್ಜಿ ಖಂಡಿತ ಯಾನು ಸೋಲೈತು ಸೊಲ್ಮೇನು ಸಂದ ಒಂದಿಲ್ಲ ಅಂಚ ಅದು ಆಯ್ನಾತ್ ಎಡ್ಡೆಡ್ಡೆ ವಿಚಾರನು ವಿದ್ವಾಂಸರಿಂಗ್ಲೆ ಪಂಡಿರು ಆಂಡ ಇನಿ ಈ ಒಂಜಿ ಗೋಷ್ಠಿ ಕೇವಲ ಇನಿ ಗೋಷ್ಠಿ ಆದ ಒರಿ ಅಂದೆ ಒಂದಿನ ಎಂಕುಲ್ನ ಜೀವನ ಎಂಕುಲ್ ಏತ್ ಕಾರ್ಯಗತ ಮಲ್ಪವನ್ನು ಬಾರಿ ಮುಖ್ಯವಾಯಿನವು ದಯಪನ್ನಗ ಪ್ರತಿ ಒರಿಲ ಅಕ್ಕಲಕ್ಕಲ ವಿಚಾರವನ್ನು ಪಂತೇನೆ ಆಂಡ ಒಂದೇನು ನಿತ್ಯ ಜೀವನೋಡು ಎಂಕುಲು ಕಾರ್ಯಗತ ಮಲ್ಪನಜ್ಜಿನ ಒಂಜಿ ಜವಾಬ್ದಾರಿ ಎಂಕ್ಲೆ ಉಂಡು ಪಂದು ಪನೊಂದು ಬೊಕ್ಕರ ಮಾತೆರೆಗಳ ಸೋಲೈತು ಸೊಲ್ಮೇನ ಸಂದರ್ಭ ಪಾತ್ರೆಗೂ ಮುಂತನ ಚುಕ್ಕದಿಕ ನಮಸ್ಕಾರ ಸೊಲ್ಮೇಲು ಒಂಜಿ 4 ಜನಕ್ಕೆ ಮಾನಾದಿಗೆದ ಓಲೆ ಕೊರ್ರಲ್ಲ ವಿಶೇಷವಾದ ತುಳುವೆರ ಚಾವಡದ ಗುರುಕರ್ಲ ನೆಚ್ಚಿತ್ತಿನ ಉಮೇಶ್ ಪೂಜಾರಿ ದಯದಿದು ಬರುಡು ಸರ್ವತಮಣ್ಣನ ಕೈರ್ದು ಅವನಿ ಮಾನಾದಿಗೆದ ಓಲೆಯನ್ನು ಸ್ವೀಕಾರ ಮಲ್ಪುಡು ಶಾಲದ ಒಟ್ಟುಗು ಉಮೇಶ್ ಪೂಂಜರು ಗುರುಕಾರ್ಲು ತುಳುವೆರ ಚಾವಡಿ ಅಂಚನೆ ರಘುವೀರ್ ನಾಯ್ಕ್ ಕಾರ್ಯಂತೆರು ತುಳುವೆರ ಚಾವಡಿ ರಘುವೀರ್ ನಾಯ್ಕ್ ಕಾರ್ಯಂತೆರು ತುಳುವೆರ ಚಾವಡಿ ಅಂಚನೆ ಉಮೇಶ್ ಬಂಗೇರ್ ಗುರುಕಾರ್ಲು ತುಳುವೆರ ಚಾವಡಿ ತೆನ್ಕಾಯಿ ದಿಕ್ಕು ಅಂಚನೆ ಪುರುಷೋತ್ತಮ ಚೇಂಡ ಇರ್ಲ ವೇದಿಕೆ ಬರಡು ಎಲ್ಲ್ಯ ಮಾನದಿಗೆ ಸ್ವೀಕಾರ ಮಲ್ಪಡು ವಿಶ್ವನಾಥ್ ಕುಲಾಲ್ ಒತ್ತು ಗುರುಕಾರ್ಲು ತುಳುವೆರೆ ಚಾವಡಿ ವಿಶ್ವನಾಥ್ ಕುಲಾಲ್ ಪೊರ್ತು ಮಸ್ತಿ ಮೀರೊಂದು ನಂಚಾತ್ರ ಚೂರು ಬೇಗ ಬರಡೋದಕ್ಕೆ ಏನೊಂದಿಲ್ಲ ವಿಶ್ವನಾಥ್ ಕುಲಾಲ್ ಒತ್ತು ಗುರುಕಾರ್ಲು ತುಳುವೆರೆ ಚಾವಡಿ ಪುರುಷೋತ್ತಮ್ ಚೇಂಡ ಇರ್ಲ ಮಾನದ ಗೆದ್ದು ಸ್ವೀಕಾರ ಮಲ್ಪಡು
ಶ್ರೀಮತಿ ಗೀತಾ ಗಣೇಶ್ ಅಕಲ ವೇದಿಕೆ ಬರ್ತದೆ ಮಾನದಿಗೆ ವಾಲೆನ್ ಸ್ವೀಕಾರ ಮಲ್ಪಡು. ಶ್ರೀಮತಿ ಗೀತಾ ಗಣೇಶ್. ಶ್ರೀ ಉಲ್ಲಾಸ್ ಮೂರೂರು. ಶ್ರೀ ಉಲ್ಲಾಸ್ ಮೂರೂರು. ಡಾಕ್ಟರ್ ಮಹೇಶ್ ಮಂಡ್ಯ. ವಿಶ್ವನಾಥ್ ಕುಲಾಲ್ ಒತ್ತುಗೂರು ಕಾರ್ಲರ್ನ ಮಾನದಿಗೆ ಓದಲಿ ತಿಕ್ಕದಿಜಿ. ಇತನೊಟ್ಟು ವಿಶ್ವನಾಥ್ ಕುಲಾಲ್ ಒತ್ತುಗೂರು ಕಾರ್ಲು ತುಳುವರ ಚಾವಡಿ. ಡಾಕ್ಟರ್ ಮಹೇಶ್ ಮಂಡ್ಯ. ಡಾಕ್ಟರ್ ಮಹೇಶ್ ಮಂಡ್ಯ. ಶ್ರೀ ಕೆ ಸನ್ಮತ್ ಹೆಗ್ಡೆ. ಸನ್ಮತ್ ಹೆಗ್ಡೆ. ಉಲ್ಲಾಸ್ ಮೂರೂರು. ಉಲ್ಲಾಸ್ ಮೂರೂರು. ಶ್ರೀ ಸನ್ಮತ್ ಹೆಗ್ಡೆ. ಚೂರ್ ಬೇಗ ಬರೋಡು. ದುಂಬಾಗ ಶ್ರೀ ವಿಶ್ವನಾಥ್ ಆರ್ ಶೆಟ್ಟಿ. ಶ್ರೀ ವಿಶ್ವನಾಥ್ ಆರ್ ಶೆಟ್ಟಿ. ಐದು ಪಕ್ಕ ಶ್ರೀಮತಿ ವಿನಯ ಆರ್ ಆಳ್ವ. ವಿನಯ ಕೈಯರೊಂದು ಬಂಡ ಗೊತ್ತು ನೆಚ್ಚಿನ ಕಲೆಗೆ. ಈ ಕೂಟದ ವಿರೋಧ ಮಲ್ಲ ಶಕ್ತಿ ಡಾಕ್ಟರ್ ರಾಜೇಶ್ ಆಳ್ವೇರ್ನ ಯಜಮಾನಿ ಧರ್ಮ ಪತ್ನಿ. ಅಂಚನೆ ಶ್ರೀಮತಿ ದಿವ್ಯಾ ಉದಯ ಮಾಪಲ್ಪ್ಲೆ ಎಲ್ಲ ಪಣ್ಣು ದಿಯಾ ಉದಯ ಡಿಯು ದಿಯಾ. ದುಂಬಗ ಶ್ರೀಮತಿ ಪ್ರತಿಭಾ ಪಿ ಶೆಟ್ಟಿ. ಆಳ್ವೇರ್ನ ರಾಜೇಶ್ ಅಣ್ಣನ ಲೆಕ್ಕೇಸಿರಿ. ಶ್ರೀಮತಿ ಪ್ರತಿಭಾ ಮೇರ್ಲವರಡು. ದುಂಬಾಗ ಶ್ರೀ ನಾಗರಾಜ್ ಆಚಾರ್ಯ. ಶ್ರೀ ನಾಗರಾಜ್ ಆಚಾರ್ಯ ದಯದಿ ಒಂಚೂರು ಬೇಗ ಬರೋಡು. ಐದು ದುಂಬಾಗ ಶ್ರೀಮತಿ ಪದ್ಮಶ್ರೀ ಭಟ್. ಶ್ರೀಮತಿ ಪದ್ಮಶ್ರೀ ಭಟ್. ದುಂಬಾಗ ಶ್ರೀಮತಿ ಪ್ರೇಮಾ ಆರ್ ಶೆಟ್ಟಿ. ಪದ್ಮಶ್ರೀ ಭಟ್. ಶ್ರೀಮತಿ ಪ್ರೇಮಾ. ದುಂಬಾಗ ಜ್ಯೋತಿ ಶೆಟ್ಟಿ. ಜ್ಯೋತಿ ಶೆಟ್ರು ಅವನ ಮಾನದಿಗೆ ಹೋಗಲ್ಲ ಸ್ವೀಕಾರ ಮಲ್ಪಡು. ಐದು ಪಕ್ಕ ಶ್ರೀಮತಿ ಪ್ರಮೀಳಾ ಮಾನೂರು. ಶ್ರೀಮತಿ ಪ್ರಮೀಳಾ ಮಾನೂರು. ಶ್ರೀಮತಿ ಪ್ರಮೀಳಾ ಮಾನೂರು. ಐದು ಪಕ್ಕ ಶ್ರೀ ಜಗದೀಶ್ ಪೂಜಾರಿ. ಶ್ರೀ ಜಗದೀಶ್ ಪೂಜಾರ್ಲು ಅರ್ಲ ಬರೋಡು. ಜಗದೀಶ್ ಪೂಜಾರ್ಲು ಬರೋಡು. ಐದು ಪಕ್ಕ ಶ್ರೀ ದಯಾನಂದ್ ಕಲ್ಮಾಡಿ. ಶ್ರೀ ದಯಾನಂದ್ ಕಲ್ಮಾಡಿ. ಐದಕ್ಕ ಶ್ರೀ ಪ್ರಶಾಂತ್ ಕುಮಾರ್ ಜಿ. ದಯಾನಂದ ಕಲ್ಮಾಡಿ. ಐದಕ್ಕ ಪ್ರಶಾಂತ್ ಕುಮಾರ್ ಜಿ. ಎರಗಣ ತಿಗಿಜಿಂದ ಪಕ್ಕ ದೇತೋನಲ್ಲಿ ಎರಗಣ ತಿಗದಿಜಿಂದ ರಾಜೇಶ್ ಅಣ್ಣಡ ಮತ್ತೆ ಕೇನೋಲಿ ವೇದಿಕೆ ಕಡಪನ ಬಿನ್ನೇರ ಕುಲ್ಲೋಡು ಬಂದು ಕೂಡ ರಣಿ ಕಳ್ಳ ಕೇನೊಂದಿಲ್ಲ ಮೊದಲೇ ಡಾಕ್ಟರ್ ವೈಎನ್ ಶೆಟ್ಟಿ ಪಲ್ಲ ಬನ್ಪೇರು ತುಳುನಾಡದ ಬಗೆಟ್ ಪನ್ನಗ ಕಡಲ ಪುಡೆತ ನುಗುರು ಪೊಯ್ಯದ ಮಣ್ಣು ನಮ್ಮ ತುಳುವ ಮಣ್ಣೆಂದು
ಕಡಲ ಪುಡತ ನುಗುರು ಪೊಯ್ಯದ ನಮ್ಮ ತುಳುನಾಡದ ಭಾಷೆ ಸಂಸ್ಕೃತಿನ ಪೊಯ್ಯದ ಗುಡ್ಡೆನೆ ಆದುಪುನಂಚಿತ್ತಿನ ಏಲ್ ಕಡಲದ ಅಪೆದಕದ ಆ ಕೊಲ್ಲಿ ರಾಷ್ಟ್ರಡು ವಿಶೇಷವಾದ ದುಬೈದಂಚಿತ್ತಿನ ಊರುಡು ಬೆಂಚಾವುದುಪ್ಪುನಂಚಿತ್ತಿನ ಸರ್ವೋತ್ತಮ್ ಶೆಟ್ರು ಇನಿ ಇವೊಂಜಿ ಲೇಸದ ಗುರ್ಕಾರ್ಮೆನ್ ವಯಸ್ಸಂದೇರು ಗುರ್ಕಾರ್ಮೆದ ನುಡಿಕೊಂಡು ಅಂತ ಅಡಕೆ ಸರತಣ್ಣ ಒಂಜಿ ನಿಮಿಷ ಆಯ್ತಾ ನೋಡು ಜೀವನ್ ಶೆಟ್ರು ಉಲ್ಲೆರಡು ರಬ್ಬರೋಡು ಸ್ವೀಕಾರ ಮಲ್ಪಡು ಮಾನಾದಿಗೆ ಬೋಲೆ ಅಂಚನೆ ಶ್ರವಣ್ ದೇವಡಿಗೆರ್ಲ ಬರಡು ಸರ್ವೋತ್ತಮಣ್ಣನ ಪಾತೆರಗು ನಮ್ಮ ಕೆಬಿಯಾಕ ಸೋಲ್ ಮೇಲೆ ಮಾತಾಡಲ್ಲ ಒಂಚೂರು ವಾಲ್ಯೂಮ್ ಕೊರಲಿ. ವೇದಿಕೆ ಎತ್ತಿನ ಮಾತ ಗಣ್ಯರೇ ಇದನ್ನು ಪುದರ್ ಬಂಡ ಒಂಜಿ 5 ನಿಮಿಷ ಅವಲೇ ಡಾಕ್ಟ್ರೆ ಮಾತ್ರ ಗೊತ್ತುಂಟು ಮೇಡಮ್ ಮೂರು ಸೇರಿದಿನ ಮಾತ ತುಳು ಮನಸ್ಸಿಲೆಗೆ ಕೂಡಲ ಸೊಲ್ಮೇಲೆ ಸಂದಾದ ಅಧ್ಯಕ್ಷೀಯ ಭಾಷಣ ಪೂರ ಪಾಡ ಇನಿ ನಡತಿನ ಪೂರ ಪನ್ನಡ ಪಡು ಪಂಪಿನ ಅಗತ್ಯ ಇನ್ನು ತೂತರದ ಕಾರ್ಯಕ್ರಮದ ನಿರೂಪಣೆ ಪೊರ್ಲು ಮಲ್ತು ಕೊರ್ನ್ಯ ನಮ್ಮ ನವೀನ್ ಶೆಟ್ರಿಗೆ ಒಂಜಿ ಮಲ್ಲ ಚಪ್ಪಾಳೆ ಅದಕ್ಕೆ ಮಸ್ತ್ ಅನುಭವ ಉಂಟು ಅದೇ ಪನ್ನಡೊಂದ ಹಚ್ಚಿ ಕಾರ್ಯಕ್ರಮ ಮಲ್ತು ಸೋತು ಬರ್ತದೆ ಅದೇ ಸರಿಯಾಗಿ ಶಾಲ್ ಬರಲಿ ಹುಷಾರಿಜ್ಜಿ ಆ್ಯಕ್ಚುಲಿ ವೀಸಿಂಗ್ ಶುರು ಆಗ್ತಾನೆ ಜಮ್ಮಲ ತುಂಡು ಕಳಿಂಚಿ ಪಾತ್ರನೇ ತಪ್ಪ ಅಣ್ಣ ಮಾಫ್ ಮಾಡ್ಬೋದು ಯಾನು ವಾಡು ದೇವೇಂದ್ರನೇನು ಲಸ ಆಗ್ತಾರೆ ಸಿಟಿ ಲಸವನ್ನಾಗ ಒಂದು ವಾರ ಅಷ್ಟೇ ಮೇಲೆ ಪಸೋಪಿರಪ್ಪ ಏನ ಬೇರೆ ಮತ್ತೆ ಪೊಲ್ಲಿ ಉಂಟು ಅದು ಬಂದಾಗ ಮೂಲು ಅಲಯನ್ಸ್ ಯೂನಿವರ್ಸಿಟಿದ ಉಲಾಯ ಬರ್ಪೆ ಸ್ವರ್ಗ ಅದು ಇಲ್ಲ ಸ್ವರ್ಗ ನೋಡಿದಾಗೆ ಇಟ್ಸ್ ಲೈಕ್ ಸ್ವರ್ಗ ಭಾರಿ ಖುಷಿ ಆಂಡ್ ಸ್ಕೂಲ್ದ ಕಂಪೌಂಡ್ ಮತ್ತದು ಅವತ್ತಂದೆ ಮೇಡಮು ಈತ ಒಂಜಿ ಸರಳತೆ ಅರಡ ಈತೊಂಜಿ ನಮ್ಮಡ ಪೊರ್ಲುಗಂಡ ಪಾತ್ರ ಆರೊಂಜಿ ತುಳುವೆದಿ ಆರೊಂಜಿ ಕನ್ನಡತಿ ಬಂದು ಭಾರಿ ಮಲ್ಲ ಒಂಜಿ ಹೆಮ್ಮೆ ಪೆರ್ಮೆ ಹಾಕೊಂಡು ಅವತ್ತಂದೆ ಅವ್ರನ್ನ ಶಾಲದ ಕೋ ಚಾನ್ಸಲರ್ ಅಭಯ ಸರ್ ಕೊಡತಿಕ್ಕೆ ಸಚ್ ಎ ಬಿಗ್ ಮ್ಯಾನ್ ಸೋ ಸಿಂಪಲ್ ಪರ್ಸನ್ ಹಂಬಲ್ ಪರ್ಸನ್ ಅವ್ರ ಬದ್ ಪಾತ್ರನಾಗ ಏತ್ ಖುಷಿ ಆಂಡ್ ಅವ್ರು ನಿಗಲು ಮಾತ ಲಖದುಂತದು ಮೇರೆಗೆ ನಮ್ಮ ಪುಂಜವು ಅರೆಗೊಂಜಿ ಮಲ್ಲ ಚಪ್ಪಾಳೆ ಅವ್ರನ್ನ ಸಹಕಾರ ತುಳು ಫೌಂಡೇಶನ್ ಟ್ರಸ್ಟ್ ಕೊರ್ನೆ ಥ್ಯಾಂಕ್ ಯು ವೆರಿ ಮಚ್ ಇಟ್ಸ್ ಅವರ್ ಡ್ಯೂಟಿ ಮೇಡಮ್ ಇಟ್ಸ್ ಅವರ್ ಡ್ಯೂಟಿ ಇದಾಗಿ ಎಂಚಿನ ಬೋಡ್ತನಲ್ಲ ಗಲ್ಫುಡು ಇದು ಬರಂದು ಭಂಡಾರ ಎಂಕಲ್ ಯಾನ ಒಂಜಿ ಶಾಲೆಡ್ ಹೆಡ್ ಆಫ್ ಎಜುಕೇಷನ್ ಮಕ್ಕ ಸ್ಪೋರ್ಟ್ಸ್ ಅದುಲ್ಲ 16,000 ಇಂಡಿಯನ್ ಸ್ಟೂಡೆಂಟ್ ಕಲ್ತದಿಲ್ಲ ಅಬುದಾಬಿ ಇಂಡಿಯನ್ ಸ್ಕೂಲ್ ಮ್ಯಾನೇಜ್ಡ್ ಬೈ ಎಂಬಸಿ ವಿ ಆರ್ ಆಲ್ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ ಇದಕ್ಕೆ ಎಂಚಿನ ಬೋಡ್ತಂದ ಅವರು ಒಂದು ವೇಳೆ ಪೇರೆಂಟ್ಸ್ ಟೀಚರ್ಸ್ ಜೋಕುಲ್ಡ ಇದೆ ಕಾನ್ಫರೆನ್ಸ್ ಸೆಮಿನಾರ್ ಮಲ್ಪದಿಂದ ಜಸ್ಟ್ ರೈಟ್ ಯಾನಿದೆ ಆರ್ಗನೈಸ್ ಮಲ್ಪ ನಾಟ್ ಓನ್ಲಿ ಅವರ್ ಅಬುದಾಬಿ ಇಂಡಿಯನ್ ಸ್ಕೂಲ್ BRS ಸ್ಕೂಲ್ ಅದು ಒಂದು ಈರು ಮಲ್ತಾರಂದ ಇದೆ ರೆಸಿಪ್ರಿಕೇಷನ್ ಮಲ್ಪನತ್ತೇನು ಬಟ್ ಸ್ಟಿಲ್ ಇಟ್ಸ್ ಮೈ ಡ್ಯೂಟಿ ಟು ಹೆಲ್ಪ್ ಯು ಓಕೆ
ಏನೆಲ್ಲ ಬಂತೀರಿ ಇನ್ನೆಂಗೆ ಅದನ್ನೋಡು ಪೋರ ತೀವ್ರಣ ಜಗತ್ತು ಸುರುಟು ವರ್ಲ್ಡ್ ಫೌಂಡೇಶನ್ ಟ್ರಸ್ಟ್ ಮಲ್ಪನಾಗ ರಾಜೇಶ್ ಹೆಂಗೆ ಫೋನ್ ಮಾಡ್ತೀವಿ ಯಾರು ದೊಡ್ಡ ಜೋರು ಮಾಡ್ತಾರೆ ಇದೊಂದು ಏತು ಸಂಘ ಸಂಸ್ಥೆ ಮಲ್ಪೋರು ಮಾರ ಬಿಡಬೇರು ಏತು ಸಂಘ ಸಂಸ್ಥೆ ಮಲ್ಪೋರು ಮಾರ ಪಂಡೆ ಸಂಘ ಸಂಸ್ಥೆ ಮಲ್ಪುನ ಏತು ಐತೋಟು ಬಲ್ಪುನ ಏರು ಕೆಲಸ ಮಲ್ಪಡ್ತ ಆರು ಒರಿಯ ಬಲ್ಪುನ ಐತ ಬೆತ್ತ ನಾನು ಏತು ಸಂಘ ಸಂಸ್ಥೆ ಮಲ್ಪೋರು ಬಗ್ಗೆ ಹಿಂಗೆ ಆರು ಕುಲ್ಲದು ಬಂಡೇರು ಇಂಚ ವರ್ಲ್ಡ್ ತುಳು ಫೌಂಡೇಶನ್ ಟ್ರಸ್ಟ್ ಮಲ್ತಂಡ ಬೇಟ ಏರ್ಲ ಮಲ್ಪಂದಿನ ಮಲ್ಪಂದಿನ ಕೆಲಸವನ್ನು ನಾವು ಮಲ್ಪಲಿ ಪಣದ ಹಿಂಗೆ ಮನದಟ್ಟು ಮಲ್ತಿರ ಅವತ್ತಂದ 42 ಇದ ಮುಟ್ಟ ಮಹಾಸಭೆ ಬೇತೆ ಕೋಡಿದಗಳು ಒಟ್ಟು ಮಲ್ತದ್ದು 42 ಮಹಾಸಭೆ ಮಲ್ತೇರು 42 ಮಹಾಸಭೆ ಅತ್ತು ನಲ್ಲ ಮಲ್ಪರೆ ಉಂಡಾರು ಅವು ಏತು ಆಂಡ ಆತ ಎಡ್ಡೆ ಅವು ಮಹಾಸಭೆ ಲೈಕ್ ಘಟಕ ಮಾರದಗುಡಿ ನಮ್ಮ ಕಾಪದ ಮಾರಿಗುಡಿ ಕಟ್ಟಿನ ಏತು ಮಲ್ಲ ಮಾರಿಗುಡಿ ಕಟ್ಟಿದ್ರು ಏತು ಖರ್ಚು ಮಲ್ದಿರು ಇತ್ತು ಬೇರಾಡು ಐಕ್ ಅಗುಲ್ಲ ಅಂಚೆನೆ ಘಟಕ ಮಲ್ದಿನಿ ಬೇತೆ ಕಡೆಗೆ ಹೋದು ಬೆಂಗಳೂರು ಬತ್ತು ಘಟಕ ಮಲ್ತಿರು ಮುಂಬೈ ಬತ್ತು ಘಟಕ ಮಲ್ತಿರು ಹೆಂಗೆ ಫೋನ್ ಮಲ್ತಿರು ಅಂತಾರಾಷ್ಟ್ರೀಯ ಘಟಕ ಮಲ್ಕೊಡ್ಬಂಡಿರು ನಾನು ಬಂಗೋಡಿಗೆ ವರ್ಮ ಘಟಕ ಮಲ್ತೆ ವರ್ಮ ಘಟಕ ಪದರಾಡು ಕಂಟ್ರಿಗಳು ಬರ್ತಾರೆ ಹಿಂಗೆ ಅವು ಪದರಾಡು ಅಪ್ಪಜಿ 14 ಹೊಡ್ಬಂಡಿರು ವರ್ಮ ಹೊಡ್ಬಂಡಿರು ಅವು ದೀಪ ಹೊತ್ತಾಗಲ್ಲ ವರ್ಮ ದೀಪ ಹೊತ್ತಾವ ಇಂಚ ಹೊಡ್ಬಂಡಿರು ಅಂಚ 14 ದೇಶದಲ್ಲಿ ಒಟ್ಟು ಮಲ್ತು ಕಾಪದ ಮಾರಿಗೋಡಿಗೆ ಅಂತಾರಾಷ್ಟ್ರೀಯ ಘಟಕದ ಅಧ್ಯಕ್ಷರು ಮಾಡ್ತಾರೆ ನಾನು ಅಂಚ 14 ದೇಶದ ಒಟ್ಟು ಮಲ್ತದ್ದು ಕಾಪದ ಮಾರಿಗೋಡಿಗೆ ನಮ್ಮ ಆಯ್ನ ಪ್ರಯತ್ನ ಮಲ್ತದ್ದು ಕಾಪದ ಮಾರಿಗುಡಿ ಎತ್ತು ಹೊರಲಾತನಿದ್ದ ಅಂಚ ತವಳೇಶ್ವರಿ ದೇವಸ್ಥಾನ ಇದು ಹೆಗ್ಗಡ್ರ ಬಂಡಿರು ದೇವೇಂದ್ರಣ್ಣೆ ಬಂಡಿರು ತವಳೇಶ್ವರಿ ದೇವಸ್ಥಾನ ಅವು ತೂನಗ ಆ ದೇವಿನ ಮೋನಿಟ್ಟು ಏತ್ತೊಂದು ವರ್ಚಸ್ಸು ಉಂಡು ನೀವು ತೂತಾರ ಏತ್ತೊಂದು ವರ್ಚಸ್ಸು ಉಂಡು ಆ ದೇವಿನ ಮೋನಿಟ್ಟು ನಮ್ಮ ಬಗ್ಗದು ಐತ ಒಲೆ ಕೊಟ್ಟರೆಲ್ಲ ಬೋಡಾಪುಂಡು ಅಂಚಿನ ಒಂದು ದೇವಿ ಐತ ಬಕ್ಕ ಇಂಚಿನ ಎಲ್ಲ ಕಣ್ಣ ಒತ್ತರಿಗೆ ಪೂರ ಮಗು ಮತ್ತು ನಾಡಭಾಷೆಯರು ನೇಪಾಳ ನಡುವಲ್ಲರಿಗೆ ಆಗಲೇ ಪದಾರ್ಥರು ಬರೋ ಅವತ್ತಂದ ಐತ ಎದ್ದು ನಂದಿನ ಏರಾವಿನ ಗಿರ್ಪರ ಸೂತ ಅವಿನ ಗಿರ್ಪರ ಐತ ಮಾರ್ಕೊಂಡು ಗಿರ್ಪರ ಸೂತ ಆಯ್ತಾ ಅಡಿಟ್ಟು ಖಜಾನೆ ಉಂಡಿಗೆ ನಾನು ನಿಗುಲೆ ಎಲ್ಲ ಗಿರ್ಪರೆ ಕೊಡ್ತೀನಿ ನಾನು ಆಯ್ತಾ ಅಡಿಟ್ಟು ಅವು ಪ್ರಶ್ನೆ ಧ್ವಜ ಬರ್ತೀನಿ ನಾನು ಬಂದಿನತ್ತೆ ಮಾಡಿ ಪ್ರಶ್ನೆ ಧ್ವಜ ಬರ್ತೀನಿ ಅದೇ ಆಯ್ತಾ ಅಡಿಟ್ಟು ಬಾರಿ ಮಲ್ಲ ಖಜಾನೆ ಉಂಡು ನಿಗುಲು ಎಲ್ಲ ಪೋಡ್ತೀನಿ ನಾವು ತೆರ್ಪಾರಿ ಆ ಕಲ್ಲು ಬಾರಿ ತಿನ್ನೋಂಡು ಸೊ ಅಂಚನ ಒಂಜಿ ತವಳೇಶ್ವರಿ ಟೆಂಪಲ್ ಕಟ್ಟೋಡು ಪಣದು ರಾಜೇಶನ ಒಂಜಿ ಮಲ್ಲ ಆಶೆ ಅಂದ್ರೆ ಮಸ್ತ್ ತುಳು ಸಂಸ್ಥೆಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಉಂಡು ಆ ಗುಲ್ಮಾಲ್ ಪಂದ ಕೆಲಸ ರಾಜೇಶ್ ಮಲ್ತಂದಿಲ್ಲ ಬರಾಜ ಮುಂದಾನು ರಾಜೇಶನ ಅರ ಮೋನೆ ಪುಗರ್ನತ್ತು ಅರಡು ಶಕ್ತಿ ಇಜ್ಜಿ ಪಾಪ ನಮ್ಮ ಶಕ್ತಿ ಅದರೊಟ್ಟು ಶಕ್ತಿ ಅದು ಕೂಡ ಒಂದು ನಮ್ಮ ಬೆಂಗಳೂರದ ಘಟಕ ತುಳುವರ ಚಾವಡಿ ಪುರುಷೋತ್ತಮಣ್ಣೆ ನಿಗುಲು ಮಾತ್ರ ಭಾರಿ ಸ್ಟ್ರಾಂಗ್ ಉಳ್ಳರು ಹೆಂಗೆ ಗೊತ್ತುಂಟು ತುಳುವರ ಎಂಕುಲು ಬ್ಯಾಂಗ್ಳೂರು ಭಾರಿ ಸ್ಟ್ರಾಂಗ್ ಉಂಟು ನಮ್ಮ ಬಾಂಬೆಡು ರತ್ನಕರ್ ಮುಲ್ಲೇರು ತುಳು ಸಂಸ್ಥೆಯಲ್ಲಿ ಬಾಂಬೆಡ್ಲ ಭಾರಿ ಸ್ಟ್ರಾಂಗ್ ಉಂಟು ತುಳುಕು ಜಾತಿ ಮತ ಇಜ್ಜ ನಮ್ಮ ಹಿಂದುಲೇ ಆವಡೊಂದಿಜ್ಜಿ ಬ್ಯಾರ್ಲು ಕಿಸನ್ನಗಳು ಏರ್ಲ ಬಂದಿದ್ದು ತುಳುಕು ಅಗಳ ಮಾತ್ರ ನಮ್ಮ ಒಟ್ಟು ಮಲ್ತದ್ದು ಅಗಲ ಯಾನ್ ಮನ್ಪೆ ಖಂಡಿತ ಮಲ್ಪೇನು ಅಂತಾರಾಷ್ಟ್ರೀಯ ಮಟ್ಟದ ಘಟಕ ಮಲ್ತದ್ದು ಅಂತಾರಾಷ್ಟ್ರೀಯ ಲೆವೆಲ್ಡ್ ಐಕು ಫಂಡ್ ಒಟ್ಟು ಪ್ರಯತ್ನ ಯಾನ್ ಮಲ್ಪೆ ಯಾನಾರಿಗೆ ಭರವಸೆ ಕೊಡೋದಿಲ್ಲ ಎರೆಗೆ ರಾಜೇಶಿಗೆ ಇದು ದುಮ್ಮಪೋಲೆ ಆಂಡ ಓವೇ ಮಲ್ಪನ ಶಿಸ್ತುಬದ್ಧವಾದ ಮಲ್ಪಡು ದೇವೇಂದ್ರಣ್ಣ ಎಕ್ಕ ಉಂಟು ಎಂಚನೇ ಪಾಡು ಐ ಕೊಂಚ ಟ್ರಾನ್ಸ್ಪರೆನ್ಸಿ ಬೋರ್ಡು ಆಯ ಪಕ್ಕ ದೊಡ್ಡದಿಂದ ಬಾಡಿ ಆಯ ದೇವಸ್ಥಾನ ಕಟ್ಟರಬೇ ದೊಡ್ಡದಿಂದ ಬಾಡಿ ಯಾರ ಹೊಂಟರಬೇ ಟ್ರಾನ್ಸ್ಪರೆನ್ಸಿ ಬೋರ್ಡು ಶಿಸ್ತುಬದ್ಧವಾದ ಮಲ್ಪಡು ಅಂಚ ಮಲ್ತದ್ದು ಮಾತ್ರ ನಮ್ಮ ಯಶಸ್ವಿ ಗೋಜರ ಸಾಧ್ಯ ಉಂಟು ಇಪ್ಪತ್ತು ಸಾಧ್ಯ ಉಂಟು ತುಳೇಶ್ವರಿ ದೇವಸ್ಥಾನ ನಮ್ಮ ಮಲ್ಪೋಡು ನಾವು ಮಾತ್ರ ಒಟ್ಟಾದ ಮಲ್ಪೋಡು ದಾದ ಅನ್ಪಿಟ್ಟಿಗಳು ಮಲ್ಪೋಡು ದೇಗನ್ನಾಗ ಮೂಲು ಬೈದ್ನಲ್ಲಿ ಒಂತೆ ನನಗೆ ಎಷ್ಟೋ ಜನ ಉಳ್ಳರು ಅಗಲೇ ಬರ್ರೆ ಅಸಾಧ್ಯ ಆದ ಪರೆಯವು ಅನ್ನ ಬೋಧನೆಗಳು ಬಂತ ಅಣ್ಣ ನಿಗುಲು ಅಪ್ಪಡ ತುಳಿಯರು ಬೋಧನೆಗಳು ಅಂಚದು ಪನಗ ಬಾಯಿಡು ಪಾತ್ರ ಬಾರ್ಡು ಅಂಚ ವರ್ಲ್ಡ್ ತುಳು ಫೌಂಡೇಶನ್ ಟ್ರಸ್ಟ್ ಅಭಿವೃದ್ಧಿ ಮಲ್ಪಗ ಆಯ್ತಾ ಈ ನಾವು ಮಹಾಸಭೆ 42 ಆವಡು ಸದ್ಯ ಅಂತಾರಾಷ್ಟ್ರೀಯ ಘಟಕಲ ಮಲ್ಪಗ ಗೊತ್ತಾಜೆ ಮುಂದೆ ಮಾತ ಏರು ತುಳು ಕೆಲಸ ಅಂದ್ರೆ ಆಗಲೇ ಬ್ಯಾಕಿಂಗ್ ಐಲೇಸ ತುಳುಕ್ ಏತ್ ಕೆಲಸ ಮಲ್ತಂದ್ರೆ ರಾಜೇಶ ರಾಮಚಂದ್ರಣ್ಣ ಶುರು ಮಾಡ್ತೀನಿ ರಮೇಶ್ ಚಂದ್ರಣ್ಣ ಶುರು ಮಾಡ್ತೀನಿ ಅವಲ ಅಂಚೆನೆ ಶುರುವಾಯಿನಿ ಯಾನಾಗಲ ಸಾಮಾನ್ಯ ಇರ್ತೆ ಐಲೇಸ ಆನಾಗ ರಮೇಶ್ ಚಂದ್ರಣ್ಣ ಯಾನು ಕೋವಿಡ್ ಟೈಮಡು ಕೇರಳಗೆ 52 ಫ್ಲೈಟ್ ಬರ್ನಾಗ ನಮ್ಮ ಕರ್ನಾಟಕ 2 ಫ್ಲೈಟ್ ಬರ್ನಾಗಲು ಕೇರಳಗೆ 52 ಫ್ಲೈಟ್ ಐನ್ ಏರ್ಪೋರ್ಟ್ ಕೇರಳ 52 ಫ್ಲೈಟ್ ನಂಗೆ 2 ಫ್ಲೈಟ್ ಕೊರ್ನಿ
ಯಾನೊಂಜಿ ನಮ್ಮ MP ಆದಿತ್ಯನಾರ ಅರಡ ಲಡಾಯಿ ಮಲ್ತದ್ದು ಫೋನು ಬ್ಯಾಂಗ್ ಮಲ್ತೀನಿ ನಾನು ಪಾತ್ರನಗಾರ ಆತೊಟ್ಟು ಶಾಂತರಮಣಿ ಫೋನ್ ಮಾಡ್ತೀನಿ ನಾನು ಆಗ ರೋಡ್ ಅರೆಗೆ ನೆರಿಯೆ ಯಾನಡ ಪಂಡೆ ಬುಡ ಫೋನ್ ಮಾಡ್ತಾರೆ ಅರೆ ಪಂಡೆ ಎನ್ನ ಬುಡದ ಬಾಲ್ಯಗೆ ಏನು ಕೆಲಸ ಮಾಡ್ತು ಊಟದ ಜನಗಳೇ ಕೆಲಸ ಮಾಡ್ಕೊನು 12 ಬಂಜಿನ ಪೊಡಂಜನಗಳು ಕಳಪಡ್ದ ಊಟ ಬಾಯ್ದು ಈ ಆ ಟೈಮ್ ಕೋವಿಡ್ ಟೈಮ್ ಅಂಚಾದಪ್ಪ ನಾಗ ಅರ್ಣ ಮಿತ್ರದ ಗೌರವನ ನಾನು ಶಾಂತರಮಣ್ಣಾಗ ಗೆತ್ತದು ಒಕ್ಕಡೆಗೆ ಬೇಜಾರು ಬುಡ ಫೋನ್ ಅಂತ ಇಂಜಿನಿಯರ್ನ ಐಲಸ್ ಪಂಡ ಹೊನ್ನೆ ಹೆಂಗಂಜೆ ಅದು ಈತ 42 ದೇಶ ಬಂದು ಐಲಸ 42 ದೇಶ ಐಲಸ ಅಂಚಾದಪ್ಪ ನಾಗ ಈತ ಯಾರು ಪಂಡ್ಯರು ತುಳುಟ್ಟು ಪದಾಜಿ ಬಂದಾಗ 101 ಪದ ಒಟ್ಟು ಮಲ್ತದ್ದು ಕುವೆಂಪು 101 ನೆಂಪು ಬಂದ ಪುಸ್ತಕ ಮಲ್ತದ್ದು ಐಟ್ಲ ಒಂಜಿ 25 ಪುಸ್ತಕ ನಾರು ಅವೇನು ಒಂಜಿ ಡಾಕ್ಯುಮೆಂಟ್ರಿ ಲೆಕ್ಕ ಮಲ್ತದ್ದು ಏನೋ ಪಾಪದಾಗ ಒಂದು ದೊಡ್ಡ ಕೊರಿಯರ್ ಸೌದಿದಗುಲು ಬಹರನ್ದಗುಲು ಕಟಾರ್ದಗುಲು ಮತ್ತು ದೊಡ್ಡ ಏರ್ಲ ಕೊಡ್ತಾರೆ ಎಲ್ಲ ಬನ್ನಿ ಹ್ಯಾಂಗೆ ಕರ್ಪ ಅಂತಾರಲ್ಲ ಅಂಚಾದ ಬನಾಗ ಆ ಕುವೆಂಪು 101 ನೆಂಪು ಆ 101 ಪದಲ್ನ ಆರು ಏನು ಪಿದಾಕಣವ್ರಿಗೆ ಪ್ರಯತ್ನ ಮಾಡ್ಕೊಂಡಲ್ಲೇರು ಒಂದು ದೇಗೆ ಅನ್ ಪನ್ಪಣ್ಣಗ ತುಳು ನಮ್ಮ ತುಳುಗರು ಹೆಂಗೆ ಎನ್ನಡ ಒಂಜಿ ಆತು ಕಾಸಜ್ಜಿ ಯಾನು ಏರ್ಲೆತ್ತಡ ಪೋಪಿನಿ ಆರು ಅಷ್ಟಮಂಗಲ ಪ್ರಶ್ನೆ ದಿವರೆತ್ತಾರೆ ರಾಜೇಶ್ ಪಾತ್ರನ ಸಂದರ್ಭ ಮೂರು ಅಷ್ಟಮಂಗಲ ಪ್ರಶ್ನೆ ದಿಯರು ರಾಜೇಶ್ ಎತ್ತಾರೆ ಯಾನ್ ಪೋಯ 3 ದಿನ ನೋಟಿತ್ತೆ ಅಷ್ಟಮಂಗಲ ಪ್ರಶ್ನೆ ಮೇರ್ಲೆತ್ತಾರೆ ಅಲ್ವಾ ಅಂತ ನೆಕ್ಕಲೆತ್ತಾರೆ ನೆಕ್ಕಲು ಅಡ್ದಂಗಡು ಆರ್ಪೀಟಿಗೆ ಬರ್ತಾರೆ ಬರಡು ನಾನು ಪೂರ ಟಿಕೆಟ್ ಎನ್ನ ಮಸ್ತ್ ಪ್ರಾಬ್ಲಮ್ಸ್ ಉಂಡವು ಎನ್ನ ಬಿಸ್ನೆಸ್ ನೆಲಬಸ್ ಹೋದ್ರು ಅಂಚಾದಪ್ಪನಾಗ ಹಿಂಗೆ ಬರ್ರೆ ಭಾರಿ ಬಂಗಾಂಡು ಇಡ ಬರ್ಪಿನಾತೋದು ರಮೇಶ್ ಚಂದ್ರಣ್ಣ ಮಂಡ್ಯರು ನೀವು ಟಿವಿದಾಗಲಿ ಎಂಟ್ರಿ ಕೊಡು ಬಂದು ಅವು ವಿನಿ ಅಭಯ್ಯ ಅದೇ ವಿನಿ ಅತ್ತೊರ್ತು ಮೇರ ಮಂಡ್ಯರು ಅಡಗ ಕಾರ್ಲಾಗ ವೃದ್ಧಾಶ್ರಮ ಬಿಲ್ಡಿಂಗಿನ ವಿಷಯ ಐಕ್ಲ ಬರ್ಫೆ ಅಂತ ಪೂರ ಒಟ್ಟರೆ ಏರ್ಲೆತ್ತಡ ಪೋವಿ ನಾಯ್ದಲಕ ಪೋಪಿನ ಹೇಳ ಓಕೆ ನಂಗೆ ದೊಡ್ಡ ಅಗತ್ಯಲಜ್ಜಿ ದೊಡ್ಡ ಆಶೆಲಜ್ಜಿ ನಮ್ಮ ಬದುಕಣ 10 ವರ್ಷ ಬದುಕ ಮಲ್ದಿನ ದೊಡ್ಡ ಪೂರ 10 ವರ್ಷ ಫಿನಿಶ್ ಮಲ್ತದ್ದು ಪೈಕ ಬಣ್ಬಿನ ಒಂಜಿ ಆ ಒಂಜಿ ಮನಸ್ಥಿತಿ ನಮ್ಮ ಒಪ್ಪನಾಗ ಅಂಜದಪ್ಪನ ಯಾನು ಹೆಚ್ಚು ಪಾತ್ರೆ ಹೋಪುಜಿ ದೇಗಡ ಬಾರಿ ಪೊರ್ಲಾಂಡ್ ಕಾರ್ಯಕ್ರಮ ಸರ್ ಬಾರಿ ಪೊರ್ಲಾಂಡ್ ಇರ್ನಾಲ ವಯನ್ ಶೆಟ್ರು ಎನ್ನ ಗುರುಗಳು ಮುಗಲು ಇರಲ್ಲ ಶ್ರೀಕಾಂತ್ ಬತ್ತಿನ ಬಾರಿ ಖುಷಿ ಆಂಡ್ ಎಂಗಳು ಕಾಂಡ ಫೋನ್ ಮಾಡ್ತಿದ್ರು ಬರ್ತಾನೆ ಬಂದಿರು 10 ಕಿಲೋಮೀಟರ್ ಡುಲ್ಲಾನ್ ಬರ್ತಾನೆ ಅಂದ್ರೆ ಬಾರಿ ಖುಷಿ ಆಂಡ್ ಅಂಜದಪ್ಪನಾಗ ಬೇರ್ಮೇರು ಎತ್ತು ಸೋಕುಡು ಬೇರ್ಮೇರ ಬಗ್ಗೆ ಲೆಕ್ಕೇಶ್ವರನ ಬಗ್ಗೆ ಹೊರಗಡೆ ಪಾತ್ರೆ ನಿಗೂ ಮತ ದೇವನಾಗ ಎಂಕಲ್ನ ನಮಗಿಲ್ಲಾಡ್ಲ ಒಂಜಿ ಬೇರ್ಮೇರನ ಗುಡಿ ಕಟ್ಟಿಯ ಅವೇ ಹಿರಿಯಡ್ಕದ ಗುಡಿನ ತೂದು ಅವೇ ಪ್ರಕಾರ ಆತ ಮಲ್ಲಜ್ಜಿ ಆಯ್ತು ಕಿಂಜ ಗುಡಿ ಕಟ್ಟೋದು 1 ಕೋಟಿ ಖರ್ಚು ಮಾಡಿದ ಗುಡಿ ಕಟ್ಟೋದು ಬೆರ್ಮೇರ ಗುಡಿ ಕಟ್ಟಿ ಅದಕ್ಕೆ ಕೆಲವು ಮತ ವಿಷಯ ನಾನು ಮೆರನ ಸ್ಪೀಚ್ಗೆ ಗೆತ್ತಂದು ಅವಳು ಎನ್ನ ಬೆರ್ಮೇರನ ಗುಡಿ ಉದ್ಘಾಟನೆ ನಾನು ಪಾತ್ರೆ ಸೊ ಇಂಚದಪ್ಪನಾಗ ಬೆರ್ಮೇರ್ ಮಾತ ದೇವರನಗಲ ಗುರು ಬೆರ್ಮೇರ್ ಮಾತ ಭೂತಲೆ ಗುರು ಬೆರ್ಮೇರ್ ನಂಗೆ ಮಾತ ಅಮ್ಮೆ ರಾಜ ಬೆರ್ಮೇರ್ ಅಂಚದ ಬೆರ್ಮೇರని ಯಾಪಲ ಮರೆಪಡ್ಸಿ ಲೆಕ್ಕೇಶ್ವರని ಯಾಪಲ ಮರೆಪಡ್ಸಿ ಅಲ್ಲೇ 6 ಸಾಯ್ತಿ 6 ತೆಲ್ತೊಂದು ನನಗೆ ಲೆಕ್ಕೇಶ್ವರನಿ ಮರೆಪಡ್ಸಿ ಲೆಕ್ಕನಾಗ ಏನಂಜಿತೀವಿ ಬೆರ್ಮೇರ್ನ ಗುಡಿತ ಸುತ್ತ ಈ ನಂದಿ ಲೆಕ್ಕೇಶ್ವರಿ 5 ಪಂಚ ಭೂತೋಲ್ತ ಬರೀ ಸುತ್ತ ಐಟ್ ಅವು ಲೆಕ್ಕೇಶ್ವರಿ ಒಂಜಿ ಐಟ್ ಲೆಕ್ಕೇಶ್ವರಿ ಬರೆದ ಅಂದ ಆಯ್ತು ಸುತ್ತ ಪಂಚದ ಪವರ್ಫುಲ್ ಗಾಡ್ ಬೆರ್ಮೇರ್ ಇನಿ ಯಾನು ಇಂಚಿನ ಆದುಲ್ಲೆ ಜಸ್ಟ್ ಬಿಕಾಸ್ ಆಫ್ ಬೆರ್ಮೇರ್ ಬೊಕ್ಕ ಕಲ್ಕೊಡೆ ಅಗುಳು ಯಾನ ಪ್ರಸಾದ ಬರ್ತಾರೆ ಫೋನಾಗ ಎಂಕಲ್ ಆಶೀರ್ವಾದ ಬರ್ತಾರೆ ಓಲು ವಾ ಊರಿಗೆ ಬಲ್ಲ ನಿನ್ನ ಬೆಲ್ಸ ಎಂಕಲು ಉಲ್ಲಾ ಪಂಡ ಆಶೀರ್ವಾದ ತುಕ್ಕುಣತೆ ದಟ್ ಇಸ್ ದ ಮೇನ್ ಥಿಂಗ್ ವಾಟ್ ಐ ಆಮ್ ಟುಡೇ ಬಿಕಾಸ್ ಆಫ್ ಬೆರ್ಮೇರ್ ಆ್ಯಂಡ್ ಕಲ್ಕೊಡ ನಮ್ಮ ಯಾನು ಜಾಸ್ತಿ ಪಾತ್ರೆ ಹೋಗ್ಬಿಟ್ಟು ಜಸ್ಟ್ ನಮ್ಮ ಪೆದ್ದಿನ ಅಪ್ಪ ಅಮ್ಮನ ಮದಪಡೆ ಎತ್ತು ಬಂಗಾಣಲ ಆಗಲೇ ವೃದ್ಧಾಶ್ರಮ ಪಾಡಾಡಿ ಎರಡನೇದಾದ ನಮ್ಮ ಜೋಕಲಿಗೆ ಒಂದು ತುಳು ಕಲ್ಪಲೆ ಇಂಥ ಸಭೆತು ನಂಗೆ ಭಾರಿ ಬೇಜಾರಪ್ಪನು ಎಲ್ಲ ಟೀನೇಜರ್ಸ್ ಇಜ್ಜರಮ್ಮ ಎಲ್ಲ ಒಂಜಿ 2 ಜೋಕಲೇರು ಎಲ್ಲ ಟೀನೇಜರ್ಸ್ ಬರ್ಪುಜರು ನಮ್ಮ ಒಂಜಿ ಕಾಲದ ಪಕ್ಕ ತುಳು ಬದುಕುನ ಬಾರಿ ಬಂಗ ಕನ್ನಡ ಬದುಕುನ ಬಾರಿ ಬಂಗ ಯಾನು ಹೆಂಚಿನ ಪನ್ಪೆನಾಗ ಒಂಜಾಣ ಜೋಕಲೆಂದು ನಮ್ಮ ತುಳು ಸಮ್ಮೇಳನ ಮಲ್ಪ ತುಳು ಸಭೆ ಮಲ್ಪ ಒಂಜಾಣ ಜೋಕಲೆಂದು ಎಲ್ಲ ಜೋಕಲಿ ಬರ್ಪುಜರು ಅಗುಲು ಪೋಪೇರು ಡಿಸ್ಕೋ ಹೋಗ್ಬೇಕು ಖುಷಿಯಾಗಲ್ಲ ಡಿಸ್ಕೋ ಹೋಗ್ಬೇಕು ನಮ್ಮ ಕೋಲ ಕಂಬಳ ಆಟ ಒರಿಲ ಬರ್ಬಿಟ್ಟಿದ್ದಾರೆ ಸರ್ ನಿಮಗೆ ಕನ್ನಡ ನಾನು ತುಳು ಅರ್ಥ ಆಗ್ತದೆ ನಿಮಗೆ ಯಾರು ಬರೋದಿಲ್ಲ ನಮ್ಮ ಮಕ್ಕಳಿಗೆ ನಾವು ತುಳು ಕಳಿಸ್ಬೇಕು ಎಂಕಲ್ನೇಟ್ ಒಂಜಿ ದುಬೈ ಹಿಡಿದು ಊರು ಬಂದ ಬಂಜಿ ಜೋಕಲಿಗೆ ಬೋರ್ ಹಾಕೊಂಡು ಇದ್ದೀನಿ ಜೋಕಲಿಗೆ ಬೋರ್ ಹಾಕೊಂಡು ನಮ್ಮ ಒಯ್ತವರು ಅಟ್ಲೀಸ್ಟ್ ನಮ್ಮ ಇಲ್ಲ ಪಸವಣ್ಣ ನಮ್ಮ ಅಜ್ಜಿಯರು ಮೈತಿದಿಯರು ತಿದಪೆಯರು ತಮ್ಮಲೆಯರು ಮಾಮಿಯರು ಒಂದು ಮಾತು ಗೊತ್ತಾಪನು ನಂಗೆ ಒಂದು ಇನ್ನು ಕೂಡ ಜೋಕಲಿಗೆ ಇನ್ಕ್ಲೂಡಿಂಗ್ ಮೈ ಚಿಲ್ಡ್ರನ್ ಅಗಲಗಲ ಪಂಡ ಸೋತ್ಪದೆ ಮುಂಚೆ ಊರು ಪೋಡು ಮಗ ಈಗಲೇ ಗೊತ್ತಾಪುಂಡು ಜನಕ್ಕೂ ಏರು ಹೆಂಚನ
ಎನ್ನ ಬಾಲ ಎನ್ನ ಪುಲ್ಲಿ ಊರು ಬೋದು ಕಂಜಿಡ ನಾಯಿಡ ಮತ್ತು ಬಂದುಲ್ಲಿ ನಗ ದಿಸ್ ಇಸ್ ದ ವಾಟ್ ವಿ ಆರ್ ಗೆಟಿಂಗ್ ನಮ್ಮ ಕಲ್ಚರ್ ನಮ್ಮ ಇನ್ನು ಮಾತ ನೀವು ಒರ್ತಂದು ಬರೋಡು ಜೋಕಲೆ ಬೊಕ್ಕ ನಮ್ಮ ದೈವ ದೇವರನ್ನು ವ್ಯಾಪಾರ ಮದಪಡೆ ಐನಾತ್ ಅಭಿವೃದ್ಧಿ ಮಲ್ಪಡೆ ನಮ್ಮ ದೈವ ದೇವರನ್ನು ನಮ್ಮ ಅಭಿವೃದ್ಧಿ ಮಂತ್ರಿ ಬೊಕ್ಕ ಏರ್ಲ ಬರ್ಪೂಜೆ ಮಲ್ಪಡೆ ಮೋದಿ ಏತ್ ಕೆಲಸ ಮಂತಂದು ಇರ್ತದೆ ಮೋದಿ ಏತ್ ಕೆಲಸ ಮಂತಂದು ಮೋದಿ ಸರ್ ನಮ್ಮ ಸನಾತನ ಧರ್ಮ ಇನ್ನು ಒರಿಂಡು ಮೋದಿ ಸರ್ ನಮ್ಮ ದೈವ ಭಕ್ತರು ನಾನು ಹೆಚ್ಚು ಪಾತ್ರೆ ಬಾಬುಜಿ ನಿಗುಲು ಪೋಯಿನಲ್ಪ ಬತ್ತಿನಲ್ಪ ಬರಬಾಕಿ ಜೊತ್ತುಗೊರ್ದು ಎರುಕಿನ ಬಿತ್ತಿಗೆ ಮುದ್ದಲು ನಮ್ಮಿಂಚಿನಗಳಿಗೆ ಪೇರು ಉರ್ಕಾಲಕ ಉರ್ಕಾದು ಕೊರ್ಪೆ ಪಣಿಪಿನ ಪಾತ್ರ ಏಪ ಮುಟ್ಟ ಭೂತದ ಪಾತ್ರ ನಮ್ಮ ಬೆರಿಸಾಯ ಉಂಡ ಆನಿ ಮುಟ್ಟ ಖಂಡಿತ ನಮ್ಮ ತೀರ್ಥಗುರ ಪಣಿಪಿನ ಪಾತ್ರ ಪಣದು ಎನ್ನ ಪಾತ್ರಗೂ ಮುಗಿತಲ ಚುಕ್ಕ ಕೊರ್ಪೆ ಜೈ ತುಳುನಾಡು ಜೈ ತುಳುನಾಡು ಸೊಲ್ವಲು ಸರ್ವತಮ್ಮನ ಗುರುಕಾರ್ಮದ ಮದಿಪುಗು ಸರ್ವತಮ್ಮನ ಬಲ್ಲಕನೆ ಇಲ್ಲೇ ಜೋಗುಲು ಬೈಜೇರ್ ಬಂಡೆರೆ ಅಂಡ ಒಂಜಿ ಸಂಗತಿ ಮುಲ್ಪ ದಿಯಾ ಬನ್ನಂಚಿತ್ತಿನ ಬಹುಶಃ 7ನೇ ಕಾಲತೊಂದು ನಂಚಿತ್ತಿನ ಪೊಣ್ಣು ಬೈದೇರು ಪುದರ್ದ ಅರ್ಥನೆ ಬಂದ್ಬಿಡು ಬೊಲ್ಪು ತುಳುವಪ್ಪಿಗೆ ತಿರಿ ತಿಬಿಲದ ತುಡರಾದಿ ಇಚ್ಚಿತ್ತಿನ ನನಲಾತು ಜೋಕುಲು ಬರಡು ಬನ್ನಂಚಿತ್ತಿನ ಪಾತ್ರ ದೊಟ್ಟುಗು ಮುಗಿಪು ನಡೆದು ಮುಂಜಿ ಪೊರ್ಲುದ ಸ್ವರ ಕೇನ್ಗ ರಮೇಶ್ ಚಂದ್ರ ಮಿರ್ನ ಸಿರಿಕಂಟೋಡು ಐಲೆಸದ ಫಸ್ಟ್ ಮಲ್ತಿನ ಸಾಂಗದಲ್ಲಿ ಸ್ಟೇಡ್ ಉಪ್ಪನ ಸಾಂಗ್ ಒಂದು ಅದಕ್ಕೆ ಸಾಹಿತ್ಯ ಬರೆನಾರು ನಂದಳಿಕೆ ನಾರಾಯಣ ಶೆಟ್ಟಿ ಇಂಪಾದ ಸಂಗೀತ ಕೊರ್ನಾರು ನಮ್ಮ ಪ್ರಮೋದ್ ಸರ್
ಒಲೆಗು ಪೂನೀರು ದೀಪಿನ ಗತಿದಾಂತೆ ಮಣಿ ಮಂಚ ಪುಡುಪೂರ ಉಡಲು ದಾರಾಸಿಯಾಂಡು ದೈವೊಲೆಗು ಪೂನೀರು ದೀಪಿನ ಗತಿದಾಂತೆ ಮಣಿ ಮಂಚ ಉಡುಪೂರ ಉದಲು ದಾರಾಸಿಯಾಂಡು ದಿಕ್ಕಿಲಿಡು ಕನಕಿಜ್ಜಿ ಪೀಪಾವು ಗತಿಜ್ಜಿ ದಿಕ್ಕಿಲಿಡು ಕನಕಿಜ್ಜಿ ಪೀಪಾವು ಗತಿಜ್ಜಿ ಪರಜೀವ ಪರಪಜೆಟ್ ನೆಲಪತದು ಪೋಂಡು ಬೆಜಿತಿನರ ನಿಕ್ಕಿಜ್ಜಿ ನನ ಮೂಲುದಾಲ ಬೆಜಿತಿನರ ನಿಕ್ಕಿಜ್ಜಿ ನನ ಮೂಲುದಾಲ ರಾವು ಪಕ್ಕಿಯೆ ರಾದು ದೂರವಾನಗು ಸೇರೆ ಬೆಜಿತಿನರ ನಿಕ್ಕಿಜ್ಜಿ ನನ ಮೂಲುದಾಲ ಬೆಜಿತಿನರ ನಿಕ್ಕಿಜ್ಜಿ ನನ ಮೂಲುದಾಲ ರಾವು ಪಕ್ಕಿಯೆ ರಾದು ದೂರವಾನಗು ಸೇರೆ ದೂರವಾನಗು ಸೇರೆ ದೂರವಾನಗು ಸೇರೆ ಸೊಲ್ಮೆಲು ಅಕ್ಕೇರಿಗೆ ಬರಂದಲ್ಲ ಸೊಲ್ಮೆ ಸಂದೋ ನಿರ್ದುಂಬು 2-3 ಜನಕ್ಕೆ ಮಾನದಿಗೆ ಮಲ್ಪಂಡು ವಿಶೇಷವಾದ ಅಲಯನ್ಸ್ ವಿಶ್ವವಿದ್ಯಾನಿಲಯ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಅಂಗನ ಒದಗದ ಕೊರತೆ ಚಿಂತನ ಅಲಯನ್ಸ್ ವಿಶ್ವವಿದ್ಯಾನಿಲಯದ ಡಾಕ್ಟರ್ ಎಂ ಶ್ರೀಧರನ್ ಅವರಿಗೆ ಸುರುಕು ಮಾನದಿಗೆ ಡಾಕ್ಟರ್ ಎಂ ಶ್ರೀಧರನ್ ಡೈರೆಕ್ಟರ್ ಸಿಇಒ IKS ಇದತ್ತ ಪುದರೆ ವಿಶ್ವವಿದ್ಯಾನಿಲಯ ನಿಜವಾದ ಒಂಜಿ ಹೊಸ ವಿಶ್ವ ಅಂತೂ ಇಲ್ಲ ಕಾಂಡಕ್ಕೆ ಸುತ್ತು ಬಂದಾಗ ದಕ್ಷಿಣ ಭಾರತಡೆ ತೆನ್ಕೈ ಭಾರತಡೆ ಸುರುತ ಖಾಸಗಿ ವಲಯದ ವಿಶ್ವವಿದ್ಯಾನಿಲಯ ಅಲಯನ್ಸ್ ಯೂನಿವರ್ಸಿಟಿ ನ್ಯಾಕ್ ದಕಲ್ನ A+ ಮಾನದಿಗೆ ಮಾನ್ಯತೆ ದೊಂದಿನ ಚಿತ್ತಿನ ವಿಶ್ವವಿದ್ಯಾನಿಲಯ ರೆಗ ಮಾನದಿಗೆ ಅಚ್ಚನೆ ಡಾಕ್ಟರ್ ಶ್ರುತಿ ಚಂದ್ರಶೇಖರ್ HOD ಅಲಯನ್ಸ್ ಸ್ಕೂಲ್ ಆಫ್ ಪರ್ಫಾರ್ಮಿಂಗ್ ವಿಜುವಲ್ ಅಂಡ್ ಕ್ರಿಯೇಟಿವ್ ಆರ್ಟ್ಸ್ ರೆಗ್ಲಾ ಮಾನದಿಗೆ ಸುರಕಕ್ಕ ಕೋಡೆ ನಮ್ಮ ಮಲ್ದ ಕೊಡಲ ಅರಿಗೆ ಮಲ್ಲ ಸೊಲ್ಮೇಲೆ ಬನಂದು ಇನಿ ಒಂಜಾತಿ ಜನ ಅರ್ನ ಪಾತ್ರೆ ಕೇಂದ್ರದಿಂದ ಬೈದರು ಕೆನೊಂದೇ ಉಳ್ಳರು ನನ್ನ ಕೇಂದ್ರ ಉಳ್ಳರು ದಮನ ಆತ್ ಶಬ್ದ ಸಂಪತ್ತು ವಿಚಾರ ಸಂಪತ್ತು ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಮೇರೆಗೆ ಮಾನದಿಗೆ ಅರೆ ಪುದರ್ದ ಲೆಕ್ಕನೆ ಸಿರಿಯೇ ಜ್ಞಾನದ ಗೇನದ ಸಿರಿ ಸಿರಿಕಾಂತ ಶೆಟ್ಟಿ ಕುಡಂಜಿ ಬಿನ್ನೆರು ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ನಮ್ಮ ತುಳುವ ಮಹಾಸಭೆ ಬೆಂಗಳೂರದ ಸಂಚಾಲಕ ರರೆಗ್ಲ ಮಾನದಿಗೆ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಅಂಚನೆ ನಮ್ಮೊಟ್ಟಿಗೆ ಪಿನ್ನದಿಗೆ ಪತ್ತು ಸೇರೊಂದಿನಾರು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಪ್ರತಿಷ್ಠಾನ ಅಂತಿನ ಒಂದು ಸಂಸ್ಥೆ ಕಟ್ಟಿದೆ ಅವೇತೋ ಸಮಾಜ ಸೇವೆ ಮಲ್ತದ ಪುನಾರು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ತುಳುನಾಡದ ಭಾಷೆ ಸಂಸ್ಕೃತಿ ಆಚಾರ ವಿಚಾರಗೂ ಒಂಜಾತ್ ಸಮಸ್ಯೆలు ಅನಾಗ ತತ್ತಾರ ಬನ್ನಗ ಅತನಾಂಡ ಅದನ್ನೆಲ್ಲ ಸಮಸ್ಯೆలు ತೋರಾನಗ ದುಂಬ ತೂತುದು ಪೊರ್ಪಾಟ ಮಲ್ಪುನಾರು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ದೊಂಬಗ ನವೀನನಾಗಿ ಪಂಡ ಈ ಕಾರ್ಯಕ್ರಮವನ್ನು ಇದು ಪೊರ್ಲುಡು ಕೊಂಡೋಡಂಡ ಅರ್ನ ಅನುಭವದ ನೆಲೆಟ್ಟೆ ನಡೆತಿದ್ದೀನಿ ನವೀನಣ್ಣನೇ ಈ ಪೊರ್ತುಡು
ಆರೆಗೊಂದು ಪಸಂತ ನನ್ನ ಮಾತೆರ್ನ ಪರವಾದ ಸರ್ವೋತ್ತಮಣ್ಣಗೆ ನಮ್ಮ ಅಭಿನಂದನೆ ಮಲ್ಪೊಡು ಇದು ಒಂಜಿ ನೆಂಪುದ ಕಾಣಿಕೆ ಆತೆ ಮಾತೆಲ್ಲ ಸೇರ್ದು ಮಾತೆಲ್ಲ ಬರಡು ದೆತ್ತದು ಧನ್ಯವಾದ ಮಲ್ಪುದು ನಮ್ಮ ಮಲ್ಪುದು ಸರ್ವೋತ್ತಮಣ್ಣಗೆ ಸರಿ ಧನ್ಯವಾದ ಆಯ್ತು ಓಕೆ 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 ಇವತ್ತಿದ್ದು ಮಲ್ಪದು ಅದು ಮಾತೆಲ್ಲ ಬರೋಡು ಮಾಡೋದು ಫೋಟೋ ಮಾಡೋದು ಎಸ್ ಎಸ್ ಗ್ರೂಪ್ ಫೋಟೋ ಒಟ್ಟಿಗೆ ಒಟ್ಟಿಗೆ ಎಸ್ ಎಸ್ ಅವು ಪಾಟ್ರೆ ನಮ್ಮ ಈ ವ್ಯಾಲಿಡಿಕ್ಟರಿ ಅಧಿವೇಶನದ ಅಧ್ಯಕ್ಷರಾದ ಶ್ರೀ ಸರ್ವೋತ್ತಮ ಶೆಟ್ಟಿ ಅವರೇ, ವ್ಯಾಲಿಡಿಕ್ಟರಿ ಭಾಷಣ ನೀಡಿದ ಶ್ರೀ ಶ್ರೀಕಾಂತ್ ಶೆಟ್ಟಿ ಅವರೇ, ತುಳುವೆರಲಿಡ ಫೌಂಡೇಶನ್ದ ಗೌರವಾನ್ವಿತ ಪ್ರತಿನಿಧಿಗಳೇ, ನಮ್ಮ ವಿಶ್ವವಿದ್ಯಾನಿಲಯದ ಗೌರವಾನ್ವಿತ ರಿಜಿಸ್ಟ್ರಾರ್ ಜನರಲ್ ಅವರೇ, ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಹೆಡ್ ಡಾಕ್ಟರ್ ಶ್ರುತಿ ಚಂದ್ರಶೇಖರ್ ಅವರೇ, ಮುಖ್ಯ ಸಂಯೋಜಕರಾದ ಶ್ರೀ ರಾಜೇಶ್ ಆಳ್ವ ಅವರೇ, ಕಾರ್ಯಕ್ರಮವನ್ನು ಸೊಗಸಾಗಿ ನಿರ್ವಹಿಸಿದ ಮಾಸ್ಟರ್ ಆಫ್ ಸೆರೆಮನಿಯರಾದ ನವೀನ್ ಶೆಟ್ಟಿ ಅವರೇ, ಗೌರವಾನ್ವಿತ ವಿದ್ವಾಂಸರು, ಅಧ್ಯಾಪಕ ಮಿತ್ರರೇ, ಪ್ರಿಯ ವಿದ್ಯಾರ್ಥಿಗಳೇ ಹಾಗೂ ಇಲ್ಲಿ ಸೇರಿದಿನ ಎಲ್ಲ ಬಂಧುಗಳೇ, ನಮ್ಮ ಹೃದಯಪೂರ್ವಕ ಧನ್ಯವಾದಗಳು. We are grateful to be a part of your efforts to reclaim a language and culture that is on the verge of extinction. I pray that these efforts will continue. The Telangana state was formed in this 21st century. A question is actually haunts me that this time, this moment, why not form a Tulu state? I think it is not a narrow statement from my side. With the same spirit, let us work together, not only for the state, but to achieve the Sreshta Bhasha status for Tulu language, which is older than about 2000 years. I hope let this seminar be the first step towards that golden moment. Malayalam and Kannada received that status years before. As a Tulu scholar, I know Tulu is deserving it first. We need to proceed with these ideas. Anyway, now we are in the last session of a meaningful seminar entitled Tuluvere Adi Devagalu Bemmaru and Lekkasiri.
was successfully conducted with enthusiastic academic engagement and cultural depth. The seminar emerged as a significant platform for exploring the indigenous belief systems, ritual practices, and socio-cultural philosophies associated with the Adi Devagalu of the Tulu region, with a special reference to Bemmaru and Lekkasi. Overall, the seminar achieved its objectives by generating new insights, strengthening research networks, and reaffirming the relevance of Tulu studies in the broader framework of cultural studies and Indian knowledge systems. The collective academic engagement, quality of papers presented, and depth of discussions contributed immensely to the successful outcome of this seminar, making it meaningful and impactful scholarly event. Friends, on behalf of the organizing committee of the National Tulu Seminar, conducted in association with the Tulu World Foundation, I consider it a great honor and privilege to propose the vote of thanks in this valedictory session. At the outset, I express my deep sense of gratitude to Sri Sarvottam Shetty, who graciously presided over this valedictory function. His leadership, commitment to Tulu language and culture, and constant encouragement have added great value to this academic gathering. Thank you, sir. I extend my sincere thanks to Sri Shrikant Shetty for delivering the valedictory address. His insightful reflections and forward-looking vision have inspired all of us to continue our scholarly and cultural engagement with the Tulu language, literature, and heritage. I place on record our heartfelt appreciation to the Tulu World Foundation for their meaningful collaboration, guidance, and unwavering support, without which this national level academic endeavor would not have been possible. My special thanks are due to our Chief Coordinator, Sri Rajesh Alva, for his meticulous planning, academic leadership, and tireless efforts in coordinating every aspect of the seminar and ensuring its smooth and successful execution. On behalf of the organizing committee, I would also like to thank to the singers who enriched this seminar with the traditional songs. I would also like to acknowledge the excellent role played our masters of ceremony, Sri Naveen Shetty and Srimati Abhirami, whose clarity, coordination, and graceful conduct kept the proceedings engaging and well organized throughout. We are deeply grateful to the university administration, especially
the Honorable Registrar General, Srimati Sudhekha Shetty, for the constant institutional support, encouragement, and facilities extended to us for organizing this seminar at a national level. Thank you, ma'am. Thank you. I sincerely thank all the faculty members, especially to the head of the Department of Performing Arts, Dr. Shruti ma'am, and the colleagues who contributed academically and organizationally, and the students who volunteered with enthusiasm and discipline, playing a vital role in the success of this event. My heartfelt thanks also go to all the delegates, researchers, scholars, office staff, participants from different regions whose scholarly contributions, discussions, and active participation have enriched the seminar and strengthened the academic discourse on Tulu studies. Finally, I thank everyone present here for their cooperation, goodwill, and support, which made this National Tulu Seminar a memorable and meaningful academic experience. With these words, I once again extend my sincere thanks to one and all. ಈ ಸೆಮಿನಾರ್ ಯಶಸ್ವಿಯಾಗಲು ಸಹಕರಿಸಿದ ಇಲ್ಲಿ ಉಪಸ್ಥಿತರಿದ್ದ ಎಲ್ಲರಿಗೂ ನಾನು ಧನ್ಯವಾದ ಹೇಳುತ್ತೇನೆ. ಈ ಮಾತುಗಳೊಂದಿಗೆ ಮತ್ತೊಮ್ಮೆ ಎಲ್ಲರಿಗೂ ನನ್ನ ಹೃದಯಪೂರ್ವಕ ಧನ್ಯವಾದಗಳೇ, ವಂದನೆಗಳು. ಕೂಟದ ಮುಗಿತಲದಲ್ಲಿ ಗುರುಕಾರ್ಬನ್ ವಹಿಸೊಂದಿನಾರು ಸರ್ವೋತ್ತಮಣ್ಣಗೆ ಮಾನದಿಗೆ ಮಾತೆರ್ಲ ಬತ್ತದ ಒಟ್ಟು ಗೊತ್ತದು ಅರೆಗೆ ಮಾನದಿಗೆ ಮಲ್ಪಗ ಐದು ಒಕ್ಕ ರಾಷ್ಟ್ರಗೀತೆ ಅವರಂಡು ರಾಷ್ಟ್ರಗೀತೆ ದೊಟ್ಟು ನಮ್ಮ ಕಾರ್ಯಕ್ರಮ ಮುಗಿಪ ಮುತ್ತೋಡು Kaseli Lidiku, please. Please sit down.
ಜೈ ತುಳುನಾಡು, ಜೈ ತುಳುನಾಡು, ಜೈ ತುಳುನಾಡು. ಚೆಕ್ ಚೆಕ್. ಭಾರತ ಭಾಗ್ಯ ವಿಧಾತ, ಪಂಜಾಬ ಸಿಂಧ ಗುಜರಾಟ ಮರಾಠ ದ್ರಾವಿಡ ಉತ್ಕಲ ವಂಗ, ವಿಂಧ್ಯ ಹಿಮಾಚಲ ಯಮುನಾ ಗಂಗಾ ಉಚ್ಚಲ ಜಲಧಿ ತರಂಗ. ತವ ಶುಭ ನಾಮೇ ಜಾಗೆ, ತವ ಶುಭ ಆಶಿಸ ಮಾಗೆ, गाहे तव जय गाथा. जनगण मंगलदायक जय हे भारत भाग्य विधाता. जय हे जय हे जय हे जय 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 हे. ಜೈ ಹಿಂದ್. ಒಂಜಿ ಕುಸಿತ ಸಂಗತಿ ಪಂಡ ಇನಿ ಅಲಯನ್ಸ್ ಯೂನಿವರ್ಸಿಟಿ ಮಾತ್ರ ತುಳುವೆರ್ಲ ಸೇರಿದ್ದು ತುಳುವ ಮಹಾಸಭೆ ರೂಪೀಕರಣ ಮಲ್ತದುಳ್ಳೇರು ಅಕ್ಲೆಗೆ ಪ್ರತ್ಯೇಕವಾದ ಸ್ವಲ್ಪ